ಅಮ್ಮನ ಧ್ಯಾನ ದೇವರ ನಮನ ಅಮ್ಮ ಎಂದರೆ ದೇವರು ಅಮ್ಮ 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 ಎಂದು ಹಗಲು ಎರಡು ಹಾಡು ಅಮ್ಮನ ಧ್ಯಾನ ದೇವರ ನಮನ ಅಮ್ಮ ಎಂದರೆ ದೇವರು ಅಮ್ಮನ ಗೀತೆ ಭಗವದ್ಗೀತೆ ಹಾಡಿದಷ್ಟು ಬೇಕು ಅಮ್ಮ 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 ಎಂಬ ಎರಡಕ್ಕರವೇ ಸಾಕು ಅಮ್ಮನ ಗೀತೆ ಭಗವದ್ಗೀತೆ ಹಾಡಿದಷ್ಟು ಬೇಕು ಅಮ್ಮ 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 ಎಂಬ ಎರಡಕ್ಕರವೇ ಸಾಕು ಅಮ್ಮ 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 ಎಂಬ ಎರಡಕ್ಕರವೇ ಸಾಕು ಅಮ್ಮ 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 ಎಂಬ ಎರಡಕ್ಕರವೇ ಸಾಕು ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವೆ ತ್ರಷೆಯಿಂದ ಇರುಳು ನಿನ್ನ ನೆನೆಯಲಿಲ್ಲ ನಿದ್ರೆಯ ಬರದಿಂದ ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವೆ ತ್ರಷೆಯಿಂದ ಇರುಳು ನಿನ್ನ ನೆನೆಯಲಿಲ್ಲ ನಿದ್ರೆಯ ಬರದಿಂದ ಇವೆರಡರ ಬಾಧೆಗೆ ನಾವೊಳಗಾದೆನೋ ಇವೆರಡರ ಬಾಧೆಗೆ ನಾವೊಳಗಾದೆನೋ ಪುರಂದರ ವಿಠಲ ಪುರಂದರ ವಿಠಲ ಗೋಪಿಗೆ ನಿನ್ನ ಮಗ ಯಾರ ಇವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗ ಯಾರ ಇವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗ ಯಾರ ಇವ ಚೋರ ಸುಕುಮಾರ ಕುಮಾರ ಸುಕುಮಾರ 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 ಮುದದಿ ಮುಕುಂದ ಸದನಕ ಬಂದ ಮುದದಿ ಮುಕುಂದ ಸದನಕ ಬಂದ ಸತಿಯಾಮಿ ತಲು ಬೆಣ್ಣೆ ತಿಂದ ನಿನ್ನ ಕಂದ ಆನಂದ ಗೋಪಿಗೆ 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 ನಿನ್ನ ಮಗ ಚಾರ ಇವ ಚೋರ ಸುಕುಮಾರ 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 ಸುಕುಮಾರ
ಗೋಪಿಗೆ ಗೋಪಿಗೆ ನಿನ್ನ ಮಗ ಚಾರ ಶಿವ ಚೋರ ಸುಕುಮಾರ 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 मनोजवं मारुततुल्यवेगं जितेन्द्रियं बुद्धिमतां वातात्मजं वानरयूतमुख्यं श्रीरामदूतं शिरसा नमामि ಮುದ್ದು ಮೂಕದಾತ ನಮ್ಮ ಮುಖ್ಯ ಪ್ರಾಣನಾಥನು ಸದ್ಗುಣವಂದಿತ ವಾಯುಜಾತ ಜಾತನೋ ಹನುಮಂತನೋ ಮುದ್ದು ಮೂಕದಾತ ಪ್ರಾಣನಾಥನು ಮುದ್ದು ಮೂಕದಾತ ಪ್ರಾಣನಾಥನು ಗುಣವಂದಿತ ವಾಯುದಾತ ರಾಮದೂತನೋ ಮುದ್ದು ಮುಖನಾಥನು ಮುಖ್ಯ ಪ್ರಾಣನಾಥ
ಸಂಜಾತನು ತಾಳವಗುಲಕ್ಕೆ ಬಲವೀಯುವನು ಜಾತನು ಹನುಮಂತನು ಮುದ್ದು ಮೂಗದಾತನಮ್ಮ ಮುಖ್ಯ ಪ್ರಾಣನಾಥನು ಮುದ್ದು ಮೂಗದಾತನಮ್ಮ ಮುಖ್ಯ ಪ್ರಾಣನಾಥನು ಗುಣವಂದಿತ ವಾಯುಗತ ರಾಮದೂತನು ಮುಖ್ಯ ಪ್ರಾಣನಾಥನು ಮುದ್ದು ಮೂಗದಾತನಮ್ಮ ಮುಖ್ಯ ಪ್ರಾಣನಾಥನು ಮುದ್ದು ಮೂಗದಾತನಮ್ಮ ಮುಖ್ಯ ಪ್ರಾಣನಾಥನು ಮುಖ್ಯ ಪ್ರಾಣನಾಥನು ಮುಖ್ಯ ಪ್ರಾಣನಾಥನು ಮುಖ್ಯ ಪ್ರಾಣನಾಥನು ಐದು ಮಧ್ಯಾಹ್ನ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಳಲ ಭಕ್ತಿ ಸುರೆಯನ್ನು ತಿಳಿಸುವ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಳಲನ್ನು ಭಕ್ತಿಯ ಸುರೆಯನ್ನು ತಿಳಿಸುವ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ಗೋಕುಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಗೋಕುಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಗೋಕುಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಗೋಕುಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಬಂಧು ಬಳಗ ನೀನೇ ಮುರಳಿ ಮನೋಹರನೇ ಬಂಧು ಬಳಗ ನೀನೇ ಮುರಳಿ ಮನೋಹರನೇ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಡಲನ್ನು ಭಕ್ತಿಯ ಸುರ
ಕೇಳಿಸುವ ನಂಬಿದೆ ಜಗನ್ಮೋಹನ ಭಯ ನೀಡಿ ಸಲಹೋ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ದಯ ನೀಡಿ ಸಲಹೋ ಕೃಷ್ಣ ದಯ ನೀಡಿ ಸಲಹೋ ಕೃಷ್ಣ ಹರಿ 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 ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರಿ ಬ್ರಹ್ಮರ ತಾಯೇರೊಂದು ದೇವಿ ಬತ್ತಿರಿ ಮಾತಾ ಧರ್ಮದ ಕುಲುಲ ಮಾತಾ ಭಕ್ತರು ಸೇರಿ ರತನು ವೈಭುಗ ಬ್ರಹ್ಮ ರತನು ವೈಭುಗ ದೇವಿನ ಸ್ಮರಣೆ ಮಲ್ಪುಗ ರತನು ವೈಭುಗ ಬ್ರಹ್ಮ ರತನು ವೈಭುಗ ದೇವಿನ ಸ್ಮರಣೆ ಮಲ್ಪುಗ ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರಂದು ದೇವಿ ಬತ್ತಿರು ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರೊಂದು ದೇವಿ ಬತ್ತಿರು ಮುಲ್ಕಿ ಸೀಮೆನ ಬತ್ತಿರು ಸೇರ್ದು ಮಲ್ಲಿಗೆ ಮೂಡು ಸಿಂಗಾರ ಮಲ್ಪುವೆ ಮುಲ್ಕಿ ಸೀಮೆನ ಬತ್ತಿರು ಸೇರ್ದು ಮಲ್ಲಿಗೆ ಮೂಡು ಸಿಂಗಾರ ಮಲ್ಪುವೆರು ತರು ಜನ ಕರುಣಮ್ಮ ಸ್ವಾಮಿಗೆ ಕರುಣಿಗೇದು ಕಾಪುಡಮ್ಮ ಜಗದಂಬಿಕೆ ತರು ಜನ ಕರುಣಮ್ಮ ದುರ್ಗಾಂಬಿಕೆ ಕರುಣಿಗೇದು ಕಾಪುಡಮ್ಮ ಜಗದಂಬಿಕೆ ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರೊಂದು ದೇವಿ ಬತ್ತಿರು ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರೊಂದು ದೇವಿ ಬತ್ತಿರು ಶಾಂಭವಿತಳು ದೇವಿನ ಯಾತ್ರೆ ಬಕೇರ್ನ ಪಾಲಕು ಪುರ್ಲದ ಜಾತ್ರೆ ಶಾಂಭವಿತಳು ದೇವಿನ ಯಾತ್ರೆ ಬಕೇರ್ನ ಪಾಲಕು ಪುರ್ಲದ ಜಾತ್ರೆ ಕಣ್ಣಾರೆ ದೇವಿ ಜಾತ್ರೆ ಕೈ ಮುಗಿದು ನಟ್ಟರಡು ಪುಣ್ಯವರಲಿದು ಕಣ್ಣಾರು ದೇವಿ ಜಾತ್ರೆ ಕೈ ಮುಗಿದು ನಟ್ಟರಡು ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರಂದು ದೇವಿ ಬತ್ತಿರು ಅಪ್ಪನಾಡುದ ದೇವಿ ದುರ್ಗೆ ಬತ್ತಿರು ಬ್ರಹ್ಮರಥ ಏರಂದು ದೇವಿ ಬತ್ತಿರು ಮಾತಾ ಧರ್ಮದ ಕುಲುಲ ಮಾತಾ ಭಕ್ತರು ಸೇರ್ದು ಮಾತಾ ಧರ್ಮದ ಕುಲುಲ ಮಾತಾ ಭಕ್ತರು ಸೇರ್ದು ರತನು ವೈಪುಗ ಬ್ರಹ್ಮ ರತನು ವೈಪುಗ ದೇವಿನ ಸ್ಮರಣೆ ಮಲ್ಪುಗ ರತನು ವೈಪುಗ ಬ್ರಹ್ಮ ರತನು ವೈಪುಗ ದೇವಿನ ಸ್ಮರಣೆ ಮಲ್ಪುಗ ದೇವಿನ ಸ್ಮರಣೆ ಮಲ್ಪುಗ ದೇವಿನ ಸ್ಮರಣೆ ಮಲ್ಪುಗ ಬೃಂದಾವನ ಸಾಕು
ಸಖಿ ಬಾರೆ ಸಖಿ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರಜಾಕ್ಷ ಕೃಷ್ಣದ ಕೊಳಲೂದುವ ಬಾರೆ ಸಖಿ ಬರೆ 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 ಬಾರೆ ಸಖಿ ಬರೆ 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 ಬಾರೆ ಸಖಿ ಭಗವರಾಜ ಕ್ರೀಡೆಯಾಡುವ ಸಾರಜಾಕ್ಷ ಕೃಷ್ಣನು ತಾಕೊಳ್ಳಲೂದುವ ಬಾರೆ ಸಖಿ ಭಗವರಾಜ ಕ್ರೀಡೆಯಾಡುವ ಸಾರಜಾಕ್ಷ ಕೃಷ್ಣನು ತಾಗೊಳ್ಳಲೂದುವ ಕೊಳಲೂದುವ ಕೊಳಲೂದುವ ಗಾರನೆಂದು ಸಣ್ಣ ಮಾತನಾಡಿದಾಯಿತು ಅವರನೆಂದು ಬಹಳ ದೂರು ನೀಡಿದಾಯಿತು ಯಾರನೆಂದು ಸಣ್ಣ ಮಾತನಾಡಿದಾಯಿತು ಚೋರನೆಂದು ಬಾಳ ದೂರು ಮಾಡಿದಾಯಿತು ನಿಮಿಷ ಅವನ ಮರೆಯಲಾಗದಾಯಿತು ಮೂರು ನಿಮಿಷ ಅವನ ಮರೆಯಲಾಗದಾಯಿತು ಬೀರುತ್ತಿರುವ ಮೋಹಜಾಲ ತಡಲದಾಯಿತು ಬೀರುತ್ತಿರುವ ಮೋಹಜಾಲ ನಡೆದಾಯಿತು ಬಾರೆ ಸಖಿ ಬರೆ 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 ಬಾರೆ ಸಖಿ ಬರೆ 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 ಬಾರೆ ಸಖಿ ಕೊಂಬರಾಜ ಕ್ರೀಡೆಯಾಡುವ ಸಾರಜಾಕ್ಷ ಕೃಷ್ಣನು ತಾಕೊಳ್ಳಲು ಊದುವ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ನಾದದ ಸುದೆ ಸಾಗರದಲ್ಲಿ ತೇಲುವಂತಿದೆ ಮಾಧವತಾ ಸುದೆಯ ರಸವ ನೆರಚುವಂತಿದೆ ನಾದದ ಸುದೆ ಸಾಗರದಲ್ಲಿ ತೇಲುವಂತಿದೆ ಮಾಧವತಾ ಸುದೆಯ ರಸವ ನೆರಚುವಂತಿದೆ ಭವದ ತಾಪ ಒಡಗಿದಂತಿದೆ ಭವದ ತಾಪ ಒಡಗಿದಂತಿದೆ ಬಾಧಿಸುವ ಭವದ ತಾಪ ಒಡಗಿದಂತಿದೆ ಭವದ ತಾಪ ಒಡಗಿದಂತಿದೆ ಆದರಿಪನ ರಾಸ ಕ್ರೀಡೆ ತೋರುವಂತಿದೆ ಮಾರರಿ ಫಲರಾಸ
ಭಾರತಾಂಬೆ ನಮಸ್ತೆ ಸದಾ ವತ್ಸಲೆ ಮಾತೃಭೂಮೆ ತ್ವಯಾ ಹಿಂದೂ ಭೂಮೆ ಸುಖಂ ವರ್ಧಿತೋಹಂ महामंगले पुण्य भूमि बदलते पद शकाय नमस्ते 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 जननी जननी भारतांबे ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ರಾಮಕೃಷ್ಣನು ಅವತರಿಸಿರುವ ಭವ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಭವ್ಯ ಮಣ್ಣಿಗೆ ಪತಿವ್ರತ ಸೀತಾ ಮಾತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಪತಿವ್ರತ ಸೀತಾ ಮಾತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜ್ಯಕ್ಕೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜ್ಯಕ್ಕೆ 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 ರಾಮರಾಜ್ಯಕ್ಕೆ
ಬಂದಿದೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಭಗವದ್ಗೀತಾ ಜ್ಞಾನವನ್ನುಣಿಸಿದ ಶ್ರೀಕೃಷ್ಣ ರಾಮಣ್ಣಿಗೆ ಭಗವದ್ಗೀತಾ ಜ್ಞಾನವನ್ನುಣಿಸಿದ ಶ್ರೀಕೃಷ್ಣ ರಾಮಣ್ಣಿಗೆ ಜಗದ್ಗುರು ಭಾರತಾಂಬೆಯ ಶಕ್ತಿಯ ಮಣ್ಣಿಗೆ ಜಗದ್ಗುರು ಭಾರತಾಂಬೆಯ ಪಳ್ಳಿಯ ಮಣ್ಣಿಗೆ ಪವಿತ್ರ ಮಣ್ಣಿಗೆ ಪವಿತ್ರ ಮಣ್ಣಿಗೆ ಪವಿತ್ರ ಮಣ್ಣಿಗೆ ಪವಿತ್ರ ಮಣ್ಣಿಗೆ ಜಯ ಜಯ ಭಾರತಾಂಬೆ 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 ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಮೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು ಒಂದು ಬಳಗದಲ್ಲಿ ಜಗಳವಾಡಬಾರದು ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು ಒಂದು ಬಳಗದಲ್ಲಿ ಜಗಳವಾಡಬಾರದು ನಡಕಹೀನನಾಗಿ ಮನುಜ ಬಾಳಬಾರದು ನಡಕಹೀನನಾಗಿ ಮನುಜ ಬಾಳಬಾರದು ವೈರತ್ವ ಮಾಡುವವನ ಮಾತು ಕೇಳಬಾರದು ಮಾತು ಕೇಳಬಾರದು ಮಾತು ಕೇಳಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಗಜಯ ಕಟ್ಟಿದವ ಖಳ ಹೃದಯ ಮೆಟ್ಟಿದವ ಗಜಯ ಕಟ್ಟಿದವ ಕಳ ಹೃದಯ ಮೆಟ್ಟಿದವ ಗಜಯ ಕಟ್ಟಿದವ ಖಳ ಹೃದಯ ಮೆಟ್ಟಿದವ ಜಯ ಕಟ್ಟಿದವ ಕಳ ಹೃದಯ ಮೆಟ್ಟಿದವ ಗಾಯನ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾಯನ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾಯನ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾಯನ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾಯನ ಮಾಡಿ
ಮಾಡಿದವ ಹರಿಮೂರ್ತಿ ನೋಡಿದವ ರಾಯಣ ಮಾಡಿದವ ಹರಿಮೂರ್ತಿ ನೋಡಿದವ ನಮ್ಮೂರಿ ಬೇಡಿದವ ಭವ ಬಿರಾಡಿದವ ದೂರಿ ಬೇಡಿದವ ಭವ ಬಿರಾಡಿದವ ಭಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು ಸುಖದಿಂದ ಪರರ ಮನಸ್ಸು ನೋಯಿಸಬಾರದು ಭಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು ಬಿಂಕದಿಂದ ಪರರ ಮನಸ್ಸು ನೋಯಿಸಬಾರದು ತಾವು ನೋವುಗಳಿಲ್ಲವೆಂದು ತಿಳಿಯಬಾರದು ದೇವನೊಬ್ಬನಿರುವನೆಂದು ಮರೆಯಬಾರದು ಸಾವು ನೋವುಗಳೆಲ್ಲವೆಂದು ತಿಳಿಯಬಾರದು ದೇವನೊಬ್ಬನಿರುವನೆಂದು ಮರೆಯಬಾರದು ಪರರ ಸಂಪತ್ತು ನೋಡಿ ಮನದಿ ಕೊರಗಬಾರದು ಪರರ ಸಂಪತ್ತು ನೋಡಿ ಮನದಿ ಕೊರಗಬಾರದು ಪುರಂದರ ವಿಠಲರಾಯನ ಕೊಂಡಾಡದೆ ಇರಲಬಾರದು ಇರಲೇಬಾರದು ಇರಲೇಬಾರದು ಮೈ ಮೇಲೆ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆ ತಿರುಗಬಾರದು ಕೈ ಮೇಲೆ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆ ತಿರುಗಬಾರದು ಕೈ ಮೇಲೆ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆ ತಿರುಗಬಾರದು ಕೈ ಮೇಲೆ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆ ತಿರುಗಬಾರದು ವಿಠಲ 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 ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಅಂದಗನಂಜನ ಕಂದನ ತಂದೆಯ ಕೊಂದನ ಶಿರದಲ್ಲಿ ನಿಂದವಗೆ ಚಂದದಿ ಪಡೆದನ ನಂದನೆಯರನೊಲ ವಿಂದ ಧರಿಸಿದ ಮುಕುಂದನಿಗೆ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ರಥವನ ನದಿಸೂರ ಪಥದಲ್ಲಿ ತಿರುಗುವ ಸುತನಿಗೆ ಶಾಪವನಿದ್ದವಗೆ ಸತಿಯನು ತಡೆದನ ಸತಿಯ ಜನನಿ ಸುತ ಸತಿಯರ ನಾಳಿದ ಚತುರನಿಗೆ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಹರಿಯ ಮಗನ ಶಿರ ಹರಿದನ ತಂದೆಯ ಹಿರಿಯ ಮಗನ ತಮ್ಮನ ಪಿತನ ಬರದಿ ಭಕ್ಷಿಸುವನ ಶಿರದಲ್ಲಿ ನಟಿಸಿದ ವರಕಾಗಿ ನೆಲೆಯಾದಿ ಕೇಶವರಾಯಗೆ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಶುಭ ಮಂಗಳ
ವಿಠಲ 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 ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶ್ಯಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿರಧ್ಯಾನಗಮ್ಯಂ ವಂದೇ ಬಿಂದುಂ ಭವಭಯಹರಂ ಸರ್ವಲೋಕೈಕ್ಯನಾಥಂ ನಮೋ ಪುಂಡರೀಕವರದ ಪಾಂಡುರಂಗ ಹರಿ ವಿಠಲ ಜೈ ಪಾರ್ವತಿ ಪತೆ ಹರ ಮಹಾದೇವ ಜೈ ಜೈ ರಘುವೀರ ಸಮರ್ಥಕಿ ಜಯ ಶ್ರೀ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಕ್ಷೇತ್ರ ಪರಿವಾರ ಶಕ್ತಿಗಳ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಶ್ರೀಮದ್ರಮಾರಮಣ ಗೋವಿಂದ ಗೋವಿಂದ ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯಃ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖ ಭಾಗ್ ಭವೇತ್ ಹರಿ ಓಂ ತತ್ಸತ್ ಶ್ರೀಕೃಷ್ಣಾಯ ನಮಃ ಶ್ರೀಕೃಷ್ಣಾರ್ಪಣಮಸ್ತು ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅತಿಥಿ ದೇವೋ ಭವ ರಾಷ್ಟ್ರದೇವೋ ಭವ बोलो भारत माता की ಜಯ वंदे मातरम। वंदे ಮಾತರಂ वंदे ಮಾತರಂ हरि हरि ತುಳುವಿರಿ ಬೂಡು ಈ ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುವಿರಿ ಬೂಡು ಈ ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುನಾಡೆ ಪೊರ್ಲು ತಿರಿಯುಡೈತ ತಿರ್ಲು ತುಳುನಾಡೆ ಪೊರ್ಲು ತಿರಿಯುಡೈತ ತಿರ್ಲು ತುಳುವಿರಿ ಬೂಡು ಈ ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಮೂಡೈ ಕೊಡುಮ ಪಟ್ಟೈ ಕಡಲ ತೆಂಕೈ ನೀಲೆ ಬಡಕೈ ಗಂಗೆ ಆತ್ಮೀಯ ಭಕ್ತಾದಿ ಬಂಧುಲೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರೋಡು ನಡತೊಂದು ಪುನಂಚಿನ ಆಟಿಡೊಂಜಿ ದಿನತ ಪುರ್ಲ ಪೊರ್ತುಡು ಪಾಲ್ಪಡೆ ಒಂದು ಪುನಂಚಿನ ಮಾತ ಕಲಾಭಿಮಾನಿ ಬಂಧುಲೆಗೆ ಅಂಚನೆ ಭಕ್ತ ಬಂಧುಲಿನ ಆತ್ಮೀಯವಾದ ಕ್ಷೇತ್ರದ ಪರವಾದ ಎತ್ಕೊಂದೊಂದಿಲ್ಲ ಇತ್ತೆ ಕೆಲವೇ ಪೊರ್ತುರ್ದು ದುಂಬು ಈ ಒಂಜಿ ಸಾನ್ನಿಧ್ಯ ನಮ್ಮ ಮಾತೇರ್ನಲ್ಲ ಮನಸ್ಸಿಗೆ ಮುಟ್ಟು ಲೆಕ್ಕ ದೇವನಾಮ ಸಂಕೀರ್ತನೆ ಐತೆ ಒಟ್ಟಿಗೆ ಭಾರತ ಮಾತಿನ ಪವಿತ್ರತೆನ ನಮಕ ನೆನಪು ಮಲ್ಪ ಕೊರ್ಪಿನಲ್ಪ ಬಾರಿ ಪುರ್ಲುದ ಗಾನನ ಪ್ರಸ್ತುತ ಮಲ್ತಿನಂಚಿನ ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತ ವೃಂದ ಆಕಾಶ ಭವನ ನೆತ್ತ ತಂಡದ ಸದಸ್ಯರಿಗೆ ನಮ್ಮ ಮಾತೇರ್ನಲ್ಲ ಪರವಾದರ ಜೋರಾದ ತಾಟಿ ಪಟ್ಟದು ಅಲ್ಲಿ ಗೌರವ ಮಲ್ಪಡೋದಕ್ಕೆ ಏನನ್ವಾ ತಂಡದ ಮಾತ ಸದಸ್ಯರು ಹೊರ ವೇದಿಕೆಗೆ ಬರೋಡು ಮಾತ ಸದಸ್ಯರು ಹೊರ ವೇದಿಕೆ ಬರೋಡು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಬಂದಲೆ ದಯಮಲ್ತ ಬರ್ತದೆ ಈ ಒಂಜಿ ಕಲಾವಿದರಿಗೆ ಶಾಲನ ಪದೇ ಪಾದೆ ಗೌರವ ಮಲ್ಪಡೊಂದು ವಿನಂತಿ ಮಲ್ತಂದುಲ್ಲ
ಮಾತ ಕಲಾವಿದರವರ ವೇದಿಕೆ ಬತ್ತದೆ ಕ್ಷೇತ್ರದ ಪ್ರಸಾದ ರೂಪಡ ಕೊರ್ಪಿನಂಚಿನ ಗೌರವನ ಸ್ವೀಕಾರ ಮಲ್ಪೊಂದು ವಿನಮ್ರವಾದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಕರಿನ ಕೆಲವಾರು ವರ್ಷದಿಂದ ನಿರಂತರವಾದ ನಮ್ಮ ಕ್ಷೇತ್ರೋಡು ಆಟಿಡೊಂಜಿ ದಿನತ ಪೊರ್ಲ ಪೊರ್ತುಡು ದೇವನಾಮ ಸಂಕೀರ್ತನೆ ನಡಪಾದ ಕೊರ್ಪಿನಂಚಿನ ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತ ವೃಂದದ ಮಾತ ಸದಸ್ಯರೆಗ್ಲ ನಮ್ಮ ಮಾತೇನಲ ಪರವಾದ ಆತ್ಮೀಯ ವಂದನೆಯ ಸಂದೇತ ಮಲ್ತೊಂದು ನಮ್ಮ ಕ್ಷೇತ್ರದ ಪರವಾದ ಧರ್ಮದರ್ಶಿ ಸತೀಶ್ ಬಂದಲೆ ಮೇರೆ ಮಾತೆರೆಗ್ಲ ಶಾಲನು ಪದೇ ಪಾದೆ ಆಶೀರ್ವಾದ ಮಲ್ಪೊಂದರ ವಿನಂತಿ ಮಲ್ತೊಂದು ಅಂಚನೆ ನೆಂಪುದ ಕಾಣಿಕೆ ಎಲ್ಲ ಕೊರ್ದು ಸಹಕಾರ ಮಲ್ಪೊಂದಕ್ಕೆ ಏನೋ ನಿಖಲ್ನ ಸೇವೆ ನಿತ್ಯ ನಿರಂತರವಾದ ಕ್ಷೇತ್ರಗೆ ತಿಕ್ಕೊಂದು ಪಡಂದು ಪಂಪಿರಂಜಿನ ಪ್ರಾರ್ಥನೆ ನೀ ಪೂರ್ತುಡು ಮಲ್ತೊಂದು ಶ್ರೀಮಂತ ರಾಜಗುಳಿಗ ದೈವದ ಸಂಪೂರ್ಣ ಅನುಗ್ರಹ ನಿಕ್ಲೆಗೆ ಏಪಲ ಪಡಂದು ಪ್ರಾರ್ಥನೆ ಮಲ್ತೊಂದು ನಿಕ್ಲೆಗೆ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ. Halo. Check. Testing, hello. Check one, testing, hello. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಟೆಸ್ಟಿಂಗ್, ಹಲೋ. ಚೆಕ್. ಓಕೆ. Check, hello. Check, hello. ಇದು ಮಾತ ಭಕ್ತಾಭಿಮಾನಿಗಳು ವೇದಿಕೆದ ಎದುರ್ದ ಮೈಕೆ ಬತ್ತ ಸೇರೋಡು ವರ್ಷಂ ಪ್ರತಿ ನಡಪುರ ಚಿತ್ತಿನ ಆಟಿಡೊಂಜಿ ದಿನಥ ಪುಲ್ಲದ ಕಾರ್ಯಕ್ರಮದ ಮಾತ ಪಾಲು ಪಡೆಯೋಡು ತಿರೋದ ಮೇಟಿ ಸಾನ್ನಿಧ್ಯದಲ್ಪ ಒಪ್ಪುನ ಚಿತ್ತಿನ ಮಾತ ಭಕ್ತರು ಬಂದಲು ವೇದಿಕೆದ ಎದುರ್ದ ಮೈಕೆ ಬತ್ತ ಸೇರೋಡು ಆಟಿಡೊಂಜಿ ದಿನದ ಸಭಾ ಕಾರ್ಯಕ್ರಮನ ಇತ ಶುರು ಮಾಡ್ತಾರಲ್ಲ ಟಿಗ್ಲ ಮಾತಿನ ಸಹಕಾರನೇ ಈ ಪೊರ್ತುಡು ಕೇಳೋದಿಲ್ಲ.
ಅವನಂಚುತ್ತಿನ ಮಗನದ ಪಾಲಿಂಗೇಶ್ವರ ಮಹಾಗಣಪತಿ ದೇವೇರ್ನ ಪಾದಗ ಅಡ್ಡನ ಬೋರೊಂದು ಬಂದಲದ ಮೂಡು ಮನೆ ಗೊತ್ತದ ಪುಣ್ಯದ ಕಾರಣಿಕದ ಜಾಗಿಡು ನೆಲವೂರುದು ಮಾತ ಭಕ್ತ ಜನಮಂದಲಿನೇ ಕಾಪು ರಕ್ಷಣೆ ಮಲ್ಪುನ ಚಿತ್ತಿನ ಕಾರಣಿಕದ ಸತ್ಯ ಶ್ರೀಮಂತ ರಾಜಗುಳಿಗನ ಪಾದಪುಡ್ಡನೊಂದು ಈ ಕ್ಷೇತ್ರದ ಈ ಸಾನ್ನಿಧ್ಯದ ನೀಲವಂತಿನ ಚಿತ್ತಿನ ಮಾತ ಸತ್ಯ ದೈವಲಿನ ಉಡಲೊರ್ಮೆ ಸುಗಿತನೊಂದು ಉರ್ಮನೆ ವರ್ಷದ ಆಟಿದ ಲೇಸಿ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಕರಿಣ ಎನ್ಮ ವರ್ಷದಿಂದ ಬಾರಿ ಗೌಜಿಡು ಆಚರಣೆ ಮಾಡ್ತೊಂದು ಬತ್ತಿನ ಚಿತ್ತಿನ ಪಿರಾಕದ ಒಂಜಿ ನಿಂಪುನು ಈ ಪುರ್ತುಗು ನಮ್ಮ ಮಲ್ಪುನ ಚಿತ್ತಿನ ಪ್ರಯತ್ನದ ಕಾರ್ಯಕ್ರಮ ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮಡೆ ನಮ್ಮೊಟ್ಟಿಗೆ ಬಿನ್ನಿರಾದು ಪಾಲು ಪಡೆಯುಡು ಪಡೆದು ಜಾತೆ ಸಮಾಜದ ಬೇತೆ ಬೇತೆ ಮರ್ಗಿಲುಡು ಬಿನ್ನಿ ನನ್ನ ಚಿತ್ತಿನ ಬಿನ್ನಿರ ನಮ್ಮ ಭಿನ್ನಾಯ್ತುನ್ನ ಪುರ್ತುಗು ಈ ಪುರ್ತುಗು ನಿಖಿಲ ಒಟ್ಟಿಗೆ ಇಂಕುಲು ಜೊತೆ ಅಪ್ಪ ಮಲ್ಪುನ ಚಿತ್ತಿನ ಪಾತೆರದ ಪ್ರಕಾರ ಬರ್ತದೆ ಸೇರಿನ ಚಿತ್ತಿನ ಬಿನ್ನೇರ್ನಕಲು ಇನ್ನಿತ ಸಭಾ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಪಾಲು ಪಡೆಪುನ ಚಿತ್ತಿನ ಬಿನ್ನೇರ್ನಕಲು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ, ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ಮೇಯರ್ ಶ್ರೀಯುತ ಜಯನಂದ್ ಅಂಚನ್, ಮಂಗಳೂರು ನಗರ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿದ ಅಧ್ಯಕ್ಷರು ಶ್ರೀ ರಾಜೇಶ್ ಕೊಟ್ಟಾರ್ಲು, ಸಮಾಜ ಸೇವಕರು ಶ್ರೀ ಮೋಹನ್ ಪಚ್ಚನಾಡಿ, ಜುಮಾದಿ ಬಂಟ ದೇವಸ್ಥಾನ ಬಂದಲಿನ ಗುರುಕಾರ್ಲು ಶ್ರೀದೇವಿ ಕ್ಯಾಟರ್ಸ್ ಪಚ್ಚನಾಡಿ ನೇತ ಮಾಲಕರು ಶ್ರೀ ಬಾಲಕೃಷ್ಣ ಕುಕ್ಯಾನ್, ಪಲ್ಗುನಿ ಕನ್ಸ್ಟ್ರಕ್ಷನ್ಸ್ ಪಡಲಿನಂಗಡಿ ನೇತ ಶ್ರೀ ಶೇಖರ್ ಪೂಜಾರ್ಲು, ಅಭಿಮತ ಟಿವಿದ ಆಡಳಿತ ಪಾಲುದಾರರು ಡಾಕ್ಟರ್ ಮಮತಾ ಶೆಟ್ಟಿ, ನಮ್ಮ ಕುಡ್ಲ ವಾರ್ತಾ ವಾಚಕರು ಡಾಕ್ಟರ್ ಪ್ರಿಯಾ ಹರೀಶ್, ಸೂರ್ಯಕಾಂತಿ ಚಾರಿಟೇಬಲ್ ಫೌಂಡೇಶನ್ ನೇತ ಗುರುಕಾರ್ದಿ ಶ್ರೀಮತಿ ವಿದ್ಯಾ ರಾಕೇಶ್, ಐರಿಸ್ ಫ್ಲೋರಿಸ್ಟ್ ನೇತ ಬಾಲಕಿಯರು ಶ್ರೀಯುತ ಉಮೇಶ್ ಕೆ, ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಪದವಿನಂಗಡಿ ನೇತ ಗುರುಕಾರ್ಲು ಶ್ರೀ ಸಂದೀಪ್ ಬೋಂದೇಲ್ ರಚನೆ ಐಸರ್ವ ಇನ್ಫೋಟೆಕ್ ಪ್ರೈವೇಟ್ ಲಿಮಿಟೆಡ್ ನೇತ ಸಿಇಒ ಐನ ಚಿತ್ತಿನ ಶ್ರೀ ದೀಪ್ ಕಿರಣ್ ಸಾಲಿಯನ್ ಮಗಳು ಮಾತ ನೀತ ಸಭೆ ತಲ್ಲಿಸಿಟ್ಟು ಪಾಲು ಪಡೆಯರಬಲ್ಲಿರಿ ಮಗಳಿನ ಮಾತಿರಲ್ಲ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲ ಅಂಚನೆ ನಮ್ಮ ಮಾತ ಪದುಕಿಯನ್ನಕರು ಇನ್ನಿತ ಸಭೆ ತಲ್ಲಿಸಿಟ್ಟು ಪಾಲು ಪಡೆಯನ ಚಿತ್ತಿನ ಭಿನ್ನೇರೇನೆ ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರುಡು ಪಡೆದು ಭಿನ್ನ ಇತ್ತೊಂದಿಲ್ಲ ಬದಲ ಸಭೆಯಲ್ಲಿ ಪಾಲು ಪಡೆಪನ ಚಿತ್ತಿನ ಬಿನ್ನೇರ್ನಕಲು ಚಾವಡಿದ ಬಾಮುಡು ನಮ್ಮೊಟ್ಟಿಗೂ ಜೊತೆ ಆತೇರಿ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ಪ್ರಕೃತಿ ದಪ್ಪ ಮಚ್ಚ ಸೀರೆನು ತುತ್ತೊಂದು ಕಿಲ ಕಿಲ ತೆಲಿಕೆ ತಿಳಿಪುನ ಚಿತ್ತಿನ ಪೊರ್ತು ಹೋಕೆ ಎನ್ನಗ ಅವು ಈ ಆಟಿ ತಿಂಗೊಲ್ದ ಪೊರ್ತು ಕೀರಿ ಕಟ್ಟದು ಬರ್ಪುನ ಚಿತ್ತಿನ ಬರ್ಸ ಬೊಲ್ಲದ ಪೊರ್ತುಲ ಅಂದೆ ಆತ ತಂದ ಬಂಜಿದ ಬಡವುಗು ತಾತ್ವಾರ ಆಪಿನ ಚಿತ್ತಿನ ಪೊರ್ತು ಬಡವುದ ಬಿಲೆ ನಮ್ಗೆ ತಿರಿಯುನ ಚಿತ್ತಿನ ಪೊರ್ತು ಆನಿದ ಕಾಲಗೆ ಆ ಬಡವುದ ಪೊರ್ತುಗು ಬಿನಿಯರ ಬಿನ್ನಿ ಇಜ್ಜೊಂದಿನ ಚಿತ್ತಿನ ಪೊರ್ತುಗು ನಮ್ಮ ಪೆರಿಯಕುಲು ತಗ್ಗದ ಪಿದೈ ಕಣ್ಣು ಪಾರ್ದು ತೂನಗ ಅಕ್ಲೆಗೆ ಗಾದ ತೋಜಿಂಡಿಗೆ ನಗ ಜಾಲಡು ಕೊಡುಕಿನ ಚಿತ್ತಿನ ಸೊಪ್ಪು ತಜಂಕುಲು ಗಂಡದ ಪುಲಿಟು ಬತ್ತಿನ ಚಿತ್ತಿನ ಪತ್ತ ಚಿತ್ತಿನ ಜಾತೆ ಆರೋಗ್ಯ ಮರ್ದ ಪಲಿಪು ಇತ್ತಿನ ಚಿತ್ತಿನ ಸೊಪ್ಪುಲು ಮಾತ ತಿನ್ನೋದಿದ್ದೇರೆ ಆನೇದ ಕಾಲಡು ಐಟದಾನ್ನ ಕೊಲಂಜಿ ಸ್ವಂತ 100 ವರ್ಷ ಬದುಕೊಂಡಿದ್ದೇವೆ ಚಿತ್ತಿನ ಆ ಆಟಿದ ನಿಂಪು ಆಜರಬಲ್ಲಿ ಮಾಜರಬಲ್ಲಿ ಪಂಪುನ ಚಿತ್ತಿನ ಅಂಗೆಲಪ್ಪುಡು ನಮ್ಮ ಸುರುಮಲ್ತಿನ ಚಿತ್ತಿನ ಲೇಸೆ ಈ ಕ್ಷೇತ್ರದ ಈ ಸಾನ್ನಿಧ್ಯಡೆ ಸುರುಮಲ್ತಿನ ಚಿತ್ತಿನ ಲೇಸೆ ಆಟಿದೊಂಜಿ ದಿನಕ್ಕೆ ಇನಿ 1 ವರ್ಷ ಆ ಒಂದುಂಡು
ಈ ಒರ್ಮನೆ ವರ್ಷದ ಪೊಲ್ಲದ ಲೇಸಿಗೆ ಬತ್ತ ಸೇರಿನ ಚಿತ್ತಿನ ನಿಗಲಿ ಮಾತಿರೆಲ್ಲ ಮೋಕೆಡಿ ಎದುಕೊನೊಂದು ಈ ಒರ್ಮನೆ ವರ್ಷದ ಲೇಸು ಪೊರ್ಲುಡೆ ಕೋಡಿ ಎತ್ತೊಡು ಶ್ರೀಮಂತ ರಾಜಗುಳಿಗನ ಅನು ಆಶೀರ್ವಾದ ಮಾತ ಸಾನ್ನಿಧ್ಯದ ಶಕ್ತಿಲಿನ ಅನುವನ್ನು ಕೊಡರ ನಟ್ಟುನೊಂದು ಈ ಲೇಸು ಕೋಡಿ ಎತ್ತೊಡು ಪನ್ಪುಡು ಚಿತ್ತಿನ ದಿಟ್ಟಿಡೆ ದೇವಿಯನ್ನ ಸುಗಿಪುದ ಹೊರಟು ಈ ಲೇಸು ನಮ್ಮ ಸೂರು ಮಲ್ಪೆರವುಲ್ಲ ಶ್ರೋತ ಸುಧಾಕರನ್ನೇ ದೈದಿದೆ ಮಿತ್ತ ಚಾವಡಿಗೆ ಬತ್ತದ ದೇವಿಯನ್ನ ಸುಗಿಪು ಹೆಂಗ್ಲೆಗೆ ಮಲ್ತು ಕುರ್ದು ಈ ಲೇಸನ ಹೆಂಗ್ಲೆಗೆ ಸುರು ಮಲ್ಪೆರೆ ಅನು ಮಲ್ತು ಕೊರಡು ಮಾತಿರ್ಲ ಲಕ್ಕದು ಮುಂತದು ಆ ದೇವಿಯನ್ನ ಸುಗಿಪುಡು ನಮ್ಮ ಪಾಲ್ದೇತೊನ್ಗ प्रथमं वक्रतुण्डं च एकदन्तं द्वितीयतं तृतीयं कृष्णपिङ्गाक्ष गजवक्रचतुर्दथं लम्बोदरं पञ्चमं च दष्टमं विकटमेव च सप्तमं विघ्नराजेन्द्रं धूम्रवर्णतथाष्टमं नवमं बालचन्द्रं च दशमं सिद्धिविनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्यस्फटे नरः न च विघ्नभयं तस्य सर्वसिद्धिकरं प्रभो ಸೊಲ್ವೆಲು ಸೊಲ್ವೆಲು ಶ್ರೋತ ಸುಧಾಕರ್ ಅಂಚನ್ಬೇರೆಗೆ ಇಳಿತ ಈ ಒಂಜಿ ಲೇಸುಡೆ ನಡಪುನ ಚುತ್ತಿನ ಲೇಸಿಗೆ ಒವೇ ರೀತಿದ ಅಡ್ಡನ ಬರಂದ ಕಾಪು ರಕ್ಷಣೆ ಮಲ್ಪಲೆ ಪಂಪುನ ಚುತ್ತಿನ ಸುಗಿಪುದ ಹೊರಟು ಈ ಲೇಸನ ಸುರು ಮಲ್ತೊಂದುಲ್ಲ ಬತ್ತಿ ಬಿನ್ನೆರೆ ಮಿತ್ತ ಚಾವಡಿಡೆ ಉಪ್ಪುನ ಚುತ್ತಿನ ಈ ಪುರ್ತುಡು ಚಾವಡಿದ ಕಟ್ಟುಮಟ್ಟಿನ ಪ್ರಕಾರವಾದ ತಕ್ಲೇನ ನಮ್ಮ ಮೋಕೆಡು ಎದುಕೊಂಡ ಚುತ್ತಿನವು ಆ ಒಂಜಿ ನಿಲೆಟ್ ಬತ್ತಿ ಬಿನ್ನೆರೇನು ಮಾತಿರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದುಕೊಂಡು ಪಡೆದು ಯಾನು ಕ್ಷೇತ್ರದಾರ ಒಟ್ಟಿಗೆ ಅತಿಥಿ ಪತ್ರಿಕೆ ಸಂಪಾದಕರು ಮಾಲಕರು ಶ್ರೀಯುತ ಬಾಲಕೃಷ್ಣ ಪಚ್ಚನಾಡಿ ಮೇರಡ ಭಿನ್ನ ತೊಂದುಲ್ಲ ಬತ್ತಿ ಬಿನ್ನೇರೇನು ಮಾತಿರೆಲ್ಲ ಮೋಕೆಡು ಎದುಕೊಂಡು ಪಡೆದು ಆತ್ಮೀಯರೇ ಒಂತೆ ಸಂಖ್ಯೆ ಕಮ್ಮಿ ಉಂಡು ಬೆತೆ ಬೆತೆ ಕಾರಣ ದಯಪಂಡ ನಮಗೆ ಗೊತ್ತುಂಡು ಆಟಿಡು ನಾಳೆ ವಾರ ಉಪ್ಪುಂಡು ಪೂರಾ ಕಡೆಟ್ಲ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮ ಒಂದುಂಡು ಅಂಚಂದ ಸತೀಶ್ ಅಣ್ಣನಲ್ಪ ಆಪಿನಂಚಿನ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮಗೆ ನನಲಾತು ಪೊರ್ತುಡು ಕೆಲವಾತ ಜನ ಸೇರೊಂದು ಈ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊರಿಯರು ವಿಶ್ವಾಸ ನಮ್ಮ ದೀವನೊಂದು ಇನ್ನಿತ ಕಾರ್ಯಕ್ರಮಗೂ ಬೈದಿನಂಚಿನ ಮೋಕೆದ ಲೆಪ್ಪುಗೂ ಹೋಕೊಡ್ದು ಬೈದಿನಂಚಿನ ಬಿನ್ನಿರೇನು ಎತ್ಕೊಂಡಂಚಿನ ಕೆಲಸಗೆ ಅನ್ಪಿದಾಡೊಂದುಲ್ಲೆ ಆತ್ಮೀಯರು ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲಾದ ನಮ್ಮ ಶಾಸಕಿಯರು ಬರೋಡಿತ್ತಂಡೆ ಬೆತೆ ಬೆತೆ ಕಾರಣರ್ದೆ ಅರೆಗೆ ಬರೆಯರೆ ಸಾಧ್ಯ ಹೊಂದಿಜಿ ಅಂಡ ಖಂಡಿತವಾದ ಈ ಕಾರ್ಯಕ್ರಮದ ಪುರ್ತುಗಾನಗಾರಿ ಎತ್ತುವೇರು ಪನ್ಪೆಂಜ ವಿಶ್ವಾಸನು ಪನೊಂದು ಶ್ರೀದೇವಿ ಕ್ಯಾಟ್ರಸ್ ಮಾಲಕೀರು ನಮ್ಮ ಕಾರ್ಯಕ್ರಮದ ಅತಿಥಿಲು ಬಾಲಕೃಷ್ಣ ಕುಕ್ಕಿ ಅಂದ ಮಲ್ತ ವೇದಿಕೆಗೆ ಬರ್ತದೆ ಆಸೀನ್ ರಾವುಡು ಅರಡ ವಿನಮ್ರವಾದ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಇನ್ನಿತ ಕಾರ್ಯಕ್ರಮಡು ರಾಜೇಶ್ ಕೊಟ್ಟಾರ್ಲು ಲೇರು ರಾಜೇಶ್ ಕೊಟ್ಟಾರ್ನ ಬಗ್ಗೆ ವಿಶೇಷ ಪರಿಚಯದ ಅಗತ್ಯ ಇಜ್ಜಿ ಕರಿನ ನಮ್ಮ ಕ್ಷೇತ್ರ ನಡತಿನಂಚಿನ ಮಹಾಕುಂಭಾಭಿಷೇಕದ ಪುರ್ತುಡು ಆ ಒಂಜಿ ಕಾರ್ಯಕ್ರಮ ಬಾರಿ ಪುರ್ಲಾಪಿನಲ್ಪ ನಮಕ್ ನಮ್ಮೊಟ್ಟಿಗೆ ಇತ್ತದ ಸಹಕಾರ ಮಲ್ತಿನಾರು ಅವೇತ ಒಟ್ಟಿಗೆ ಮಂಗಳೂರು ಉತ್ತರ ಬಿಜೆಪಿದ ಉತ್ತರ ಮಂಡಲ ಅಧ್ಯಕ್ಷರಾದ್ಲಾರು ರಾಜಕೀಯ ಕ್ಷೇತ್ರಡು ಕೆಲಸ ಮಲ್ತೊಂದುಲ್ಲೇರು ಹಿಂದುತ್ವದ ಬಾರಿ ಪ್ರಬಲ ಪ್ರತಿಪಾದಕರು ಒವೇ ಸಂದರ್ಭಡ್ ನಮ್ಮ ಹಿಂದೂ ಸಂಸ್ಕೃತಿಗೆ ಅತಂಡ ಒವೇ ಕಾರಣಕ್ಕೆ ತೊಂದರೆ ಅನ್ನಂದ ಬಾರಿ ಎದುರುಡಿತದೆ ಅವೇನ ಪ್ರತಿಭಟನೆ ಮಲ್ತೊಂದು ನಮ್ಮ ಮಾತಿನಲ್ಲ ಸಮಗ್ರ ಅಭಿವೃದ್ಧಿಗೆ ಕೆಲಸ ಮಲ್ತೊಂದು ಪುನಂಚಿನ ರಾಜೇಶ್ ಕೊಟ್ಟಾರ್ಲೇನು ನಮ್ಮ ಮಾತಿನಲ್ಲ ಬರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊಳೋದಲ್ಲ ಧರ್ಮದರ್ಶಿ ಸತೀಶ್ ಬಂದಲೆ ದಯ ಮಲ್ತದೆ ಅರೆಗೆ ಶಾಲನು ಪದಪಾದ ಕುರ್ಪನ ಕೊರದು ಕಾರ್ಯಕ್ರಮಗೂ ಎತ್ಕೊಳೋದು ಕೇಳೋದು ಪಚ್ಚನಾಡಿ ಪರಿಸರಡು ನಮಕ್ ಮಾತಿರೆಗ್ಲ ಬರೀ ಚಿರಪರಿಚಿತರು
ನಮ್ಮ ಕೈತಳ್ಳು ಪುನಂಚಿನ ದೇವಿನಗರದ ಶ್ರೀದೇವಿ ಫ್ರೆಂಡ್ ಸರ್ಕಲ್ದ ಗೌರವಾಧ್ಯಕ್ಷರು ಮೋಹನ್ ಪಚ್ಚನಾಡಿ ಸಭಾ ವೇದಿಕೆಗೆ ಉಪಸ್ಥಿತರಿರುವರು. ವಿಶೇಷವಾದ ರಾಜೇಶ್ ಕೊಟ್ಟಾರ್ ಲೆಕ್ಕನೆ ನಮ್ಮ ಪದ್ರಾಡು ವರ್ಷಗೆ ಹೊರ ಆಯ್ನಂಚಿನ ಮಹಾಕುಂಭಾಭಿಷೇಕ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಸಹಕಾರ ಮಲ್ತೊಂದು ಆ ಹೊರೆ ಕಾಣಿಕೆದ ಮೆರವಣಿಗೆನ ಬಾರಿ ಪೊರ್ಲುಡು ಕ್ಷೇತ್ರಕ್ಕೆ ಬರ್ಪವನಲ್ಪ ಅರ್ನನೆ ಆಯ್ನಂಚಿನ ಕಾರ್ಯಯೋಜನೆದ ಮುಖಾಂತರವಾದ ನಮ್ಮ ಮಾತಿರ್ನಲ್ಲ ಮನಸ್ಸದ ಗೆಂದನೆತ ಒಟ್ಟಿಗೆ ಕ್ಷೇತ್ರದ ಒಂದು ಕೆಲಸನ ಮಲ್ತಿನಂಚಿನ ಮೋಹನ್ ಪಚ್ಚನಾಡಿ ಕಾರ್ಯಕ್ರಮಡು ಉಪಸ್ಥಿತರಲ್ಲಿ ಅರೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದು ಸತೀಶ್ ಬಂದಲೆ ಶಾಲನ ಪದೇ ಪಾದೆ ಪುಪ್ಪನ ಕೊರತೆ ಎತ್ಕೊಂಡು ಕೇಳೋಣ. ಬಾಲಕೃಷ್ಣ ಕುಕ್ಯಾನ್ ಅರ್ನಲ ವಿಶೇಷ ಪರಿಚಯದ ಅಗತ್ಯಜ್ಜಿ ಇನಿ ಪಚ್ಚನಾಡಿದ ಪುದರ್ ಇಡೀ ಊರಿಗೂ ಪರಡೊಂದುಂದಾಂಡ ಅರ್ನ ಶ್ರೀದೇವಿ ಕ್ಯಾಟ್ರರ್ಸ್ಲ ಒಂಜಿ ಕಾರಣ ಅಂದ ಪಂಡಲು ತಪ್ಪ ಒಂದು ದಯಪಂಡ ಬರೀ ಶುಚಿ ಬೊಕ ರುಚಿಕರವೈನಂಚಿನ ಕ್ಯಾಟ್ರರ್ಸ್ದ ಮೂಲಕವಾದ ಬಾರಿ ರೀಸನೇಬಲ್ ರೇಟೆಡ್ ನಮಕ್ ಮಾತಿರೆಗ್ಲ ತಿಂಡಿ ತಿನಸನ ಕೊರೊಂದು ಬಾರಿ ಆತ್ಮೀಯವಾದ ಜನಕ್ಕಳೊಟ್ಟಿಗೆ ಸಂಪರ್ಕ ಮಲ್ಪನೆತ ಒಟ್ಟಿಗೆ ಬಂದಲೆ ಶ್ರೀ ಜುಮಾದಿ ಬಂಟ ದೇವಸ್ಥಾನದ ಅಧ್ಯಕ್ಷರು ವಿಶೇಷವಾದ ಕ್ಷೇತ್ರದ ಸಾನ್ನಿಧ್ಯಗಳಾರೆಗ್ಲ ಸಂಬಂಧ ಉಂಟು. ಕುಟುಂಬ ರೀತಿಡ್ ಸತೀಶ್ ಅಣ್ಣೆ ಬಕ ಬಾಲಕೃಷ್ಣ ಕುಟ್ಯಾನ್ ಮೆಗ್ಗಿ ಬಲಯ ಬುರುವೇರು ಈ ಕ್ಷೇತ್ರದ ದಾದ ಕಾರ್ಯಕ್ರಮ ಇತ್ತಂದಲ್ಲ ಅಂದು ಕ್ಷೇತ್ರ ಅಂದತ್ತೆ ಈ ಪಚ್ಚನಾಡಿ ಪರಿಸರಡು ಓಲು ದಾದ ಕಾರ್ಯಕ್ರಮ ಓಲುದೆ ದೇವಸ್ಥಾನ ಮಠ ಮಂದಿರದ ಜೀರ್ಣೋದ್ಧಾರ ಪುಂಡಲ ಬಾಲಕೃಷ್ಣ ಕುಕ್ಯಾನ್ ಅಲ್ಪ ಗೌರವಾಧ್ಯಕ್ಷ ಉಪ್ಪೇರು ನಿರಂತರವಾದ ಸಹಕಾರ ಮಾಡ್ತಾರೆ. ವಿಶೇಷವಾದ ಸೊಲಬೆಲೆನ್ ಸಂದಾಯಿತ ಮಲ್ತಂದು ಆತ್ಮೀಯವಾದ ಕಾರ್ಯಕ್ರಮ ಗೆತ್ಕೊಂಡಲ್ಲ ಸತೀಶ್ ಮಂದಲೆ ದಯ ಮಲ್ತದೆ ಶಾಲನು ಪದೇ ಪದೇ ಪುರ್ಪನ ಕೊರದು ಬಾಲಕೃಷ್ಣ ಕುಕ್ಯಾನ್ ಮೇಲೆ ಎತ್ಕೊಂಡು ಕೇಳೋಣ. ಬಾಲಕೃಷ್ಣ ಕುಕ್ಯಾನ್ ಬಕ್ಕ ಶೇಖರ್ ಪೂಜಾರ್ ಒಟ್ಟಿಗೆ ಕುಲ್ದೇರು ಅಕಲು ಓಲು ಕಾರ್ಯಕ್ರಮ ಪುಂಡಲ ಅಕಲು ಉಳ್ಳೇರು ಆಯ್ತ ಪ್ರತೀಕವಾದಿನಿ ಶ್ರೀಮಂತ ರಾಜಗಳಿಗೆ ಒಟ್ಟಿಗೆ ಕುಲ್ಲೇರಂದಿನ ನಿನ್ವೆ ದಯಪಂಡ ಈ ಕ್ಷೇತ್ರಡು ಮಾತ್ರ ಬೇತೆ ಬೇತೆ ಕ್ಷೇತ್ರಡು ಎಂಜ ಕಾರ್ಯಕ್ರಮ ಪುಂಡಲ ನಿರಂತರವಾದ ಸಹಕಾರ ಮಲ್ಪನಲ್ಪ ಬಾಲಕೃಷ್ಣ ಕುಕ್ಯಾನ್ ಬೊಕ್ಕ ಶೇಖರ್ ಪೂಜಾರಿ ಒಟ್ಟಿಗೆ ಇತ್ತದ ಸಹಕಾರ ಮಲ್ಪೇರು. ಫಲ್ಗುಣಿ ಕನ್ಸ್ಟ್ರಕ್ಷನ್ಸ್ ದ ಮಾಲಕೀರು ಮಾತ್ರ ತಂದೆ ನಮ್ಮ ಪದಂಗ ಉಪ್ಪುನಂಚಿನ ಯೂತ್ ಕ್ಲಬ್ದ ಅಧ್ಯಕ್ಷರಾದ ಉಪ್ಪುನಂಚಿನ ಶೇಖರ್ ಪೂಜಾರ್ಲೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮಗೂ ಎತ್ಕೊಳೋದಿಲ್ಲ. ಸತೀಶ್ ಬಂದಲೆ ದಯ ಮಲ್ತದೆ. ಇತ್ತಂಚು ಊರು ಪರಿಚಯ ಮಲ್ಪನಂಚಿನ ಪುರ್ತು ಬೈದನ್ ನೆನೆನ್ನುವೆ ಡಾಕ್ಟರ್ ಮಮತಾ ಶೆಟ್ಟಿ ವೇದಿಕೆ ಡೊಲ್ಲೇರು ಬೊಕ ಪೂರ ನಮಕ್ ಪರಿಚಿತರು ಆರೊಂಚೂರು ಅಪರಿಚಿತರಂದತ್ತೆ ಊರುಗಾರನ ಪರಿಚಯ ಉಂಡು ಆರು ಅಭಿಮತ ಟಿವಿದ ಆಡಳಿತ ಪಾಲುದಾರರು ವಿಶೇಷವಾದ ಅಭಿಮತ ಪಂಡ ನಮಕೊಂಜ ಅರ್ಥ ಬರ್ಕೊಂಡು ಅಭಿಪ್ರಾಯ ಅಂದ್ ಪಂಡ ಜನಕಲ್ನ ಅಭಿಪ್ರಾಯಗೆ ಸರಿಯಾದ ಜನಕಲ್ನ ಕಾಳಜಿಗೆ ಸರಿಯಾದ ಕೆಲಸನ ಮಲ್ತೊಂದು ಈ ಕುಡ್ಲದ ಸಮಸ್ಯೆ ಅತಂಡ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಮಸ್ಯೆಯಿಂದ ಪರಿಹಾರ ಮಲ್ಪನಲ್ಪ ವಿಶೇಷವಾದ ಚಾನಲ್ ಕೆಲಸ ಮಲ್ತೊಂದುಂಡು. ನಮ್ಮ ಕ್ಷೇತ್ರದ ಮಲ್ಲ ಭಕ್ತರು ಕರಿನ ಮಹಾಕುಂಭಾಭಿಷೇಕ ಸಂದರ್ಭಡ್ಲ ನಮಕ್ ಪ್ರೋತ್ಸಾಹ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸಮಯಕ್ಕೆ ಸರಿಯಾದ ಬರ್ತದೆ ಅರ್ನ ಬೆತೆ ಬೆತೆ ಕಾರ್ಯಕ್ರಮಗಳು ನಮಗೆ ಗೊತ್ತುಂಡು ಒಂಜಿ ಎಲ್ಲಿಯ ದಾದಾಂಡ್ಲ ನಮ್ಮ ಸಂಸ್ಥೆ ನಡಪೋಂಡ ಇಲ್ಲಿ ಅವೇ ಮಲ್ಲ ಬಂಗದ ವಿಷಯ ಆಂಡಲ್ಲ ಒಂಜಿ ಚಾನಲ್ ನಡಪೋನಾರು ಇನಿ ಪೊರ್ತುಗೂ ಸರಿಯಾದ ನೆಟ್ಟ ಕಾರ್ಯಕ್ರಮಕ್ಕೂ ಪಾಲ್ಪಡೆಯೋದು ನಮಗೂ ವಿಶೇಷವಾದ ಗೌರವ ಕೊಡ್ತೀರಿ. ನಮ್ಮ ಮಾತೆಯವರ ಜೋರಾದ ತಾಟಿಪಟ್ಟದರೆಗೆ ಈ ಒಂಜಿ ಗೌರವನ ಮಲ್ತೊಂದರೆ ಆತ್ಮೀಯವಾದ ಸಭೆಗೆ ಎತ್ಕೊಂಡೊಂದಲ್ಲ. ಶೋಭಕ್ಕ ದಯ ಮಲ್ತ ಬರೋಡು ಶೋಭಾ ಮೂಡುಮನೆ ದಯ ಮಲ್ತ ಬರ್ತದೆ. ಡಾಕ್ಟರ್ ಮಮತಾ ಶೆಟ್ಟಿ ಮೇರೆಗೆ ಶಾಲನು ಪದೇ ಪದ ಪುರ್ಪನ ಕೊರ್ದು ಕಾರ್ಯಕ್ರಮಗೂ ಎತ್ಕೊಂಡೊಂದು ಕೇನೊಂದು. ಡಾಕ್ಟರ್ ಪ್ರಿಯಾ ಹರೀಶ್ ರೆಡ್ ಚಾನಲ್ ದಕ್ಕಲು ಒಟ್ಟಿಗೆ ಗುಲ್ದೇರು ಒಂಜಿ ಅಭಿಮಾನದಾರು ಬೊಕ್ಕೊಂಜಿ ನಮ್ಮ ಕುಡ್ಲದಾರು ಲೀಲಾಕ್ಷ ಕರ್ಕೇರ್ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮಗೂ ಬರ್ತದೆ ನಂಗೆ ಸಹಕಾರ ಮಲ್ತಿತ್ತೇರು ಅವು ನಾಗಮಂಡಲದ ಸಂದರ್ಭ ಅದುಪ್ಪು ಅತಂದ ಮುರಡಿ ಮಹಾಕುಂಭಾಭಿಷೇಕ ಸಂದರ್ಭಡ್ಲ ಲೀಲಾಕ್ಷ ಕರ್ಕೇರ್ನ ವಿಶೇಷ ಕೊಡುಗೆ ಇತ್ತಂದೆ ಅವೇ ಚಾನಲ್ದ ನಮ್ಮ ಕುಡ್ಲ ಚಾನಲ್ದ ವಾರ್ತಾವಾಚಕಿ ನಮ್ಮ ಮಾತೇನೆಲ್ಲ ಭಾರಿ ಚಿರಪರಿಚಿತರು ದೇಶ ವಿದೇಶಡು
ನಿರೂಪಕರಾದ ಬಾರಿ ಪುಗಾರ್ತಿನ ಪಡೆಯನ್ನಂಚಿನ ನಮ್ಮ ಮೋತ್ಕೆದ ಮಾತೇರ್ನಲ ಅಕ್ಕ ಮಲ್ಲಕುಲ ಮೆಗ್ದಿನ್ ಎನ್ನೋಡೊಂದು ಪ್ರಾರ್ಥನೆ ಮಲ್ತೊಂದು ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆನೆ ನಮ್ಮ ಮಾತೇರ್ನಲ ಪರವಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡಲ್ಲ ಗೀತಾ ಸತೀಶ್ ಬಂದಲೆ ದಯಮಲ್ತ ಬರೋಡು ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆಗೆ ಶಾಲನ ಪಾರ್ದು ಪುರ್ಪನ ಕೊರ್ದು ಎತ್ಕೊಂಡು ಕೇನೊಂದು ಪ್ರಸನ್ನ ಆತ್ಮೀಯರೇ ವಿದ್ಯೆ ಕೊಲ್ಲೇರು ಯಾನೊಂದು ದಯ ಬಂಪೆ ಅಂದ ಪಂಡ ನಮ್ಮ 2013 ಮಡು ನಾಗಮಂಡಲ ಮಲ್ತಿನಂಚಿನ ಸಂದರ್ಭಡು ನಮ್ಮ ಮಹಿಳಾ ವಿಭಾಗದ ಸಂಪೂರ್ಣ ಜವಾಬ್ದಾರಿಯಿಂದ ಎತ್ತೊಂದಿನಾರು ವಿದ್ಯಾಕ್ಕ ಅಂಚಾದಪ್ಪನಾಗ ನಮ್ಮರಿಗೆ ವಿದ್ಯಾಕ್ಕ ಅಂದೇ ಪನ್ಪ ವಿದ್ಯಾ ರಾಕೇಶ್ ನಮ್ಮ ಯುವವಾಹಿನಿ ಕೇಂದ್ರ ಸಮಿತಿಡು ಉಪಾಧ್ಯಕ್ಷರಾದಲೇ ಕೆಲಸನ ಮಲ್ತಂದುಳ್ಳೇರು ಅವತ್ತ ಒಟ್ಟಿಗೆ ನಮ್ಮ ಬಿಲ್ಲವರ ಮಹಾಮಂಡಲ ನಮ್ಮ ಊಟಿಯಿಂದ ಬಿಲ್ಲವ ಮಂಡಲಕ್ಕೆ ಕೊಡೊಂದು ಬಿರುವೇರು ಕುಡ್ಲದ ಸಂಘಟನೆದ ಮಹಿಳಾ ವಿಭಾಗದ ಪ್ರಮುಖರಾದ ಕೆಲಸ ಮಲ್ತಂದುಳ್ಳೇರು ಆ ರೀತಿ ಪನೊಂದಿತ್ತೀರಿ ಇಂಕ ಅರ್ಜೆಂಟ್ ಪೋಯರೊಂಡು ಮಾರೆ ಸತೀಶಣ್ಣನು ಬುಡುಪಿ ಲೆಕ್ಕಲೆಜ್ಜಿ ನಿಕ್ಲೆಲ್ಲ ಬುಡುಪಿ ಲೆಕ್ಕ ಜನ ಬೇಗ ಬುಡೋಡು ಪನ್ಪಿನಂಚಿನ ಪಾತಿರನ್ನು ಪನೊಂದು ಅರೆಗ್ಲ ಐನಾತು ಬೇಗ ಎಂಗಳು ಪೋಯರ ಅವಕಾಶ ಮಲ್ತು ಕೊಡ್ಪಂಜೆ ಪ್ರಾತಿರನ್ನು ಪನೊಂದು ಆತ್ಮೀಯವಾದ ವಿದ್ಯಾಕ್ಕಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಎತ್ಕೊನೊಂದುಲ್ಲ ನಯನ ಮನೋಹರ ದಯ ಮಲ್ತು ಬತ್ತದರಿಗೆ ಶಾಲನ ಪಾರ್ದೆ ಪುರ್ಪನ ಕೊರ್ದು ಕಾರ್ಯಕ್ರಮಗೂ ಎತ್ಕೊನೊಂದು ಕೇನೊಂದು ನಮ್ಮೊಟ್ಟಿಗೆ ಉಮೇಶ್ ಕೆ ಉಳ್ಳೇರು ಕ್ಷೇತ್ರದ ಪರಮ ಭಕ್ತರು ಸತೀಶ್ ಬಂದಲೇರ್ನ ಆತ್ಮೀಯರ್ಲಂದು ಐತೊಟ್ಟಿಗೆ ಐರಿಷ್ ಫ್ಲೋರಿಸ್ಟ್ ಪನ್ಪಿನಂಚಿನ ಬಾರಿ ಮಲ್ಲ ಸಂಸ್ಥೆದ ಮಾಲಕರು ನಮ್ಮ ಮೆತ್ತು ಪ್ರೀತಿ ಕಾರ್ಯಕ್ರಮ ಪಾಲ್ಪಡೆಯೊಂದುಲೇರು ಅರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮಗೂ ಎತ್ಕೊನೊಂದುಲ್ಲ ಸತೀಶ್ ಬಂದಲೇರಿಗೆ ಶಾಲನ್ನು ಪಾರ್ದೆ ಕುರ್ಪಾನ ಕುರ್ದು ಎತ್ಕೊನೊಂದು ಕೇನೊಂದು ನನರಿ ಮಲ್ಲಬಿನ್ನೇರು ದೀಪ್ ಕಿರಣ್ ಸಾಲಿಯಾನ್ ಸದಾ ನಗುಮೊಗದ ಯುವ ಮುಂದಾಳುವಾರು ಯುವ ಉದ್ಯಮಿಲಂದು ಸಿಇಒ ಐಶ್ವರ್ವ ಇನ್ಫೋಸಿಸ್ ಪ್ರೈವೇಟ್ ಲಿಮಿಟೆಡ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಲಾದ ಈ ಕ್ಷೇತ್ರದ ಬಗ್ಗೆ ವಿಶೇಷವಾದ ಭಕ್ತಿ ಬೊಕ್ಕ ಗೌರವಂದಿ ಒಂದು ಕಾರ್ಯಕ್ರಮಗೂ ಸರಿಯಾದ ಪೂರ್ತಕ್ಕೆ ಬರ್ತದೆ ಪಾಲ್ಪಡೆಯೊಂದುಲ್ಲೇರು ನಮ್ಮ ಮಾತೇನಲ್ಲ ಬರೋದವರು ಜೋರಾದ ತಾಟಿ ಬಿಡೋದರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಪನೊಂದು ಸತೀಶ್ ಬಂದಲೆ ದಯಮಲ್ತದೆ ಅವರಿಗೆ ಪುರ್ಪಾನ ಕೊರ್ದು ಶಾಲನ ಪದೇ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಕೇನೊಂದು ಕಾರ್ಯಕ್ರಮ ಯಶಸ್ವಿ ಆವಡುಂದಂಡ ಐತ ಮೂಲ ಕಾರಣಕರ್ತರು ಸತೀಶ್ ಬಂದಲೆ ಈ ಕಾರ್ಯಕ್ರಮ ಬಾರಿ ವ್ಯವಸ್ಥಿತವಾದ ಆವಡುಂದಂಡ ಐತ ಪಿರವಡಾರು ಒಂಜಿ ತಿಂಗಳದಿಂದ ನಿರಂತರವಾದ ಕೆಲಸ ಮಲ್ಪೇರು ಸತೀಶ್ ಅಣ್ಣನ ಪರಿಚಯದ ಅಗತ್ಯ ದಯಪಂಡ ಏರ್ಲ ಪಂಡ ಅರೆ ಸತೀಶ್ ಅಣ್ಣನ ಪುದರ ಬಂಡನೆ ಗೊತ್ತವನು ಸತೀಶ್ ಬಂದಲೆ ಪಂಡ ಮಾತೆರೆಗಳ ಗುರ್ತುಂಡು ವಿಶೇಷವಾದ ಬಂದಲೆ ಪನ್ಪಿನಂಚಿನ ನಮ್ಮ ಒಂಜೆಲ್ಯ ಗ್ರಾಮ ಇನಿ ಆ ಬಂದಲೆದ ಪುದರ್ ಇಡೀ ದೇಶ ವಿದೇಶಡು ಪ್ರಖ್ಯಾತಿ ಉಂಡು ಐಕೆ ಕಾರಣ ಏರಂದಂಡ ನಮ್ಮ ಸತೀಶ್ ಅಣ್ಣೆ ಒಂಜಿ 10-20 ಮಿತ್ ಪಿಕ್ಚರ್ಡ್ ನಟನೆಯನ್ನು ಮಲ್ತೊಂದು ಒಂಜಿ 7-8 ನಾಟಕಡು ನಟನೆಯನ್ನು ಮಲ್ತೊಂದು ಅವ್ರನ್ನ ವಿಶೇಷ ಪ್ರತಿಭೆದ ಮುಖಾಂತರವಾದ ನಮ್ಮ ಮಾತೇರ್ನಲ್ಲ ಇಡೀ ಕಲಾಭಿಮಾನಿಗಳನ್ನ ಮನಸ್ಸಿನ ಗೆಂದಿನಂಚಿನ ಕಲಾ ಮಾತೆನ ಒಂಜಿ ಮೋಕ್ಯದ ಮಗೆಯೆಂದು ಪಂಡಲ ತಪ್ಪ ಒಂದು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲಾದ ವಿಶೇಷವಾದ ಇಡೀ ದಿನಂಪ್ರತಿ ನಮ್ಮ ಬನ್ನಾಗ ತೂಪ ಬೇತೆ ಬೇತೆ ಸಮಸ್ಯೆ ಇರ್ದು ಇತ್ತಿನ ಕುಲಿಡೆ ಬರ್ಪೇರು ಬತ್ತದ ಆ ಕಷ್ಟನ ಪನ್ಪಿನ ಸಂದರ್ಭ ಶ್ರೀಮಂತ ರಾಜ್ಯಗಳಿಗೆ ಅನುಗ್ರಹ ಅಕ್ಲ ಮಾತ್ರ ಸಮಸ್ಯೆನ ಪರಿಹಾರ ಮಲ್ಪ ಅಲ್ಪ ಬೇತೆ ಬೇತೆ ರೀತಿದ ಒಂಜಿ ಪರಿಹಾರನ ಕೊರದು ವಿಶೇಷವಾದ ಅಕ್ಲ ಜೀವನಕ್ಕೂ ಬುಲ್ಪುನು ಕೊರ್ಪಿನಂಚಿನ ಹೊಸ ಜೀವನ ಕೊರ್ಪಿನಂಚಿನ ಕೆಲಸನು ನಮ್ಮ ಸತೀಶ್ ಅಣ್ಣೆ ಮಲ್ತೊಂದುಲ್ಲೇರು ಐತ ಒಟ್ಟಿಗೆ ಇಂಚಿನ ಕಾರ್ಯಕ್ರಮ ಮಲ್ಪನು ನಂಡಕ್ಕೂ ಸುಲಭದ ವಿಷಯ ಆಯ್ತು ಐತ ಕೆಲಸ ಮಲ್ದಿನ ಹೇಗೆ ಗೊತ್ತು ಈತ ಕಾರ್ಯಕ್ರಮ ಮಲ್ಪನ ಐತ ಬಂಗೊಂಡು ಆಯ್ತ ನೇತೃತ್ವನ ವಹಿಸೊಂದು ವಿಶೇಷವಾದ ಅರ್ನ ಬಾರಿ ಆತ್ಮೀಯರಂಚಿನ ದೀಕ್ಷಿತ ಕಲ್ಪಪ್ಪುನಂಚಿನ ಮಾತ್ರ ಸದಸ್ಯರ ಸಹಕಾರನ ಪಡೆಯೊಂದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತೊಂದು ಕೊರೊಂದು ಸತೀಶ್ ಅಣ್ಣಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಜೋರಾದ ತಾಟಿ ಪೊಟ್ಟದು ಕಾರ್ಯಕ್ರಮಗೂ ಎತ್ಕೊಂಡು ಕೇನಲ್ವಾ
ನಮ್ಮ ಬಂದಲೆ ದೈವಸ್ಥಾನದ ಜಗದೀಶ್ ಮುಂಡ ಪೂಜಾರಿ ದಯಮಲ್ತು ಬರ್ತದೆ ಸತೀಶ್ ಅಣ್ಣಗೆ ಬಂದಲೆ ಜುಮಾದಿ ಬಂಟ ದೈವಸ್ಥಾನ ನಮ್ಮ ಮಾತೇರ್ನಲ್ಲ ಬಾರಿ ಭಕ್ತಿಪೂರ್ವಕವಾದ ನಮ್ಮ ಸೇವೆ ಮಲ್ಪುನಂಚಿನ ಕ್ಷೇತ್ರ ಜುಮಾದಿ ಬಂಟ ದೈವಲು ನಮ್ಮ ಇಡೀ ಗ್ರಾಮನು ರಕ್ಷಣೆ ಮಲ್ಪುಂಡು ಅವಿತ ಪ್ರತಿನಿಧಿ ಅದು ಇನಿ ಅಪ್ಪ ಜುಮಾದಿ ಬಂಟನೆ ಬತ್ತಿಲೆಕ್ಕ ಜಗದೀಶ್ ಮುಂಡ ಪೂಜಾರಿ ನಮ್ಮೊಟ್ಟಿಗೆ ವೇದಿಕೆ ಇಡುಲ್ಲೇರು ಸತೀಶ್ ಅಣ್ಣರಿಗೆ ಶಾಲನು ಪಾರ್ದು ಮೋಕೆಡಿ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಕೇನೊಂದು ನಮ್ಮೊಟ್ಟಿಗೆ ತಿಪ್ಪೇಶ್ ಅಮೀನ್ ಕರ್ನಾಟಕ ಜಾನಪದ ಪರಿಷತ್ತದ ಉಪಾಧ್ಯಕ್ಷರು ವಿಶೇಷವಾದ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಇತ್ತದ ಈ ಕಾರ್ಯಕ್ರಮ ಪುರ್ಲು ಮಲ್ತಂದುಲ್ಲ ಅರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮಗೂ ಎತ್ಕೊನೊಂದಿಲ್ಲ ದಯಮಲ್ತದೆ ಸತೀಶ್ ಅಣ್ಣೆ ತಿಪ್ಪೇಶ್ ಅಮೀನ್ ಮೇರೆಗೆ ಶಾಲನು ಪದೇ ಪಾದೆ ಪುರ್ಪನ ಕೊರ್ದು ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಕೇನೋ ಆತ್ಮೀಯರೇ ನಮ್ಮ ಈ ಒಂಜಿ ಪುರ್ಲ ಲೇಸನ ಬಾರಿ ಪುರ್ಲುಡು ಚೆಂಡೆ ಬೊಟ್ಟಿನೆತ ಒಟ್ಟಿಗೆ ಈ ಬಿನ್ನೆರೇನು ಮಾತ್ರೆಲ್ಲ ಆತ್ಮೀಯವಾದ ಎತ್ಕೊಂಡು ನಂಚಿನ ರಿತೇಶ್ ಬಕಾರ್ನ ತಂಡದಕ್ಲೆ ನಮ್ಮ ಮಾತೇನ ಪುರೋದ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ನಮ್ಮ ಪಾತೇರ್ ನಂಚಿನ ನಿಕ್ಲೆಗೆ ಮಾತೆರೆಗ್ಲ ಸರಿ ಕಟ್ಟು ಕೇನೋಡೊಂದಂಡ ಬಾರಿ ಪುರ್ಲುದ ಸೌಂಡ್ದ ವ್ಯವಸ್ಥೆ ಮಲ್ದಿ ನಂಚಿನ ಅಣ್ಣನಕ್ಲೆಗ್ಲ ವಿಶೇಷವಾದ ಆತ್ಮೀಯವಾದ ಸ್ವಾಗತ ನಮ್ಮ ಇನಿ ಪಾತೇರ್ನ ವಿಷಯ ಎಲ್ಲೆಲ್ಲ ತೂಲಿ ಅವೇನ ಯೂಟ್ಯೂಬ್ ನೇರ ಪ್ರಸಾರ ಮಲ್ತಂದು ಪಂಚಿನ ಮಾತ ಬಂಧುಲೇಗ್ಲ ನಮ್ಮ ಮಾತಿನ ಪದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ ಕ್ಷೇತ್ರದ ಬೇತೆ ಬೇತೆ ವಿಭಾಗಗಳು ಕೆಲಸ ಮಲ್ತೊಂದು ಪುನಂಚಿನ ಮಾತೆರೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದು ವಿಶೇಷವಾದ ಇಂಥ ಕಾರ್ಯಕ್ರಮನ ನಿರೂಪಣೆ ಮಲ್ತೊಂದು ಪುನಂಚಿನ ನಮ್ಮ ಮಾತೆರಲ್ಲ ಬಾರಿ ಪ್ರೀತಿದ ಲಕ್ಷ್ಮೀಶ ಸುವರ್ಣೆರಲ್ಲ ಆತ್ಮೀಯವಾದ ಈ ಕಾರ್ಯಕ್ರಮ ಎತ್ಕೊಂಡೊಂದು ನಾನು ಎತ್ಕೊಂಡ ಲೇಸರ್ದು ವಿರಮಿಸೊಂದುಲ್ಲೆ ಸೊಲ್ಮೇಲೆ ಬತ್ತಿ ಬಿನ್ನೇರೇನು ಮಾತಿರಲ್ಲ ಅರ್ತಿ ಪಿರ್ತಿಡು ಮೊಕೆಡು ಎತ್ಕೊಂಡು ನನ್ನ ಜೊತ್ತಿನ ಬಾಲಕೃಷ್ಣ ಪಚ್ಚನಾಡಿ ಬಾಲಕೃಷ್ಣನಲ್ಲ ಈ ಲೇಸಗೆ ಮೊಕೆಡು ಎದ್ಕೊಂಡೊಂದು ಬತ್ತಿನ ಚುಚ್ಚಿನ ಮಾತ ಬೇರೆ ಬೇರೆ ಕ್ಷೇತ್ರದ ಬಂಧುಲ್ಲ ನಿಕ್ಲೆಲ್ಲ ಮೊಕೆಡು ಎದ್ಕೊಂಡೊಂದು ಮೊದಲ ಕಾರ್ಯಕ್ರಮ ಬುಧವಾರ ದೊಡ್ಡ ಮುಖನೊಂದು ನಮ್ಮ ಈ ಲೇಸು ತೊಡರು ಅರ್ಲಾವುನ ಮುಖೇನ ಒಡ್ಮರೆ ವರ್ಷದ ಲೇಸು ಪುರುಡೆ ಕೋಡಿ ಎತ್ತೊಡು ಪನ್ಪುನ ಚಿತ್ತಿನ ಅಂಗ ಅರಿಕೆ ನಮ್ಮವು ಅಜಾದೆ ಚಾವಡಿದ ಬಾಮೋಡಿತಿನ ಚಿತ್ತಿನ ಮಾತ ಬಿನ್ನೇರ್ನ ಕುಳ್ಳ ಒಟ್ಟು ಕೈ ಸೇರ ಒಂದು ಕೊಂಚಿದ ಸನಾದಿಗದ ನೆನೆ ಅರ್ಲಾದು ಈ ಲೇಸನ ಎಂಗ್ಲಿಗೆ ಉದೀಪನ ಮಲ್ತು ಕೋಡು ज्योतिषां प्रभुरव्ययः आरोग्यं
ಕಂಚಿದ ಸನಾದಿಗದ ನಿನ ಅರ್ಲಾದ ಲೇಸನ ಉದಿಪನ ಮಲ್ತಿಕೊಂಡು ಚುತ್ತಿನ ಬಿನ್ನೇರ್ನಕಳು ಕಲಸದ ಬಾರು ಉಂಡು ಐಟ್ ತಾರದ ತುಂಬು ಉಂಡು ಅವೇನು ಅರ್ಲಾದ ಈ ಲೇಸನ ಉದೀಪನ ಮತ್ತು ಕೊರಡು ಪಡೆದು ಏನ ಮತ್ತೆ ಬಿನ್ನೇರಡ ಬಿನ್ನೈ ತಂದುಲ್ಲ ತಾರದ ಕೊಂಬುನು ಅರ್ಲಾವುನ ಮುಖೇನ ಆ ಕೊಂಬು ಅರ್ಲಿಲಕನೆ ತಾರದ ಕೊಂಬು ಅರ್ಲಾಗಿಲಕನೆ ಅರ್ಲಿಲಕನೆ ನಮ್ಮ ಮಾತಿರಲ್ಲ ಬದುಕಲ ಇಂಚನೆ ಏಪಲ ಅರ್ಲೊಂದು ಪಾಡು ಬದುಕಲ ಅರ್ಲೊಂದು ಪಾಡು ಪನೊಂದು ಕಂಚಿತ ಸಾನಾದಿಗದ ನಿನೆ ಅರ್ಲಾದು ತರದ ಕೊಂಬು ಅರ್ಲಾದು ಇಲೇಸನ ಉದಿಪ್ಪನ ಮಲ್ತಿಕೊಂಡು ಚಿತ್ತಿನ ಚಾವಡಿದ ಮೊದ ಮಾತ ಬಿನ್ನಿರಿಗೆ ಸುಲ್ಮೇನ ಸಂದಾಯಿತ ಮಲ್ತೊಂದು ಬಂದುಲೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಕಾರ್ಣಿಕದ ಕ್ಷೇತ್ರ ಭಕ್ತ ಜನಮಂದಲಿನ ಬಾರಿ ಉದಿ ಪವಿತ್ರವಾದ ಚುತ್ತಿನ ಸಾನ್ನಿಧ್ಯ ಈ ನಮ್ಮ ಮೂಡು ಮನೆ ಗುತ್ತು ಬಂದಲದ ಈ ಪುಣ್ಯದ ಮಣ್ಣು ಈ ಚುತ್ತಿನ ಈ ಮನ್ನಡೆ ನಡಪನ ಚುತ್ತಿನ ಆಟಿಡೊಂಜಿ ದಿನ ಈ ಲೇಸದ ಬಗೆಟ್ ಈ ಕ್ಷೇತ್ರದ ಬಗೆಟ್ ಜಾತೆ ಪ್ರಾಸ್ತಾವಿಕದ ಬಗ್ಗೆ ಪಾತ್ರರು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲೆ ಅದುಂಬು ನಮ್ಮೊಟ್ಟಿಗೆ ಬಿನ್ನೇರ್ನಕಲು ಹುಸೇನಿ ಬೆದಬೇತ ಬಗೆತ ಕಾರ್ಯಕ್ರಮ ಬೆದಬೇತ ಅವನುಂಡು ಅವನಿ ನೀಲೇಟೆ ಆಲೇಸಗಳ ಪೋಪುನ ಚಿತ್ತಿನ ಬಿನ್ನೇರ್ನಕಲು ನಮ್ಮೊಟ್ಟು ಬಿಲ್ಲೇರಿ ಮಚಾದ ಅಕ್ಕಲ್ನ ತುರ್ತನು ಅರ್ಥ ಮಲ್ತೊಂದು ಈ ಪುರ್ತದ ಚಾವಡಿನ ಆಗ್ಲಿಗೆ ಬುರ್ದು ಕೊರೊಂದಿಲ್ಲ ನಮ್ಮೊಟ್ಟಿಗೆ ವಿದ್ಯಾ ರಾಕೇಶ್ ನಮ್ಮ ವಿದ್ಯಾ ಕೌಲೇರಿ ಸಾರೆ ಈ ಲೇಸರಿಗೆ ಬಿನ್ನೇರಾದ ಬೈದೇರಿ ನಮ್ಮ ಕ್ಷೇತ್ರದಾರೆ ಈ ಲೇಸಗೆ ಯಾರು ಎಡ್ಡೆಪ್ಪನು ಬೈಕೋಡು ಪಡೆದು ಅಲ್ಡ ಭಿನ್ನೈತೊಂದು ಅರೇನು ಪಾತಿರದ ಕಟ್ಟೆಗೆ ಎದುಕೊನೊಂದಿಲ್ಲ ಶ್ರೀಮತಿ ವಿದ್ಯಾ ರಾಕೇಶ್ ಮೇರೆ ಜಗನ್ಮಾತೆ ಅಪ್ಪೆ ದುರ್ಗೆನ ಸಿರಿಪಾದಗ ಅಡ್ಡಬೂರೊಂದು ನಂಬಿನಕ್ಲೆಗ್ ಸದಾ ಕಷ್ಟಗು ನಿರೆಲಾದು ಗಗ್ಗರದ ದುನಿಪುಡು ಗಂಧ ಪುರ್ಸಾದಡು ನರಮಾನ್ಯನ ಕಷ್ಟೊಲಿನ ನಿವಾರಣೆ ಮಲ್ಪುನಂಚಿನ ಶ್ರೀಮಂತ ರಾಜಗುಳಿಗ ಬೊಕ್ಕ ಪರಿವಾರ ದೈವಲಿಕ್ ನೀಟಪ್ಪ ಅಡ್ಡಬೂರೊಂದು ವೇದಿಕೆಡು ಓಲಗಾಯಿನ ಬಿನ್ನೆರೆ ಅಂಚನೆ ಬತ್ತಿಂಚಿತ್ತಿನ ಬಿನ್ನೆರೆನು ಭಕ್ತೆರೆನು ಸದಾ ಅಕಲ್ನ ನಂಬಿಕೆದ ಒಸರನು ಎರ್ಕಾವ್ನ ಬೇಲಿನ ಮಲ್ತೊಂದು ಪುನಃ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಧರ್ಮದರ್ಶಿ ಆಯ್ನ ಶ್ರೀ ಸತೀಶ್ ಬಂದಲೆ ಮೇರೆನ ಪಾದಗು ಅಡ್ಡಬೋರೊಂದು ಬೈದಿನಂಚಿನ ಇನ್ನಿನ ಆಟಿದ ದಿನಕ್ಕೂ ಬೈದಿನ ಮಾತೆರೆಗ್ಲ ಯಾನು ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದುಲ್ಲೆ ಯಾನು ಬನ್ನಾಗ ಬತ್ತದೊಂತೆ ಪೊರ್ತಾನಾಗ ಪ್ರಿಯಾಕ ನಮೋನೆ ತುಯ್ಯ ನನ್ನ ಗೊತ್ತಾಂಡ ಆಟಿದ ಬಗ್ಗೆ 6 ಪಾತೆರ್ಲೆಕ್ಕ ನಮಗ ಖಂಡಿತ ಪಾತೆರ್ ಆವಂದು ಆಂಡಲ ಒಂಜಾತ್ ವಿಷಯನು ಭಿನ್ನಾದಿಗೆದ ನೆಲೆಟ್ ಪನಿಯರೆ ಇಚ್ಛೆ ಪಡೆಪೆ ಆಟಿದ ಬಗ್ಗೆ ಮೂಲು 9 ವರ್ಷದಿಂಚಿ ನಡತೊಂದುಂಡು ಬಾನ ದೊರಿದು ನೀರ ಕೊರೆಪು ಕೊರೆತೊಂದು ಜಾಲ ನಿಲಿಕ್ಕೆ ಮಲಕ ಪಾಡೊಂದು ಎರ್ತೆ ಪರ್ತೆಡು ಸುದೆಯಾದು ಕಡಲ ಗರ್ಭನು ಸೇರುನ ಪೊರ್ತಾವು ಬರ್ಸ ಕೀರಿ ಕಟ್ಟದು ಬರ್ಪುಂಡು ಅಂಚೆನೆ ತೆಡಿಲಿದ ಸ್ವರ ಕೆಬಿತ ಪುರ್ಪನು ನರ್ಗಾವು ಲೆಕ್ಕ ಕೇನೊಂದುಪುಂಡು ನಮ್ಮ ಕೇಂದ ಬಂಗದ ದಿನಕೊಲು ಆಟಿ ಪಡೆದು ಆಂಡ ಬಂಗದ ದಿನಕೊಲುಂಡು ಆಂಡಲ ನಮ್ಮ ಜೀವನಡು ರಾತ್ರಿ ಪಗೆಲು ಚೀಪೆ ಕೈಪೆ ಇತ್ತಿಲೆಕನೆ ಅರೆಗಾಲ ಮರಿಯಾಲ ಇತ್ತಿಲೆಕನೆ ಒಂಜೊಂಜಿ ತಿಂಗೊಲುಡು ಒಂಜೊಂಜಿ ವಿಶೇಷ ಉಂಡು ಅಂಚೆನೆ ಪಗ್ಗು ಬೇಷ ಕಾರ್ತೆಲ್ ಬೊಕ್ಕ ಆಟಿ ಬರ್ಪುಂಡು ಆಟಿಡು
ಮರಿಯಲ್ಲ ಆಯ್ನ ಹಿಡ್ದಾತ್ರ ನಮಕ್ ಬಂಗ ಇಪ್ಪುನ ಸಹಜ ದಯಪಂಡ ಬೆನ್ನಿದ ಬೇಲೆ ಮುಗಿತದಾದಿಪ್ಪುಂಡು ಅಂಚಾದು ಇಲ್ಲಡು ಗಲಸೆರೆ ಮಲ್ತು ಪಾಡರೆ ಅರಿಬಾರು ನಿಂಗಲು ಅವಳ ಲೆಕ್ಕದೊಪ್ಪುನು ಅಂಚಾದು ಕೈಟು ತಿಕ್ಕಿನ ತೊಪ್ಪು ತಜಂಕುಲೆ ದಿನನಿತ್ಯದ ಆಹಾರ ಆಪಿನಂಚಿನ ಪೊರ್ತು ಆಯುರ್ವೇದದ ಸತ್ವ ದಿಂಜುನ ಕಾಲ ಆಂಡ ಕ್ರಿಮಿ ಕೀಟಲು ಪೂರ ಪುಟ್ಟುದು ನರಮಾನ್ಯಗ ಸೀಕ ಸಂಕೋಟಲ್ಲ ಹೆಚ್ಚ ದುಂಬುದ ಕಾಲಡು ಆಸ್ಪತ್ರೆಯಲು ಡಾಕ್ಟರ್ ನಕಲು ಕಮ್ಮಿ ಅಂಚದಾತ್ರ ಇಂಚಿನ ಸತ್ವದಿಂಜಿನ ತೆನಸಿಲೇನು ತಿಮ್ಮಿನೆಡ್ದಾತ್ರನೇ ದುಂಬುದಕುಲು 100 ವರ್ಷ ಬದುಕೊಂದಿತ್ತೇರಂದು ಪನೊಲಿ ಒಂದು 2 ದಿನದ ದುಂಬು ಪಾಲೆ ಮರತ ಕೆತ್ತದ ಕಷಾಯನ ನಮ್ಮ ಮಾತ ಪರ್ತ ಐತ ಬಗ್ಗೆ ಪೂರೆರೆಗ್ಲ ಗೊತ್ತುಂಡು ಇತ್ತೆ ಮುಲ್ಪ ಜೋಕುಲಂತೂ ಮಸ್ತ್ ಕಮ್ಮಿ ಸಂಖ್ಯೆಡುಲ್ಲ ಅಂಚದು ಬೇತಕ್ಲಿಗೆ ಪೂರ ತೆರಿದಿನಂಚಿನನೇ ವಿಷಯ ಆಡ ಪಾಲೆ ಮರೆತ ಕಷಾಯಡು ಉಪ್ಪುನ ಮರ್ದುದ ವಿಷಯ ಅತ್ತಂದೆ ಪಾಲೆ ಮರೆ ಬಾರಿ ಒಂಜಿ ಪವಿತ್ರವಾಯಿನ ಮರ ಅಂದು ಪನಿಯರೆ ಯಾನ್ ಇಚ್ಛೆ ಪಡೆಪೆ ಪಾಲೆ ಮರನು ಒಂಜಿ ಮದಿಮೆದ ಮುಹೂರ್ತಗ್ ಕಂಬ ಕಟ್ಟುನಾಗ ಪಾಲೆ ಮರೆತ ಗೆಲ್ಲುನು ಕಟ್ಟುನ ಒಂಜಿ ಸಂಪ್ರದಾಯ ಉಂಡು ಐಕ್ ಕನ್ಯೆ ಕಂಬ ಪಂಡದು ಪನ್ಪೇರು ಅತ್ತಂದೆ ಧರ್ಮ ನೇಮಗ್ಲ ಪಾಲೆ ಮರ ಬೋಡು ಅಂಚಾದು ಪಾಲಿ ಮರೆಕ್ ಸಂಸ್ಕೃತಡು ಸಪ್ತಪರ್ಣಿಂದು ಪನ್ಪೇರು ದಯಪಂಡ ಪಾಲೆ ಮರತ ಗೆಲ್ಲಿಡು 7 ಹಿರೆಕುಲುಪುಂಡು ಅಂಚಾದು ಅವೇನು ಸಂಸ್ಕೃತಡು ಸಪ್ತಪರ್ಣಿ ಪನ್ಪೇರು ಅಂಚಿನ ಮಸ್ತ್ ವಿಶೇಷ ಗುಣ ಇತ್ತಿನ ಒಂಜಿ ಮರ ಪಂಡ ಅವು ಪಾಲೆ ಮರ ನಮ್ಮ ಆಟಿಡು ಅಮಾಸೆದು ಬೊಕ್ಕ ನಾನೊಂಜಿ 2 ದಿನಟ್ ನಾಗರ ಪಂಚಮಿ ಬರ್ಪುಂಡು ನಮ್ಮ ನಾಗಾರಾಧಕೇರು ದಯಪಂಡ ನಾಗ ಭೂಮಿ ಉಂಡಾನಗನೆ ಉಪ್ಪಿನಂಚಿನ ಜೀವಿ ಅವೇನು ನಮ್ಮ ಬೆನ್ನಿದೊಟ್ಟಿಗೆ ಪಂಡ ಬೆನ್ನಿ ಬೇಸಾಯ ಅವಡಾಂಡ ಫಲವತ್ತತೆದ ಮಣ್ಣು ಬೋಡು ಅವೇನು ಕೊರ್ಪಿನಾರು ನಾಗದೇವೇರು ಅಂಚಾದು ನಮ್ಮ ಮುಲ್ಪ ನಾಗದೇವರೇನು ಆರಾಧನೆ ಮಲ್ಪುನ ಸುರುವಾಂಡು ಆಯ್ದು ಬೊಕ್ಕ ಮಣ್ಣಿತ್ತಂಡ ಯಾವುಜಿ ನೀರಿಲ್ಲ ಬೋಡಾಪುಂಡು ಅಂಚಾದು ನೀರು ಕೊರ್ಪಿನ ಏರು ಪಂಡ ಯಕ್ಷನಕುಲು ಅಂಚಾದು ಯಕ್ಷಾರಾಧನೆಲ ಸುರುವಾಂಡು ಆಯ್ದು ಬೊಕ್ಕ ಐಕ್ ರಕ್ಷಣೆ ಮಲ್ಪೊಡತೆ ಬೆನ್ನಿ ನಮ್ಮ ಸಂಸ್ಕೃತಿ ಐನ್ ರಕ್ಷಣೆ ಮಲ್ಪುನ ಬಾರನು ದೈವಲು ದೆತೊಂದ ಅಂಚಾದಾತ್ರ ಭೂತಾರಾಧನೆಲ್ಲ ಬತ್ತಂಡು ಅಂಚಾದು ತುಳುನಾಡ ಸಂಸ್ಕೃತಿದ ಬೇರೆಡೆ ನಾಗಾರಾಧನೆ ಯಕ್ಷಾರಾಧನೆ ಅಂಚೆನೆ ಭೂತಾರಾಧನೆ ಉಂಡು ಈ ಊರಿಗೂ ವಿಲಾಯ್ತಿದಕ್ಕಲು ಬತ್ತಿ ಬೊಕ್ಕಲ ಅಕಲ ಸಂಸ್ಕೃತಿ ಪಾಶ್ಚಾತ್ಯ ಸಂಸ್ಕೃತಿ ದಾದ ಉಂಡ ಅವೇನು ಮುಲ್ಪ ಆಕಲು ಬಿಟ್ಟಿರ್ಡಲ ನಮ್ಮ ಸಂಸ್ಕೃತಿದ ನೂರುನು ಬುಡಂದೆ ಅಕಲ ಸಂಸ್ಕೃತಿ ಇಲ್ಲ ಒಂತೊಂತೆ ಒಪ್ಪಿಯೊಂದು ಹೊಸ ತಿರಿಯಕ್ ಹೊಸ ಸಂಸ್ಕೃತಿಗೆ ಎಂಕುಲು ಆದ್ಯಾಯ ಅಂಚಾದ ನಮ್ಮ ಒವ್ವೇ ಪಂಡ ಒಂಜಿ ಕೃಷ್ಣನ ನಂಬುನಕುಲು ಈಶ್ವರ ದೇವರೆಲ್ಲ ನಂಬುವೇರು ಅಂಚೆನೆ ಭೂತ ದೈವಲೆನು ನಂಬುನಕುಲು ಹತ್ತೂರ್ದ ಚರ್ಚಿಗ್ಲಾ ಪೋಪೇರು ಅಂಚಾದ ನಮ್ಮ ವೈವಿಧ್ಯತೆಯಲ್ಲಿ ಏಕತೆ ಪಂಡದು ಪನೊಲಿ ನಮ್ಮ ತುಳುನಾಡದ ಜನಕುಲ್ನ ಒಂಜಿ ಮನಸ್ಥಿತಿ ಆಯ್ದು ಬೊಕ್ಕ ಒಂಜಿ ಅಮಾಸೆ ಬಲಸುನ ಕ್ರಮ ಒಪ್ಪುಂಡು ಅಪಗದ ಕಾಲಡು ಬಂಗ ಇತ್ತಿನೆಡ್ದಾತ್ರ ಒಂಜಿ ಮೀನು ಬೋಂಟೆ ಮಲ್ತದು ಒಂಜಿ ಕೋರಿದ ಕಜಿಪು ಮೀನ್ದ ಕಜಿಪು ಬೊಕ ಕಾಯಿ ಕಜಿಪು ಮಲ್ತದು ಹಿರಿಯಾಕ್ಲೆಗ್ ಬಲಸೊಂದಿತ್ತೇರು ಐಕ್ಲ ಒಂಜಿ ಕತೆ ಉಂಡು ಬಲೀಂದ್ರೆ ವಾಮನನ ತೊರಿಪುಗು ತಿಕ್ಕದು ಏಲೇಲು ಕಡಪ ಪೋಯಿನಾಯೇ ಆಟಿದ ಅಮಾವಾಸ್ಯೆಗ್ ಸೋನದ ಸಂಕ್ರಾಂತಿಗ್ ಬೊಕ್ಕ ಬೊಂತೆಲ್ದ ಕೊಡಿ ಪರ್ಬಗ್ ತುಳು ರಾಜ್ಯಗ್ ಬರ್ಪೆ ಪನ್ಪಿನ ಒಂಜಿ ನಂಬೋಲಿಗೆ ಅಂಚ ಬಲಿನ ನೆಂಪುಡು ನಮ್ಮ ಪಿತೃ ಪೂಜೆದ ಕ್ರಮಟ್ ಹಿರಿಯಾಕ್ಲೆಗ್ ಬಲಸುವ ಬೊಕ್ಕ ಆನಿ ವರ್ಷ ತೀರ್ಪೋಯಿನಾಕ್ಲೇನು ಸೇರಾವನಂಚಿನ ಕ್ರಮಲ ಉಂಡು ಅಂಚಾದು ಮಸ್ತ್ ಸಂಸ್ಕೃತಿ ನಮ್ಮ ಹಿರಿಯಾಕ್ಲೇದು ತೆರಿಯೊಂದು ಬೈದ ಆಯ್ದು ಬೊಕ್ಕ ಆಟಿದ ಸಮಯಡ್ ನಮ್ಮ ಇತ್ತೆ ಒಂಜಿ
ನಾಗರಾಧನೆದ ವಿಷಯ ಪನ್ನಗ ಕುಡೊಂಜಿ ವಿಷಯ ಉಂಡು. ನಮ್ಮ ಇತ್ತೆ ವೈದ್ಯ ಪದ್ಧತಿ ತೂಪ ವೈದಿಕ ಲಾಂಛನಡ್ ನಮ್ಮ ನಿಕಲ್ ತೂದುಪ್ಪಾರು ಡಾಕ್ಟರ್ ನಕಲ್ನ ಒಂಜಿ ಕಾರಡ್ ಆವಡ್ ಅಥವಾ ಡಾಕ್ಟರ್ ನಕಲ್ನ ಬೋರ್ಡ್ ಆವಡ್ ಒಂಜಿ ಲಾಂಛನ ಉಪ್ಪುಂಡು. ಐಟ್ ರಡ್ಡ್ ನಾಗಿಲು ತೂವೋಲಿ ನಿಕುಲು. ಆ ಒಂಜಿ ನಾಗೆ ನಡೂತ ಒಂಜಿ ಕಂಬಡ್ ರಡ್ಡ್ ಸುತುರ್ದಿನ ನಾಗೆ ಮಿತ್ತು ರಡ್ಡ್ ರೆಂಕಿಲು ತೂಯರೆ ತಿಕ್ಕುಂಡು ನಮಕ್. ಅಪಗಾಂಡ ಎನ್ನಲೆ ನಾಗೆ ರೋಗನ್ ನಿವಾರಣೆ ಮಲ್ಪುನಂಚಿನ ಒಂಜಿ ಶಕ್ತಿ ಇತ್ತಿನಾಯೆ ಪಂದು ದುಂಬುದ ಕಾಲಡಾತಿನ ಲಾಂಛನವು ಅಪಗಲ ಆಯನ ಮಹಿಮೆನು ಬೇತೆ ದೇಶದ ಕುಲು ನಮ್ಮ ಮಾತ್ರ ಅತ್ತು ಬೇತೆ ದೇಶದ ಕುಲ ಅವೇನು ಒಪ್ಪಿಯೊಂದಿತ್ತೇರು ಪಂಪಿನೆಕ್ ಆ ಲಾಂಛನನೇ ಸಾಕ್ಷಿ. ಆಯ್ದು ಬೊಕ್ಕ ನಮ್ಮ ಬೆನ್ನಿದಲ್ಪಲಾಂಚೆನೆ ಇತ್ತೆ ನಮ್ಮ ದಾದ ಅರೆಗಾಲಡ್ ಕೂಡುಪಾದೀಪನ ದುಂಬುದ ಕಾಲದಕ್ಲೆಗ್ ಭವಿಷ್ಯದ ಯೋಚನೆ ಇತ್ತಂಡು ನಮಕಿನಿ ನೀತ ಕಾಸಿನಿಯೇ ಖರ್ಚೋಡಾಂಡ ದುಂಬು ಒಂಜಿ ಪಾವು ಅರಿ ಪಾಡೋಡಾಂಡಲ ಒಂಜಿ ಸೇರು ಒಂಜಿ ಪುಂಡಿ ಅರಿನ್ ದೆತುದೀಪಿನ ಕ್ರಮ ಇತ್ತಂಡು ಅಂಚ ದೆತುದೀದು ಅವೇನು ಮರಿಯಾಲಡ್ ಉಪಯೋಗಿಸೊಂದಿತ್ತೇರು ನಿಂಗಲದಿ ಹೊಂದಿತ್ತೇರು ಅಂಚ ಅತ್ತಂದೆ ನಮ್ಮ ಎರುಕುಲಿಗ್ ಕನಪಿನ ಕುಡುತ ಕುಡುನು ಒಂತೆದು ಇದು ಅವೇಟ್ ಜೋಕ್ಲೆಗ್ ಸಾರು ಮಲ್ತದು ಕೊರೊಂದಿತ್ತೇರು. ಅಪಗದ ತೆನಸುದ ಬಗ್ಗೆ ನಮ್ಮ ಪನೋಡೊಂದಿಜ್ಜಿ ಪೂರ್ಯರಿಗ್ಲ ಗೊತ್ತುಂಡು. ತೇವು ಕಲಬಾರಿ ಪತ್ಪೆ ಪುಣಿಬಾರಿ ತಿಮರೆ ರಾಜಬಾರಿ ತೇವು ಈ ಮೂಜಿ ಇತ್ತಂಡ ವಾ ರೀತಿದ ಅಡುಗೆಲ್ಲ ತಯಾರಾಪುಣು. ಆಯ್ದು ಬೊಕ್ಕ ಆಟಿ ಭೂತ ಪ್ರೇತಲೆದ ಒವ್ವೆ ಬೇಲೆ ಆಟಿದಪಗ ಆಪುಜಿ ದಯಪಂಡ ಘಟ್ಟ ಮಿತರುನೊಂದು ಪನ್ಪೇರು ಆಂಡ ಐಕ್ ಕಾರಣ ಪಂಡ ಏರೆಡಲ ತೊಟ್ಟಿಡು ತರುಲ ಉಪ್ಪುಜಿ ಅಂಚಾದ ಅಂಕ ಆಯನಗು ಪೂರ ಒಂಜಿ ಆ ಸಮಯದ ಓಲ ನೇಮ ನಡಪುಜಿ ಅಂಚೆನೆ ದೇವಲ್ಲೆಗ್ಲ ಮಲ್ಲ ವಿಶೇಷ ಪೂಜೆಲು ನಡಪುಜಿ ಜನಕ್ಲಿಗೆ ಉನಿಯರೆ ತಿನಿಯರೆನೆ ಉಪ್ಪಂದಿನ ಪಗ ಇಂದು ಪೂರ ಮಲ್ಪೆರೆ ಸಾಧ್ಯ ಆಪುಜಿ. ಒಂದೊಂದು ಜಿಲ್ಲಡ್ ಮೂಜಿ ದಿನಲ ದಿಕ್ಕೆಲು ಪೊತ್ತಾವಂದಿನ ಇಲ್ಲಿಲ್ಲ ಇತ್ತಂಡು ಅಂಚಿನ ಒಂಜಿ ಭಂಗದ ದಿನಕೊಲು ಅತ್ತಂದೆ ಓಡುದ ಇಲ್ಲಿತ್ತಿಜಿ ಮುಲಿತ ಇಲ್ಲಿತ್ತಂಡು ಅಪಗ ಈ ಎಲ್ಲೆಲ್ಲ ಹುಚ್ಚುಲು ಆ ಇಲ್ಲಗ ಬತದು ಎಲಿನ ಐಕ್ ಬಂಜಿಗ್ ತಿನ್ನೆರೆದಾಲ ಬೋಡಾಪು ನಾವೇ ನಾಡೊಂದು ಬರ್ನಾಗ ಜೋಕುಲ್ನ ಮಿತ್ತು ಮಲ್ಲಕ್ಲ ಮಿತ್ತು ಬೀರುನು ಪಂದು ಒಂಜೊಂಜಿ ಪೊಂಜೋಲು ರಾತ್ರಿ ಇಡೀ ಚಿಮಿನಿ ದೀಪ ಪತ್ತೊಂದು ಕುಲ್ದಿನಲ ದಿನಕುಲುಂಡು ಅಪಗ ನಮಕ ಆ ಘೋರ ದಿನಕಲೇನು ಎನ್ನನಾಗ ಇತ್ತೆ ನಮ್ಮ ಒಂಜಿ ಏತು ಒಂಜಿ ಸುಸ್ಥಿತಿಡು ಉಲ್ಲಾ ಪಂಡದು ಅರಿವಾಪುನು. ಅಂಚ ಗರಿದಿನ ಜರಿದಿನ ಮುಳಿತ ಇಲ್ಲಡಿತ್ತಿನ ಆಟಿ ಇತ್ತೆ ಪಿದಾಯಿ ಬೈದಡು ಆಟಿಡೊಂಜಿ ದಿನ ಅದು ಮೆರೆ ಒಂದುಂಡು. ನಮ್ಮ ಅಂದು ಏಪ ಸುರುವಾಯಿನಿ ಪಂಪಿನ ಒಂಜಿ ಜಿಜ್ಞಾಸೆ ಕೆಲವೆರಡು ಉಪ್ಪು ಏಪ ಸುರುವಾಂಡು నేను ಏರು ಸುರು ಮಲ್ತೇರು ಪಂಡದು ಹೆಂಗ್ ಗೊತ್ತಿತ್ತಿನ ಪ್ರಕಾರ 1990 ಆ ಜೆಟ್ ವಿವೇಕ್ ರೈಕುಲು ತುಳು ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತಿನ ಪೊರ್ತುಡು ಆರು ಅವೇನು ಆ ಅಕಾಡೆಮಿದ ಸದಸ್ಯರಿಗೆ ಆಟಿದ ಒಂಜಿ ತೆನಸುಲೆದ ವ್ಯವಸ್ಥೆ ಮಲ್ತದು ಭೋಜನದ ವ್ಯವಸ್ಥೆ ಮಲ್ತಿತ್ತೇರು. ಆನಿರ್ದು ಬೊಕ್ಕ ರಡ್ಡು ಸಾರತ್ತ ರಡ್ಡನೇ ಸವಿಡು ಯುವ ವಾಹಿನಿ ಮುಲ್ಕಿ ಘಟಕದ ಕೊಲು ಸುರು ಮಲ್ತೇರು ಸಾಮೂಹಿಕ ಭೋಜನದ ವ್ಯವಸ್ಥೆ ಮಲ್ತೇರು. ಅಂಚ ಈ ವರ್ಷ ಆಕಲೆನ 23ನೇ ವರ್ಷ ನಡತೊಂದುಂಡು. ಆನಿರ್ದು ಬೊಕ್ಕ ಮಾತಾ ಕಡೆಟ್ ಸಂಘ ಸಂಸ್ಥೆಲು ಆಟಿಡೊಂಜಿ ದಿನ ಪನ್ಪಿ ದೇಟ್ ಸಂಪರ್ಕದ ನೆಲೆಟ್ ಮಸ್ತ್ ಎಡ್ಡೆ ಆಪುಂಡು. ಮಸ್ತ್ ಸಂಘ ಸಂಸ್ಥೆಲು ಈ ಕಾರ್ಯಕ್ರಮವನ್ನು ಪ್ರತಿ ವರ್ಷ ಲಟ್ಟಾಣೆ ಮಲ್ಪುವೆರು ಒಂಜಿ ಆತು ಖರ್ಚು ಮಲ್ಪುವೆರು ಪ್ರತಿಭಾನ್ವಿತೆಯರೇನು ಗುರುತಿಸಾವೇರು ದಾಯ ಪಂಡ ಆ ಒಂಜಿ ಸಂಪರ್ಕದ ನೆಲೆಟ್ ಅತ್ತಂದೆ ಈ ಒಂಜಿ ತೆನಸುಲು ನಮ್ಮ ಹಿರಿಯಕ್ಲೆ ಗೊತ್ತುಂಡು ಇಟ್ಟೆದಕ್ಲೆಗ್ ಅವೇನು ಮಲ್ಪೆರೆ ಗೊತ್ತಾಪುಜಿ ಈ ಒಂಜಿ ದಿನಾರ್ ದಾಂಡಲ ಏತೋ ಪೊಂಜೋಲು ಇತ್ತೆ ಪತ್ರೊಡೆ ಮಲ್ಪುನಾವಡ್ ಸಾರ್ನೆ ದಡ್ಡೆ ಮಲ್ಪುನಾವಡ್ ಅಕಲ್ನ ಹಿರಿಯ ಅಕಲ್ದ ಅಮ್ಮನ ಅಕಲ್ನ ಕೇಂದ್ ತೆರಿಯೊಂದು ಮಲ್ತದು ಇನಿಲ ಇತ್ತೆ ಪತ್ತೊಂದು ಬರ್ಪೇರಿ
ಅಂಚಾದಾತ್ರ ಐದಾತ್ರ ನಮ್ಮ ಜೋಕುಲ್ಲ ಐತ ಬಗ್ಗೆ ಒಂತೇಂಡಲ ತೆರಿಯು ನಂಚಿನ ಒಂಜಿ ಸ್ಥಿತಿಕ್ ಬರ್ಪುಂಡು ಅಂಚಾದ ಮಸ್ತ್ ಖುಷಿ ಪರ ತಿರಿಕುಲೆ ನಮಕ್ ಬೋಡು ಹಿರಿಯಕಲೆನ ಒಂಜಿ ಎಂಚಿನ ಪೂರ ಸಂಸ್ಕೃತಿ ಇತ್ತಡು ಇತ್ತೆ ಒಂಜಿ ಪಾರ್ದನ ಆದಿಪ್ಪು ಪಾರ್ದನಲ ಇತ್ತೆದ ಜೋಕ್ಲೆಗೆ ಏರೆಗ್ಲ ಗೊತ್ತಿಪ್ಪುಜಿ ತುಲೆ ದುಂಬುದಕುಲು ವಿದ್ಯೆಡು ಅಕುಲು ನಿಜವಾದ್ಲ ಪನೋಡಾಂಡ ಬರವು ಸರವುದ ಕೊಟ್ಟೆಡು ದಿಂಜಿದಿ ಬಾರ್ನೆ ಪಡೆಯಿಜಿಡಲ ಅಕುಲು ಅನುಭವದ ಮಟ್ಟಿಲಿಡು ಪುದೆ ನೀರು ಅಂಚಾದು ಅಕುಲು ಅಪಾರ್ಧನದ ಒರುಟು ಇತ್ತೆ ಬೆನ್ನಿ ಸಾಗೋಲಿ ಮಲ್ಪುನಾಗ ಉರುಳಿ ಪನೊಂದಿತ್ತೇರು ಅಂಚ ಬೀರ ಸಂದಿಲು ಅಂಚನೆ ಬೊಕ್ಕ ಸುಗ್ಗಿದ ಟೈಮ್ ಆಕಲ್ ಒಂಜಿ ಆಕಲ್ನ ಒಂಜಿ ರಾಗ ಪಾನೋದಿತ್ತೇರು ಬೊಕ್ಕ ನೊಗನ್ ಎರುಳು ನೊಗಕ್ ಪಾಡ್ನಾಗ ಐಕ್ಲೇನ್ ಬಲಿಪಾಯರೆ ಬೋಡಾದು ಪನೊಂದಿತ್ತೇರು ಅವಳ ಒಂಜಿ ರಾಗ ಅಶು ಕವಿತೆಲು ಅಂಚಿನ ಪೂರ ಇತ್ತೆ ಅಕ್ಲೆಗ್ ವಿದ್ಯೆ ಇಜ್ಜಿಡಲ ಅಕ್ಲೆಗ್ ಬರೆಯರೆ ಗೊತ್ತಿಜ್ಜಿಡಲ ಬೇತಕ್ಲೆ ಬರೆಪಾಯಿನ ಏತೋ ಗ್ರಂಥಲುಂಡು ನಿಜವಾದ್ಲ ಅವು ಇತ್ತದ ವಿದ್ಯೆ ಕಲ್ತಿನಕ್ಲೆಗ್ಲ ಬರೆಯರೆ ಸಾಧ್ಯ ಇಜ್ಜಂದಿನಂಚಿನ ಒಂಜಿ ವಿಷಯಲೇನು ಅಕುಲು ತೆರಿಪಾದು ಪೋತೇರು ನಮಕ್ ಏರೇಡ ಬರೆಪಾಯಿನ ಗ್ರಂಥಲುಂಡು ಅವೇನು ಪೂರ ನಮ್ಮ ತೆರೆಯೋಡಾಯಿನಂಚಿನ ಅಗತ್ಯಲ ಉಂಡು ದುಂಬುದ ಜೋಕ್ಲೆಗ್ ನಮ್ಮ ತೆರಿಪಾವನಂಚಿನ ಅಗತ್ಯಲ ಉಂಡು ಅಂಚಾದ ಆಟಿದ ದಿನತ ಒರುಟಾಂಡಲ ದುಂಬುದ ಸಂಸ್ಕೃತಿದ ಒಂಜಿ ಪರಿಚಯ ಇತ್ತೆದ ಜೋಕ್ಲೆಗ ಆಪುಂಡು ಅಂಚಾದ ಇನಿ ಬಾರಿ 9ನೇ ವರ್ಷ ಪನ್ನಡಾಂಡ ನಿಜವಾದ ಮುರನಿ ಕುಂಭಾಭಿಷೇಕ ಆಯ್ನಿ ಸತೀಶ್ ಅಣ್ಣೆ ಪನೋದಿತ್ತೇರು ಕೂಡ ಆಟಿದ ದಿನ ಮಲ್ಪೋಡು ಪಂದ್ ಮಸ್ತ್ ವ್ಯವಸ್ಥೆ ಲಾವಡಾಪುಡು ಆಂಡಲ ಅರೆಗ ಆಗ ಗುಳಿಗನ ಒಂಜಿ ಸಂಪೂರ್ಣ ಆಶೀರ್ವಾದ ಇತ್ತಿನೇಟೆ ಬಾರಿ ಪೊರ್ಲುಡು ಇನಿತ ಒಂಜಿ ವ್ಯವಸ್ಥೆನು ಮಂತದೇರು ಅರೆಗ ಮಲ್ತಿನ ನಿಜವಾದ್ಲ ನಮ್ಮ ಪೂರೆಲ್ಲ ಆಭಾರಿ ಆದುಲ್ಲ ಈತ ಜನನ ಒಟ್ಟು ಪಾಡ್ದೇರು ನಮಕ್ ಇಲ್ಪ ವೇದಿಕೆಡ್ ಅವಕಾಶ ಕೊಡ್ತೇರು ಅರೆಗ್ಲ ವಂದಿಸ ಒಂದು ಈತು ಪೊರ್ತೇನ ಪಾತೆರನು ಮಸ್ತ್ ಸಯ ಮಡಿಕೆ ಎಂದಿನ ನಿಕ್ಲೆ ಪೂರೆರೆಗ್ಲ ಯಾನು ಸೊಲ್ಮೆ ಸಂದಾಯಿಕ ಸಭೆಲು ಶ್ರೀಮತಿ ವಿದ್ಯಾ ರಾಕೇಶ್ ಮೇರೆಗೆ ಮೊದಲ ಹಿನಿ ನಮ್ಮೊಟ್ಟಿಗೆ ಬಿನ್ನಿರಾದ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ಜಯನಂದ್ ಅಂಶನ್ ಮೇರೆ ನಮ್ಮನ್ನು ಸೇರೊಂದುಲೇರು ಹರಿನೆ ಮಾತಿನ ಪ್ರವಾದ ಹತ್ತು ಪಿರ್ತಿಡು ಮೋಕೆಡು ಎದುಕೊಂದೊಂದುಲ್ಲ ಅರೆ ಚಾವಡಿದ ಬಾಮೋಡು ಬಿನ್ನೇರ್ನ ನಿಲೆಟಿನ ಅವಡು ಪನ್ಪುನ ಚಿತ್ತಿನ ಪಾತ್ರದ ಒಟ್ಟಿಗೂ ನಮ್ಮ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲೆ ಮೇರೆ ಶಾಲು ಮಚನೆ ಪೂರ್ಪನೆ ಕೊರ್ದು ಅರೇನು ಈ ಲೇಸಿಗೆ ಮೋಕೆಡೆ ಎದುಕೊಂಡಡು ಸಲ್ವೆಲು ಮೊದಲ ನನ್ನ ದುಂಬಗೆ ಚಾವಡಿಡೆ ಬಿನ್ನೆರಾದೆ ಬಹುಶಃ ಸುಮಾರು ಕಡೆಟೆ ಕಾರ್ಯಕ್ರಮಲೇನೆ ಮಲ್ತೊಂದು ಬತ್ತಿನ ಚಿನ್ನ ಡಾಕ್ಟರ್ ಪ್ರಿಯಾ ಹರೀಶ್ ಬಹುಶಃ ಆಟಿದ ಕಾರ್ಯಕ್ರಮಕ್ಕೆ ಒಂಜಿ ಪುದರೆ ಯಾರನಂಜುಂಡು ದಯಮಣ್ಣಗ ಮಾತಾಗಡೆಟ್ಲ ಆಟಿದ ಕಾರ್ಯಕ್ರಮ ಡಾರು ಪಾಲು ಪಡೆಯೊಂದು ಆಟಿದ ಬಗ್ಗೆ ತಿರುಪೊಂದು ಪುನರ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಈತ ಪಾತಿರದ ಕಟ್ಟೆಗೆ ಅರಿನ ಎದುಕೊಂದೊಂದಿಲ್ಲ ಶ್ರೀಮತಿ ವಿದ್ಯಾ ರಾಕೇಶ್ ಮೇರೆನೆ ಈ ಲೇಸದ ನಮ್ಮ ಕಡಪುರದು ಕೊರದಲ್ಲ ಬೇತ ಕಾರ್ಯದ ನಿಮಿತ್ತ ಅಲ್ಲ ಒಡಲಿಡು ಈ ಲೇಸದ ನೆಂಪು ಎಪ್ಪದ ಉಪ್ಪೋಡು ಬಂದ ಚಿತ್ತಿನ ನಿಲೆಟಿ ಹರಿಗುಡಿ ನೆಂಪದ ಕಾಣಿಕೆ ಸಂದಾಯಿತ ಮಲ್ತ ಇತ್ತ ಪಾತ್ಯರದ ಕಟ್ಟಡಿ ಡಾಕ್ಟರ್ ಪ್ರಿಯಾ ಹರೀಶ್ ಏಪಲ ಈ ಒಂಜಿ ಚಾವಡಿ ಉಂತುನಾಗ ಇಂಕೊಂಜಿ ಸಮಸ್ಯೆ ಮೈಕ್ ಬತ್ತದ ಅಂಚಿ ಬರ್ಪಿನಿ ಮಸ್ತ್ ಉದ್ದ ಉಲ್ಲೆ ಅಂಚ ವಿದ್ಯಕ ಇರ್ನ ಶಾಲ್ ಬಿಡ್ದು ಪೋಯಾರ ಪಂಡದು ಪನ್ನೊಂದುಲ್ಲೇರು ಅಂಚಾದ ಇನ್ನೇನು ಕವು ಸಮಸ್ಯೆ ಇಜ್ಜಿ ದಯ ಪಂಡ ಎನ್ನ ಉದ್ದಗೆ ಒಂದೇನು ಮಲ್ದೇರು ಅಂಚ ಸಮಸ್ಯೆ ಇಜ್ಜಿ ಎಕ್ಕಡ ದಿಂಚಿ ಯಾನು ಎಕ್ಕಲೊಂದುಲ್ಲ ಎಕ್ಕಲ್ದು ಜಿರಾಫೆದಲ್ಲ ಕಾದಿತ್ತು ನೆನ ನಾಲಿ ಏಪ ಬುಡ್ಪೇರು ಅಂದು ಒರಿ ಪೋಪೆ ಪಂದು 7 ಕೋರಿ ತಿಂತೆಗೆ ಅಂಚ ಯಾನು ಪೋಪೆ ಅಂತ ಪನ್ನೊಂದೇ ಉಲ್ಲೆ ಇತ್ತೇನಾರ ನಿಕ್ಕುಲ್ಲ ಆ 7 ಕೋರಿ ತಿಂತೆ ಮೋಲ್ನ ನಮ್ಮ ಮೈಕೌಡಿನ ಹಿಡಿದು ಎಂಕ್ಲೇನೆ ಏತು ಪೊರ್ತು ಉಂತಾವಲ್ಲ ಮೊಲ್ನ ಕತೆ ಪನ್ನೊಂದು ಏತು ಪೊರ್ತಾ ಅಪ್ಪು ನಾನು ಇಜ್ಜಿ ಅಂಚದಾಲ ಪನ್ಪುಜಿ ಕತೆ ಕಾನರೋ ನಾನು ಪನ್ಕೆ ದೇವರೇ ಓಡು ಕುದುರೆ ಸಿಂಗಾರ ಪಾರಪಕ್ಕಿ ಚಲನ ಕಾಡುನಾಯಿ ಗುಂಡಲ ಬೋಲ್ನಾಯಿ ಸಂಕಲೆ ತೊಟ್ಟಿಲಿಡು ಬಾಲೆ ದಿಕ್ಕೆಲಿಡು ಪೇರು ದೋಟುಡು ಕುದುಕೆ ಪೇಮ್ ಆಟಿದ ಕೂಟಡು ಮೊಲ್ಲ ಜೋಯಿ ಪದ ಅಂತ ಒಂದುಪ್ಪು ಈ ಜೋಯಿ ಪದ ಯಾನು ನಾಯ ಪಂದೇನ್ ಬಣ್ಣಗ ದುಂಬು ಎನ್ನ ತಿದ್ಯಪೆ ಪಂಡ ಎನ್ನ ಮಗೆ ಆನಗ
ಒಂಜಿ ಪದವನ ಅಂತಾರೆ ಸಿಂಗಾರಿ ಪಾಟಿನೋಳು ಪಾಟಿ ಪುಡು ಕುಡುಂಬ ಅಂದ್ ಅವಾಗ ಯಾನೇನ ತಿದ್ದೆ ಪಡಕ್ಕೆ ಏನೊಂದಿತ್ತೆ ಇರೆಗ ಅವು ಜೋಯಿ ಪದ ಗೊತ್ತಿಜ ಯಾನಿತ್ತೆ ಇತ್ತೆ ಪಂಡಿನಂಚಿನ ಪದ ಅವು ಒಂಜಿ ರಡ್ಡು ಸಾಲು ಮಾತ್ರ ಇಂಕ ಬರೋಂದಿತ್ತುಂಡು ಅವಾಗ ಅವು ಎಂಕ ಗೊತ್ತಿಜಿ ಒಂಜಿ ಮಾರನೇ ಮೀದಪ್ಪಗ ಒಂಜಿ ಅಜ್ಜಿ ಸಿಂಗಾರಿ ಪಾಟಿನೊಳು ಬಂಡ ಸಿಂಗಾರ ಮಲ್ತೊಂದು ಪಾಟಿ ಬಂಡ ತಮಿಳಿಡ ಅಜ್ಜಿ ಆರೊಂಜಿ ಬೊಂಬೆನ್ ಪತ್ತೊಂದು ಆಡ ಒಂದು ಪಾಟಿ ಬಿಡು ಕುಡುಂಬ ಅಂತ ಪನೊಂದಿತ್ತಾರೆ ನಮ್ಮ ಮಕ್ಕಳವೇ ಪಾಟಿ ಬಿಡು ಕುಡುಂಬ ಮಾತ್ರ ಗೊತ್ತುಪ್ಪನು ಅಂಚಪ್ಪನಾಗ ಎಂಕ್ ಈ ಒಂಜಿ ಪದ ಈ ಜೋಯಿ ಪದ ಬೋರ್ಡು ಒಂದು ಇತ್ತು ಅಂಚಪ್ಪನಾಗ ಯಾನು ಪುಸ್ತಕನು ಮಗುತೊಂದು ಪೋನಗ ಡಾಕ್ಟರ್ ಗಣೇಶ ಮಿನ್ ಸಂಕಮಾರ್ನ ಆ ಒಂಜಿ ಪುಸ್ತಕಡು ಈ ಒಂಜಿ ಪದ ತಿಕ್ಕಂಡು ಅವೇನು ಯಾನು ಒಂತೆ ಕಲ್ತೊಂದಪ್ಪನಾಗ ಇಲ್ಲ ಕೈತಲ್ದ ನೆರಕರಿತ ಒಂಜಿ ಬಾಲೆ ಅಲ್ಪ ಬತ್ತಂಡು ಬನ್ನಗ ಆ ಪದನು ಯಾನು ಐಕ ಪನ್ನೀರ ಶುರು ಮಲ್ತೆ ಪದ ಪಂಡದು ಯಾನ್ ಇಲ್ಲಡಿಪೋದು ಪಿರ ಬನ್ನಗ ಆ ಬಾಲೆ ಒಂಜಿ ಎಲ್ಲಿನ್ಮ ತಿಂಗೊಲ್ಲಾವು ಆ ಬಾಲೆ ಏನಂತ ಪ್ಯಾ ಪ್ಯಾ ಪನ್ಪಿನಿ ಅಪ್ಪಗ ಆ ಬಾಲೆದ ಮಾಮಿ ಏನಡ ಪನ್ಪಿನಿ ಅವು ನೀನಂತುದು ಆ ಪದ ಪನ್ನು ಪನ್ಪಿನಿ ಪಂಡದು ಎನ್ನ ಪದ ಪನ್ನಗ ಆ ಬಾಲೆ ತೆಲಿಪುನು ಜೋಕುಲ್ಲ ಒಂಜಿ ಮೋನೆ ತುನಗ ಒಂಜಿ ತೆಲಿಕೆ ತುನಗ ನಮ್ ಕವ್ವಿ ಒಂಜಿ ಖುಷಿ ದಾದ ಇತ್ತಂಡದ ಬೇನೆ ಬಸ್ ಇರುತ್ತಂಡ ಅವು ಮಾಜುಂಡ ಅಡಿಗೆ ಈ ಜೋಯಿ ಪದ ಈ ಜೋಕುಳಿ ಪದ ಈ ಜಾನಪದ ನಮ್ಮ ಪಾರ್ಧನದಾದ ಉಂಡು ಒಂದು ಮಾತ ಮದೆ ಆಪಿನಂಚಿನ ಪೊರ್ತುಡು ಇಂಚಿತ್ತಿ ಕೂಟಲಿನ ಮಲ್ಪನಂಚಿನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ನಮ್ಮ ಸತೀಶ್ ಅಣ್ಣಗ ಅಂಚನೆ ಅಕ್ಲಿನ ಕೂಟದಕ್ಲಿಗ ಯಾನ ನಂಬು ನಂಚನೆ ಮುದ್ದು ಮಹಾಗಣಪತಿನ ಆಶೀರ್ವಾದ ಸದಾ ಒಪ್ಪಡುಪನೊಂದು ಇನ್ನ ಮುದ್ದು ಮಹಾಗಣಪತಿನ ಪಾದ ಪುರ್ಪಗು ಪುಡ್ಯನ್ನು ಬೂರೊಂದು ಅಂಚನೆ ಬರೋದಪ್ಪೆ ಶಾರದಪ್ಪೆನು ಮನಸಾರಿ ಸುಗಿತೊಂದು ಎನ್ನ ಅಪ್ಪೆ ಅಮ್ಮೆ ಅಂಚನೆ ಉದಾರ ಮನಸ್ಸುಡು ಕಲ್ಪದಿನ ಎನ್ನ ಗುರುಕ್ಲಿನ ಆಶೀರ್ವಾದನು ನಟ್ಟೊಂದು ಪೆರ್ಗದ ಕಾಮಧೇನುನ ಮಗಳು ನಂದಿನಿ ಜಾಬಾಲಿ ರುಸಿಕ್ಲೆ ಆ ಒಂಜಿ ಸಾಪುಕು ತಿಕ್ಕೊಳ್ದು ಭೂಮಿಡು ನಂದಿನಿ ತುದಯಾದ ಪರಿತದು ಸಿರಿ ದುರ್ಗಾ ಪರಮೇಶ್ವರಿ ನಿಲಯಾತಿನ ನಾಡು ಒಂದು ಕೇಂಡ ಅವು ನಮ್ಮ ತುಳುನಾಡಿಗೆ ಬಾಗಿಲನ್ನು ದೆತ್ತದ ಸೇವೆಯನ್ನು ಕೊರಲೆ ಸೀರಿ ಹರಿಯೇ ಏತು ಬುಲಿತಿಂದಲೇ ನಾವು ಉಡಲದು ನಿಪು ಇರಗ ಕೇನಿಜೆ ನರಹರಿಯೇ ಪಣದು ಭಕ್ತ ಕನಕದಾಸರು ತನ್ನ ಉಡಲಿಡ್ದು ಬುಲಿಪುನಗ ತನ್ನ ಕಂಡಿನೇ ತಿರುಗಾದ ಕನಕದಾಸಗ ದರ್ಶನ ಭಾಗ್ಯನ ಕೊಡ್ತಿನ ಉಡುಪಿದ ಸಿರಿ ಕೃಷ್ಣ ನೆಲೆಯಾತಿನ ನಾಡು ಅವು ಓ ಬಂದು ಕೇಂಡ ಅವು ನಮ್ಮ ತುಳುನಾಡಿಗೆ ಅಪ್ಪೆ ಬಂಜಿಡ್ದು ಪಂಡ ಅಪ್ಪಿನ ಆ ಒಂಜಿ ಹಿಡಿದು ಬತ್ತದಿನಂಚಿನ ಏತೋ ದೈವ ಶಕ್ತಿಲು ನಮ್ಮಡಪ್ಪ ಉಲ್ಲ ಕಾಯ ಬುಡ್ದು ಮಾಯ ಸೇರಿದು ತನ್ನ ಕಾರಣಿಕ ತೋಜಾದು ಮಾಯಾ ಲೋಕದ ಆ ಚರಿತ್ರೆ ಸಾರ್ದಿನಂಚಿನ ದೈವ ದೇವರ ನೆಲೆಯಾತಿನ ನಾಡು ಅವು ಓಪಂದು ಕೇಂಡ ಅವು ನಮ್ಮ ತುಳುನಾಡಿಗೆ ಅಂಚಿತಿ ತುಳುವಪ್ಪನ ಮಟ್ಟಲಿಡು ಬುಲೇನಂಚಿನ ಮಾತ್ರ ತುಳುವಪ್ಪನ ಐಸಿರದ ಕೊಂಡಾಟದ ಪುತ್ತೊಳಿಲೆಗೆ ಎನ್ನ ಉಡಲದಿಂಜಿನ ಸೊಲ್ಮೇಲು ಇನಿ ಯಾನು ಪಿದಾಡ್ದು ಬನ್ನಗ ಕಾಂತಪಣ್ಣೆ ಬಣ್ಣದು ಬತ್ತೇರು ಕಾಂತಪಣ್ಣೆ ಬಂಡ ನಮ್ಮ ಸತೀಶ್ ಅಣ್ಣ ಗೊತ್ತುಂಡು ದಾಯನ್ ಬಣ್ಣಗ ಎನ್ನ ಪಪ್ಪನ ಪಾಸಾಡಿಯಾರು ಎನ್ನ ಪೊಪ್ಪಲ ಸತೀಶ್ ಅಣ್ಣೆಲ್ಲ ತುಂಬುಡ್ದು ಗುರ್ತದಕ್ಕಲು ಎಂಕ್ಲೆಗ್ ಸುಮಾರು ವರ್ಷದ್ದು ಗುರ್ತ ಉಂಡು ಅಂಚ ಬಣ್ಣದ ಎನ್ನ ಪಪ್ಪನ ಬಿರದಾರತ್ತು ಸತೀಶ್ ಅಣ್ಣೆ ಎನ್ನ ಪಲಯನ ಸಮಾನಾರು ದಾಯಪಂಡ ನಾಟಕ ಆ ಒಂಜಿ ಉಪ್ಪುನಾಗ ಎನ್ನ ಪಪ್ಪನೊಟ್ಟಿಗೆ ಆರಿತ್ರೆ ಎನ್ನ ಪಪ್ಪನಾರು ಗುರುಕುಲು ಒಂದು ಪನ್ಪೇರು ಅಪಗನೆ ನಮ್ಮ ಸತೀಶ್ ಅಣ್ಣನ ತೂನಗ ಎನ್ನ ಪಪ್ಪ ಪನೊಂದಿತ್ತೇರು ಬೇರು ದಾದಾಂಡಲು ಒಂಜಿ ಮಲ್ಪುವೆರು ಅಂದ್ ಆರ ಸಾಧನೆ ಮಲ್ತು ತೂತಾಯರು ತೋಜಾದೇರು ಮುಲ್ಪ ಅಂದತ್ತು ದೇಶ ವಿದೇಶಡು ಅರ್ನ ಒಂಜಿ ಸಾಧನೆ ನಿಗುಲು ತೂತಾರು ನಾಟಕಡು ಆ ನಮನೆ ಆರೊಂಜಿ ಬಿರ್ಸನು ತೋಜಾದೇರು ಯಾನೇ ಒಂಜಿ ದಿನ ಉದಾಹರಣೆ ಏರ್ಪೋರ್ಟ್ ಯಾನಿತ್ತೆ ಮೆರ್ನ ಈರದಾನೆ ಮೂಲು ಅಪಗ ಒಂಜಿ ಸಂಭಾಷಣೆ ಬಾರಿ ಒಂಜಿ ಪುಗಾರ್ತೆ ಪಡೆದಿದ್ದು ಮೇರೇನು ತುಂಬೊಂದು ಪೋದು ಸೆಲ್ಫಿನ ದೆತ್ತೊಂದಿತ್ತಿನ ಅಂಚಿನ ಕಾಲ ಅಡ್ಡಿಮುಟ್ಟ ಸಾಧನೆ ಮಂಜಿನ ಸತೀಶಣ್ಣ ಒಂಜಿ ಜೋರ್ದ ತಾಟಿನ ಕೊರೋಡು ನಿಕಲು ದಾಯದ ಬಣ್ಣಗ ಈತೊಂಜಿ ಎಡ್ಡೆ ಕಾರ್ಯಕ್ರಮ ನಾರು ನಮಗೋಸ್ಕರ ಮಲ್ತೊಂದುಲೇರು ಅಂಚ ಕಾಂತಪಣ್ಣೆ ತಿಕ್ಕೇರು ಸತೀಶಣ್ಣ ಇನಿ ಪಿದಾಡ್ದು ಬನ್ನಗ ಅಪಗ ಆರೆ ನಡಕೇಂಡೇರು ದೂರ ಪಿದಾಡ್ನಿ ಇಂದು ಅಪಗ ಯಾನ್ ಪಂಡೆ ನಮಕ್ ಆಟಿಡೊಂಜಿ ದಿನ ಉಂಡು ಅಂಚ ಯಾನ್ ಪೋಂದುಲ್ಲೆ ಅಂದ್ ಅಪಗ ಪಂಡಿರಾರು ಮೋಲು ಈ ಆಟಿಡೊಂಜಿ ದಿನ ಕೆಸರುಡೊಂಜಿ ದಿನ ಪಂಡದು ಇಂಚ ಬಾತದಿನ ಇಂಚನೆ ತೋಜೋಡು ಪೋಪಿನಿ ಅಲ್ಪ ತಿನ್ಪಿನಿ ಮಲ್ಲೊಂದು ಮುಗಿಯರನೇ ಇಜ್ಜಿ ಬೊಕ ದಾದಿ ಶೆಟ್ರೆ ಪಂಡಿರನ್ನ ಪಪ್ಪಡ ಏ ಪಾತುಂಡಲ ಈ ಒಂಜಿ ಆಟಿದ ಪರ್ಬ ಹಣ್ಣೊಂದು ಒಂಜಿ ಆಟಿದ ಆಚರಣೆ ಹಣ್ಣೊಂದು ದಾದ ಕತೆ ಈ ಜನಕ್ಲೇನ ಅಂದ್ ಪಂಡೇರು ಅವಾಗ ಎನ್ನ ಪೊಪ್ಪಲ ಎನ್ನೊಟ್ಟಿಗೆ ಇತ್ತದು ಎಂಕ್ ಬೇಜರಾಯರ ಬಲ್ಲಿ ಅವತ್ತು ಅರೆಗಳ ಗೊತ್ತುಂಡು ಆರಂದು ಪಂಡೇರು ನಮ್ಮ ಈ ಒಂಜಿ ತುಳುನಾಡದ ಆಚಾರ ವಿಚಾರ ಪಾರ್ಧನ ಒಂದು ಮಾತ ನಮ್ಮ ಬೆಪ್ಪಿ ಉಡಲದ ಈ ಒಂಜಿ ತುಳುನಾಡದ ಸೀಮೆದ ಗೊಬ್ಬುಲು ಈ ಕೆಸರುಡೊಂಜಿ ದಿನ ಒಂದು ಮಾತ ಮಲ್ಪನೇಟ್ ದಾದ ಪೆರಜನ ಅಂದ್ ಪಣ್ಣಗ ನನ್ನತ ಅಲ್ಮಗು ಒಂದೇತ ಮಸ್ತ್ ವಿಚಾರಲು ತೆರಿಪುಂಡು ಕಾಂತಪಣ್ಣ ಅಂದ್ ಪಣ್ಣಗ ಪಪ್ಪ ಅಂತ ಒಂದು ಪಂಡ್ಯಾನ ಅಂದಾಯಿ ಪಾತ್ರಗು ಸಂದಾಯಿಜ್ಜಿ ಪಪ್ಪ ಅಂದ್ ಬಾರಿ ಎಂಕ ಖುಷಿಯಾಡ್ ನಾಯಿ ನಮ್ಮ ಇಂಚಿನ ಕಾರ್ಯಕ್ರಮ ಮಲ್ಪ ಅಂತ
ಪಣ್ಣಗ ನಮ್ಮ ಒಂಜಿ ದಾದ ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ಅಜ್ಜಿ ಕತೆ ದಾದುಂಡು ಪಾರ್ದನ ದಾದುಂಡು ಒಂದೇನು ಮಾತ ಈ ಪೀಳಿಗೆಗೆ ಪಂಡ ನೆಟ್ಟ ಜೋಕುಲ್ ಕುಲ್ದೇರು ನಮಕ ಮಾತ ಗೊತ್ತುಂಡು ನಿಕ್ಲಿಗೆ ಮಾತ ಗೊತ್ತುಂಡು ಅಂಡ ಇಂಚಿತಿ ಜೋಕ್ಲಿಗೆ ನೆತ್ತ ವಿಚಾರಲು ತೆರೆಯುಂಡು ಪಂಪಿನ ಒಂಜಿ ವಿಚಾರಡು ನಮ್ಮ ಒಂದೇನು ಮಲ್ತೊಂದುಲ್ಲ ಅಂಚಾಂಡ ನಮ್ಮ ಈ ಒಂಜಿ ಒಂದೇನು ತುಳುನಾಡದ ಜನಕುಲು ನಮ್ಮ ತುಳುನಾಡದ ಅಪ್ಪೆಗೆ ಹತ್ತಂಡ ತುಳುನಾಡದ ಜನಕ್ಲಿಗೆ ಹತ್ತಂಡ ನಮ್ಮ ತುಳುನಾಡದ ಸಂಸ್ಕಾರಗೂ ದಾದಾಂಡಲ ಒಂಜಿ ಒಡಕು ಬತ್ತಂಡ ನಮ್ಮ ತುಳುವೇರು ಜಪ್ಪುವೇರು ಐತ ಬಗ್ಗೆ ಪುರುಂಬಾಟ ಮಲ್ಪೇರು ಐತ ಏರಡಲವಿನ ಪಾತ್ರ ಬಿಡ್ಪಜೇರು ಅಂಚಿತ್ತಿ ತುಳುನಾಡು ಎಂಕ ಈ ಜನ್ಮ ತೆಗೆದುಂಡು ನನಲಾತ್ ಎನ್ನ ಜನ್ಮ ಈ ತುಳುನಾಡೇ ಆವಡು ಪಂಡಿ ಅನ್ನ ದೇವರಡೆಯನ್ನ ಉಡುಪು ಒಡಲಡ್ದು ಒಂಜಿ ಸುಗಿಪುನ ಕೊರ್ಪೆ ಅಂಚನ ಆಟಿ ಕೂಟ ಪಂಡ ದಾದ ಅಂದು ನಮಕಿತ್ತೆ ತೆರೆದಿಂಡು ದಾದನ್ ಪಂಡ ನಮ್ಮ ದುಂಬುದ ತುಳುವೇರು ಅಕಲ್ಲ ಆ ಒಂಜಿ ಬೇನೆ ಬೆಸರು ದಾದ ಉಂಡು ಅಕಲ್ಲ ನಲಿಕೆ ಗುಲಿಕೆ ದಾದ ಉಂಡು ಒಂದಿತ ಮಾತ ನೆಂಪುಗು ಆ ಒಂಜಿ ಸಂಪು ಕೊರ್ಪಿನ ಕೂಟನೇ ಆಟಿ ಕೂಟ ಅಂದು ಪನ್ಪೇರು ಅಂಚಾದ ಆಟಿ ಕೂಟ ದಾಯ ಮಲ್ಪಡು ಯಾನ್ ಎನ್ನ ಒಂಜಿ ಅಭಿಪ್ರಾಯನ ತೆರಿಪಾದ ಕೊರಿಗೆ ನನ್ನ ಈತೆ ವಿದ್ಯಾಕ ಮಾತ ಪಂಡದು ಪೋಯಿರು ಆರಂತೆ ಸೀಂಟುದೇರು ನನ್ನ ಮಮತಕ್ಕ ಕುಲ್ದೇರು ಪನ್ನಿಯರೆ ಪನ್ಪಿನ ಅಂಚಿನ ಆಟಿಡು ದಾಲ ಇಜ್ಜಿ ಕೂಡೊಂಜಿ ಕಾರ್ಯಕ್ರಮಕ್ಕೆ ಇಂಕ ಪೋಯರೆ ಉಂಡು ಆಂಡಲೊಂಜಿ ಆಟಿದ ಕೂಟದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನ್ಪಲಿಂದ ಅಂಡ ಯಾನು ಆರು ಗಾದೆದ ಬಗ್ಗೆ ಒಂತೆ ಪಂಡಿದೇರು ಒಂಜಿ ರಡ್ಡು ಗಾದೆ ಪಾತ್ರ ಪಂಡದ ಐತ ಒಂಜಿ ಅರ್ಥ ಬಂದು ಯಾನ್ ನೆಟ್ಟೆಡ್ದು ಬಿದಾಡುವೆ ಅಂದು ಉಲ್ಲೆ ಒಂಜಿ ಆಟಿದ ನಮಕ ಗೊತ್ತಿತ್ತಿನೇ ಗಾದೆ ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮಿ ಬತ್ತೇನ ತೂಲೆ ಮಗ ಅಂತ ಒಂಜಿ ಗಾದೆ ಉಂಡು ಅವು ದಾದಿ ಕುಂಡಾತನಂದು ಪಿರಾಯದಕ್ಲೇ ಗೊತ್ತುಪ್ಪು ತಾಯಿಂದ ಪಂಡಗ ಪೆದ್ಮೆದಿ ಜೆತ್ತದಿತ್ತಲೆಗೆ ಅಪ್ಪಗ ಮಾಮಿ ಪೆಲಕಾಯಿನ ತಿನ್ನೋದಿತ್ತೇರಿಗೆ ಮಗಕ್ಕ ಕೊರಿಯರಿಗೆ ಅಲ್ಲ ಸುರುತ ಬಾಲಿಗ ಕೊರಿಯರಿಗೆ ಮಾತರಿಗಳ ಕೊರಿಯರಿಗೆ ಮೊಲೆನ ತೋಜಾದ ಪನ್ಪಿನಿಗೆ ಆಟಿದ ಪೆಲಕಾಯಿ ನಂಜಿ ಮಗ ಅಂದ ಪಾಪ ತೊಡು ಆಪುಂಡು ಆಡಲ ಕೊರ್ತಜರಿಗೆ ಮೊಲೆಗೆ ಆಸೆನೇ ಇತ್ತನಿಗೆ ರಾತ್ರಿಲ ಅಂಚನೆ ಜೆತ್ತಲಿಗೆ ಪೆಲಕಾಯಿದ ಒಂಜಿ ಕಮ್ಮೆನ ಮಾತರಿಗಳ ಮುಂಕುಗು ಗಮಸುಂಡು ತಡೆಯುಜಿ ತೊಡು ತಡೆಯುಜಿ ಅಂಚ ಮಾಮಿ ಪಿದೈ ಪೋಯರಿಗೆ ಮನದಾನಿದ ಅದಕ್ಕೆ ಒಂಜಿ ಪಿದೈ ಪೋಯರಿಗೆ ಕಂಡನಿ ಬೇಲೆಗೆ ಪೋತೆ ಅಂಚಪ್ಪನಾಗ ಪೆಲಕಾಯ್ದ ತುಂಡು ಒರಿದಿತ್ತನಿಗೆ ಮೆಲ್ಲ ಪೋದು ಪೆಲಕಾಯ್ದ ಒಂಜಿ ಪಚ್ಚಿಲಿನ ಬಾಯಿಗೆ ದೀವಡುಂದಾನಗ ಮಲ್ಲಮಗೆ ಬತ್ತೆಗೆ ನನ್ನ ಮೋಲು ಮಾಮಿಡ ಪಂದು ಬೇ ರಂಬರೊಟ್ಟಿ ಮಲ್ಪೆ ಪಂದು ಮೋಲು ಪೆಲಕಾಯಿನ ಪತ್ತೊಂದು ಆಟಿದ ಪೆಲಕಾಯಿ ನಂಜಿ ಮಗ ಅವ್ರ ಅಮ್ಮೆ ಬತ್ತಿನ ತೂಲೆ ಮಗ ಅಂದ ಪನ್ಪಲಿಗೆ ಆಯ ಮೆಲ್ಲ ತುಯರೆ ಪೋನಗ ಒಂಜಿ ಪೆಲಕಾಯ್ದ ಪಚ್ಚಿಲಿನ ಬಾಯಿಗೆ ಪಾಡುವಲಿಗೆ ಅಪ್ಪಗ ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತಿನ ತೂಲೆ ಮಗ ಪನ್ಪಿನ ಒಂಜಿ ಗಾದೆ ಉಂಡಾತನಂದು ಪನ್ಪೇರು ನನ್ನ ತುಯರೆಂದ ಪೋನಗ ನಮ್ಮ ಕುರ್ಪಿ ಮರ್ಯಾದೆ ಕೊರ್ಲೆ ಮಾಮಿ ಪನ್ಪಿನ ಉಂಡು ಮಾಮಿನೇ ಪಾತಿರುವಲ್ಲಂದಿನ್ವಾರು ಮಾಮಿ ದಾನೆ ಜೋರ ಅಂದಿನ್ನಾರು ಎನ್ನ ಮಾಮಿ ಜೋರು ಇತ್ತಿಜೇರು ಎನ್ನ ಮಾಮಿ ಪಾಪನೆ ಕುರ್ಪಿ ಮರ್ಯಾದೆ ಕೊರ್ಲೆ ಮಾಮಿ ಪನ್ಪಿನಲ್ಲ ಒಂದು ಆಟಿದ ಬರ್ತಡೆ ಉಂಡಾತೆನ್ನ ಗಾದೆಗೆ ದಾಯಂದು ಬಣ್ಣಗ ದುಂಬದ ಮಾಮಿನಕಲು ಅಂತೆ ಜೋರಿತ್ತಿರು ಪ್ರತಿ ಒಂದೇಕ್ಲ ಹಾಕೊಂದು ನೆರೊಂದು ನೋತೊಂದು ಇತ್ತೇರು ಅಂಚಪ್ಪನಾಗ ಒಂದಿ ಪೊಣ್ಣಗ ಏಪಲ ಪೆಟ್ಟು ಬೂರು ಒಂದು ಇತ್ತನ್ಗೆ ಕೆಲಸ ಮಲ್ಪಂದಿನಕ್ಕೆ ಮರ್ಮಲೆಗೆ ಆಟಿ ಕುಲ್ಲರೆ ಪೋಪಿನ ಒಂಜಿ ಕ್ರಮ ಉಂಡು ಅಪ್ಪಗ ಮಾತೆರ್ಲ ಬತ್ತೆರಿಗೆ ಆಟಿದ ತಮ್ಮನ ಅಂದಿತ್ತನು ಮಾತಾಯಿ ಕೂಡ್ಲೆ ಈ ಪೊಣ್ಣು ಪೋಯರೆ ಕೇನುಜಿಗೆ ತಾಯಿ ಪೋಪುಜ ಬರ ಪೋಯಿ ಆಡತ ನನ್ನ ಪೋಯಿ ಇಲ್ಲಡೆ ಬಣ್ಣ ಈ ಪೊಣ್ಣು ಪೋಯರೆ ಕೇನುಜಿಗೆ ಮಾಮಿನ ಮೋನೆನೆ ತೂವೊಂದಿತ್ತನಿಗೆ ದಾದ ಅಂದ ಕೇನುವರಿಗೆ ಅಪ್ಪಗ ಮೋಲ್ ಪನ್ಪಲ್ಗೆ ಕೊರ್ಪಿ ಮರ್ಯಾದೆ ಕೊರ್ಲೆ ಮಾಮಿ ಬೊಕ್ಕ ಪೋಪೆ ಅಂದ ಅಪ್ಪಗ ಒಂಜಿ ಮೆಲ್ಲ ಪಾಮಿ ಪೋದು ಬೊಟ್ಟೆರಿಗೆ ಅಪ್ಪಗಾಲು ಪೋಯಲಿಗೆ ಒಂದು ಮಾತ ನಮ್ಮ ಆಟಿಡುಂಡಾತಿನ ಗಾದೆ ಅಂಚ ಸುಮಾರು ನಮ್ಮನೆದ ಗಾದೆಲುಂಡು ಆಟಿದ ಅಗೆಲ್ದ ಬಗ್ಗೆ ಪ್ರತಿ ಒಂಜನು ನಮ್ಮ ವಿದ್ಯಾ ಕೈತೆ ಪಂಡೇರು ನನ್ನ ಯಾನೆ ಹೆಚ್ಚ ಪಾತೆರ್ರೆಜ್ಜಿ ನಮ್ಮ ಓಲ ಒಂಜಿ ಕ್ರಮ ಆಚರಣೆ ಮನ್ಪುನಗ ಐತ ಒಂಜಿ ವೈಜ್ಞಾನಿಕ ಕ್ರಮ ದಾದ ಅಂದ ತೆರೆಯೊಂದು ನಮ್ಮ ಮಲ್ಪಡು ಪ್ರತಿಯೊಂದಿಗ್ಲ ವೈಜ್ಞಾನಿಕ ಕ್ರಮ ಉಂಡು ಅಂಚಾದ ಅನುಕರಣೆ ಮಲ್ಪಂದೆ ವೈಜ್ಞಾನಿಕ ಕ್ರಮವನ್ನು ತೆರೆದು ನಮ್ಮ ಮಾತೆರೆಗಳ ಮಾದರಿ ಆಪಿಲಕ ನಮ್ಮ ಉಟ್ಪಡು ನಮ್ಮ ಈ ತುಳುವ ಮಣ್ಣುಡ ಪುಟ್ಟದು ಬೈದ ಮಾತಿರ್ಲ ಅಪ್ಪೆ ಬಂದಿಡ್ದು ಭೂಮಿಗೆ ಬೈದೇರು ಪೋಪಿನಿ ಮಣ್ಣಿಗೆ ಪೋಪಿನಿ ಕೂಡ ಅವೇನು ಏರೆಗಳ ತಪ್ಪಾಯರೆ ಸಾಧ್ಯ ಅಂಚಾದ ಈ ಪುಟ್ಟು ಸಾವುದ ನಡುಟು ಒಂಜಿ ಉಸುಲು ಪನ್ಪಿನ ಉಪ್ಪುಂಡು ಪಂಡ ಜೀವನ ಪನ್ಪಿನ ಉಪ್ಪುಂಡು ಆ ಜೀವನ ನಮ್ಮ ಪೊರ್ಲುಡು ನಿರೂಪಿಸಾವುಡು ಅದು ಎಂಚ ನಿರೂಪಿಸಾವುಡು ಪಣ್ಣಗ ನಮ್ಮ ಭಗವದ್ಗೀತೆಡು ಸಿರಿ ಕಿಟ್ನೆ ಪಂತಿನ ಒಂಜಿ ಪಾತ್ರೆ ಉಂಡು ವಾರಂಗೂಡ್ಲ ಉಪ್ಪು ಅಂಡ್ ಅಂತರಂಗೋಡು ಪರಿಶುದ್ಧವಾದ ಉಪ್ಪು ನಮ್ಮ ಅಂತರಂಗನು ನಮ್ಮ ಪರಿಶುದ್ಧವಾದ ದೇವಡು ಎಂಚ ದೇವಡು ಸತ್ಯ ನಿಷ್ಠೆ ಪ್ರಾಮಾಣಿಕತೆ ನಮ್ಮ ಅಂತರಂಗನು ನಮ್ಮ ಪರಿಶುದ್ಧವಾದ ದೇವಡು ನಮ್ಮ ತರೆಗೆ ಏರ್ದಿನ ಅಹಂಕಾರದ ಮದನು ನಮ್ಮ ದಾದ ಮನ್ಪುಡು ಕಾರಡು ಪಾಡ್ದು ದುಂಕುದು ಬಿಡೋಡು ಆ ಒಂದು ಬಂಜಿಡ್ದು ಬರ್ಪಿನ ಆ ನಂಜಿಗೆ ನಮ್ಮ ಮರ್ದನ ಆಡ್ಪೋಡು ಆ ಮರ್ದನ ನಮ್ಮ ಎಂಚ ಆಡ್ಪುಡು ಒಂದು ಪಣ್ಣಗ ನಮ್ಮ ಓಡೋಡೆ ವೈದ್ಯರ ನಡೆ ಪಂಡಿತರ ನಡೆ ಪೋಯರೆಜ್ಜಿ ಐಕ ನಮ್ಮನೇ ನಾಡೋಡು ಎಂಚ ನಾಡೋಡು ಸತ್ಯ ಧರ್ಮ ನ್ಯಾಯ ಐಟ್ ನಮ್ಮ ನಡಪೋಡು ನಮ್ಮ ಮುರಣಿ ಎಂಚಲ ನಂಜಿಗೊಂಜಿ ಮರ್ದನ ನಾಡ್ದ ಆಟಿದ ಅಮಾಸೆದ ನೀ ಸರತ್ತ ಒಂಜಿ ಬಗೆತ ಮರ್ದ ಸೇರ್ದಪ್ಪು ನಂಚಿನ ಮರ್ದನ ತಿಂತ ಅಂಚಾದ ನಮ್ಮ ಜೀವಗು ಪರ್ತಾವೆನ ಅಂಚಾದ ನಮ್ಮ ಜೀವಗು ಪೋಡಿಗೆಜ್ಜಿ ಆಂಡ ನಮ್ಮ ಜೀವನಗು ಪೋಡಿಯುವ ಪೋಡಿಯುಡು ನಾಣ ನಮ್ಮ ದಾದ ಮನ್ಪೋಡು ನಮ್ಮ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆ ದಾನ ಧರ್ಮ
ಮಲ್ತೊಂದು ಬದುಕಂಡ ವಾ ಮಗಕ್ಲ ಬೋಡಿಯೊಡೊಂದು ಇಜ್ಜಿಂದ ಪನ್ನೊಂದು ಮಾತಿರೆಗ್ಲ ದೇವರ ಎಡ್ಡೆ ಮನ್ಪಡು ದೇವರ ಸುಖ ಶಾಂತಿ ನೆಮ್ಮದಿ ಆಯುಷ ಆರೋಗ್ಯ ಭಾಗ್ಯನ ಕೊಡದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡ್ಪಂದು ಎನ್ನ ರೆಡ್ಡ ಪಾತಿರಗು ಮುಗಿತಲ್ಲದ ಚುಕ್ಕಿ ದೀಪ ಸೊಲ್ಮೆ ಸಲ್ಮೇಲು ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆಗೆ ರಾಜ್ಯದ ಬಗೆಟ್ ಜಾತೆ ಪೊರ್ಲದ ಪಾತ್ರದ ಹೊರಟು ಹರಿಣೆ ಇಲೇಸರದ ನಮ್ಮ ಕಡಪುರದು ಕೊರೋದಿಲ್ಲ ಆನಲ ಉಡಲ್ಡು ಇಲೇಸದ ನೆಂಪು ಉಪ್ಪೋಡು ಬಂದ ಚಿತ್ತಿನ ಅಂಗಡಿ ಹರಿಗು ಬಂಜಿ ನೆಂಪುದ ಕಾಣಿಕೆನೆ ಸಂದಾಯಿತ ಮಲ್ತೊಂದುಲ್ಲೇರು ನಮ್ಮ ಧರ್ಮದರ್ಶಿಲು ಸತೀಶ್ ಪಂದಲ ಮೇರೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆ ಇಲೇಸರದ ನಮ್ಮ ಕಡಪುರದು ಕೊರೋದಿಲ್ಲ ಮೊದಲ ನನ್ನ ದುಂಬಗೆ ವೇದಿಕೆ ಪ್ರತಿ ವರ್ಷ ಮನ್ಪುನೆ ಈ ಸರ್ತಿಲ ನಮ್ಮ ಬೇತೆ ಬೇತೆ ದೈವಾರಾಧನೆ ಕ್ಷೇತ್ರ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕಿಯರ ನಕ್ಲೆಗೆ ಈ ಚಾವಡಿದ ಮಾನಾದಿಗೆನೆ ಈ ಪುರ್ತು ನಮ್ಮ ಅಕಲ್ನ ಮಟ್ಟೆ ಜಿಂಜಾಯಿರವುಲ್ಲ ಸುರುತ ಮಾನಾದಿಗೆ ದೇತೊನ್ನಾರು ದೈವಾರಾಧನೆ ಕ್ಷೇತ್ರ ಮಸ್ತ್ ಹಿರಿಯರಾದ ಪುನಃ ಚಿತ್ತಿನಾರು ಪಂಜುರ್ಲೆ ಪಾತ್ರೆಯಾದ ಪುನಃ ಚಿತ್ತಿನ ಶ್ರೀಯುತ ದಾಮು ಬಂಗೇರ ಮೇಲೆನೆ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದುಲ್ಲದೆ ಇದೆ ನಮ್ಮ ಸಮಿತಿ ದಕ್ಕಲು ಅರೇನೆ ದಾಮು ಬಂಗೇರ ಮೇರೆನೆ ವೇದಿಕೆ ದಂಚಿ ಲೆತ್ತೊಂದು ಬರಡು ಮೊದಲ ಹಿನಿ ದೈವಾರಾಧನೆ ಕ್ಷೇತ್ರ ಬಾರಿ ಇತ್ತ ಮುಟ್ಟಲ ಅವರ ಸೇವೆ ನಿತ್ಯ ನಿರಂತರವಾದ ಮಲ್ತೊಂದು ಪುನಂಚಿತ್ತಿನ ಶ್ರೀಯುತ ದಾಮು ಬಂಗೇರ ಇವನಿ ಚಾವಡಿದ ಮಿತ್ ಉಪ್ಪುನ ಚಿತ್ತಿನ ಮಾನಾದಿಗದ ಪೀಠಡು ಓಲಗಾವುಡು ಅವ್ರನ್ನ ಮಾನಾದಿಗದ ಓಲದ ಪೊಲಬು ಇತ ಮಲ್ತು ಕೊರಿಯರವುಲೇರು ಶ್ರೀಯುತ ನಟರಾಜ್ ಪಚನಾಡಿ ನೇರೆ ಇವನಿ ಮಾನಾದಿಗದ ಓಲಿನ ದಾಮು ಬಂಗೇರ ಮೇನ ಮಾನಾದಿಗದ ಓಲಿನ ಓದುಡು ಪಂದು ವಿನಯ್ ತೊಂದುಲ್ಲ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಶುಭ ಸಂದರ್ಭದಲ್ಲಿ ಕಳೆದ 4 ದಶಕಗಳಿಂದ ಶ್ರದ್ಧೆ ಭಕ್ತಿಪೂರ್ವಕವಾಗಿ ದೈವಾರಾಧನೆಯಲ್ಲಿ ತೊಡಗಿಸಿಕೊಂಡು ಜನಾದರಕ್ಕೆ ಪಾತ್ರರಾಗಿರುವ ಹಿರಿಯರಾದ ಶ್ರೀ ದಾಮು ಬಂಗೇರ ಅವರಿಗೆ ಗೌರವಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ಬಾಲ್ಯದಿಂದಲೇ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಆಸಕ್ತಿ ಹೊಂದಿ ಬೆಳೆದಂತೆ ಹೊಸಬೆಟ್ಟು ಶ್ರೀ ಬ್ರಹ್ಮಮುಗೇರ ಶ್ರೀ ಮಹಾಕಾಳಿ ದೈವಸ್ಥಾನದಲ್ಲಿ ಅಲರೆ ಪಂಜುರ್ಲಿ ದೈವದ ಪಾತ್ರೆಯ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ವಿಶಿಷ್ಟ ಮತ್ತು ಅನುಕರಣೀಯ ಮಾದರಿಯಲ್ಲಿ ದೈವ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ತಾವು ಮಾದರಿಯಾಗಿದ್ದೀರಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ತಾಲೂಕಿನ ಸುರತ್ಕಲ್ ಹೊಸಬೆಟ್ಟು ಪ್ರದೇಶದ ದಿವಂಗತ ಐತು ಮತ್ತು ನೊಕ್ಕೂರವರ ಸುಪುತ್ರರಾಗಿ ಜನಿಸಿದ ತಾವು ಈಶ್ವರಗೋಳಿಯ ಪುಣ್ಯ ಮಣ್ಣಿನಲ್ಲಿ ತಮ್ಮ ತಂದೆಯವರು ನಿರ್ವಹಿಸುತ್ತಿದ್ದ ಪಂಜುರ್ಲಿ ದೈವದ ಸೇವೆಯನ್ನು ಮುಂದುವರಿಸುವುದರ ಮೂಲಕ ದೈವಾರಾಧನೆ ಕ್ಷೇತ್ರಕ್ಕೆ ಶಕ್ತಿ ತುಂಬಿರುವಿರಿ. ತಮ್ಮ ಅಂತಃಕರಣ ಪೂರಕ ಸೇವೆಯನ್ನು ಮನ್ನಿಸಿ ನಿಮಗೆ ಗಗ್ಗರ ಮಾನಾದಿಗೆ ಚಾವಡಿ ಪ್ರಶಸ್ತಿ ಮತ್ತು ಕಲಾಕುಂಭ ಪ್ರಶಸ್ತಿ ಒದಗಿ ಬಂದಿರುವುದು ಸಂತಸದಾಯಕದ ವಿಚಾರವಾಗಿದೆ. ಶತಕದ ಸನಿಹದಲ್ಲಿರುವ ನಿಮ್ಮ ಚೈತನ್ಯದಾಯಕ ಬದುಕು ಚಿರಾಯುವಾಗಲಿ, ನಿಮ್ಮ ಸಂಸಾರದ ಜೊತೆಗಿನ ಬಾಳು ಬಂಗಾರವಾಗಲಿ ಎಂದು ಹಾರೈಸುತ್ತಾ ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗ ದೈವದ ಆಶೀರ್ವಾದ ತಮಗೆ ಸದಾ ದೊರಕುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಒಂದು ಶ್ರೇಷ್ಠ ಸನ್ಮಾನ ಪತ್ರವನ್ನು ನಿಮಗೆ ನಾವೆಲ್ಲ ಸೇರಿ ನೀಡುತ್ತಿದ್ದೇವೆ. ಮೊದಲೆಂದು ನಮ್ಮ ದಾಮು ಬಂಗೇರ ಮೇನ ಮನಾದಿಗೆದ ಓಲ ಚಾವಡಿದ ಬಾಮುಡುಪುನ ಚಿತ್ತಿನ ಮಾತ ಬಿನೇರ್ನಗುಲ್ಲ ಒಟ್ಟು ಕೈ ಸೇರಾದೆ ದೈವಾರಾಧನೆ ಕ್ಷೇತ್ರದ ಹಿರಿಯರಿ ದಾಮು ಬಂಗೇರ ಮೇರೆಗೆ ಮನಾದಿಗೆನೆ ನಡಮುರಿದು ಕೊರಡು
ಶ್ರೀಯುತ ದಾಮೋ ಬಂಗೇರ ಮೇಲ ದೈವಾರಾಧನೆ ಕ್ಷೇತ್ರದ ಸಾಧನೆಗೆ ಅರಗೆ ಈ ಪುರ್ತದ ಈ ಚಾವಡಿದ ಆಟಿಡೊಂಜಿ ದಿನತ ಈ ಚಾವಡಿದ ಮಾನಾದಿಗೆನೆ ನನ್ನ ಮಟ್ಟಿಲ್ಲ ಸಲ್ಮೇಲು ನಲ್ಲಾತೆ ದೈವ ದೇವೇರ್ನ ಸೇವೆ ಮಲ್ಪನ ಚುತ್ತಿನ ಶಕ್ತಿನ ಅಷ್ಟುಮಂತ ರಾಜ್ಯಗಳಿಗೆ ಇರಗೆ ಕೊರಡು ಪಂಪನ ಚುತ್ತಿನ ಡಪ್ಪದ ಹೊರಟು ಮಾನಾದಿಗೆನೆ ದೇತೋರ್ನ ಚುತ್ತಿನ ಶ್ರೀಯುತ ದಾಮು ಬಂಗೇರ ಬಕ ಮಾನಾದಿಗೆನೆ ನಡುಪುರದ ಕೊರನ ಚುತ್ತಿನ ಚಾವಡಿದ ಮಾತ ಬಿನೇರ್ನಗಳಿಗೆ ಸೋಲೈತದೆ ಸೋಲ್ಮೇನೆ ಸಂದಾಯಿತ ಮಲ್ತೊಂದು ದನ ದುಂಬದ ಮಾನಾದಿಗೆ ನಡುಪುಡ್ರೆ ಚಾವಡಿನ ಅನುಮಂತ ಕೊರಡು ಬದಲೆ ಕೂಡ ಧನಂಜಿ ಮಾನಾದಿಗೆ ನಡಪೆರವುಂಡು ಮೇನಲ ದೈವಾರಾಧನೆ ಕ್ಷೇತ್ರ ಮೇರೆ ಮಲ್ತಿನ ಚಿತ್ತಿನ ಸಾಧನೆ ಈ ಪುರ್ತುಗ್ ನಮ್ಮ ಗೇನಗ್ ದೇತನೊಂದು ಅನ್ನಲ ಅರೆಗಳ ಈ ಪುರ್ತದ ಚಾವಡಿದ ಮಾನಾದಿಗೆನ ಮಲ್ಪೆರವುಲ್ಲ ದೈವಾರಾಧನೆ ಕ್ಷೇತ್ರದ ಹಿರಿಯರು ಶ್ರೀ ವೀರಪ್ಪ ನಲಿಕೆ ದೀದೆ ಮಿಟ್ಟ ಚವಡಿಗೆ ಬರಡು ಮಾನಾದಿಗೆದ ಆ ಪೀಟಡ್ ಆರು ಓಲಗಾವುಡು ಮಲ್ಪುನ ಚಿತ್ತಿನ ಮಾನಾದಿಗೆನೆ ಆರು ಮಟ್ಟಿಲ್ ಜುಂಜಾವುಡು ಪನ್ಪುನ ಚಿತ್ತಿನ ಅಂಗಲಪ್ಪು ನಮ್ಮವು ಮಾನಾದಿಗೆದ ಪೀಟಡ್ ಓಲಗಾವುಡು ಮೇರ್ನಲ ಮಾನಾದಿಗೆದ ಓಲೆನೆ ನಟರಾಜ್ ಮೇರೆ ಓದುಡು ಪಡೆದು ಅರ್ಡ ಭಿನ್ನಯ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಶುಭ ಸಂದರ್ಭದಲ್ಲಿ ಹಿರಿಯ ದೈವ ನರ್ತಕ ಶ್ರೀ ವೀರಪ್ಪ ನಲಿಕೆ ಅವರಿಗೆ ಗೌರವಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ತುಳುನಾಡಿನ ಕಾರ್ಣಿಕದ ದೈವಗಳ ನರ್ತಕರಾಗಿ ಸೇವೆ ಸಲ್ಲಿಸುವುದು ಸುಲಭದ ಮಾತೇನಲ್ಲ. ಈ ಪುಣ್ಯ ಕಾಯಕ ತಮ್ಮದಾಗಿಸಿಕೊಳ್ಳಲು ದೈವ ದೇವರುಗಳ ಅನುಗ್ರಹ, ಶ್ರದ್ಧೆ, ಭಕ್ತಿಯ ನಡವಳಿಕೆಯೂ ಅತ್ಯಗತ್ಯ. ಇವೆಲ್ಲದರ ಸಾಕಾರ ರೂಪವಾಗಿ ತಾವು ದೈವಾರಾಧನೆ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಂಡಿದ್ದೀರಿ ಎಂದರೆ ಅತಿಶಯೋಕ್ತಿಯಾಗದು. ಮರವೂರು ಗ್ರಾಮದ ಬಸನಲಿಕೆ ಮತ್ತು ಶ್ರೀಮತಿ ತಿಮ್ಮು ನಲಿಕೆ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವು ಶ್ರೀ ದೈವಗಳ ಸೇವೆಯ ಬಗ್ಗೆ ಒಲವು ಹೊಂದಿ ಮುಂದೆ ಭಕ್ತ ಜನರ ಇಷ್ಟ ಫಲದಾಯಕ ಶ್ರೀ ಕೋರ್ದಬ್ಬು, ಶ್ರೀ ಪಂಜುರ್ಲಿ, ಶ್ರೀ ರಾಹುಗಳಿಗ ದೈವ ಸೇರಿದಂತೆ ಇನ್ನಿತರ ದೈವಗಳ ಸೇವೆಯಲ್ಲಿ ಕಳೆದ 60 ವರ್ಷಗಳಿಂದ ತ್ರಿಕರ್ಣ ಪೂರ್ವಕವಾಗಿ ತೊಡಗಿಸಿಕೊಂಡು ಜನಮನ್ನಣೆಗೆ ಪಾತ್ರರಾಗಿರುವಿರಿ. ನಿಮ್ಮ ಮುಂದಿನ ಬಾಳು ನಮ್ಮ ಆರಾಧ್ಯರಾದ ಶ್ರೀ ಶ್ರೀಮಂತ ರಾಜ್ಯಗಳಿಗ ದೈವದ ಅನುಗ್ರಹದಿಂದ ಸುಖ, ಶಾಂತಿ, ಸಮೃದ್ಧಿಯಿಂದ ತುಂಬಿರಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನಿಮಗೆ ನೀಡುತ್ತಿದ್ದೇವೆ. ಜೋರಾದ ಕೈ ಚಪ್ಪಾಳೆ. ಚಾವಡಿದ ಬಾಮುಳ್ಪನ ಚಿತ್ತಿನ ಮಾತ ಬೇನೆಯರ್ನಕುಲ್ಲ ಒಟ್ಟು ಕೈ ಸೇರಾದ ಇವನಿ ಮಾನಾದಿಗೆನೆ ನಡುಪುರ್ದು ಕೊರಡು ಶ್ರೀಯುತ ವೀರಪ್ಪ ನಲಿಕೆ ನವೇತೋ ದೈವಾರಾಧನದ ದೈವದ ಕೊಡಿ ಅಡಿಟೆ ದೈವಾರಾಧನಾ ಕ್ಷೇತ್ರ ಸಾಧನೆ ಮಲ್ತಿನ ಚಿತ್ತಿನಾರೆ ಶ್ರೀಯುತ ವೀರಪ್ಪ ನಲಿಕೆ. ಬೆಪ್ಪುದ ಶಾಲೆ ತರಕೆ ಪೇಟ ಫಲವಸ್ತು ನೆಂಪ ಕಾಣಿಕೆದ ಊರುಟು ಮಾನಾದಿಗೆ ಬಂದಲದ ಈ ಪುಣ್ಯದ ಮನ್ನಿಡು ಆಟಿಡುಂಜಿ ದಿನತ ಈ ಲೇಸುದ ಮಾನಾದಿಗೆ ಸೊಲ್ಮೇಲು ಮಾನಾದಿಗೆನೆ ದೇದೊಂಚಿತಿನ ಶ್ರೀ ವೀರಪ್ಪ ನಲಿಕೆ ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಬಂದಲೆ ನನ್ನ ದುಮ್ಮಗೆ ಎಕಡೆ ಆವಡಿತ್ತಂಡು ನನ್ನ
ಒಂದೇ ಅಂಜುಂಜಿ ಮಲ್ತೊಂಡ ದಯವನ್ನಾಗ ಬಿನ್ನೇರ್ನಕಲು ಬೇತೆ ಕಾರ್ಯಕ್ಕೆ ಉಪಯೋಗ ನೀಡಿದವ್ರ ಬೇತೆ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಗಳು ಈ ಲೇಸದ ಬಗೆಟ್ ಈ ಕ್ಷೇತ್ರದ ಬಗೆಟ್ ಎರಡು ಪಾತೆರ ಅನ್ನ ಪ್ರಸ್ತಾವಿಕದ ಪಾತೆರಗೆ ಆರೆ ಪಾತೆರದ ಕಟ್ಟೆಗೆ ಬರಡು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರುಡು ವಾ ಬೇಲೆ ಮಲ್ಪುನಾಂಡಲ ಮಾಗನೇನು ಕಾಪುನಂಚಿತ್ತನ ಕದ್ರಿ ಮಂಜುನಾಥ ದೇವರು ಅಂಚನೆ ಗ್ರಾಮದ ದೇವರೇನಂಚಿತ್ತನ ಅನಂತ ಪದ್ಮನಾಭ ದೇವರು ಗ್ರಾಮದ ಧರ್ಮದೈವನಂಚಿತ್ತನ ಜುಮಾದಿ ಬಂಟೆ ಪಿಲ್ಚಂಡಿನ ದುಂಬುದಿ ಒಂದು ಅಂಚನೆ ಮನೆ ದೇವರಿಂದ ಆರಾಧನೆ ಮಲ್ಪುನಂಚಿತ್ತನ ಊರ್ತಿ ಉಲ್ಲಾಲ್ದಿ ಅಪ್ಪೆ ಭೈರವೆ ಕುಪ್ಪೆಟ್ಟು ಪಂಜುರ್ಲಿ ಕಲ್ಲುಟ್ಟಿ ಮಂತ್ರದೇವತೆ ಹಿರಿಯಾಯೆ ಕಲ್ಲುಟ್ಟಿ ಪಂಜುರ್ಲಿ ಸತ್ಯದೇವತೆಯನ್ನು ದುಂಬುದಿದ್ದು ಅಂಚನೆ ನಮ್ಮ ಶ್ರೀಮಂತ ರಾಜಗುಳಿಗನ ದುಂಬುದಿದ್ದು ವಾ ವಿಚಾರಗು ಜಪ್ಪುನಂಚಿತ್ತಿನ ಸಂದರ್ಭಡ್ಲ ಅಕ್ಕಲ್ನ ಅಪ್ಪನೆನೆದೆ ತಂದು ಎಂಕುಲು ಸುರ್ಮಲ್ ತಂದುಲ್ಲ ಈ ವರ್ಷ ವರ್ಮನೆ ವರ್ಷ ಈ ಮುರಣಿ ಬಾರಿಮಲ್ಲ ಒಂಜಿ 5 ದಿನದ ಉತ್ಸವ ಮಹಾಕುಂಭಾಭಿಷೇಕ ಐಟು ಬಾರಿಮಲ್ಲ ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ತದಿತ್ತ ಮಸ್ತ್ ಕಾರ್ಯಕ್ರಮ ಕೋಲ ಮಹಾಕುಂಭಾಭಿಷೇಕ ಇಂಚಿನ ಮಾತ ಎಂಕುಲು ಉತ್ಸವನೇ ಒಂಜಿ ಮಲ್ತಿತ್ತ ಪಚ್ಚನಾಡಿದ ಗ್ರಾಮಡು 5 ದಿನದ ಮಲ್ಲ ಜಾತ್ರೆನೆ ಮಲ್ತಿತ್ತ ಅಂಚ ಅದು ಒಂತೆ ಕಷ್ಟ ಸಾಧಾರಣ ಮಸ್ತ್ ಪನವನು ಪಾರ್ದೈಕ್ ಅಂಚಾದು ಈ ಸತಿ ಆಟಿಡೊಂಜಿ ದಿನ ಬುರ್ಚಿ ಪಂದಿತ್ತೆ ದೇಪನ್ನಗ ಮಸ್ತ್ ವ್ಯವಸ್ಥೆ ಉಂಡು ಆ ವ್ಯವಸ್ಥೆಗೆ ಜಪ್ಪು ನನಗೆ ಏತು ಭಂಗ ಉಂಡು ಏತು ಕಷ್ಟ ಉಂಡು ಎಂದು ಪಂದು ಆ ಭಗವಂತಗೂ ಪರಮಾತ್ಮಗೂ ಗೊತ್ತು ದಾದನದ ಅನ್ನ ಶ್ರೀಮಂತ ರಾಜಗುಳಿಗನ ಮುರಂದ ಪೋಯಿನ ತಿಂಗೊಳ್ಡು ಇಂಕೊಂಜಿ ಅಮಾವಾಸ್ಯದ ಕೋಲದ ವಿಚಾರಕ್ಕೆ ಏನಿರುತ್ತನ ಅಪಗೆ ಯಾನ್ ಈ ವಿಚಾರ ಪಂಡೆ ಈ ಎಂಚ ಉಂತವ ಈ ಒಂಜಿ ಕಲಾವಿದೆ ಈ ಒಂಜಿ 10 ಜನನು ತೆಲಿಪವನಾಯ್ ಈ ಇನ್ನೇನು ಉಂತಾಯರೆ ಬಲ್ಲಿ ಎಲ್ಯ ಮಟ್ಟದ ಅಂಡಲ ಮಲ್ಪವಿನ ಮಲ್ಲಾಂದಿಯಾನ ತೋಜವೇ ಪನ್ಪುನ ವಿಚಾರಡು ಮುರಣಿ ಶ್ರೀಮಂತ ರಾಜಗುಳಿಗನ ಅಪ್ಪನೆ ತಿಕ್ಕದನು ಜತ್ತ ದಾಲೆತ್ತಜಿ ಎಂಚ ಆನಂದಿ ಎಂಕ ಗೊತ್ತೇಜಿ ಬಾಲೆಸೆಲ್ಲ ಎಂಕಲ್ಲ ಬಾಲೆಸೆಡಲ್ಲ ಕೇಂಡೆ ದಾದ ಮಲ್ಪುನು ಛೆ ಅವಿನ ಮಾತ ಉಂತವನ ಬುರ್ಚಿ ದುಂಬು ಪೋಯಿ ನಮ್ಮ ಮಲ್ಪುನ ಅತ್ತವು ದೇವರು ಮಲ್ಪವನು ಪಂದು ಅಂಚೆ ದುಂಬು ಪೋವೊಂದುಲ್ಲ ಅಂಚೆ ಇನಿತಾತದ ಏನೋಟು ಕಾರ್ಯಕ್ರಮ ಮಲ್ಪುನಂದ ಅಂಡ ಆಯಾಯ ಕೆಲವು ವ್ಯವಸ್ಥೆ ಪಂದುಂಡು ಯಾನು ವಾ ಕೆಲಸ ಮಲ್ಪುನ ಅಂಡಲ ಇಂಕೊಂಜಿ ನೀತಿ ನಿರ್ಮಲ ಅಂದುಂಡು ಕ್ಲೀನ್ ಸ್ವಚ್ಛತೆ ಅವೊಂಜಿ ಪೊರ್ಲ ಅವಡು ಏಪಲ ಸಾಧಾರಣ ಯಥಾ ವರ್ಷ ಮುಟ್ಟ ಯಾನ ಅರಿಪಟೊಂದಿತ್ತೆ ಗ್ರಾಮಗು ಒಂಜಿ 5 ವರ್ಷದ ಮಿತ್ತದಕ್ಲೆಗೆ ಸೀರೆ ಮತ ಪ್ರಾಯದಕ್ಲೆಗೆ ಮತ ಕೊರೊಂದಿತ್ತೆ ಈ ಸತಿ ಒಂತೆ ಬಂಗಾಂಡ್ ಕೊರ್ರಾಯ್ಜಿ ಈ 2 ವರ್ಷರು ಭಾರಿ ಕಷ್ಟ ಅಂಡ್ ಮೇಲು ಕಾಲಗು 10ನೇ ವರ್ಷಗೂ ದೇವೇರ್ನ ದಯಟ್ಟು ಖಂಡಿತವಾದ್ಲೆ ಯಾನು ಕೊರ್ಪೆ ಅಂಡ ಸುರುಮಲ್ಪುನಂಚಿತ್ತಿನ ಸಂದರ್ಭಡು ವ್ಯವಸ್ಥೆ ಪಂದಾವಡು ಸಭೆಟ್ಟು ಸಭಾ ಕಾರ್ಯಕ್ರಮ ಅಂದಾವಡು ಕಾಂಡದ ಪೊರ್ತು ಗೊಂಜಿ ಭಜನೆ ಅಂಡ್ ಭಜನೆಗಳ ಒಂಜಿ ಎಂಕಲ್ನ ಮುಲ್ಲಕಾರ್ದಕ್ಲೇನು ಏಪಲ ವರ್ಷಲ ಪನ್ಪೆ ಬತ್ತೆ ಒಂಜಿ ಸಭಾ ಕಾರ್ಯಕ್ರಮ ಗಾಂಡ್ ಏರೇನು ಲೆಪ್ಪುನು ಮಲಮಲ್ಲಕ್ಲೇನು ಮಾತಲ್ಲಿ ಎತ್ತದಾತನು ನಮ್ಮ ಅಂಗನದಕ್ಲೆಗೆ ಅಂಗನೋಡು ಇತ್ತಿನಕ್ಲೇನೆ ಈ ಸತಿ ಸಭಾ ವೇದಿಕೆಡು ಕುಲ್ಲವಡು ಪನ್ಪುನಂಚಿತ್ತನ ಆಸೆಡು ಯಾನಿ ಏರೇನು ಮಾತ 16 ಜನ ಇನಿ ಜನಕು ಪಂತೆ ಅಕುಲು ಮಾತೆರ್ಲ ಪುರ್ಲುಡು ಇನಿ ಎನ್ನೊಂಜಿ ಪ್ರೀತಿ ದೀದು ಶ್ರೀಮಂತ ರಾಜಗುಳಿಗನ ಮಿತ್ತು ಭಕ್ತಿ ದೀದು ಇನಿ ವೇದಿಕೆಡುಲ್ಲೇರು ಯಾನು ಬುರ್ಚಿಂದು ಬಂತಜೇರು ಮಾತೆರ್ಲ ಆವು ಬರತನ್ನೆಲ್ಲ ಇತ್ತೆ ಬರ್ಪೆ ಬಂತೇರು ಕೋಡಲೆ ಯಾನು ಫೋನ್ ಮಲ್ತೆ ಬರ್ಪೆರಿಗೆ ಮೂಜಿ 4 ಆಜಿಕೊಡ್ಡು ಕಾರ್ಯಕ್ರಮ ಉಂಡು ಯಾನು ಬರಂದೆ ಖಂಡಿತವಾದ್ಲ ಕೊಲ್ಲುಜಿ ಈ ವೇದಿಕೆಡು ಮಸ್ತ್ ಜನ ಬಿನ್ನಿರುಲ್ಲೇರು ಇನಿ ನಮ್ಮ ಮೇಯರ್ ಜಯಂತನ್ನಿ ಎಂಕುಲು ದುಂಬುರು ದಿಂಚಿಲ ಒಟ್ಟುಗಿತ್ತಿನಕುಲು ಅರೆಗೆ ಏಪಲ ಪನ್ಪೆ ಇರೆಗೊಂಜಿ ಮಲ್ಲ ಪದವಿ ದಿಕ್ಕೊಂಡು ಒಂದು ಕಾರ್ಪೊರೇಟರ್ ಆಯರು ಮೇಯರ್ ಆಯರು ಪಾಪ ಆರು ಮೇಯರ್ ಮಾತ್ರ ಆತಿಲ್ಲಿ ಆರು ದಾಲ ದುಡ್ಡು ಮಲ್ದು ಜೇರು ಅರೆನ್ ತೂನಗನೆ ಗೊತ್ತಾಪುಂಡು
ಎನ್ನಡ ದಾಲಜ್ಜಿ ಸಸ್ಸ ಶ್ರೀಮಂತ ಇರಣ ಮಿತ್ ಭಕ್ತಿ ಉಂಡು ಜನಕ್ಕಲ್ನ ಸೇವೆ ಮಲ್ದಾರ ಇರೆಗ್ ಇನಿ ಅತ್ತಂಡ ಎಲ್ಲ ಈರೊಂಜಿ ಮಲ್ಲ ಜನಾಪಾರ ಎಂದು ಪನ್ಪೆರ್ ಇರ್ ಬಲೆ ಗುಳಿಗ ನಡೆ ಶ್ರೀಮಂತ ರಾಜಗುಳಿಗ ನಡೆಗೆ ಬಲೆ ಒಂಜಿರೆ ಗಂಧದೆ ತೊನ್ಲೆ ಇರೆಗ್ ಭಕ್ತಿ ಉಂಡು ಶ್ರದ್ಧೆ ಉಂಡು ಬಲೆ ಪಂದ್ ಇನಿ ಭಾರಿ ಮೋಕೆದಿ ಇದು ಬೈದೇರು ಅಂಚನೆ ಎಂಕಲ್ನ ಅಭಿಮತ ಟಿವಿದ ಮಮತಕ್ಕ ಆರು ಪಾಪ ಓವಾ ಒಂಜಿ ಕಾರ್ಯಕ್ರಮ ಎಂಕಿ ಈತ್ ಗಂಟೆಗೆ ಇರು ಬುಡೋಡು ಯಾನ ಆ ಕ್ಷೇತ್ರಗೂ ಬರ್ಪುಣೆ ಮಲ್ಲ ಪುಣ್ಯದ ಫಲ ಅಂಚಿನ ಕ್ಷೇತ್ರ ಇರು ಲೆಪ್ಪುನ ಮಲ್ಲತ್ತೆ ನನ್ನ ಗುಳಿಗೆ ಲೆತೊಂಬರ್ಪುನ ಮಲ್ಲ ಯಾನ ಆ ಕ್ಷೇತ್ರಗೂ ಬರೋಡು ಅಂಡ ಆ ಕಾರ್ಯಕ್ರಮವನ್ನು ಕ್ಯಾನ್ಸಲ್ ಮಲ್ತದು ಇನಿ ಗುಳಿಗನ ಮಿತ್ತು ಪ್ರೀತಿ ದೀದು ಭಕ್ತಿ ದೀದು ಇನಿಗೆ ಬೈದೇರತ್ತೆ ಅವು ಭಾರಿ ಸಂತೋಷ. ಸಮಾಜ ಸೇವೆ ಪಾಪದಕ್ಲೆಗೆ ಆವಾಡು ಬಡಬಗ್ಗೆರೆಗೆ ಆವಾಡು ಅರೆನೆ ಯಾನ್ ಇತ್ತೆ ತೂಪಿನತ್ತು ಅಪಗಾರ ಸಪೂರ ಓವ ಒಂಜಿ ಚಾನಲ್ ದಿತ್ತೇರು ಓ ಅಕ್ಕ ಐಟ್ ಏನ ನೀವು ಸುರೂಕು ಎಂಟ್ರಿ ಮಲ್ಪೆರೆ ಬತ್ತಿತ್ತೇರು ಸಹಾಯ ಟಿವಿ ಅಪಗಾರ ಸಪೂರ ಯಾನ್ ದುಂಬಿತ್ತೆ ಸಪೂರ ಇತ್ತೆಲ್ಲ ಸಪೂರನೇ ಅಪಗ ಆರು ಎಂಟ್ರಿ ಮಲ್ತು ಬತ್ತಿತ್ತೀರ ಅಪಗ ಹೊರ ಪಂಡೆ ಯಾನವರ ಬೈದೆ ಗೊತ್ತುಂಡೆ ಸಸ್ಸನ್ನ ಇತ್ತಂತೆ ತೋರಾತೆ ಪುಡ್ಕೇನಾತೆ ದೇವೇರನ ಇನಿ ಕೈ ಬತ್ತದೇರು ಯಾನೊಂಜಿ ಸಂಸ್ಥೆಯನ್ನು ಮಲ್ತೊಂದುಲ್ಲೆ ಹೋಟೆಲಿಂದು ಮಲ್ತೊಂದುಲ್ಲೆ ಯಾನ ಚೆನಲಿಂದು ಮಲ್ತೊಂದುಲ್ಲೆ ಇಂದು ಎನ್ನ ಆಶೀರ್ವಾದತ್ ಅರ್ನ ಕುಟುಂಬದ ನಾಗದೇವಿರು ದೈವದೇವಿರು ಸುರೂಕಾದ ಅರ್ನ ಅಮ್ಮನ ಆಶೀರ್ವಾದ ಅವು ಮಲ್ಲ ದೇವೇರ ಅರ್ನ ಅಮ್ಮನ ಆಶೀರ್ವಾದ ಇತ್ತಿನೆಟ್ಟು ಆರು ಈತ ಮಲ್ಲ ಪದವಿಗೆ ಬೈದೇರು ಇನಿ ವಾ ವೇದಿಕೆ ವಾ ಕಮ್ಲ ವಾ ಸಂಘ ಸಂಸ್ಥೆ ಆರ್ ಮಮತಕ್ಕ ಮಾತ್ರ ಉಳ್ಳೇರು ಅರಂಚೇನು ಪಡಪ ಅರೆಗೆ ದೇವಿರ ಆಯುಷ್ಯ ಆರೋಗ್ಯ ಭಾಗ್ಯನು ಕೊರ್ದು ಶ್ರೀಮಂತ ರಾಜಗಳಿಗೆ ಅರ್ನ ವಾ ಕೆಲಸಗಳ ರಕ್ಷಕವಚ ಅದುಪ್ಪಾಡು ಅಂಚೆನೆ ನಮ್ಮ ಬಾಲಕೃಷ್ಣ ಎಂಕಲ್ನ ಮೂಡು ಮನೆ ಗುತ್ತುದ ಎನ್ನ ಪಪ್ಪನ ಪಲಯನ ಮಗೆ ಆಯನ ವಿಚಾರದಾಲ ಪನೊಡೊಂದಿಜ್ಜಿ ಆನು ವರ್ಷಲ ಯಾನು ಪನ್ಪೆ ಎನ್ನ ವಾ ಬೇಲೆ ಜಪ್ಪುನಾಂಡಲ ಆಯಲ ನಮ್ಮ ಶೇಖರನ್ನೆಲ್ಲ ಯೌದೂರುಲ್ಲಿರು ಸತ್ಯನೆಗೆ ಯಾನು ಪ್ರತಿ ಒಂಜಿ ಶೇಖರನ್ನಡಲ ಎಂಚಿನ ವಿಷಯ ಇತ್ತಂಡಲ ಪನ್ಪೆನ್ ಯಾನು ಬಾಲೆಸೆಡಲ ಎಂಚಿನ ವಿಷಯ ಪನ್ಪೆ ನಾಗಮಂಡಲಡಾಡೆಂಗಲ ಕೋಲೊಡಾಡು ವರ್ಷದ ಕೋಲೊಡಾವಡು ಹೌದಾ ದೊಂಪದಲ್ಲಿ ಬಾಲಕೃಷ್ಣೇ ನಮ್ಮ ಜುಮಾದಿ ಬಂಟನ ಅಧ್ಯಕ್ಷ ಅಂಡ ನಮ್ಮ ಶೇಖರನ್ನೇ ದೊಂಪದ ಬಲಿತ ಅಧ್ಯಕ್ಷರು ರಡ್ಡು ಜನಲ್ಲ ಒಟ್ಟುಗೂ ಕುಲ್ಲದೇರು ಅವು ದೇವಿರು ಕುಲ್ಲೋದಿನಕ್ಲಿ ಅಂಚಾದು ಮಸ್ತ್ ಎಂಕ್ ಹೆಲ್ಪ್ ಮಲ್ದಿನ ಕೊಲ್ಲ ಸಹಾಯ ಮಲ್ದಿನ ಕೊಲ್ಲ ನಮ್ಮ ವಾ ಕೆಲಸಗುಲ ಮೂಲು ಭಾಗಿಯಾದ ಉಪ್ಪುನ ಕೊಲ್ಲ ಅಕಲೆಗಳ ಮಸ್ತಿ ಎನ್ನ ಧನ್ಯವಾದ ಅಂಚೆನೆ ಎನ್ನ ರಡ್ಡು ಭಾರೀ ಮಲ್ಲ ಅವು ಬೆನ್ನೆಲು ಬುಂದೆ ಪನೋಲಿ ಎನ್ನ ರಡ್ಡು ಅಣ್ಣನಕಲು ಉಮೇಶ್ ಅನ್ನೆಲ ದೀಪ ಅನ್ನೆಲ ಎಂಕಲ ಈತ್ ಮಲ್ಲ ಕೋಲ ಆಪುಂಡು ಮಲ್ಲ ಕೋಲ ಐಕು ಯಥಾ ₹1,000 ಪೂ ಪೋಪುಂಡು ಅವೇನು ವರ್ಷಲ ಗಟ್ಟಾರ್ದು ಎಂಕ ಕಂತು ಕೊರ್ಪುನಿ ಎನ್ನ ಉಮೇಶ್ ಅನ್ನೆ ಮುರನಿ ನಾಗಮಂಡಲಗಾಡ್ ಬಾಕಿದ ಪೂರ ಅವು ಆತ್ ಯಾನು ಪಂತಿನೇರ್ದಿಲ್ಲ ಜಾಸ್ತಿ ಪೂ ಆರ್ಪತ್ತೊಂದು ಬರ್ಪೇರು ಆರ್ಲ ನಮ್ಮ ದೀಪಣ್ಣೆಲ್ಲ ಅಕಲು ಒಟ್ಟುಗು ಮಲ್ತದೆ ದೀಪಣ್ಣೆ ಯಾನು ವಾ ವಿಷಯಗಳ ಐಡಿಯಾ ನನಂಚ ಮಲ್ಪೋಡು ಎಂಚ ಜಪ್ಪೋಡು ವಾ ನಮುನೆಡು ಕಾಸು ಮಲ್ಪೋಡು ಆ ಕಾಸು ನಮ್ಮ ಕ್ಷೇತ್ರಕ್ಕೆ ಎಂಚಾವಡೊಂದು ಕೇಂದ್ರ ಯಾನಿ ಏರಡ ಪನ್ನಗ ಅವು ದೀಪನ್ನಡ ದಯಪನ್ನಗ ನೆಲ್ಲಿ ತೀರ್ಥಗು ಸಾಧಾರಣ ಅಲ್ತ ಜೀರ್ಣೋದ್ಧಾರ ಒಂದುಂಡು ಮುರಣಿ ನೆಲ್ಲಿ ತೀರ್ಥೋಗುಲ ಮುಕುಲ್ನ ಅರ್ನ ಉಮೇಶಣ್ಣನ ದೀಪಣ್ಣನ ಇಲ್ಲದ ಜುಮಾದಿ ಬಂಟೆಗಿಲ ದುಂಬುದ ಹಿರಿಯ ಕಾಲೊಡೊಂಜಿ ಸಂಬಂಧ ಅಂದುಂಡು ಅಂಚಾದ ಮುರಣಿ ಅಮ್ಮೆರೆಗೆ ಪ್ರಾಯಾಂಡಲ ಮಗೆ ದುಂಬು ಪೋದು ಜೀರ್ಣೋದ್ಧಾರಗೂ ಇತ್ತೆ ಸಾಧಾರಣ ನಲ್ಲ ಮಲ್ತು ಕೊರ್ರೆಂಡು ರಡ್ಡು ಕೋಟಿದಾತು ಇತ್ತೆ ಕೊರ್ದ ಆಂಡ್ ಅಂಚ ಪಾರಿ ಮಲ್ಲೊಂಜಿ ಪುಣ್ಯಕ್ಷೇತ್ರ ಅಂಚ ಅಕುಲ್ಲ ಬೈದೇರು ಅಂಚೆನೆ ನಮ್ಮ ಮೋಹನ್ ಪಚ್ಚನಾಡಿ ಎಂಕಲ್ನ ಮುರಾಣಿ ನಾಗಮಂಡಲಗಳು ಅಂಚೆನೆ ಮುರಾಣಿ ನಮ್ಮ ಮಹಾ ಕುಂಭಾಭಿಷೇಕಗೂ ಮಸ್ತ್ ದಯಪನ್ನಗ ಐಕೆ ಎಂಚಿನ ಮಾತ ವ್ಯವಸ್ಥೆ ಆವಡು ಆ ಹೊರೆ ಕಾಣಿಕೆ ಬರ್ಪುನಿಕ್ ಬಾಕಿದ ವಿಚಾರಗೂ ಶಾಲು ಪಟ್ಟು ನೆಟ್ಟು ಗುಳಿಗನ ವಾ ಕೆಲಸ ವಾ ಗುಳಿಗನ ಕೋಲ ನಗಲ ನಮ್ಮ
ಎಂಕಲ ಮೋಹನ್ ಪಚ್ಚನಾಡಿ ಉಳ್ಳೇರು ಸಮಾಜಮುಖಿ ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ಅರೆಗಲ ಶ್ರೀಮಂತ ರಾಜಗಳಿಗೆ ಎಡ್ಡೆ ಮಲ್ಪಾಡು ಅಂಚೆನೆ ನಮ್ಮ ಜುಮಾದಿ ಬಂಟನ ಇನಿ ಪೂಜಾರುಲು ಬೈದೇರು ಅರೆಗೆ ದಾದನ ಒಂಜಿ ಕಾರದ ಒಂಜಿ ಸಮಸ್ಯೆ ಅವೇನಂಜಿ ಐನಾತು ಬೇಗ ಗುಣಮುಖಿ ಆವಡು ಆಂಡಲ ಪ್ರೀತಿ ದೀದು ಬೈದೇರು ಇನಿ ದೈವದ ಚಾಕರಿ ಮಲ್ಪುನ ಅರೆಗಲ ಶ್ರೀಮಂತ ರಾಜಗಳಿಗೆ ಆಯುಷ್ಯ ಆರೋಗ್ಯ ಭಾಗ್ಯನು ಕೊರಡು ಅಂಚನೆ ತಿಪ್ಪೆಸನ್ನೆ ಕದ್ರಿ ಮಂಜುನಾಥ ದೇವೇರ್ನ ಕಂಚಿಲ್ ದೀಪಲದ ಮರ್ಲು ಜುಮಾದಿ ಅಲ್ತ ಜೀರ್ಣೋದ್ಧಾರ ಅದು ಕುಟುಂಬ ಸಂಸಾರನು ಒಟ್ಟು ಮಲ್ತದು ಬೇತೆ ಬೇತೆ ಎತ್ತಿನಂಚಿತ್ತನ ಕುಟುಂಬನು ಒಟ್ಟುಗು ಮಲ್ತದು ಜೀರ್ಣೋದ್ಧಾರ ಮಲ್ತದು ಅವಳು ಪ್ರತಿ ವರ್ಷಲ ಇತ್ತೆ ಕೋಲ ಹಾಕೊಂಡು ಅಲ್ತಿರ್ದು ಮರಳು ಜುಮಾದಿ ನಮ್ಮ ಕುಡಿಮರ ತಡೆಗೆ ಪೋಯರ ಉಂಡು ದೀಪದ ಅಡೆಗೆ ಪೋಯರಂಡು ಒಂದು ಮಾತ ಒಂಜಿ ಭಾಗ್ಯ ಅಂದು ಪನೋಡು ಅವತ್ತಂದೆ ಸಮಾಜಮುಖಿ ಕೆಲಸೋಡು ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು ಅಂಚೆನೆ ಇತ್ತೆ ಎಂಕಲ್ನ ರಡ್ಡ ಅಕ್ಕನ ಕುಲುಗುಯೇರು ಭಾರಿ ಶೋಕದ ಅಕಲ್ನ ಪಾತೆರ ಆ ಪಾತೆರದ ಮುತ್ತು ಅಕಲು ಪ್ರತಿ ಒಂಜಿ ವಿಷಯಗೂ ಯಾನೆ ಲೆಪ್ಪುನಗಲ ಅಕಲು ಖಂಡಿತವಾದ ಇಡೆಗೆ ಬರ್ಪೇರು ಅಂಚ ಇನಿ ಆಟಿಡೊಂಜಿ ದಿನ ನಿಜವಾದ ಜನ ಇತ್ತೆ ಇಂಚತ್ತು ಪೋಯ್ಸತಿ ನಿಲ್ಕೆ ಆತನು ಈ ಒಂಜಿ ಬರ್ಸದ ಒಂಜಿ ವ್ಯತ್ಯಾಸೋಡು ಈ ಸತಿದ ಬರ್ಸೋಡು ಜರಿವಂದಿನಲ್ಲ ಜರಿವು ಆ ನಮೂನೆ ಬರ್ಸ ಬೈದನು ಅಂಚಾದು ಈತ ಪ್ರೀತಿ ದೀದು ಬೈದಾರು ನನ್ನಲ ಬರೊಂದುಲ್ಲೇರು ಇಂಚೇನೆ ನಿಕಲ ಆಶೀರ್ವಾದೊಪ್ಪಾಡು ಇಂಚೇನೆ ವರ್ಷಲ ಮುಲು ಕೋಲನ ಅಂಚೆನೆ ಇಂಚಿಂಚಿನ ಮಲಮಲ್ಲ ಕಾರ್ಯಕ್ರಮ ಮಲ್ಪುನಗ ಎನ್ನ ಒರಿಯನತ್ ನಿಕಲ ಮಾಹಾತ ಸಹಾಯಲ ಉಂಡು ಯಾನು ಒರಿಯ ಮಲ್ದಿನಂದತ್ ನೆಕ್ ಭಕ್ತಿ ಧರ್ಮ ನಿಶ್ಚಯ ಸದ್ಯದೀದು ಬೈದೇರು ಅವತ್ತಂದೆ ಮಹಾ ಕುಂಭಾಭಿಷೇಕೋರ್ದು ಬೊಕ್ಕ ಮೂಲು ದಿನಕ್ಕೂ ಇತ್ತೆತ್ತೆ ಆಜಾಜಿ ಏಲೇಲು ಬೇಲಾಪಿನಂಚಿತ್ತನ ಕ್ಷೇತ್ರ ದಾದಾಂದಿಜ್ಜಿ ಮುರಣಿ ಒಂಜಿ ಬಾರಿ ಮಲ್ಲ ಒಂಜಿ ಮಿನಿಸ್ಟರ್ ಒಂದುವೇ ರಡ್ಡು ದಿನೊಡ್ದು ದುಂಬು ಮೈಸೂರ್ದ ಮಿನಿಸ್ಟರ್ ಏನನ್ನ ನಾಡೊಂದು ಬತ್ತೀರಿ ಇಂಕ್ ಸೋದ್ಯ ಕೆ ಮಹಾದೇವ ರಡ್ಡು ಸರಿ ಇಲೆಕ್ಷನ್ ವಿನ್ನಾತಿನಾರು ಮಸ್ತ್ ಹೆಲ್ಪ್ ಅರೇನು ತೂದೇಶ ಯಾನು ಅರೇನು ತೂತೆ ತೂತೆ ಪನ್ನಗ ಟಿವಿಡ್ ತೂತೆ ಏನಾರೇನು ಅವ್ರ ದಾಯೇನನ್ನು ನಾಡೊಂದು ಬತ್ತೀರಿ ಅವ್ರೊಂಜಿ ಬಾರಿ ಮಲ್ಲೊಂಜಿ ಕೆಲಸನು ಗುಳಿಗಡ ಕೊಡ್ದು ಬೋತೇರು ಆ ಕೆಲಸನು ಮಲ್ತಂಡ ಎನರ್ದು ಎಂಚಿನ ಆವಡು ಈ ಪಚ್ಚನಾಡಿ ಗ್ರಾಮಗು ಯಾನ್ ಮಲ್ಪಾದು ಕೊರ್ಪೆ ಪನ್ಪಿನ ಚಿತ್ತನ ಬಲು ಭಾಷೆ ದೀತೇರು ಅವು ಬಾರಿ ಖುಷಿ ಅವ ನಿಕುಲ್ ಮಾತೆರ್ಲ ಪ್ರಾರ್ಥನೆ ಮಲ್ಪಲೆ ಮಲ್ಲ ಒಂಜಿ ಅನ್ನ ಛತ್ರ ಎರಂಡು ಅವೇನಾರು ಖಂಡಿತವಾದ್ಲ ಮಸ್ತ್ ಜನ ಐಕೊಂಜಿ ಮಸ್ತ್ ಖರ್ಚುಂಡು ಐಕ ಅನುದಾನ ಕೊರ್ಪೆಲ ಪಂತೇರಾರು ಖಂಡಿತವಾದ್ಲ ಇತ್ತೆ ಯಾನು ಹೆಚ್ಚ ಪಾತೆರ ಪೋಪುಜಿ ನನಲ ಒಂಜಿ ರಡ್ಡು ಜೋಕುಲೆಗೆ ಸನ್ಮಾನ ಉಂಡು ಪಾತೆರ್ನಕುಲು ಉಲ್ಲೇರು ಅಂಚೆನೆ ನನಗುಲ ಅಂಚೆನೆ ನಿಖಲ ಮಾತ ಆಶೀರ್ವಾದ ವೇದಿಕೆ ಎಡಿತ್ತಿನಂಚಿತ್ತನ ಆಶೀರ್ವಾದ ಎಂಕಲ ಪಚ್ಚನಾಡಿದ ಗ್ರಾಮಡು ಮಾತೆರ್ನಲ ಆಶೀರ್ವಾದ ಇತ್ತಂಡ ಖಂಡಿತವಾದ್ಲ ಯಾನು ಓ ಮಲ್ಪುಜಿ ಪನ್ಪೆ ಅವೇನು ಗುಳಿಗೆಲ ಪಂಜುರ್ಲಿಲ್ಲ ಮಲ್ಪವೇರು ಖಂಡಿತ ಏನನ್ನು ಪಂಜುರ್ಲಿಲ್ಲ ಗುಳಿಗೆಲ ಉಲ್ಲಾಲ್ದಿಲ್ಲ ಇನಿ ಮುಟ್ಟಲ ಕೈ ಬುರ್ತುಜೇರು ಏನನ್ನು ಸೋಪೆರ ಬುರ್ತುಜೇರು ಏನನ್ನು ಜಪ್ಪೆರ ಬುರ್ತುಜೇರು ಇಂದೊಂಜಿ ಸತ್ಯ ಏರು ಎಂಚಿನನೆ ಬಾನಾಡಿ ಏನನ್ನು ದುಂಬು ಪೋಪುನಂಚಿತ್ತನ ಶಕ್ತಿನೇ ಆ ದೈವ ದೇವಿಯರಿಗೆ ಎಂಕು ಕೊಡ್ತೇರು ಹಿರಿಯಕಲ ಆಶೀರ್ವಾದ ಎನ್ನ ಪಪ್ಪಮ್ಮನ ಆಶೀರ್ವಾದ ನನಗುಲ ನಿಖಿಲ್ನ ಪಚ್ಚನಾಡಿ ನಮ್ಮ ಪಚ್ಚನಾಡಿಡೆ ಮಸ್ತ್ ಜನ ಉಲ್ಲೇರು ಅಕಲೆಗೆ ಪಾಪದ ಅಕಲೆಗೆ ಮಾತ ಈ ಸತಿ ದುಂಬು ಮತ ಯಾನ ಅಂಗವಿಕಲರಿಗೆ ಮಾತ ಅಂದು ಮಲ್ತೊಂದಿತ್ತೆ ಇಂದು ಮಾತ ಓಲ್ಕೆ ಎನ್ನಗಲ ಇಜ್ಜೇರು ಮಾತ ಕೊರ್ದಾತನು ಪನ್ನೊಂದುಲ್ಲೇರು ಅಂಚನೆ ಮಸ್ತ್ ಮಸ್ತ್ ಖುಷಿಯಾಂಡು ಸಂತೋಷಾಂಡು ಬಯ್ಯ ಮುಟ್ಟಲ ಮಸ್ತ್ ಕಾರ್ಯಕ್ರಮ ಉಂಡು ಮಸ್ತ್ ತಿಂಡಿ ತೆನಸುಲು ಮಾತ ಬರೊಂದುಂಡು ಇಂದೇನು ಮಾತ ಅನ್ನದಾನ ಉಂಡು ಅವೇನು ಮಾತ ನಿಕುಲು ಸ್ವೀಕಾರ ಮಲ್ತೊಂದು ನನ್ನೊಡ್ದು ಮಿತ್ತಿಲ ಮಲ್ಲ ಕೆಲಸ ಆಪುನಂಚಿತ್ತನ ಅನುಗ್ರಹ ನಿಕುಲು ಮಲ್ಪಾದು ಕೊರಡು ಪಂದಿ ಎನ್ನ ರಡ್ಡು ಪಾತ್ರೆ ಮುಗಿಪೆ ಸೋಲ್ ಸೊಲ್ವಿಲು ಧರ್ಮದರ್ಶಿಲಗೆ ಬಂದುಲೆ ನದ ದುಂಬಗೆ ಪ್ರತಿ ವರ್ಷ ಕುರ್ಪಿಲಗನೆ ಈ ಸರ್ತಿಲ ಕಲ್ಪಾರ್ತಿನ ಕ್ಲೆಗ್ ಉಜ್ಜಾತೆ ಬಲ ಜಿಂಜಾ ಊನನ್ ಚುತ್ತಿನ ಪ್ರಯತ್ನ ನಮ್ಮ ಆಗ್ಲೆಗೆ ಪ್ರತಿಭಾ ಪುರಸ್ಕಾರ ನಮ್ಮ ಕುರಿಯರಬಲ್ಲ ಈ ಸರ್ತಿ ಎಸ್ ಪತ್ನ ಕ್ಲಾಸ್ ನಮ್ಮ ಊರದ ಭೂಮಿಕಾ ಮೇರೆ 518 ಅಂಕದ 83%
ಪರ್ಸೆಂಟ್ ಮಾರ್ಕ್ ದೇತೊಂದು ಪಾಸಾತಿನ ಚಿತ್ತಿನಾರು ಶ್ರೀಮತಿ ವೇದಾವತಿ ಬೊಕ್ಕ ದಯಾನಂದ್ ಕುಲಾಲ್ ಮೇರ ಮಗಳು ಭೂಮಿಕಾ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಇವನಿ ಪ್ರತಿಭಾ ಪುರಸ್ಕಾರನ ದೇತ ನೋಡು. ಮಾತ ಚಾವಡಿದ ಬಿನ್ನೇರ್ ನಕಲು ಅಕ್ಲೆಗೆ ಜೊತೆ ಆವಡು ಬದಲ ಒಂದು ದಾಯನಮ ಕೊರಂದುಲ್ಲ ಬನ್ನಗ ಬಾಕಿದ ಜೋಕ್ಲಿಗಳ ಜಾತೆ ಕಲ್ಪನ ಮಿತ್ತೆ ಜಾಸ್ತಿ ಆಸಕ್ತಿ ಬರಡು ಪಂಪುನ ಚಿತ್ತಿನ ಉದ್ದೇಶ ಪೂಜನೆ ಕೊಂಜಿ ಎಡ್ಡ ನಿದರ್ಶನದಾದ ಕೇನಗ ಕರಿನ ಸೊರ್ತಿರೆ 10ನೇ ಕ್ಲಾಸ್ ಪಾಸ್ ಆಯ್ನ ಚುತ್ತಿನ ಈ ಊರು ಗೊಂಜೆಡ್ಡ ಪುದರ ಕಂತಿನ ಚುತ್ತಿನ ಒಂಜಿ ಪುನ್ನು ಬಾಲೆಗೆ ನಮ್ಮ ಮೂಲು ಮಾನಾದಿಗೆ ಮಲ್ತ ಆ ಮಾನಾದಿಗೆನೆ ದೆತೊನ್ ನನ್ನ ಚಿತ್ತಿನಾಲು ಇಡೀ ಕಾನಾಗ ಇಡೀ ನಮ್ಮ ಕುಡ್ಲಗೆ ಸುರುತ ರ್ಯಾಂಕಿನ 11 ಬತ್ತೇರು ಆತ ತಂಡ ಇಡೀ ನಮ್ಮ ಕರ್ನಾಟಕಕ್ಕೆ ಆಜಿನ ರ್ಯಾಂಕ್ ದೆತೊನ್ ನನ್ನ ಚಿತ್ತಿನ ಅಂಶಿತಾ ಶೆಟ್ಟಿ ಇದು ವೇದಿಕೆ ಬರೋರು. ಜ್ಯೋತಿ ಬಕ ಹರೀಶ್ ಶೆಟ್ಟಿ ಪಚ್ಚನಾಡಿ ಗ್ರಾಮದ ಬೊಗ್ಲಿನ ದಂಪತಿಲಿನ ಮಗಳು ಅಂಶಿಕಾ ಶೆಟ್ಟಿ 97% ಮಾರ್ಕಿನ ದೇತೊನ್ ನನ್ನ ಚಿತ್ತಿನಾರು. ಈ ಸರ್ತಿದ ಸರ್ತಿ 10ನೇ ದೇತೊನೀರಿ ಈ ಸರ್ತಿದ 97 ಮಾರ್ಕ್ ಪರ್ಸೆಂಟ್ ಬಂಡ 595 ಮಾರ್ಕ್ ದೇತೊಂದು ಕುಡ್ಲಗ ಶ್ರುತ ಅಂಜನೆ ರಾಜ್ಯಗೆ ಆಜಿನ ರ್ಯಾಂಕ್ ದೇತೊನ್ ನನ್ನ ಚಿತ್ತಿನ ಅಂಶಿಕಾ ಸೊಲ್ಬೆಲು ಅಂಶಿತ ಬಿದ ದುಮ್ಮುದ ಬದುಕು ಬಂಗಾರ ಆವಡು ಭೂಮಿಕಾ ಬಕ ಅಂಶಿಕ ಮಗಳಿಗೆ 2 ಜನಗಳ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದು ಶ್ರೀಮಂತ ರಾಜಗುಲಗನ ಅನುಗ್ರಹ ಆಶೀರ್ವಾದ ನಿಗಳ ವಿತ್ತೀಯ ಫಲ ಉಪ್ಪಾಡೊಂದು ಪನೊಂದು ಮೊದಲ ಲೇಸದ ಅದು ಮಗೆ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಒಪ್ಪುನ ಚಿತ್ತಿನ ಸಲ್ವೆಲು ಮೊದಲ ನನ್ನ ದುಬಗ ವೇದಿಕೆಡೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಚಿತ್ತಿನ ಜಯನಂದ್ ಅಂಶನ್ ಮೇರೆ ವೇದಿಕೆಡುಲೇರಿ ಪಿನ್ನೇರನ ಪಾತಿರಗಾದಾರಿನೇ ಎದುಕೊನೊಂದಿಲ್ಲ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಈ ಒಂಜಿ ಆಟಿಡೊಂಜಿ ಕಾರ್ಯಕ್ರಮದ ವೇದಿಕೆ ಮಾತ ಎನ್ನ ಮಿತ್ರರೇ ಪೂರ ಅತಿಥಿಲೆ ಇನಿ ನಮ್ಮ ಮಿತ್ರರಂಚಿನ ಸತೀಶನ್ನೇ ಮೇರ್ ಮಲ್ಪುನಂಚಿನ ಈ ಪರಿಸರಡು ಭಾರಿ ಮಲ್ಲ ಒಂಜಿ ಕೊಡುಗೆ ಆದ ಈ ಜನಸಾಮಾನ್ಯರಿನ ಗೆನ್ನು ನಂಚಿನ ಕೆಲಸ ಮಾಡ್ತಿದ್ದೀರಿ ಅರೆಗೆ ದುಂಬುಗಾದ ಯಾನು ಕಾರಿಗೆ ಅಡ್ಡ ಬಿಡ್ದು ಅಭಿನಂದನೆ ಪಂಪೆ ದಯಪಂಡ ಆರು ಯಾನು ತೂಪಿನ ಮಟ್ಟಡು ಸಾಧಾರಣ ಬಾಲ್ಯಡು ತೂತಿನ ಒಂಜಿ ವ್ಯಕ್ತಿ ಭಾರಿ ಕಷ್ಟ ನಿಷ್ಠಿಡಿತ್ತಿನಾರು ಆರು ಈ ನಮ್ಮ ರಾಜಗುಲ್ಗೆದ ಕ್ಷೇತ್ರಡು ಮಿತ್ತು ಬತ್ತದು ಜನಕ್ಲೇನು ಗೆಂದಿದ್ದೀರಿ ಈ ಪರಿಸರಡೆ ಒಂಜಿ ಮಾದರಿ ಆದಿತ್ತಿನ ವ್ಯಕ್ತಿ ಆದ ಮೆರೆತೀರು ಅರೆಗಿಲ ಯಾನು ಧನ್ಯವಾದದ ಪನೊಂದು ದಯಪಂಡ ಆರು ಕೊರೋನಾ ಟೈಮ್ ಯಾನ್ ತೂದಿತ್ತೆ ಏತೇ ಜನಕ್ಲೆಗ್ ಅರ್ಡ ಇಜ್ಜಿಡಲ ಹೊಲ್ತೊಲ್ತು ಕಾಣ್ತದ ಅರಿಪಡ್ತೀರು ಅವು ಜನಕ್ಕಳು ನೆನಪು ದೀತೀರ ಗೊತ್ತುಜ್ಜಿ ಅವು ಹೆಂಗೆ ಗೊತ್ತುಂಡು ಅವತ್ತಂದೆ ಜನಕ್ಕಳನ್ನ ಕಣ್ಣೋರಿಸಿದ ಕೆಲವು ಬೇಲೆ ಮಾಡ್ತಿದ್ದೀರು ಅವು ಬಂಡ ಕೆಲವರಿಗೆ ನಿರ್ಗತಿನಕ್ಲೆಗ್
ಕೆಲವು ಕೆಲಸ ಮಂಡ ಜೋಕ್ಲೆಗ್ ಒಂಜಿ ಮರಣ ದೆಪ್ಪರೆ ಕಾಸಿಜ್ಜಿ ಬಂದಂಡ ಅರ್ನಾಡೆ ಪೋಂಡ ಕಾಸು ಕೊರುಂತೀರು ಒಂಜಿ ಇಲ್ಲಲ್ಲ ಒಂಜಿ ಮರಣ ಆತನು ಆ ಮರಣ ದೆಪ್ಪಡು ಭಾರಿ ಕಷ್ಟಡುಲ್ಲೆ ಮಂಡ 6 ದೀದಿನ ಕೆಲವು ನೆನಪುಲ ಇಂಕ ಅಂದಾಜ ಒಂದೊಂದು ಗೊತ್ತುಂಡು ಆಂಡ ಈ ಪರಿಸರದ ಜನಕರು ಅರೆನು ಏಪಲ ನಿತ್ಯ ನಿರಂತರವಾದ ಅರೆನು ಸ್ವಾಗತ ಮಾತದು ಅರೆನು ಕುಲ್ಲಾದು ಅರೆನು ಗೌರವಿಸೋಡು ಪನ್ಪಿನ ಒಂಜಿ ಪಾತೆರನ್ನು ದುಂಬುದಿದ್ದು ಅರೆನು ಯಾನು ದುಂಬು ಮಸ್ತ್ ಅರೆನು ಪುಗಾರ ತಂದು ಪುಗಾರ್ಬೆ ದಯಪಂಡ ಇಡೀ ಕಾರ್ಯಕ್ರಮ ಮಲ್ಪಡಂಡ ಯಶಸ್ವಿ ಅಂಡ ಜನಕಲ ಸಹಕಾರ ಆ ಸಹಕಾರ ಇಜ್ಜಿ ಬಂದಂಡ ಇಂಚಿನ ಕಾರ್ಯಕ್ರಮ ಮಲ್ಪೆಲ್ಲ ಸಾಧ್ಯ ಇಜ್ಜಿ ಅರೆಗ್ ಬೆನ್ನಾವಲ್ ಅದು ಎಂಕಲ್ನ ಶೇಖರ್ ಪೂಜಾರಿ ಪದಯನಂಗಡಿ ಆದುಪ್ಪು ಬಾಲಕೃಷ್ಣ ಪೂಜಾರ್ಲ ತುಪ್ಪರು ಮಾತ ಈ ಪರಿಸರದ ಜನಕುಲು ಇತ್ತಿನಿಡ್ದು ಅವರ ಆ ರೀತಿ ಕೆಲವು ಜನತ ಪುದರ್ ಬಂಡೇರು ಅವು ಅರೆಗ್ ಈ ರಾಜಗುಲಿಗ ಕ್ಷೇತ್ರದ ಆ ಗುಲ್ಗನೆ ಸಹಾಯನೇ ಪನ್ನೊಂದು ಅಂಚೆನಾರ್ನ ಕುಟುಂಬದ 3 ಮನೆ ತಗುತ್ತದ ಈ ಕಲ್ಲುಟ್ಟಿ ಬಂಜಿರ್ಲ ಪರಿಹಾರ ದೈವ ಪೋರ ಒಂಜಿ ಅರೆಗ ಆಧಾರ ಸ್ತಂಭ ಇತ್ತಿನೆಟ್ಟು ಈ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಉಂಟು ಏನು ತೂವೊಂದುಲ್ಲೆ ಈ ಕಾರ್ಯಕ್ರಮ ನಿತ್ಯ ಕೋಲ ನೇಮ ಕೋಲ ನನಂಜಿ ಕುಡಂಜಿ ಪೂರ ಕೊಡಿಗಳ ಹೋಗ್ಬೇರೆ ಐತೊಟ್ಟಿಗೆ ಈ ಪರಿಸರದ ಜನಕಲ ಮೇಲೆ ಮಲ್ತೊಂದುಲ್ಲೇರು ಅಂಚಾದಪ್ಪನ ದುಂಬುದ ದಿನಟ್ಟು ಅರೆಗ್ ಕನ್ನಡದ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೋಡನ್ನ ಅವು ಅರೆಗೆ ತಿಕ್ಕೊಡು ಫಸ್ಟ್ ಈ ಸಂದರ್ಭಡು ದಯಬಂಡ ಆರು ಪಾಪದಕಲ್ಲ ಕಣ್ಣು ಒರೆಸಬೇಕು ಐಕು ಏರುಗಳ ಒಂಜಿ ಪಾತ್ರ ಇಂದು ಕರ್ನಾಟಕದ ಒಂಜಿ ರಾಜ್ಯ ಸರ್ಕಾರದ ಒಂಜಿ ಬೆಂಬಲ ಎತ್ತುಂಡ ಅವಳ ಅರೆಗೆ ದುಂಬುದ ತಿಕ್ಕಡು ನಮ್ಮ ಪರಿಸರಗಳು ಮಾದರಿ ಅದು ಉಪ್ಪಡು ಪನ್ನೊಂದು ಪಾತ್ರ ಅವಕಾಶ ಕೊರ್ನೆಕ್ ಸೊಲ್ಮಿನ ಸಂದರ್ಭ ಜೈ ಕರ್ನಾಟಕ ಸೊಲ್ಮೆಲು ಶ್ರೋತ ಜಯನಂದ್ ಅಂಜಾನ್ ಮೇರೆಗೆ ಮೊದಲೇ ಕಾರ್ಯಕ್ರಮದ ದುಂಬಗೆ ಒಂಜಿ ವಿಶೇಷವಾದ ಚಿತ್ತಿನ ಮಾನದಿಗೆ ಈ ಚಾವಡಿ ನಡಪೆರೆ ಉಂಡು ಕ್ಷೇತ್ರಗೆ 16 ವರ್ಷ ಮರಣಿಗೆ ಆತಂಡು 16 ವರ್ಷದ ಮಹಾ ಕುಂಭಾಭಿಷೇಕ ಮಾತ ಕನ್ನಜಿಂಜಾದ ಇಂಚಿನ ಕರಿನ 16 ವರ್ಷದಿಂಚಲ ನಿರಂತರವಾದ ಈ ಕ್ಷೇತ್ರ ಸಾನ್ನಿಧ್ಯ ಸೇವೆ ಮಲ್ತೊಂದು ಬೈದಿನ ಚಿತ್ತಿನ ನಂಗೆ ಮಾತೆರೆಗಳ ಪರಿಚಯ ಉಂಡು ಗಣೇಶ್ ಪೂಜಾರಿ ತಾಸೆಡ್ ನಂಗೆ ಪ್ರತಿ ಕೋಲದ ಪಗಲ ಸಂಕ್ರಾಂತಿದ ಪ್ರತಿ ಕೋಲಗಳ ಹಿನಿರ್ದು 16 ವರ್ಷ ಸ್ತುಯಾರ ಬೋಣದಂಡಲ 16 ವರ್ಷದ ಮೂಲ ಬರ್ತದೆ ಸೇವೆ ಮಲ್ತಿನ ಚಿತ್ತಿನ ಗಣೇಶ್ ಪೂಜಾರು ದದೀದ್ ವೇದಿಕೆಗೆ ಬರಡು ತಾಸದ ಗಣೇಶನ ದದೀದ್ ವೇದಿಕೆಗೆ ಬರ್ತದೆ ಈ 1 ವರ್ಷದ ಆಟಿದ ದಿನತ ಆಟಿಡೊಂಜಿ ದಿನತ ಈ ಚಾವಡಿದ ಲೇಸಿಡಿ ಇರೆಗೊಂಜಿ ವಿಶೇಷವಾದ ಚಿತ್ತಿನ ಮಾನಾದಿಗೆನೆ ಮಲ್ಪೋಡು ಪಡೆದು ಸತೀಶನ್ನೇ ನಿರ್ಧಾರ ಮಲ್ತಿದ್ದೇವೆ ಆ ಪ್ರಕಾರ ಇರೆಗೊಂಜಿ ವಿಶೇಷವಾದ ಚಿತ್ತಿನ ಮಾನಾದಿಗೆ 16 ವರ್ಷಗೆ ಸೇವೆ ಮಲ್ತಿನ ಚಿತ್ತಿನ ಗಣೇಶನ್ನಾಗೆ ಒಂಜಿ ಬಂಗಾರದ ಉಡುಗೊರೆದ ಒಟ್ಟುಗು ಅರೆಗೆ ಒಂಜಿ ಮಾನಾದಿಗೆನೆ ಚಾವಡಿದ ಬಾಮದ ಮಾತ ಬಿನ್ನೆರಕಲ ಒಟ್ಟು ಕೈ ಸೇರಿಗಿಡ ಆ ಒಂದು ವರ್ಷದ ಈ ಸೇವೆಗೆ ಧರ್ಮದರ್ಶಿಯನ ಒಂಜಿ ಬಂಗಾರದ ಉಡುಗೊರೆ ಈ ಬಂಗಾರದ ಬದುಕು ಗಣೇಶನ್ನ ಇರ್ನ ಆವಾಡಿ ಈ ಚಾವಡಿದ ಡೆಪ್ಪುನು ಈ ಪೊರ್ತುಗು ಸಂದಾಯಿತ ಮಲ್ತೊಂದುಲ್ಲ ನನ್ನ ದುಂಬಗಳ ಶ್ರೀಮಂತ ರಾಜಗುಲಿಗನ ಸೇವೆ ಮಲ್ಪುನ ಚಿತ್ತಿನ ಆ ಶಕ್ತಿನ ಆ ದೇವರು ಇರೆಗೆ ಸಂದಾಯಿತ ಮಲ್ಪಡೆ ಶ್ರೀಮಂತ ರಾಜಗುಲಿಗನ ಅನುಗ್ರಹ ಆಶೀರ್ವಾದ ಏನ ಮಿತ್ತು ಉಪ್ಪಡು ಮಲ್ಪುನ ಚಿತ್ತಿನ ಡೆಪ್ಪುನ ಈ ಪುರ್ತುಡು ಸಂದಾಯಿತ ಮಲ್ತೊಂದು ಆ ದೀಕ್ಷಿತ್ ಬಂದಲ ದೆದಿದ್ವರ ದೀಕ್ಷಿತ್ ಅವರ ವೇದಿಕೆ ಬರಡು ದೀಕ್ಷಿತರು
ಬಂದಲೆ ನರ ಒಂತೆ ಪುರ್ತುಡೆ ನಮ್ಮ ಈ ಸಭಾ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಲ್ಪೆರಬುಲ್ಲ ಐದುಂಬು ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪನಂಚಿತ್ತಿನಾರೆ ಸಮಾಜ ಸೇವಕರು ಉದ್ಯಮಿಲು ಶ್ರೋತ ಮೋಹನ್ ಪಚ್ಚನಾಡಿ ಈ ಲೇಸಿಗೆ ರಡ್ಡು ಎಡ್ಡೆಪ್ಪನು ಬೈಕೊಡು ಪಡೆದ ಅರಡ ವಿನಯ ಈ ಜಾಗದ ಅಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿನ ಪಾದವು ಅಡ್ಡಬೂರೊಂದು ಈ ಮೂಡು ಮನೆ ಗುತ್ತುದ ಮಾತ ಶಕ್ತಿಲೆಗೆ ಅಡ್ಡಬೂರೊಂದು ಅಂಚನೆ ಬಂದಲದ ಮಣ್ಣಡು ಕಾರ್ಮಿಕನು ಮೆರೆಯೊಂದು ಬತ್ತದು ಪಾಪದಕಲ್ನ ಕಷ್ಟೊಡಿತಿನಕಲ್ನ ಮಾತ ಕೆಲಸನ ಮಂತು ಕೊರ್ಪುನಂಚಿನ ಶ್ರೀಮಂತರಾಜಗುಳಿಗನ ಕ್ಷೇತ್ರಗೂ ಭಕ್ತಿಡು ಅಡ್ಡಬೂರೊಂದು ವೇದಿಕೆಡುಪುನಂಚಿನ ಮಾತ ಭಿನ್ನರೆಗಳ ವಂದನೆ ಮಂತೊಂದು ಅಂಚನೆ ಶ್ರೀಮಂತರಾಜಗುಳಿಗನ ಮಾತ ಭಕ್ತರಿಗೆ ಸುಲ್ಮೇಲಿನ ಸಂದಾಯ ಮಂತೊಂದು ಇನ್ನಿತ ಈ ಒಂಜಿ ಕೂಟ ಆಟಿಡೊಂಜಿ ದಿನ ನಮ್ಮ ಶ್ರೀಮಂತರಾಜಗುಳಿಗನ 16 ವರ್ಷ ಮುಲ್ಪ ನಮ್ಮ ಆರಾಧನೆ ಮಂತೊಂದು ಮಾತ ಬತ್ತ ಈ 16 ವರ್ಷದ ಬಕ್ಕ ಈ ಆಟಿಡ್ ಒಂಜಿ ದಿನ ವರ್ಂಬ ವರ್ಷ ಒಂಜಿ ನಡ್ತೊಂದುಂಡು ಈ ವರ್ಂಬ ವರ್ಷಡ್ಲ ಯಾನ್ ಒಂಜಿ ಪಾಲ್ದೊತ್ತೊಂದು ಎಂದು ಪಂಡ್ರೆ ಬಾರಿ ಸಂತೋಷ ಆಪಣದ ಎಂದು ಪಂಡ ಈ ಬಂದಲೆ ಗುತ್ತು ಆ ಬಂದಲೆ ಮೂಡು ಮನೆ ಗುತ್ತದ ಬಾರಿ ಎಂಕ್ಲಿಗೆ ಒಡನಾಟ ಇಂಚ ಅಂತ ಪಂಡ ಇಲ್ಲಡ್ದೆ ಶಾಲೆ ಪೋಪನ ದಿನಡ್ದೆ ಎಂಕ್ಲಿಗೂ ಒಡನಾಟ ದಾಯ ಪಂಡ ಸತೀಶ್ ಬಂದಲೆ ಎಂಕ್ಲಿಗೆ ಸಂಬಂಧಿಕರು ಅಂಚಾದ ಎಂಕ್ಲು ಅಕಲ ಮಾರಣ ಮೀದ ಸೇವೆ ಎಪ್ಪು ಅಪ್ಪೆ ದುರ್ಗಾ ಪರಮೇಶ್ವರನ ಸೇವೆ ಇನ್ನು ಎಂಕ್ಲು ಇಲ್ಲಡ್ದೆ ಈ ಒಂಜಿ ಕ್ಷೇತ್ರಡು ಕೆಲಸ ಮಂತೋದು ಬತ್ತಿನಕಲ್ಲ ಅಂಚಾದ ಎಂಕ್ಲು ವಿಶೇಷವಾದ ಬಿನ್ನೇರದ ಅಲಾತ್ ಎಂಕ್ಲು ಮುಲ್ಪದಕಲೆ ಈ ಒಂಜಿ ಆಟಿಡ್ ಒಂಜಿ ದಿನ ಮೂಲ ವಿಶೇಷದಾದ ಅಂದ್ ಪಂಡ ದೈವಾರಾಧನೆ ಆಪುಂಡು ದೇವತಾರಾಧನೆ ಆಪುಂಡು ಈ ಕ್ಷೇತ್ರಡ್ ಆಯ್ತಾ ಒಟ್ಟಿಗೂ ಸಾಮಾಜಿಕ ಕೆಲಸ ಧಾರ್ಮಿಕ ಕೆಲಸದೊಟ್ಟಿಗೆ ಸಾಮಾಜಿಕ ಕೆಲಸ ಎಲ್ಲ ಆಪುಂಡು ಒಂದು ಪನ್ಪನ ಒಂಜಿ ವೇದಿಕೆ ಐಟ್ ಒಂಜಿ ನಮ್ಮ ಆಟಿಡ್ ಒಂಜಿ ದಿನ ಧಾರ್ಮಿಕವಾದ ಮಸ್ತ್ ಕೆಲಸ ಎಲ್ಲ ಒಂದೊಂದು ಅಂಚನೆ ಸಾಮಾಜಿಕವಾದ ಮಸ್ತ್ ಕೆಲಸ ಮುಲ್ಪ ಆವೊಂದುಂಡು ಪನ್ಪನ ನಿಕಲ್ನ ಎದುರುಡು ಪರಂಚಿನ ಒಂದು ವಿಷಯ ಐಟ್ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಂತಿನಂಚಿನ ಅಕಲ್ನ ಅಕ್ಲಿನ ಮಾತ ಗುರುತಿಸದ ಕಣತದ ಅಕ್ಲಿಗೆ ಗೌರವದ ಒಟ್ಟಿಗೆ ಸನ್ಮಾನ ಆಯ್ತ ಒಟ್ಟಿಗೂ ಒಂತೆ ಪಣವದ ಸಹಾಯಲ್ಲ ಮಾತ ಮನ್ಪುನಂಚಿನ ಕೆಲಸ ಆಯ್ತ ಒಟ್ಟಿಗೂ ಶಿಕ್ಷಣ ಕ್ಷೇತ್ರಡು ಏರ್ ಮಾತ ಜೋಕಲ್ ಮಾತ ಸಾಧನೆ ಮಂತೊಂದುಲ್ಲೇರು ಅಕಲೆಗಳ ಸಹಾಯ ಅಕ್ಲೇನ್ ಲೆತ್ತದ ಅಕ್ಲನ ಬೇರೆ ದಟ್ಟುನಂಚಿನ ಮಲ್ಲ ಕೆಲಸ ನಮ್ಮ ಶ್ರೀಮಂತರಾಜಗುಳಿಗದ ಧರ್ಮದರ್ಶಿಲು ಬಕ್ಕ ಆ ಒಂಜಿ ಸಮಿತಿ ರೀತಿನ ಸದಸ್ಯರನ್ನ ಒಂಜಿ ಒಟ್ಟುಗೂಡಿ ಕಡಿ ಒಂಜಿ ಮಲ್ಲ ಕೆಲಸ ಆವೊಂದುಂಡು ಐಕ್ ಶ್ರೀಮಂತರಾಜಗುಳಿಗನ ಮಲ್ಲ ಅನುಗ್ರಹ ಎಲ್ಲ ಉಂಡು ಒಂದು ಪಣಿಯರೆ ಈ ಪುರ್ತುಡು ಹೆಮ್ಮೆ ಹಾಕೊಂಡು ಅಂಚನೆ ಆಟಿ ಬಹುಶಃ ಈ ಒಂಜಿ ಆಟಿದ ಒಂಜಿ ದಿನಟ್ಟೆ ಈ ಒಂಜಿ ಕಾರ್ಯಕ್ರಮ ದಾಯ ನಮ್ಮ ಮಲ್ಪುನ ಒಂದು ಪಂಡ ಆಟಿದ ದಿನಟ್ಟು ನಮ್ಮ ತುಳುನಾಡದ ಜನಕಲ್ನ ಜನಜೀವನ ಎಂಚೆತ್ತಂಡು ನಮ್ಮ ಸಂಸ್ಕೃತಿದಾದ ನಮ್ಮ ಆಚರಣೆದಾದ ನಮ್ಮ ನಂಬಿಕೆದಾದ ಆ ನಂಬಿಕೆಗಳಿಗೆ ದಾದ ವೈಜ್ಞಾನಿಕ ಕಾರಣ ಉಂಡು ಇಂಚಿತ್ತಿನ ಮಾತ್ರ ನಮ್ಮ ಜನಕಲಿಗೆ ನಮ್ಮ ದುಂಬುದ ಪೀಳಿಗೆಗೆ ತೆರಪೌಡು ಪನ್ಪನಂಜಿ ಮಲ್ಲ ಉದ್ದೇಶ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಅಟ್ಟನೆ ಮನ್ಪು ನಾವು ಈ ಒಂಜಿ ಮಲ್ಲ ಕಾರ್ಯಕ್ರಮಡು ಆಟಿದ ಬಗ್ಗೆ ಒಂಜಾತ್ ನಮಕ್ ಮಾತೆರೆಗಳ ತೆರಿಪವೇರು ಬೇತೆ ಬೇತೆ ಜನ ಅಕ್ಕನಕಲು ಇತ್ತನೆ ಒಂಜ 2 ಜನ ಅಕ್ಕನಕಲು ಪಾತಿರಿಯರು ಆಟಿದ ಬಗ್ಗೆ ಮಸ್ತ್ ವಿಷಯಗಳನ್ನು ಮಾತ ನಂಗೆ ಪಂಡರು ಅಂಚನೆ ನನಂಜ ಅಕ್ಕ ಪಾತೆರವಿಲ್ಲರು ಆಯ್ತಾ ನನ್ನಟ್ಟು ಒಂಜ 2 ಶಬ್ದ ಯಾನ್ಲ ಒಂಜಿ ಪನ್ಕ ಪಂಡದು ಅಕ್ಕ ಒಂಜ 2 ಗಾದೆ ಪಂಡರು ಹಿಡಿದ ಪಕ್ಕ ಒಂಜಿ ಗಾದೆ ಬುರುದಿತ್ತನದಾದ ಪಂಡ ಆಟಿಡ್ ಮಸ್ತ್ ಬರ್ಸಲ ಅಂಚನೆ ಆಟಿಡ್ ದೊಂಬುಲ ಎಂಚ ಅಂದ್ ಪಂಡ ಆನೆದ ಚರ್ಮ ಪುಡವನಂಚಿನ ಆತ್ತು ಒಂಜಿ ಉರುಪುನಂಚಿನ ತಿಂಗಳಿಗೆ ಇಂದು ಪಂಡ ಬರ್ಸ ಬತ್ತಂಡ ಬರ್ಸನೆ ಅಂಚನೆ ದೊಂಬುಲ ಅಂಚನೆ ಉಪ್ಪುಡು ಪನ್ಪನಂಚಿನ ಈ ಒಂಜಿ ತಿಂಗಳಿಗೆ ಅಂಚನೆ
ವೈಜ್ಞಾನಿಕ ಕಾರಣ ಅಲ್ಲ ಕೆಲವು ಮಾತವಲ್ಲ. ಈ ಆಟಿದ ತಿಂಗಳು ನಮ್ಮ ವಿಶೇಷವಾದ ಆಟಿದ ಅಮಾಸೆದವನೇ ಒಂದು ಮರ್ದ ಪರ್ಪ. ಆ ಮರ್ದಗೆ ವಿಶೇಷವಾಯಿನಂಚಿನ ಗುಣ ಉಂಡು, ಔಷಧೀಯ ಗುಣ ಅಂತ ಬಂದ್ಪೇರು. ಅಂಚನೆ ಕೆಲವು ನಮ್ಮ ಆಹಾರ ಪದಾರ್ಥ ಎಲ್ಲ ನಮ್ಮ ತಿನ್ಪ ಈ ಸಂದರ್ಭಡು ಮಾತ ಸಂದರ್ಭಗಳಲ್ಲಿ ತಿನ್ಪು. ಈ ಆಟಿದ ಸಮಯ ಮಾತ್ರ ತಿನ್ಪು ನಾವು. ಅವು ಪತ್ರಡ್ಡೆ ಆದಿಪ್ಪು ಅತ್ತಂದಾಂಡ ಕೆಲವು ನೀರಡು ಪಾಡಿನಂಚಿನ ಕೆಲವು ವಸ್ತುಲು ಅವು ಕುಕ್ಕು ಆದಿಪ್ಪು, ಪೆಲಕಾಯ್ದ ರಚ್ಚ ಆದಿಪ್ಪು ಅತ್ತಂದಾಂಡ ಪೆಜ್ಜಕಾಯಿ ಇಂಚಿತ್ತಿನ ಮಸ್ತ್ ವಸ್ತುಲಿನ ಮಾತ ನಮ್ಮ ನೀರಡು ಪಾಡ್ದು ಈ ಸಂದರ್ಭಡು ಚಟ್ನಿ ಮನ್ಪ. ಚಟ್ನಿ ಆತನ ಬೇತೆ ಬೇತೆ ರೀತಿದ ಆಹಾರ ಮಾತ ಬಂತು ನಮ್ಮ ತಿನ್ಪ. ನೆಟ್ ನಮ್ಮ ಶರೀರಗೂ ಬೋಡಾಯಿನಂಚಿನ ಆಹಾರ ಐತ ಒಟ್ಟಿಗೂ ಶರೀರದ ಬೋಡಾಯಿನಂಚಿನ ಬೇತೆ ಬೇತೆ ಪೋಷಕಾಂಶಲಿನ ಕೊರಪನಂಚಿನ ಗುಣಕಲು ಈ ಸಮಯಡು ಆ ತುಪ್ಪುಲೆಗೆ ಮಾತ ಇಪ್ಪುಣಿಗೆ ಅಂಚನೆ ಪಾಲದ ಕೆತ್ತೆಡ್ಲ ನಮ್ಮ ಶರೀರಗೂ ಬೋಡಾಯಿನಂಚಿನ ರೋಗ ನಿರೋಧಕ ಶಕ್ತಿ ಮಾತ ಕೊರಪನಂಚಿನ ಆ ಒಂಜಿ ವ್ಯವಸ್ಥೆ ಎಲ್ಲ ಉಂಡು. ಅವು ದಾಯಿಗಂದು ಪಂಡ ನಮ್ಮ ಹಿರಿಯಕಲು ಈ ಸಮಯಡು ಈ ಆಟಿದ ಸಮಯಡು ಭಾರಿ ಬರ್ಸ ಬರ್ಪನಂಚಿನ ಸಂದರ್ಭಡು ಬೊಲ್ಲ ಬರ್ಪುಂಡು, ನೀರು ಬರ್ಪುಂಡು, ನೀರು ಉಂಟುದು ಬೇತೆ ಬೇತೆ ಕ್ರಿಮಿಕೀಟಲ್ ಮಾತ ಅದು ಬೇತೆ ಬೇತೆ ಸಾಂಕ್ರಾಮಿಕ ರೋಗಲ್ ಮಾತ ಬರ್ಪನಂಚಿನ ಕಾಲ ಈ ಆಟಿ ಸಮಯಡು. ಅವು ಮಲೇರಿಯಾ ಆದಿಪ್ಪು, ಕೊಲಾರಾ ಆದಿಪ್ಪು ಅದನ್ನ ಬೇತೆ ಬೇತೆ ರೀತಿದ ಸಾಂಕ್ರಾಮಿಕ ರೋಗ ಮಾತ ಬರ್ಪುಂಡು. ಅಂಚಿನ ಸಂದರ್ಭಡು ಹಿರಿಯಕಲು ನಮ್ಮ ದಾನವಂತನಿತ್ತರ ಪಂಡ ಅವನು ಮಾತ ತಡೆಪುನಂಚಿನ ಶಕ್ತಿ ನಮ್ಮ ಶರೀರವು ಬೋಡುಂದಾಂಡ ರೋಗ ನಿರೋಧಕ ಶಕ್ತಿ ಬೋಡುಂದಾಂಡ ಅವು ಪಾಲದ ಮರದ ಕೆತ್ತೆ. ಆ ಪಾಲದ ಮರದ ಕೆತ್ತೆಯನ್ನು ಕಾಂಡೆ ಕಾಂಡೆ ಕಂತದ ಸೂರ್ಯೋದಯದ್ದು ದುಂಬು ಅವೇನ ಪರಡ ನಾಂಡ ನಮ್ಮ ಶರೀರಗೂ ರೋಗ ನಿರೋಧಕ ಶಕ್ತಿ ಉಂಡು ಒಂದು ಪಂಡದು ನಮ್ಮ ಏನು ನಮ್ಮೊಂದು ಬತ್ತ ಅವೇನು ವೈಜ್ಞಾನಿಕವಾದ್ಲ ಅವೇನು ಅಂದಾತ ಅಂದ ಪರಾಮರ್ಶಮಂತ ಅವು ಅಂದ ಬಂದ್ಪುನ ಸತ್ಯ ಇನ್ನು ಮಾತೆರೆಗಳ ಗೊತ್ತಾಗ್ತದ. ಈಗ ಆತರ ನಮ್ಮ ಸಿಟಿಟ್ ಜನಕಲಿಗೆ ಪಾಲದ ಕೆತ್ತ ಓಲು ತಿಕ್ಕುಜ ಅಲ್ಪ ಕೆಲವು ಮಾತ ಸಂಘ ಸಂಸ್ಥೆಗಳು ವಿಶೇಷವಾದ ತುಳುನಾಡು ರಕ್ಷಣಾ ವೇದಿಕೆ ಆದಿಪ್ಪು ಅತ್ತಂದಾಡ ನಮ್ಮ ಡಿಂಕಿಡೆಯಿಂದ ಕುಲ್ದ ಆದಿಪ್ಪು ಅಂಚಿನಕಲು ಮಾತ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಅಟ್ಟನೆ ಮಂತಿನೇ ನಮ್ಮ ಮಾತ ತೂಪ ಅಂಚಾಡ ಈ ಒಂಜಿ ಮರ್ದದ ಗುಣ ಐಟಿ ಏತು ಉಂಡು ಪಂಡದು ವಿಮರ್ಶೆ ಬಂತದ ಜನ ಇದೆ ಐನು ಒಪ್ಪುದೇರನ್ನು ಪನ್ಪುನೇನು ನಮ್ಮ ಈ ಕಾಲಡ್ಲ ನಮ್ಮ ಈ ಐನು ಒಪ್ಪುದ ಪನ್ಪುನೇನು ಸತ್ಯ ಆದುಂಡು. ಅಂಚಾದು ಆಟಿದ ಕೆಲವು ಆಹಾರ ಪದಾರ್ಥ ಅತ್ತಂದಾಂಡ ಆಟಿದ ಆ ಒಂಜಿ ಅಮಾಸದ ದಿನ ಪರ್ಪುನಂಚಿನ ಪಾಲದ ಕೆತ್ತಗೆ ಅವು ಏತ ಮಹತ್ವ ಉಂಡೊಂದು ಪನ್ಪುನನು ನಮ್ಮ ವೈಜ್ಞಾನಿಕವಾದ್ಲ ಇನ್ನು ತುಳನೆ ಮಂತದ್ದು ತೂದ ಇನ್ನು ನಮ್ಮ ಇತ್ತದ ಕಾಲದ ಕಲ್ಲ ಇನ್ನು ಒಪ್ಪುದೇರಿಂದ ಪನ್ಪುನ ಸತ್ಯನ್ ನಮ್ಮ ಒಪ್ಪುದ. ಅಂಚಿತ್ತಿನ ಆಟಿದ ತಿಂಗಳಡು ಬೇತೆ ಬೇತೆ ವಿಚಾರಲುಪ್ಪು ಅವು ಆಟಿಕೊಲ್ಲರ ಪೋಪನ ವಿಚಾರ ಆದಿಪ್ಪು ಅತ್ತಂಡ ದೈವಾರಾಧನೆಗೆ ಆ ಸಂದರ್ಭಡು ದೈವ ದೇವರನ್ನ ಕೆಲಸ ಅಪ್ಪುಜಿ ಪನ್ಪನೆಗೆ ಬೇತೆ ಬೇತೆ ರೀತಿದ ಆ ಒಂಜಿ ಕಾರಣಲು ಉಂಡು. ಅಂಚಾದು ಈ ಒಂಜಿ ಸಂದರ್ಭಡು ನಮ್ಮ ದುಂಬುದ ಪೀಳಿಗೆಗೆ నేను ಮಾತ ತೆರಿಪಾವನಂಚಿನ ಒಂಜಿ ಕೆಲಸ ಮಲ್ಲ ಕೆಲಸ ಈ ಕೆಲಸನು ನಮ್ಮ ಶ್ರೀಮಂತ ರಾಜಗುಳಿಗೆ ಅನುಗ್ರಹ ಈ ಕ್ಷೇತ್ರದ ಆವೊಂದೊಂದು ಪಂಡ ಐಕೆ ಕಾರಣರಾಯನಂಚಿನ ನಮ್ಮ ಧರ್ಮದರ್ಶಿಲ್ಲ ಅಂಚನೆ ಆ ಸಮಿತಿದ ಮಾತ ಸರ್ವ ಸದಸ್ಯರಿಗಳ ಈ ಸಂದರ್ಭಡು ಅಭಿನಂದನೆಯನ್ನು ಪನಂದು ಎನ್ನ ಪಾತೆರನು ಅಂತವೇ. ನಮಸ್ತೆ. ಸಭೆಲು ಶ್ರೀಯುತ ಮೋಹನ್ ಪಚ್ಚನಾಡಿ ಮೇರೆಗೆ ಮೊದಲ ದುಮ್ಮಗೆ ಒಂಜಿ అందులో ಒಂಜಿ ವಿಶೇಷమైన చుತ್ತಿನ ಮಾನಾದಿಗೆಂದೆ ಪನೊಲಿ ದೈಗೆನಗ ಕ್ಷೇತ್ರದ ಪ್ರತಿ ಒಂಜಿ ಮಲಮಲ್ಲ ಕಾರ್ಯಕ್ರಮ ನಮ್ಮ ಇಂಚಿನ ಮಲ್ತೊಂದುಲ್ಲನ ಐಕ್ ಖಂಡಿತವಾದ್ಲ ಏಪಲ ಇಂಗ್ಲೆ ಒಂಜಿ ಮಲ್ಲ ಬಲ ಜಿಂಜಾವು ನಂಚಿತ್ತಿನ ವ್ಯಕ್ತಿಯಾದ ಈ ಕ್ಷೇತ್ರದ ಭಕ್ತೆಯಾದ ಉಪ್ಪು ನಂಚಿತ್ತಿನಾರೆ ಇಡೀ ಕಾನಗ ಒಂಜಿ ಮಲ್ಲ ಅಭಿಮತ ವಾಹಿನಿದ ಮುಖ್ಯಸ್ಥೆಯಾದ ಉಪ್ಪು ನಂಚಿತ್ತಿನ ಮಮತಾ ಡಾಕ್ಟರ್ ಮಮತಾ ಶೆಟ್ಟಿ ದರೀದ ವಾಂಜಿ ಮಾನಾದಿಗದ ಪೀಟಡ್ ಈರು ಕುಲ್ಲೋಡು ಒಂಜಿ ಎಂಗುಲು ಇರೆಗೆ ಕೊರ್ಪು ನಂಚಿತ್ತಿನ ಒಂಜಿ ಗೌರವ ಆ ಒಂಜಿ ಮಾನಾದಿಗೆನೆ ಇರುಂದಿ ದೇತನೋಡು ಪನ್ಪು ನಂಚಿತ್ತಿನ ಅಂಗ ನಮ್ಮವು ದರೀದ ಗೀತಕ್ಕ ಮಿತ ಚಾವಡಿ ಬರುಡು ಚಾವಡಿದ ಬಾಮುಡುಪು ನಂಚಿತ್ತಿನ ಮಾತ ವಿನಯನಕುಲ ಒಟ್ಟು ಕೈ ಸೇರಾದೆ ಅಭಿಮತ ಟಿವಿ ನೇತ ಆಡಳಿತ ಪಾಲುದಾರರೇ ಡಾಕ್ಟರ್ ಮಮತಾ ಶೆಟ್ಟಿ ಮೇರೆಗೆ ವಿಶೇಷವಾದ ಮನ್ಪುನ ಚಿತ್ತಿನ ಈ ಪುಣ್ಯದ ಬಂದಲದ ಮನ್ನದ ಮಾನಾದಿಗೆ
ಸೊಲ್ವೆಲು ದುಂಬಗಲ ನಡಪುನ ಚುತ್ತಿನ ಪ್ರತಿ ಮುಂಜಿ ಈಗ ಜೋಗದ ಎಂಗಳೊಟ್ಟಿಗೆ ಈರು ಉಪ್ಪಡು ಪನ್ಪುನ ಚಿತ್ತಿನ ಅರಿಕೆ ನಮ್ಮವು ದದಿದೆ ಮನಾದಿಗಿನ ದೇತೋನ ಚಿತ್ತಿನ ಡಾಕ್ಟರ್ ಮಮತಾ ಶೆಟ್ಟಿ ಈ ಲೇಸದ ಬಗೆಟೆ ರಡ್ಡೆ ಎಡ್ಡೆಪುನು ಬೈಕೊಡು ಮಾಡಿದ ಅಲ್ಡ ಭಿನ್ನಯ ಮಾತೆರೆಗ್ಲ ಮಧ್ಯಾಹ್ನದ ನಮಸ್ಕಾರ. ಗಂಟೆ ಪದ್ರಾಡರೆ ಕರೆಂಡು ಬಾರಿ ಪೊಲ್ಲುದ ವೇದಿಕೆ ಬಾರಿಯಾತ ಜನ ತಂಕ್ಲೆನ ಮದಿಪುನು ಕೊರಿಯರು ಸುರುಕಾದು ಎನ್ನ ಆರಾಧ್ಯ ಮೂರ್ತಿ ಕಲ್ಲುಟ್ಟಿಯಪ್ಪನ ಮನಸಾರೆ ನೆನವರಿಕೆ ಮಲ್ತೊಂದು ಅಂಚನೆ ಎನ್ನ ಗ್ರಾಮ ದೇವರು ಶ್ರೀ ಸದಾಶಿವ ದೇವರನ್ನ ಅನುಮುನು ನಟ್ಟೊಂದು ಈ ಸ್ಥಳ ಸಾನ್ನಿಧ್ಯ ಶಕ್ತಿ ದೇವರಾಯನಂಚಿನ ಶ್ರೀಮಂತ ರಾಜಗುಳಿಗ ಈ ಒಂಚಿ ದೈವಗ ಶಿರಸ ವಂದನೆ ಮಲ್ತೊಂದು ಅಂಚನೆ ಮುಲ್ಪ ಇಪ್ಪುನಂಚಿನ ಮಾತ ಸಹ ಪರಿವಾರ ದೈವ ದೇವರಿಲೆಗ ಎನ್ನ ಸಾಷ್ಟಾಂಗ ನಮಸ್ಕಾರನ ಮಲ್ತೊಂದು ಬಾರಿ ಮಲ್ಲ ಗತ್ತದ ಈ ಒಂಜಿ ಚಾವಡಿಡು ಓಲಗಾದಿ ಪುನಂಚಿನ ಮಾತ ಬಿನ್ನೆರೆಗ್ ಅಂಚನೆ ಮಹಾನಗರ ಪಾಲಿಕೆದ ಮೇಯರ್ ಉಲ್ಲೇರು ಅಂಚನೆ ಮಾತ ಬಿನ್ನೆರುಲ್ಲೇರು ಐಕಲ ಮುಖ್ಯವಾದ ಈ ಒಂಜಿ ಕ್ಷೇತ್ರದ ಅರೆಗು ವಾ ಶಬ್ದಡಾರಿನ ಪನೋಡು ನಿಂಗೆ ಗೊತ್ತಾಪುಜಿ ಆಡಲ ಇತ್ತೆ ಮುಲ್ಪ ಮಾತ ಭಕ್ತರ್ನ ಕಷ್ಟಲೇನು ಇಷ್ಟಾರ್ಥಲೇನು ಸಿದ್ಧಿ ಮಲ್ಪಾದ ಕೊರ್ಪುನಂಚಿನ ತಂದೆ ಆರೇಡ್ದು ಆ ಒಂಜಿ ಶ್ರೀಮಂತ ರಾಜಗುಳಿಗ ಪನ್ಪುನ ಒಂಜಿ ಶಕ್ತಿದಾದ ಉಂಡ ಸತೀಶ್ ಬಂದಲೆ ಮೇರ್ ಅಲ್ಪರ್ದು ತಿಕ್ಕುನ ಪ್ರೇರಣದ ಮುಖಾಂತರ ಮಾತೆರೆಲ್ಲ ಕಾತೊಂದು ಬರ್ಪುನಂಚಿನ ಒಂಜಿ ಶಕ್ತಿ ಶ್ರೀಯುತ ಸತೀಶ್ ಬಂದಲೆ ಸರಿ ಇದನ್ನ ಪಾದಾರವಿಂದಾಗ ನಮಸ್ಕಾರ ಮಲ್ತೊಂದು ಅಂಚನೆ ಮೂಲು ಸೇರ್ದಿಪ್ಪನಂಚಿನ ಮಾತ ಅಣ್ಣನಕ್ಲೆಗ್ ಅಕ್ಕನಕ್ಲೆಗ್ ಮೆಗ್ಗೆನಕ್ಲೆಗ್ ಅಂಚ ಮಾತ ಎನ್ನ ಪೂರ ಮಾತ ಬಿನ್ನೆರೆಗ್ ಪ್ರೀತಿದ ಮೋಕಿದ ಅತ್ತೆ ಪಿಡ್ತಿದ ಎನ್ನ ಸವಿಸಾರ ಸೊಲ್ಮೆಲೇನ ಸಂಧಾಯ ಮಲ್ತೊಂದುಲ್ಲ ಬಾರಿ ಖುಷಿ ಒಂದುಂಡಿತ್ತ ದಾಯಿಂದ ಬನ್ನಗ ಕಾಂಡೆ ಒರಂಬಾರೆಕ್ ಕಾರ್ಯಕ್ರಮ ಪಂಡದಿತ್ತೆ ನನೊಂಜಿ ಅನ್ಮೂಲ್ ಪನೋಡು ಸತೀಶ್ ಅಣ್ಣ ಒಂಜಿ ಒಂಜುವರೆಗೂ ತುಂಬ ಒಂಜಿ 11 ಗಂಟೆ ರಾತ್ರಿಗೆ ಒಂಜಿ ಮೆಸೇಜ್ ಬರ್ಪುಂಡು ದಯಪಂಡ ಎಂಕ್ಲು ಮಾತ ರಾತ್ರಿ ಜಪ್ಪುನಾಗ ಬಾರಿ ಪುರ್ತಾಪುಂಡು ಪದ್ರಾಡಾರೆ 1 ಗಂಟೆ ದಯಪಂಡ ಅಂಚಿಂಚಿ ಪೋದು ಬತ್ತದು ರಾತ್ರಿ 1 ಗಲಿಗೆ ಮೊಬೈಲ್ ತೋಪುನಂಚಿನ ಅಭ್ಯಾಸ ಮಮತಕ್ಕ ಇಂಕೊಂಚ ಹೆಲ್ಪ್ ಆವೋಡು ಪಂಡದು ಅಯ್ಯೋ ದೇವರೇ ಮೇರೆ 11 ಗಂಟೆ ರಾತ್ರಿಗೆ ಮೆಸೇಜ್ ಪಾಡ್ದ ಹೆಲ್ಪ್ ಆವೋಡು ಪಂಡನು ಯಾನಿ ಎನ್ನಿ ಸತೀಶ್ ಅಣ್ಣಗದಾದ ಹೆಲ್ಪ್ ಆವೋಡು ತೂನಗ ಈರು 1 ಗಲಿಗೆ ಈ ಕಾರ್ಯಕ್ರಮ ಹೋಗಿ ಬತ್ತು ಸುಧಾರ್ತು ಕೊರಡು ಪನ್ಪುನಂಚಿನ ವಿಚಾರ ಎಂಕೋ ಕೇಂದ್ರ ಸೋಧ್ಯ ಆಂಡಲ ಬಾರಿ ಖುಷಿ ಆಂಡ್ ಇಂಚಿನ ಒಂಜಿ ಕ್ಷೇತ್ರ ಶ್ರೀಮಂತ ರಾಜಗುಡಿಗ ನೆತ್ತ ಒಂಚೂರು ಇತಿಹಾಸನ ತುಯ್ಯರ ಪೋಂಡ ಒಂಜಿ 14 ವರ್ಷ ಆನಂದ್ ಎನ್ನವೆ ಯಾನು ಸತೀಶ್ ಅಣ್ಣನ ತೋಯಿನಂಚಿನ ಆ ಪುರ್ತು ಒಂಜಿ ಪ್ರೈವೇಟ್ ಚಾನೆಲ್ಡ್ ಕೆಲಸ ಮಲ್ತೊಂದಿತ್ತನ ಆ ಸಮಯಡ್ ಸತೀಶ್ ಅಣ್ಣನ ಯಾನ ಇಂಟರ್ವ್ಯೂ ಮಲ್ಪರೆ ಪೋದಿತ್ತ ಈ ಜನನ್ ತೂನಗ ಇಂಕ ಒಂದಿತ್ತನ ಈ ಜನದಾದ ಮಾರೆ ಚಲ್ಪಟ್ಟಿ ಲೆಕ್ಕ ಉಂಡು ಒಂದು ದಾದ ಒಂದು ವಾ ನಮನದ ಆಕ್ಟ್ ಮಲ್ಪುಂಡು ಈ ಜನ ಅಂದು ಯಾನು ಎನ್ನದಿತ್ತ ಒಂಜೊಂಜೆ ಪಿಕ್ಚರ್ ತೂವೊಂದು ಪೋಯ್ಲಕನೆ ಕೀರ್ತಿ ಪನ್ಪೆರತಿನ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಅಂತ ಇನಿ ಮಾತ ವಿದೊಟ್ಟು ತೂವರ ಪೋಂಡಲ ಸತೀಶ್ ಅಣ್ಣನಂಚಿನ ಜನ ತಿಕ್ಕನು ಬಾರಿ ಅಪರೂಪ ಬಾರಿ ಒಂಜಿ ಎಲ್ಲೆ ಪ್ರಾಯಡೆ ಬಾರಿ ಸಾಧನೆ ಮಲ್ತಿನಾರು ಇನಿ ಮಾತ ವ್ಯಕ್ತಿಗ್ಲ ಮಾತ ಪ್ರತಿ ಒಂಜಿ ವ್ಯಕ್ತಿತ್ವಗ್ಲ ಅಕಲ್ನನೆ ಐನಂಚಿನ ಪ್ರತಿಭೆ ಇಪ್ಪುಂಡು ಅಕಲ್ನನೆ ಐನಂಚಿನ ಟ್ಯಾಲೆಂಟ್ ಉಪ್ಪುಂಡು ಅವಿನ ತುಜುಪಾಯರ ವೇದಿಕೆ ಇಪ್ಪುಜಿ ಅಂಡ ಏರ್ಲೈತೆ ಸತೀಶ್ ಅಣ್ಣೆಲ ಬಂಗಾರದ ಸ್ಪೂನ್ ಬಾಯ್ಡದಿ ಒಂದು ಬತ್ತಿನಾರ ಖಂಡಿತಾತ್ ಅರನ ಪರಿಶ್ರಮ ಆ ಪೊರ್ತುಡು ರಾತ್ರಿ ಪಗಿಲಿ ನಿದ್ರೆ ಬುಡ್ದು ತಂಕ ಬೋಡಾದು ತನ್ನಕ್ಲಿಗೆ ಬೋಡಾದು ತನ್ನ ಜೀವನನ ತ್ಯಾಗ ಮಲ್ತದಿ ಇನ್ನು ಇಡಬತ್ತದಾರು ಮುಟ್ಟುದೇರು ಅಂಚಾದ ಅರೆಗೆ ನಿಜವಾದ್ಲ ನಿಕಲು ಮಲ್ಲ ತಾಟಿ ಬೊಟ್ಟುಡು ಒಂಜಿ ಕಲಾವಿದ ಯಾದಿತ್ತೊಂದು ಕಲಾ ಆರಾಧಕೆ ಯಾದಿತ್ತೊಂದು ಇನ್ನು ನಮ್ಮ ಈ ವೇದಿಕೆನೇ ಸಾಕ್ಷಿ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಒಂಜಿ ಪ್ರತಿ ಒಂಜಿ ಕ್ಷೇತ್ರಡುಲ್ಲ ಆರ್ ಕೈಯಾಡದಿರು ಅಂಚಾದ ಅರೆಗ್ ಆ ಶ್ರೀಮಂತ ಗುಳಿಗೆದಾದ ಉಂಡ ಖಂಡಿತ ಅರೆಗ್ ಏಪಲ ಇಂಚಿನಾರೆ ನಾ ಒಂಜಿ ಆ ವ್ಯಕ್ತಿತ್ವಗ ಮಾನಾದಿಗೆನ್ ತಿಕ್ಕ ಒಂದು ಪೋವಾಡಂದ ಪನದು ಅರೆ ಹೆಚ್ಚ ಒಂಜಿ ಪ್ರಚಾರಗ ಬತ್ತಿನಿ ಏರೆಗಾವು ಕಿರಿಕಿರಿ ಅವು ಇನಿ ಪುಟ್ಟುನ ಬಾಲೆ ಸಮೇತ ಆರೆನ್ ತೂನಗ ಪನ್ ಏರೆಗಾವಿಯ ಕಿರಿಕಿರಿ
ಕಿರಿಕಿರಿಂದ ಓಲು ಬೋಂಡಲ್ಲ ಏರೆಗಾವಿಯ ಕಿರಿಕಿರಿಂದ ಅಂಚ ಏರೆಗಾವಿಯ ಕಿರಿಕಿರಿಯಿಂದ ಪಂಡದ ಇನಿ ಜನಕಲ್ನ ಕಿರಿಕಿರಿನಾರ್ ಗೆತನೊಂದುಲ್ಲೇರೆ ಕಾಂಡ 7 ಗಂಟಾನಗ ಶುರುವಾಪಣ ಮುಲ್ಪ ಜನ ಬರಿಯರೆ ಅರೆನ ಆ ಒಂಜಿ ಆ ಗುಳಿಗನ ಶಕ್ತಿನ ಅರೆನಂಚಿ ತೂದು ಅರ್ಧಮಿತ್ತು ನಂಬಿಕೆ ತೀದು ತನ್ನ ಕಷ್ಟ ಕಾರ್ಪಣ್ಯಲೇನು ಪರಿಹಾರ ಮಲ್ಪುಲೆಕ ತನ್ನ ಕಷ್ಟಲೇನು ಕಣ್ಣ ನೀರು ದೀವೊಂದು ಆ ಭಂಗನ ಪನೊಂದು ಇಡೆ ಬತ್ತನಕ್ಲಿಗೆ ಆ ಶಕ್ತಿದ ಮುಖಾಂತರ ಆಕ್ಲಿಗೆ ಒಂಜಿ ಅಭಯನ ಕೊರ್ಪನ ಕೆಲಸನ ಮಲ್ತೊಂದುಲ್ಲೇರೆ ಅಂಡ ಸತೀಶಣ್ಣ ಇರು ಕಲಾವಿದೆಯಾದಲ ಇಪ್ಪೋಡು ಆ ಒಂಜಿ ಪೊರ್ಲೇ ಬೇತೆ ಅಂಚನೆ ಕಲಾ ಆರಾಧಕಿರ್ಲ ಅಂದ ಇರು ನನಲಾತ ಇರಗಿ ಎಂಕ್ ಗೊತ್ತಿತ್ತಲೆಕ ಬಾರ್ಯಾತ್ ಆಪರ್ಚುನಿಟೀಸ್ ಬರೋಂದುಂಡು ಆಂಡ ಜನಕ್ಕಲಿಗೆ ಬೋಡಾದ ಇರು ಪ್ರತಿ ಒಂಜಿಲ್ನ ತ್ಯಾಗ ಮಲ್ತೊಂದುಲ್ಲಾರೆ ಕಾಸು ಇನಿ ಆಪುಂಡು ಎಲ್ಲ ಪೋಪುಂಡು ಆಂಡ ಜನಕ್ಕಲಿನ ಪ್ರೀತಿ ಆತು ಸುಲಭಡತಿಕ್ಕೆರ ಸಾಧ್ಯ ಇಜ್ಜಿ ಸಾವಿರ ಜನಕ್ಕಲೆನ ಒಂಜಿ ಪ್ರೀತಿನ ಮೋಕಿನ ಗೆತ್ತೊಂದಾರು ನಮ್ಮ ಸತೀಶಣ್ಣೆ ಶ್ರೀಮಂತ ರಾಜಗುಳಿಗನ ಹಿಸ್ಟ್ರಿ ಪಂಡ ಇತಿಹಾಸನು ನಮ್ಮ ತೂರ ಪೋಂಡ ನಿಜವಾದ ಒಂಜಿ ನಮ್ಮ ಮನಸ್ಸು ರೋಮಾಂಚನ ಆಪುಂಡು ಅವನ್ ಜವಯಾನ್ ಕೇಂಡ ಕಾಯರ್ದ ಮರದ ಸ್ಟೋರಿ ಕೇನ್ನಗ ಓಲುಂಡೊಂದು ಕೇನ್ನಗ ತೋಜಾಯಿರು ಭಾರಿ ವರ್ಷದ ಇತಿಹಾಸ ಉಪ್ಪುನಂಚಿನ ಈ ಕ್ಷೇತ್ರ ದುಂಬು ಪೂರ ಅವೇನು ಐಕ್ ಪೂರ್ವಜರು ಜೈನ ಮನೆತನದಕ್ಕೆಲ್ಲ ಅವೇನು ಆರಾಧನೆ ಮಲ್ತೊಂದಿತ್ತೇರಂದು ಕೇಂದ್ರ ಬರ್ತದೆ ಐದು ಬೊಕ್ಕ ಮೆರನ ಹಿರಿಯಾಕಲು ಅವೇನು ಆರಾಧನೆ ಮಲ್ತೊಂದು ಬತ್ತಿತ್ತೀರಿ ಅವು ಕಾಲಕ್ರಮೇಣ ಮುಂದುದು ಪೋದಿತ್ತಿನ ಆಂಡ ರಾಜಗುಳಿಗೆ ಪನ್ಪುನ ಒಂಜಿ ಉಗ್ರ ಸ್ವರೂಪವಾಯಿನ ಶಕ್ತಿ ನಮ್ಮ ಈ ತುಳುನಾಡಂದ ಪಂಡಂಡ ಈ ಕರಾವಳಿ ಭಾಗ ಅಂದ ಪಂಡಂಡ ದೈವ ದೇವರು ನಂಬಿಕೆ ಆಚರಣೆ ವಿಶೇಷತೆ ಒಂದಿನ ಮಾತ ನಂಬೊಂದು ಬರ್ಪುನಕಲು ನಮ್ಮ ತುಳುವೇರು ನಮ್ಮ ತುಳುನಾಡದ ಜನಕಲು ಅಂಚಾದ ದೈವ ಪನ್ಪುನ ದೇವೇರು ಪನ್ಪುನ ಶಕ್ತಿ ನಮ್ಮ ಓಲು ಪೋಂಡಲ ಏಪ ಎಂಚಿನ ಮಲ್ತಿಂಡಲ ಬುಡ್ದು ಪಾಯಿರ ಸಾಧ್ಯ ಇಜ್ಜಿ ಅವು ನಮಗ್ ಏಪ ತೋಂಡಲ ಆಜ್ಞೆಯನ್ನು ಕೊರಂದೇ ಇಪ್ಪುಂಡು ನಮ್ಮ ಓಲು ತಪ್ಪುವ ನಮ್ಮನೆ ಎಚ್ಚರಿಸವನಂಚಿನ ಕೆಲಸ ಮಲ್ಪುಂಡು ಅಂಚೆನೆ ಸತೀಶಣ್ಣೆ ಒಂಜಿ ದಿನ ಆರ್ನ ಬಂಜಿದ ಪಾಡಗ್ ರಂಗ ನಾಟಕದ ಪಿರ ಬನ್ನಗ ಆ ಒಂಜಿ ಮರತ್ತಿತ್ತನಂಚಿನ ಆ ಶಕ್ತಿ ಮಾಯದ ರೂಪಡು ಅರೆಗ್ ಆಜ್ಞೆನ ಕೊರ್ದು ಇನಿ ಇತ್ತಾರ ಪಂಡೇರು ಸಿಂಗಾಪುರಡ್ ಒಂಜಿ ಹೋಟೆಲ್ ಓಪನ್ ಮಲ್ಪ ಅದು ಕೊರಿಯರ್ಗೆ ಅಪ್ಪಂಡ ನಮ್ಮ ದೈವ ದೇವರನ ಶಕ್ತಿ ತೂಲೆ ಅಂಚೆನೆ ಸತೀಶಣ್ಣನ ಶಕ್ತಿ ತೂಲೆ ಆರ ಕಲಾವಿದರ್ಲ ಅಂದು ಅಂಡ ಇನಿ ಶ್ರೀಮಂತ ರಾಜಗುಳಿಗನ ಆರಾಧಕಿಯಾದ ಸಾವಿರ ಜನಕ್ಲೆನ ಸಾವಿರ ಇಲ್ಲದಕ್ಲೆನ ಸಾವಿರ ಕುಟುಂಬದಕ್ಲೆನ ಕಣನೀರು ಒಚ್ಚಿನ ಕೆಲಸನ ಮಲ್ತೊಂದಿಲ್ಲರತ್ತೆ ನೆರ್ದುಮಲ್ಲ ಭಾಗ್ಯದಾದ ಉಂಡು ಪಲ್ಲೆ ಬಂದುಲೆ ಇಂಚಿತ್ತಿನ ಭಾಗ್ಯ ಯೋಗ ಭಾಗ್ಯ ಏರೆಗ್ಲ ಬರಿಯರ ಸಾಧ್ಯ ಇಜಿ 1000 ವರ್ಷದ ತಪಸ್ಸ ಮಲ್ತೊಂಡಲ ಈ ಯೋಗ ತಿಕ್ಕೆರಜ್ಜಿ ಅಂಚಿತ್ತಿನ ಯೋಗ ಸತೀಶಣ್ಣ ಇರಗ ತಿಕ್ಕದಂಡ ಪೊರ್ಲುಡೆಂದೇನು ಉಪಯೋಗ ಮಲ್ಪಾದ ಇರನ ಇಲ್ಲದಕಲು ಇರನ ಬಂದುಲು ಇರನಕಲು ಪಂಡದು ಎನ್ನೊಂದು ಅಕ್ಲಿಗೆ ಬೋಡಾಪುನ ಆ ದೈವದಾದ ಅಜ್ಞೆ ಕೊರ್ಪುಂಡ ಆ ದೈವದಾದ ಇರೆಗೆ ಪ್ರೇರಣೆ ಕೊರ್ಪುಂಡ ಅವಿನ ಪೊರ್ಲುಡೆ ಮಲ್ತೊಂದು ಪೋಲೆ ಆ ಜನಕ್ಲಿಗೆ ಇರು ಮಲ್ಪುನ ಆ ಸೇವೆ ಖಂಡಿತವಾದಲ ಸೇವೆ ದಯಪನ್ನಾಗ ಆ ಒಂಜಿ ಶಕ್ತಿ ಆ ಒಂಜಿ ಫಲ ಇರಲಿ ಏಪಲ ಬುಡ್ದು ಪಾಯರ ಸಾಧ್ಯ ಇಜ್ಜಿ ಈತ್ ವರ್ಷ ಯಾನ್ ತೂಂದಿಲ್ಲ ವರ್ಷಡ್ ಬಾರ್ಯಾತ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರಿ ವಾ ಕಾರ್ಯಕ್ರಮ ಮಲ್ಪುನಲ ಎಲ್ಲ ವಿಚಾರ ಅತ್ತ ಐಕ ಐನ ಪರಿಶ್ರಮ ಉಂಡು ಕಾಲಿಗೆ ಪರಿಶ್ರಮ ಬತ್ತಂಡ ಯಾವುಂಡ ಇಜ್ಜಿ ನಮ್ಮ ಸುತ್ತಮುತ್ತಲ ಇಪ್ಪುನಂಚಿನ ಜನಕ್ಲಿಗೆ ನಮ್ಮ ಉತ್ತರ ಕೊರೋಡಿಂದ ಆಪಂಡು ದಯಪಂಡ ಟೀಕೆ ಟಿಪ್ಪಣಿಲು ಒಂದು ಸಹಜ ಒಂದೇನು ಪೂರ ನಮ್ಮ ಹಾಕೊಂದು ಬೋಡೈನೇನು ಗೆತ್ತೊಂದು ಬೊಡ್ಚಾಂದಿನೇನು ಬುಡೊಂದು ನಮ್ಮ ಮಲ್ಪನ ಕೆಲ್ಸಡು ದುಂಬು ಪೋಯಂದಾಂಡ ಖಂಡಿತವಾದಲ್ಲ ನಮ್ಮ ದೈವ ದೇವರು ನಮ್ಮ ಕೈ ಬಿಡರೆ ಖಂಡಿತವಾದಲ ಸಾಧ್ಯ ಇಜು ಆ ವ್ಯಕ್ತಿಲ ಇದು ಮೂಲ ಈತ ಜನ ಕುಲ್ಲುದೇರಿ ಅನ್ ಏಪಲಯನ ಓಲ್ಪೊಂಡಲ ಅನ್ ಪನ್ಪೆ ಈತ ಜನ ಕುಲ್ಲುದೇರಿ ಏರಲ ಅಕ್ಲಾದೆ ಬಣ ಅಕ್ಲೇನ ಇಂಚನೆಲ್ಲ ತುದುಪುಜಿರು ಪ್ರತಿ ಒರಿಯನ ಒಂಜಿ ಬೆರಿತ ಪಿರ ಉಂಡ ಅಕ್ಲನೇ ಆಯ್ನ ಪರಿಶ್ರಮ ಉಂಡು ಬಂಗ ಉಂಡು ಬೇಜಾರುಂಡು ಪರಿಶ್ರಮ ಉಂಡು ಮಾತೆಲ್ಲ ಎಡರು ತೊಡರುನು ಕಷ್ಟ ಕಾರ್ಪಣ್ಯಲೇನು ದೊಂಕು ದುಂತುದು ಈ ನಿಮಿತ್ತ ಬತ್ತದ ಮೂಲ ಕುಲ್ಲುದೇರೆ ಅಂಚೆನೆ ನನಲಾತ ಭಕ್ತರೀಡೆಗೆ ಬರಡು ಆಟಿದ ಖುಷಿಟ ನಮ್ಮ ಉಲ್ಲ ಈ ಒಂಜಿ ಕ್ಷೇತ್ರಡು ಆಟಿಡು ಒಂಜಿ ದಿನ ಪನ್ಪುನ ಕಾರ್ಯಕ್ರಮಗ ನಮ್ಮ ಮಾತ ಸೇರ್ದ ಆಟಿದ ಒಂಜಿ ದಿನ ಕಾರ್ಯಕ್ರಮಲು ಇತ್ತೆ ಆಟಿ ಶುರುವಾದ ಎನ್ನಲೆ ಕಡೊಂಜಿ 10 ದಿನ ಆಂಡೆಂದು ತೋಜುಂಡು 10 ದಿನ ಆದಾನಗನೆ ಒಂಜಿ ಚೂರು ಬರ್ಸದ ಆರ್ಭಟಲ ಒಂಚೂರು ಕಮ್ಮಿ ಆಯ್ಲಕ ತೋಜುಂಡು ದಯಪನ್ನಗ ಇನ್ನಿ ತುಳುವೆರೆಗೆ ಬಾರಿ ವಿಶೇಷವಾಯಿನ ದಿನ ಇತ್ತೆ ಆಂಡ ಅಲ್ಪ ಒಂತೆ ಪ್ರಾಯದ ಕಲ್ಡ ಮತ ಕೇಂಡ ಗೊತ್ತಾವು ಆನಿದ ಆಟಿ ಎಂಚೆತ್ತಣಂದ ಅತೆ ಆನಿದ ಆಟಿ ಎಂಚೆತ್ತನ ಇನಿ ಆಚರಣೆ ಅವೇನೆ ಪನಂದಿಲ್ಲ ಇನಿ ಆಚರಣೆ ಆನಿದ ಅನಿವಾರ್ಯ ದಿನಕ್ಕಲು ಆಂಡ ಅವಲ ಒಂಜಿ ಎಡ್ಡೆ ಕೆಲಸ ಈ ಕ್ಷೇತ್ರದ ಒಂದುಂಡು ಏತ್ ಮಸ್ತ್ ಯುವಕರು ಜೋಕುಲು ಪೂರ ನಿಕಲ್ ಸೇರ್ದಾರ ನಿಕಲ್ ಕೇನೋಡು ಈ ಕಾರ್ಯಕ್ರಮಕ್ಕೆ ಬತ್ತದಾನಾಗ ಹಿರಿಯಕಲ್ಡ ಕೇನೋಡು ಒಂದು ಆಟಿಡು ಒಂಜಿ ದಿನ ಪಂಡ ದಾದ ಇಂಚಿನ ಕಾರ್ಯಕ್ರಮ ಪಂಡದ ತುಳುವೇರು ಅತ್ರ ನಮ್ಮ ಈ
ಈ ಒಂಜಿ ಅವಿಭಜಿತ ನಮ್ಮ ಜಿಲ್ಲೆದಾದ ಉಂಡ ಈ ಜಿಲ್ಲೆಡ್ ಮೂಲ ಕಸುಬು ನಮ್ಮ ಕೃಷಿ ಅದೇ ಕೃಷಿಯಿಂದ ಪಂಡ ನಮ್ಮ ಜೀವನಾಡಿ ನಮ್ಮ ಕಸುಬು ನಮ್ಮ ಬಂಜಿದ ಪಾಡಿಗೆ ನಮ್ಮ ಆ ಕೃಷಿನ ಆಧಾರ ಮಲ್ತೊಂದು ಬತ್ತಿನಕಲು ಕೃಷಿನೇ ನಂಬೊಂದು ಜೀವನದೆತ್ತಿನಕಲು ಹಿರಿಯಾಕಲು ಇನ್ನಿಲ ಆತ್ ಗಟ್ಟು ಮುಟ್ಟಾದ ಉಲ್ಲೆರು ಒವ್ವೇ ಸಿಂಕ್ ಸಂಕಟ ಕಸಾಯ ಜಂದಿದಕ್ಕ ಉಲ್ಲೆರಂದು ಪಂಡಣ ಆ ಭಂಗದ ದಿನಕಲು ತಿನಿಯರ ಉಳಿಯರ ಮಾತ್ರ ಭಂಗ ಆತು ಪ್ರತಿ ಒಂಜೆಕ್ಲ ಭಂಗ ನಮ್ಮ ತುಳುವಿರು ನಮ್ಮನೆ ಆಯ್ನ ಕ್ಯಾಲೆಂಡರ್ ಎತ್ತಿನಕುಲು ನಮ್ಮ ಜನವರಿ ಫೆಬ್ರವರಿ ಎಂಚನೆ ಉಂಡ ಅಂಚನೆ ತುಳುಟಲ ಪಗ್ಗು ಬೇಸ ಕಾರ್ತೆಲ್ ಪನ್ಪನ ಒಂಜಿ ಕ್ಯಾಲೆಂಡರ್ ಉಂಡು ಐಟ 16 ತಿಂಗಳು ಐತಾ 4ನೇ ತಿಂಗಳು ಈ ಆಟಿ ಅಂಚನೆ ನಮ್ಮನೆ ಆಯ್ನ ಲಿಪಿ 1000 ವರ್ಷ ಇತಿಹಾಸ ಇತ್ತಿನ ತುಳು ಲಿಪಿಲ ನಮ್ಮ ತುಳುವೇರು ಏತ ಭಾಗ್ಯವಂತಿರು ತುಳುವೇರು ಈ ಮಣ್ಣಡು ನಮ್ಮ ಪುಟ್ಟದಾಂದ ಪನ್ನೆಕ್ ಏತ್ ಖುಷಿ ಆವಡು ಪನ್ಲೆ ನಮಕ್ ಪ್ರೌಡ್ ಫೀಲ್ ಆವಡು ಇನಿ ತುಳು ಲಿಪಿ ಎನ್ಮನೆ ಪರಿಚಯದಾಗ ಸೇರು ಸಾವಡು ಪಂಡದು ತುಳು ಒರಿಪೋಡು ಪಂಡದು ಅವೇತೋ ಸಂಘ ಸಂಸ್ಥೆಲು ಏತೋ ಸಂಘಟನೆಲು ಇನಿಕ್ ಪೊಂಗೊಂದುಲ್ಲೇರು ತುಳುನಾಡ ವೇದಿಕೆ ಆದಿಪ್ಪು ರಕ್ಷಣಾ ವೇದಿಕೆ ಆದಿಪ್ಪು ತುಳು ಅಪ್ಪೆಕೂಟ ಆದಿಪ್ಪು ತುಳು ಒರಿಪುಗಾದಿಪ್ಪು ಏತೋ ಸಂಘ ಸಂಸ್ಥೆಲು ಇನಿಕ್ ಅನಗ ನಮ್ಮ ತುಳುನು ಒರಿಪೊಡು ಪಂಡದ ಹೋರಾಟ ಮಲ್ತೊಂದುಲ್ಲ ಅಂಡ ನಮ್ಮ ತುಳು ನಮ್ಮ ಭಾಷೆ ನಮ್ಮ ಈ ಆಚಾರ ವಿಚಾರ ನಮ್ಮ ಈ ಕೃಷಿ ಸಂಪತ್ತು ನಮ್ಮ ಒಂಜಿ ಈ ಒಂಜಿ ತುಳುನಾಡು ಈ ಕರಾವಳಿ ಪ್ರದೇಶನೇ ಬಾರಿ ಒಂಜಿ ಖುಷಿ ಮೂಲು ನಿಜವಾದಲ ನಮ್ಮ ಪುಟ್ಟೋಡುಂದಾಂಡ ಈ ಮಣ್ಣಡು ಜನ್ಮ ತಾಳೋಡುಂದಾಂಡ ಅವು ಖಂಡಿತ ಏರೆಗ್ಲ ಸಾಧ್ಯ ಇಜ್ಜಿ ನಮ್ಮ ಪುಣ್ಯವಂತರು ಏರ್ಲ ಇಜ್ಜಿ ಅಂಚ ಅದಪ್ಪನಾಗ ಆನಿದ ಭಂಗ ಇನಿ ನಮಕ್ ಆಚರಣೆ ಇನಿ ನಮಕ್ ಸಂಭ್ರಮ ಮಾತ ಇಲ್ಲದ ಅಕ್ಕನ ಕುಲ್ಲ ಬೇತೆ ಬೇತೆ ನಮೂನದ ಅಟಿಲ್ ಮಂತ್ ಪತ್ತೊಂದು ಬೈದಾರಿ ಅಂಡ ಇನಿ ದಾಯ ನಮ್ಮ ಪತ್ತೊಂದು ಬೈದ ವರ್ಷ ಇಡೀ ನಮ್ಮ ಆಟಿಲ್ ಇಲ್ಲಲ್ ಮನ್ಪುಜ ಭಾರಿ ಕಮ್ಮಿ ಅಡ ಇನ್ನು ನಮ್ಮ ದಾಯಿ ಪತೊಂಬತ್ತದ ಸಂಭ್ರಮಾಚರಣೆ ಆಯ್ತ ಒಟ್ಟುಗು ಜೋಕ್ಲೆಗ್ ಅಂಚನೆ ಇತ್ತದ ಪೀಳಿಗೆಗೆ ಪೊಲಬುನು ಕೊರಪುನ ಕೆಲ್ಸಲ ಆವಡು ಇತ್ತೆ ನಮ್ಮ ವೇದಿಕೆ ಇತ್ತಿನ ಅಕ್ಕನಕಲು ಕೆಲವೊಂದು ವಿಚಾರಲೇನು ತೆರಿಪಾಯಿರು ಅವು ಏತ್ ಜೋಕ್ಲೆ ಗೊತ್ತಾತನ್ ಪಂದ್ ಗೊತ್ತಿಪ್ಪು ದುಂಬುದ ಕಾಲಡು ಆಟಿ ಪಂಡದತ್ತು ಏಪತುಂಡಲ ಬಂಗನೆ ಬಾರಿ ಬರಗಲದ ಈ ಆಟಿ ಪಂಪನ ಬಾರಿ ಬರಗಲದ ದಿನ ಅವೆಂಚಾಂದ ಕೇಂಡ ಆ ಪಗ್ಗು ಬೇಸ ಕಾರ್ತೆಲ್ ಕರಿದಾನಾಗ ಪೋಡಿಗೆ ಶುರುವಾಯರಂಡು ನಮ್ಮ ಹಿರಿಯಾಕ್ಲೆಗೆ ನಮ್ಮ ಪೂರ್ವಜರಿಗೆ ದಾಯೆ ಆಟಿ ಬತ್ತುಂಡು ಈ ಆಟಿಡ್ ಇಂಚ ದಿನದೆಪ್ಪನಿ ಪನ್ಪುನ ಯೋಚನೆ ಅವೇ ಒಂಜಿ ಎತ್ತೆಡು ಅಕಲು ಕಂಗಾಲಾದ ಪೋಪಿರು ದಾಯಗೆ ಆಟಿಡ್ ದಾಯಗೆ ಬಂಗಾ ಪನ್ಪುನೆ ನಮ್ಮ ಯೋಚನೆ ಮಲ್ಬೋದು ಸತೀಶ್ ಅಣ್ಣ ಒಂದು 5 ನಿಮಿಷ ಪಾತೆರೋಡೆ ಪನ್ಲೆ ದಾಯಗ ಬಂಗ ಅಂದ ಕೇಂಡ ಪಿದೈ ಜಪ್ಪರ ಆಪುಜಿ ಕೀರಿ ಕುಟ್ಟುದು ಬರ್ಪು ನಂಚಿನ ಬರ್ಸ ಆ ಬರ್ಸಗ ಪಿದೈ ಪೋಪುಲಕ್ಕೆ ಇಜ್ಜಿ ಇಲ್ಲಲ ಇತ್ತಿನೇನ ತಿನ್ನೊಂದು ಕುಲ್ಲೋಡ ಆತೆ ಅಂಜಾದ ಇಲ್ಲದ ಬರಿಟ್ಟು ಸುತ್ತಮುತ್ತಲ್ಡ ದಾದ ವಸ್ತು ತಿಕ್ಕುಂಡ ಅವೇನ ಕಂತದು ಇತ್ತೆ ನಮ್ಮ ಇನ್ನು ಮಂತ್ ಕಂತಿಪ್ಪ ತಜಂಕದ ಆದಿಪ್ಪು ಪತ್ರೊಡದ ಆದಿಪ್ಪು ಅತನ ನೀಡು ಪಾಡ್ನ ಕುಕ್ಕ ಆದಿಪ್ಪು ಪೆಲಕಾಯಿದ ರೆಚ್ಚದ ಜಂದು ಆದಿಪ್ಪು ಕೂಂಜಿ ನೀಡು ಪಾಡ್ದಿನ ಆದಿಪ್ಪು ಉಪ್ಪಡ ಪಚ್ಚಿಲ ಆದಿಪ್ಪು ಪೆಲತರಿದ ಸಾಂತಣಿ ಆದಿಪ್ಪು ಒಂದು ಪಾತ ಈ ಪ್ರಕೃತಿ ನಮಡ ಮಲ್ಪೈನಂಚಿನ ನಮ್ಮ ಹಿರಿಯಕ್ಲಿಗೆ ಬರಗಾಲ ಬಂದಾಗ ನರಮಾನಿ ಬದುಕೊಡುಂದಾಂಡ ಬಂಜಿಗದಾಲ ಬೂರುಡು ಆತನಗ ಈ ಬಂಗದ ಪೊರ್ತುಡು ಪಿದೈ ಜಪ್ಪರ ಒಂದಿನ ಪೊರ್ತುಡು ಕೆಲಸ ಮಲ್ಪರ ಒಂದಿನ ಪೊರ್ತುಡು ನರಮಾನಿ ತನ್ನ ಬಂಜಿದ ಪಾಡ್ಗ ಬೋಡಾದ ಪಿದೈ ಬೋದು ಅಲ್ಪನೆ ಇಲ್ಲ ಬಾಕಲಡಿ ಇತ್ತಿನಂಚಿನ ಪೊರ್ತುಡು ಈ ಪ್ರಕೃತಿ ಮಾತೆ ಸಪೋರ್ಟ್ ಮಲ್ತೊಂದು ಇತ್ತಂಡು ಪ್ರಕೃತಿದ ಮಟ್ಟಿಲ್ಡು ತಿಕ್ಕುನಂಚಿನ ಒಂಜೊಂಜಿ ವಸ್ತುಲ್ಲ ನಮ್ಗೆ ಅಮೃತವಾದ ರೋಗ ನಿರೋಧಕ ಒಂಜಿ ಶಕ್ತಿ ಇಪ್ಪುನಂಚಿನ ವಸ್ತುವಾದ ಔಷಧೀಯ ಗುಣ ಇಪ್ಪುನ ವಸ್ತುವಾದ ನಮ್ಮ ಬಂಜಿನ ಸೇರೊಂದಿತ್ತಂಡಿಗೆ ಅಂಚಾದ ಇನಿಕ್ಕಲ ಅಪಗ ಇತ್ತಿನಂಚಿನ ಪ್ರಾಯದಕಲು ಗಟ್ಟಿ ಮುಟ್ಟಾದ ಒವ್ವೇ ಕಾಯಿಲೆ ಕಸಾಯ ಇಜ್ಜಂದೆ ನಮ್ಮ ಇಲ್ಲಲು ಉಲ್ಲೆರು ಅವನಂಕ ಪೆರ್ಮೆ ಇತ್ತದ ಜೋಕುಲಿಗೆ ಆತನ ಇತ್ತದ ಯುವಕರಿಗೆ ದಾಯಗೋಸ್ಕರ ಆಯಸ್ಸು ಕಮ್ಮಿಯಿಂದ ಕೇಂಡ ನಮಕ್ ಆ ವಸ್ತು ಓಲ ಇತ್ತೆ ಬುರ್ಚಿ ನಮಕ್ ನಾಲೈಗೆ ರುಚಿ ಬೋಡೆ ವಿನಃ ನಮ್ಮ ಜೀವಗ ಮರ್ತದ ಸತ್ವ ಬೋಡು ಪನ್ಪುನ ವಿಚಾರನೆ ಗೊತ್ತಿಜಿ ಅಂಚಾದ ಆನಿ ಅರಿ ನೀಡುಪಾರ್ದು ಪುಂಡಿ ಮಲ್ತದ ಸೇಮೆ ದಡ್ಡೆ ಒತ್ತುದು ಅರೆಗಲಗ ಬೋಡು ಪಂದ ಉಂಗದ ದೆಂಗಡದಿ ಒಂದಿತ್ತರು ಜೋಕ್ಲೆಗೆ ಬೋಡಾನಾಗ ಎಣ್ಣೆಡು ಕಾಯ್ತದು ತಿಂಡ್ರೆ ಕೂರೊಂದಿತ್ತರು ಅಂಡ ಇತ್ತೆ ಮ್ಯಾಗಿ ನೂಡಲ್ಸ್ ಮಲ್ತದು ಕೊರ್ಪನಮ್ಮ ಅಂಚಾದ ಸ್ಲೋ ಪಾಯ್ಸನ್ ಒಂದಂತೆನೆ ವಿಷಕಾರಿ ವಸ್ತುಲು ವಿಷಕಾರಿ ಪದಾರ್ಥಲು ನಮ್ಮ ದೇಹನು ಸೇರೊಂದು ಕ್ರಮೇಣ ನಮ್ಮ ಆಯಸ್ಸನ್ನು ಕಮ್ಮಿ ಮಲ್ಪುಂದು ಬರ್ಪುಂಡು ಅಂಚಾದ ಬಂದುಲೆ ಆಟಿದ ಬಗ್ಗೆ ಪನೀರ ಪೋಂಡ
ఆటిద ఆచార విచారలు ఆటిದ ಸಂಸ್ಕೃತಿಲು ಆಟೆಡು ಆಪುನ ಕಾರ್ಯ ಕಜ್ಜಲು ನೆತ್ತ ಬಗ್ಗೆ ಪನಿಯರ ಪೋಣ ಒಂಜಿ 3 ಗಂಟೆ ಅಂಡಲ ಬೋಡಾವು ಕಮ್ಮೆಡು ಅಂಚಾದ ಇತ್ತೆ ವನಸ್ತ ಪೊರ್ತು ಅಂಚನೆ ಏಕಡ್ಲ ಆಟಿದ ಬಗ್ಗೆ ಕೆಲವಾತು ವಿಚಾರಲು ಪಂಡೇರು ಅಂಚಾದ ನಮ ಒಂಜಿ ಎನ್ನಲೆ ಇತ್ತದ ಜೋಕ್ಲೆಗೆ ಅನ ಪನ್ಪುನು ಆಟಿ ಪನ್ಪುನವು ನಿಕ್ಲೆಗಿತ್ತೆ ನೆನೆಪು ಇತ್ತೆ ಈ ವಾವಂಜಿ ಕುಟುಂಬಗಲ ಬಡವೇರು ಉಲ್ಲೇರು ಮಸ್ತ್ ಜನ ಬಡವಲು ಮಸ್ತ್ ಅತೀ ಒಂಜಿ ತಿರ್ತದ ಕಡು ಬಡವೇರಂದ ಪನ್ಪಿರ ಅಂಚಿನ ಬಡವೇರ್ಲ ಒಪ್ಪಿರ ಆಂಡ ಆಕ್ಲೆಗ್ ವರ್ಷ ಇಡೀ ಬಂಗ ಒಪ್ಪುಡು ಆಟಿಡು ಬರ್ಪುನ ಬಂಗ ಪಂಡದಿತ್ತೆ ಏರೆಗ್ಲ ಇಜ್ಜಿ ಅಂಚಾದೊಪ್ಪುನಗ ಆಟಿದ ಸಮಯಡು ಹಿರಿಯಾಕಲು ಎಂಚಿನ ಮಲ್ತೊಂದಿತ್ತೇರು ಹಿರಿಯಾಕಲು ದಾಯ ಆ ಭಂಗದ ದಿನಕ್ಲಿಂದ ದೆತ್ತೊಂದಿತ್ತೇರು ಏನು ಒಲಾ ಒಂಜಿ ನಮ್ಮ ಒಂಜಿ ಯಾರನ್ನ ಪುದರ್ ಹೆಂಗ ಬರೋಂದಿಜ್ಜಿ ಒಂಜಿ ಬಾರಿ ಒಂಜಿ ಪಿರಾಕದ ಒಂಜಿ ಪ್ರಾಯದ ಅಜ್ಜಿರು ಆರು ಒಂಜಿ ಸಂಭಾಷಣೆ ಒಂಜಿ ಇಂಟರ್ವ್ಯೂ ಒಂಜಿ ಪಂದಿತ್ತೇರು ದಾದ ಪನ್ನಗ ಈ ಅಪ್ಪಗೆ ಎಂಚಂದ ಪಂಡ ಒಂಜಿ ವರ್ಗ ಬೆನ್ಪಾವನ ಇತ್ತಂಡು ನನೊಂಜಿ ವರ್ಗ ಬೆನ್ಪುನ ಇತ್ತಂಡು ಈ ಬೆನ್ಪುನ ವರ್ಗ ಈ ಪೊರ್ತುಡು ಈ ಕಷ್ಟದ ಪೊರ್ತುಡು ದನಿಕಲ್ ನಡೆ ಪೋದು ಬಗ್ಗದು ಉಂತದು ಕೈ ಕಟ್ಟದು ದಾದಾಂಡಲ ಕೊರುವರ ತಿನ್ನರ ಪಂದಕ್ಕೆ ಏನಗ ಒಂಜಿ ಅರ್ಧ ಸೇರು ಅರಿ ಕೊರ್ನೇನ ಆಯ ಇಲ್ಲಡಕ ಅಂತದ ಬೊಡೆದಿಡ ಕೊರ್ದು ಅವೇನಿಂದ ಅಂದೀಲ ದಾದಾಂಡಲ ಮಲ್ತದ ನಮ್ಮ ಜೋಕ್ಲಿಗೆ ಕೊರ್ಕ ಅಂದ ಪನ್ನಗ ಅಯ್ಯನ ಗಟ್ಟಿ ಕುಂಟುಡು ಕಟ್ಟದು ನೀರನ್ನು ಕೊದ್ದೆರದಿದು ಆ ನೀರಿಗೆ ನೀರು ಕೊದ್ದಿನಾಗ ಐನ ಮುರ್ಕಾದು ಒಂಜಿ 5 ನಿಮಿಷದ ಇದು ಗೆತ್ತೊಂದಿತ್ತರಿಗೆ ಪಿರಾ ಒಂಜಿ 10 ನಿಮಿಷ ಬಿಡ್ದು ಪಿರಾವರ ಐನ ಮುರ್ಕಾದಿದ್ದೆತ್ತದ ಐನ ಬೊಕ ಅಂಚನೆ ಕಟ್ಟದಿ ಒಂದಿತ್ತರಿಗೆ ದಾಯಪಣ್ಣ ಆ ನಮನದ ಬರಗಲ ಆ ನಮನದ ಬಡಪತ್ ಐಟ ಬತ್ತಿನ ತುಲಿತ ಕಮ್ಮೆನ ಐತ ಸತ್ವದಾದ ಉಂಡ ಐನ ಮಾತ ಇಲ್ಲದಕ್ಲ ಪರ್ದು ಹೊರಗೆ ಬಂಜಿನ ತಂಪು ಮಲ್ತೊಂದಿತ್ತರಿಗೆ ಅಂಚಿನ ಬಂಗೈತ ಓಲಾಂಡಲುಂಡ ಖಂಡಿತ ಓಲ್ಲ ಇಜ್ಜಿ ಅಂಚಿತ್ತಿನ ಅವೇನು ಜೋಕ್ಲೆಗೆ ತೆರಿಪಲೆ ತುಲ ಮಗ ಇಂಚಿನ ಬಂಗಡಿ ಇಂಕ್ಲು ಬೈದ ಈ ಇಂಚಿತ್ತಿನ ಕಷ್ಟನ ನಮ್ಮ ತುಲ ಇತ್ತನಿಕ್ಲೆಗೆ ಮಾತ ಉಂಡು ಜೋಕ್ಲೆಗ ಪಗ ಒಂಜಿ ವಾರೀತಿದ ಬೋಡಾಪುನೇನು ದೆತ್ತು ಕೊರಿಯರ್ಲ ದಾಂತಿನ ಬಂಗ ನಿಜವಾದಲ ಆಟಿ ಪನ್ಪುನ ಅಶುಭಾತ್ ಅವು ಅಶುಭಾಂದ ದಾಯ ಮಲ್ತದೇರಿಂದ ಕೇಂಡ ಹಿರಿಯರು ಭೂತಾಗ ಮಲ್ಪೆರೆ ಅಪಗ ನಮ್ಮಡ ಪಣವಿಜ್ಜಿ ಅತನ ಒವ್ವೇ ಶುಭ ಕಾರ್ಯಕ್ರಮ ಮಲ್ಪೆರೆ ನಮ್ಮಡ ಪಣವಿಜ್ಜಿ ಅತನ ಒವ್ವೇ ಒಂಜಿ ಎಡ್ಡೆ ಖುಷಿದ ಕಾರ್ಯಕ್ರಮ ಖರ್ಚು ಮಲ್ಪನ ಕಾರ್ಯಕ್ರಮಗ ನಮಗ ಮಲ್ಪೆರೆ ನಮ್ಮಡ ಪಣವಿಜ್ಜಿ ಅದಕ್ಕೋಸ್ಕರ ಆಟಿನ ಒವ್ವೇ ಕಾರ್ಯಕ್ರಮ ನಿಷಿದ್ಧ ಅಂತ ಪನ್ಪ ಅಂಚಾದಿತ್ತೆ ಆಚರಣೆ ಮುರಣಿ ನಮ್ಮ ಅಮಾವಾಸ್ಯದ ದಿನ ಪಾಲದ ಕೆತ್ತದ ಕಷಾಯ ಪರಿಯ ಅವಳ ಒಂಜಿ ನಮ್ಮ ಆಚರಣೆ ನನ್ನ ನಾಗರ ಪಂಚಮಿ ಬರ್ಪುಂಡು ಅಂಚನೆ ನಮ್ಮ ಇಲ್ಲಲು ಕರಿದು ಪೋಯಿನಂಚಿನ ಹಿರಿಯಕ್ಕಲಿಗೆ ಬಲಸು ನಂಚಿನ ಕಾರ್ಯ ಇಂಚಿತ್ತಿನ ಆಟಿಡ ಕೆಲವೊಂಜಿ ಕಾರ್ಯಕ್ರಮಲು ಬರ್ಪುಂಡವು ಅಪಗ ನಮ್ಮ ಹಿರಿಯಾಕಲು ಮಲ್ತೊಂದಿತ್ತೀರ ಐನು ಇತ್ತ ನಮ್ಮ ಒಂಜಿ ನಮ್ಮ ಆಚರಣೆಯಾದ ಮಲ್ತೊಂದಿಲ್ಲ ಆಚರಣೆ ಏಪಲ ಬೋಡು ಆಚರಣೆ ಏಪಲ ಸಯ್ಯರ ಬಲ್ಲಿ ನಮ್ಮ ತುಳುನಾಡದ ಆಚರಣೆ ನಮಕ್ ಶ್ರೇಷ್ಠ ನಮ್ಮ ತುಳುನಾಡದ ಆಚರಣೆ ನಮಕು ನಮ್ಮ ತುಳುವೆರಂದ ಪನಿಯರೆ ನಮ್ಮನ್ನು ನಮ್ಮ ಖುಷಿಟ್ಟು ನಮ್ಮ ಒಂಜಿ ಪೆರ್ಮೇಡ್ ತುಳುವೆರೊಂದು ಪನಿಯರ ಬೋಡಾಪುನಂಚಿನ ಒಂಜಿ ಅಸ್ತ್ರ ಅಂಚಾದ್ ಆಟಿದ ಆ ಬಂಗದ ದಿನ ಇನಿ ಆಟಿದ ಆಚರಣೆ ಆತಂದ್ರೆ ಆಟಿದ ಪ್ರತಿ ಒಂಜಿ ದುಂಬುಪುರ ಆಟಿದ ಸಮಯಡು ಮದಿಮಲೇನು ಅಪ್ಪೆ ಇಲ್ಲಡೆ ಕಡಪುಡ್ನಂಚಿನ ಒಂಜಿ ಸಿಚುವೇಶನ್ ಎಂಕ ಗೊತ್ತಿ ಜನ ಇನಿ ಆಟಿ ಕುಲ್ಲು ನಾ ಪನ್ಪುನ ಒಂಜಿ ಸಂಪ್ರದಾಯ ಐಕ ಐನನೆ ಐನಂಚಿನ ವಿಶೇಷತೆ ಉಂಡು ಆಟಿ ಕುಲ್ಲರ ದಾಯ ಪೋಪನ ಮಸ್ತ್ ಜನ ಪನೊಂದಿತ್ತರಿಗೆ ಆಟಿದ ಪೊರ್ತುಡು ಗರ್ಭ ಉಂತುಂದಾಂಡ ಅವು ಸೆಕೆದ ಟೈಮ್ಡು ಬಾಲೆ ಆಪುಂಡು ಅಂಚಾದ ಬಾಲೆಗೆ ಬಂಗ ಆಪುಂಡು ಪಂಡದು ಅಂಡ ಯಾನ ಬೇತೆ ಬೇತೆ ಪುಸ್ತಕಲೇನು ಬೇತೆ ಜನತ ಒಂಜಿ ಸಂದರ್ಶನ ತೂದಾನಗ ಎಂಗ ಸ್ಪಷ್ಟ ಐನಿದಾದ ಅಂದ ಕೇಂಡ ಅವು ನಿಜವಾಯಿನ ಕಾರಣ ಅತ್ತು ಪನ್ಪುನವು ನಿಜವಾಯಿನ ಕಾರಣ ತನ್ನ ಗರ್ಭಡಿತ್ತಿನ ಆ ಪೊಣ್ಣು ಮಗಲು ಒಂಜಿ ಕಂಡನಿ ಇಲ್ಲಡೆ ಮದಿಮೆ ಅದು ಪೋದಿಪ್ಪಲು ಆ ಆಟದ ಸಮಯಡು ಆಲ ನಮ್ಮೊಟ್ಟಿಗೆ ಬೋಡು ಕಷ್ಟನ ಸುಖನ ಅಲೆಗೆ ಮಾಮಿಲ್ಲಲ ಏತ ಬಂಜಿಗೆ ತಿಕ್ಕುಣು ಪಂದು ಗೊತ್ತುಜಿ ಅಂಡ ಯಾನ ಪೆದ್ದಿನ ಮಗಲು ಎನ್ನ ಕರ್ಲದ ಕುಡಿ ಪನ್ಪುನ ಒಂಜಿ ಉದ್ದೇಶನದಿ ಒಂದು ಎಂಕಲ ಒಂಜಿ ಪುಂಡಿ ಉಂಡುನ ಇಟ್ಟು ಒಂಜಿ ಬಾಯಿ ಎನ್ನ ಮಗಲಿಗೆ ಕೊರುವೆ ತಿಂಗಳು ಬೋಡಾಯಿನ ಪ್ರತಿ ಒಂಜಿ ಔಷಧೀಯ ಸೊತ್ತುನ ಔಷಧೀಯ ಕೆತ್ತಲೆನ ಚಿಗುರು ಮರ್ದಲೆನ ಆ ಒಂಜಿ ಕಷಾಯನ ಮಲ್ತದ ಎನ್ನ ಮಗಲಿಗೆ ಕೊರುವೆ ಪನ್ಪುನ ಉದ್ದೇಶ ತನ್ನ ಮಗಲು ತನ್ನೊಟ್ಟಿಗೆ ಬೋಡು ಬರಗಾಲದ ಪೊರ್ತುಡು ತನ್ನ ಮಗಲು ಆ ಬಂಗದ ಪೊರ್ತುಡು ಎನ್ನೊಟ್ಟಿಗೆ ಬೋಡು ಪನ್ಪುನ ಅಪ್ಪೆ ಅಮ್ಮನ ಆ ಒಂಜಿ ಕರ್ಲರಣತ ಸಂಬಂಧಗ ಬೋಡಾದು ಮದಿಮೆ ಆಯಿನ ಪೊಣ್ಣು ಮಗಲು ಅಪ್ಪೆ ಇಲ್ಲಡೆ ಪೋಪುನಂಚಿನ ಆ ಒಂಜಿ ವಿಶೇಷ ದಿನ ಅವಿತ್ತೆ ಆಚರಣೆ ಆತಂಡು ಐಕಲ ಒಂಜಿ ಪಂತೆರೆ ಇತ್ತೆ ಪೂರ ಮಾಮಿ ಮರ್ಮಲ್ ಪಂಡ ಒಂಜಿ ಫ್ರೆಂಡ್ಲಿ ಅದು ಸಾಧಾರಣವಾದ ಅಂದ್ರೆ ದುಮ್ಮು ಮಸ್ತ್ ಕೋಕೈದ ಮಾಮಿನ ಕ್ಲಿದ್ದರಿಗೆ ಐಕ ಮಾಮಿ ಅಪ್ಪಿಲ್ಲಡೆ ಕಡಪುಡುಜಿಯಿಂದ ಪಂಡಂದಾಣ ಇನ್ನ ಕಣ್ಣು ಪುಡವು ಒಂದು ಪಂಡರಿಗೆ ನನ್ನ ಮಾಮಿಯನ್ನ ಕಣ್ಣು ಪುಡಪನ ಬಡ್ಚಿ ಹೊರಮಾಲ ಪೋಡ ಬಂದ ಕಡಪ ಹೊಂದಿತ್ತಾರೆ ಅಂಚಾದ ಬಾರಿಯಾತ ವಿಚಾರಲು ವಿಶೇಷತಲು ಉಂಡು ಇತ್ತೆ ಪನಿಯರ ಪೋಣ ಮಸ್ತ್ ಪೊರ್ತಾಪುಲು ಇಡಗಿಯಾನ ಹಾಕೇರಿ
ಮಲ್ಪೆ ದಯಮಲ್ತದ ನಮ್ಮ ಆಚರಣೆನ ಜೋಕ್ಲೆಗೆ ತೆರಿಪಾಗ ನಮ್ಮ ವಿಶೇಷತೆನ ಜೋಕ್ಲೆ ತೆರಿಪಾಗ ದೈವ ದೇವರನ್ನ ಒಂಜಿ ಕಥೆಲ ಉಂಡು ಈ ಆಟಿದ ಸಮಯಡ್ ಅಂಚಾದ ಒಂದು ನಮ್ಮ ಒಂಜಿ ತುಳುನಾಡದ ಈ ಮಣ್ಣದ ಕಮ್ಮೆನ ತುಳುನಾಡದ ಆಚಾರ ವಿಚಾರಲು ಸಂಸ್ಕೃತಿ ಸಂಪ್ರದಾಯಲು ನಿಕ್ಲ ಜೋಕ್ಲೆಗೆ ಪನ್ಲೆ ಬದುಕು ಪಂಡದಾದೆ ಜೀವನ ಪಂಡದಾದೆ ಇನ್ನು ಕಾಂಡ ಪೇಪರ್ ದೆತ್ತು ತೂಲೆ ಸೋಷಿಯಲ್ ಮೀಡಿಯಾ ತೂಲೆ ಅತ್ಯಾಚಾರ ಅನಾಚಾರ ಕಳ್ಳತನ ದರೋಡೆ ಸುಲಿಗೆ ದೌರ್ಜನ್ಯ ಅವೇ ಒಂದುಂಡು ದಾಲ ಮಲ್ಪರ ಆಪುಜಿ ಕಾಂಡಲ್ಲ ಗೊತ್ತುನಗ ಹಾರ್ಟ್ ಫೈಲ್ ಅವು ಇಂದು ಉದರ ಗೊತ್ತು ಜನ್ಮನ ಸೀಕ್ ಸಂಕಡಲು ಬರಂದಲು ಬಂದಲೆ ದಾಯಗಿಂದ ಕೇಂಡ ನಮ್ಮ ಜೀವಗ ಬೋಡಾಪುನ ಆಹಾರ ಪದ್ಧತಿ ಚೇಂಜ್ ಆತಂಡು ಆ ದುಂಬ ಇತ್ತಿನ ಆಹಾರ ಪದ್ಧತಿನ ನಮ್ಮ ಇತ್ತ ಅಳವಡಿಸ ಒಂದು ಇಜ್ಜ ನಮ್ಮ ಇಲ್ಲದಕ್ಲೆಗ್ ಅಪ್ಪನ ಮಗಲ ಆ ಆಹಾರ ತಿನ್ಪುನ ಆತೊಂಜಿ ಖುಷಿ ಪಂಡದ ಇಜ್ಜಿ ಅಂಚಾದ ಇನಿ ಜೋಕ್ಲಿಗೆ ಒವ್ವೇ ಬೋಡು ಅವೇ ನಮ್ಮ ಇಲ್ಲಲ ಆಹಾರ ಪದ್ಧತಿ ರೂಢಿಸಾವಂದು ಇನಿ ನಮ್ಮ ಆಯಸ್ಸುಲು ಕಮ್ಮಿ ಆವೊಂದುಂಡು ಒರಿಯನು ತುಂಡ ಒರಿಯಗಾಪುಜಿ ಕಿಚ್ಚು ಮಚ್ಚರ ಅಸೂಯೆ ಒಂಜಿ ಒರಿ ಎಡ್ಡೆ ಕೆಲಸ ಮಲ್ಪು ಎಂದು ಪಂಡಿನ ಆಯನ ಕಾರ ಇಪ್ಪುನ ಕೆಲಸ ಇಂಚಿನೇ ಆ ಒಂದು ಪಂಡ ಯಾನ ಎನ್ನನ ಪೆದ್ದಿನ ಅಪ್ಪೆ ಎನ್ನನ ತಾಂಕಿನ ಈ ಭೂಮಿ ಅಪ್ಪೆ ನೆಕ್ಕು ಯಾನ ಋಣದಾದ ಸಂಧ ಒಂದುಲ್ಲೇ ಪಂಡದ ನಮ್ಮ ಯೋಚನೆ ಮಲ್ಪುಜ ತುಲೆ ಆ ಒಂಜಿ ವಿಚಾರನ ಗಣನೆಗೆ ದೀದು ತೂಂಡ ಸತೀಶ್ ಅಣ್ಣೆ ಆರೊಂಜಿ ಮಲ್ಲ ಉದಾಹರಣೆ ಆರ್ನ ಆ ಒಂಜಿ ಭೂಮಿ ಅಪ್ಪೆಗೆ ಅರೇನ ಈ ಒಂಜಿ ಸಮಾಜಗೆ ಒಂಜಿ ಕಣ್ಣು ಆರ ಮುರಳಿ ಒಂಜಿನ ಪನುಲಿತೆರಿಯ ನಮ್ಮ ದುಂಬು ಏರು ಬತ್ತಂಡಲ ಒಂಜಿ ಪುಂಡು ಒಂಟು ಕೊರಂದ ಕಡಪಾವ ಇರಂದ ಅವೇ ಬುದ್ಧಿ ಆ ಮಗಕಲ ಬತ್ತಂಡು ಆ ಅಪ್ಪನ ಋಣಲ್ಲಾರು ಸಂದ ಒಂದುಲ್ಲೇರೆ ಅರೇನ ಈತನೇಟ ತಾಂಗದು ಇನ್ನು ಈ ಸ್ಟೇಜಿಗೆ ಗಂತ ಉಂತಾಯಿನಂಚಿನಿ ಭೂಮಿ ಅಪ್ಪನ ಋಣಲ್ಲಾರು ಭೂಮಿ ಅಪ್ಪನ ಋಣಲ್ಲಾರು ಸಂದ ಒಂದುಲ್ಲೇರೆ ಅಂಚಾದ ನಮಕ್ ಮಾತೆರೆಗ್ಲ ಈ ಸಮಾಜದ ಋಣ ಭೂಮಿ ಅಪ್ಪನ ಋಣಾನು ಸಂಧಾವನಂಚಿನ ವಿಶೇಷವಾಯಿನ ಅವಕಾಶನ ಈ ತುಳುನಾಡದ ದೈವ ದೇವರು ನಮಕ್ ಮಲ್ತು ಕೊಡ್ತೇವೆ ಆ ಒಂಜಿ ಅವಕಾಶನ ಏಲ ದುರುಪಯೋಗ ಮಲ್ಪೊಡ್ಚಿ ಬೊಡ್ಚಿ ಗಲಾಟೆ ಗದ್ದಲ ಈ ಅಸೂಯೆ ನಂಜು ಕಿಚ್ಚು ನಿನ್ನ ಮಾತ ಬುಡ್ದು ಸೌಹಾರ್ದಯುತವಾದ ಜೀವನ ಒರ್ಯಗೊರಿ ಪರಸ್ಪರವಾದ ಸಹಕಾರ ಮನೋಭಾವನ ದೀಪನಂಚಿನ ಆ ಗುಣ ಒಂದು ಮಾತ ನಂಕ ಬೋರ್ಡು ಬಂದುಲೆ ಒಂಜಿ ಬಾಲೆ ಪುಟ್ಟದು ಬನ್ನಗನೆ ಬೋರ್ಚಾಂದಿನ ದುಶ್ಚಟಲಗ ಬಲಿಯಾದ ಬರ್ಪುಜಿ ಅವು ಪುಟ್ಟೊಂದು ಮಲ್ಲ ಆಯ್ಲಕನೆ ಆ ಇಲ್ಲದ ವಾತಾವರಣ ಆ ಸಮಾಜದ ವಾತಾವರಣ ಆ ಬಾಲೆ ಏರ್ನೊಟ್ಟಿಗೂ ಇಪ್ಪುಂಡು ಏರ್ನೊಟ್ಟಿಗೂ ಸೇರುಂಡು ಅಲ್ಪಡ್ದು ಬತ್ತನ ಆ ವಾತಾವರಣದ ಒಟ್ಟಿಗೂ ಆ ಯುವ ಪೀಳಿಗೆ ಆ ಜೋಕುಲು ಮಲ್ಲಾನಗ ದುಶ್ಚಟ ಬೋಚಾಂದಿನ ಬುದ್ಧಿಲೆಗೆ ಪೋಪುನಂಚಿನ ವಿಚಾರಲು ಆಯ್ನಾತ್ ಇಂಚಿನ ಕಾರ್ಯಕ್ರಮಗಲ್ಲೇ ತೊಂದು ಬಲೆ ಆಯ್ನಾತ್ ನಮ್ಮ ಊರುಡಾಪುನ ಧಾರ್ಮಿಕ ಕಾರ್ಯಕ್ರಮ ಶ್ರಮದಾನ ಮಠ ಮಂದಿರಡಾಪುನ ಭಜನೆ ಧಾರ್ಮಿಕ ಪ್ರವಚನ ನೆಕ್ಕಲೆ ತೊಂದು ಬಲೆ ಆತನಗ ಜೋಕ್ಲೆಗೆ ಆ ಗಾಳಿ ಬೀಜಿದಾನಗ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ನಮ್ಮ ಧಾರ್ಮಿಕತೆ ನಮ್ಮ ಆಚಾರ ನಮ್ಮ ವಿಚಾರ ನಮ್ಮ ಸೌಹಾರ್ದತೆ ಉದೇನ ಮಾತ ಎದುರು ತಿಕ್ಕದಾನಗ ನೆತ್ತ ಗಾಳಿ ಬೀಜಿದಾನಗ ಆ ಒಂಜಿ ಬಾಲೆ ಈ ಒಂಜಿ ದೇಶದ ಒಂಜಿ ಎಡ್ಡೆ ಪ್ರಜೆಯಾದ ಈ ಒಂಜಿ ದೇಶದ ಒಂಜಿ ಎಡ್ಡೆ ವ್ಯಕ್ತಿಯಾದ ಈ ಒಂಜಿ ಊರುದ ಈ ಸಮಾಜದ ಒಂಜಿ ಶಕ್ತಿಯಾದ ಬುಳೆಯರ ಸಾಧ್ಯ ಅಂದ ಪನವೆ ನಿಖಲ್ ಬೆನೊಂದುಲ್ಲರ ನಿಖಲ್ ಬೆನ್ನಗ ನಿಖಲ್ ಎನ್ನುವರಿ ಯಾನ್ ಏತ ಬೆಂದುಂಡಲ ಕೋಡಿ ಎತ್ತೊಂದು ಜಿ ಎನ್ನ ಒಂಜಿ ಕಮಿಟ್ಮೆಂಟ್ಸೇ ಜಾಸ್ತಿ ಆವೊಂದುಂಡು ಆಂಡ ನಮ್ಮ ತೀರ್ಥದಕ್ಲೇನು ತೂಕ ನಮ್ಮ ನಿತ್ಯದಕ್ಲೇನು ತೂದು ಜೀವನ ನಡಪಾಯರ ಸಾಧ್ಯ ಇಜಿ ನಮ್ಮ ತೀರ್ಥದಕ್ಲು ಎಂದು ಪಂಡ ನಮ್ಮರ್ದಿನ ಆರ್ಥಿಕತೆ ಇಡು ಬಡವಿರುಪ್ಪೇರು ನಮ್ಮೆರ್ದಿನ ಎಷ್ಟೋ ಜನ ಯಾನು ಈ ಕ್ಷೇತ್ರಡೆ ಸಹಾಯ ಮಲ್ತಿನ ಒಂಚೂರು ಇದ್ರಲ್ಲಿ ಎಷ್ಟೋ ಜನ ಹ್ಯಾಂಡಿಕ್ಯಾಪ್ ನಕಲು ಎಷ್ಟೋ ಜನ ಒಂಜಿ ವಿದ್ಯೆಡ್ ಮಿತ್ತು ಬತ್ತಿನಗ್ಲು ಸೊ ಅಕ್ಕಲು ತುಲಿ ಹ್ಯಾಂಡಿಕ್ಯಾಪ್ ನಕ್ಲು ಅಂಗಾಂಗ ವಿಕಲರಾಯಿ ನನ್ ಚಿತ್ತಿನ ಕೆಲವರನ್ನು ತೂನಗ ಅಕ್ಕಲಿಗ ನಮಗ ಕೈಕಾರಾಂಡಲ ಸರಿ ಉಂಡು ಅಕ್ಕಲಿಗ ಅವಲ ಇಜ್ಜೆ ಅಪ್ಪಣ್ಣ ಯಾನ್ ದಾಲ ಸಾಧನೆ ಮನ್ಪೋಲಿ ಎಂಕ್ ಮನಸ್ಸಿತ್ತಂಡ ಯಾನ್ ಎಂಚಿನಲ್ಲ ಮಲ್ಪೋಲಿ ಪನ್ಪುನ ಒಂಜಿ ಯೋಚನೆ ನಂಕ ಬರಡು ನಮ್ಮರ್ದು ಮಿತ್ತದಕ್ಲೇನು ತೂಂಡ ನಮಕ್ ಆಸೆ ಜಾಸ್ತಿ ಆಪುಂಡು ಅತಿ ಆಸೆ ಗತಿ ಕೇಡು ಅಂಚಾದ ನಮ್ಮರ್ದು ತೀರ್ಥದಕ್ಲೇನು ತೂಕ ನಮ್ಮ ಪ್ರತಿ ಒರಿಯಾಗ್ಲ ಈ ಸಮಾಜ ನಮ್ಮ ಬೆಂದಿನೆಟ್ಟು ಸಾಧ್ಯ ಅಂಡ 100 ರೂಪಾಯಿ 1 ರೂಪಾಯಿ ಈ ಸಮಾಜಗ ದಾನ ಮಲ್ಪರ ತೂಕ 1 ರೂಪಾಯಿ ಹನಿ ಕೂಡಿದರೆ ಹಳ್ಳ ಅಂದ ಪನ್ಪೇರಿ ಆ ಎಲ್ಲ ಸಹಾಯ ದಾಂಡಲ ನಮ್ಮ ಈ ಒಂಜಿ ಭೂಮಿಯಪ್ಪೆನ ಆ ಒಂಜಿ ಋಣನ ಸಂದಾಯರ ತೂಕ ನಮ್ಮ ಒಂಜಿ ಗಡಿನ ಕಾಪುನಂಚಿನ ಸೈನಿಕರಿಗೆ ನಮ್ಮ ಯುದ್ಧದ ಸಂದರ್ಭದ ಅಕಲೆಗೆ ಒಂಜಿ ಹಾರೈಕೆ ಮಲ್ಪನ ತೊಟ್ಟುಗು ನಮ್ಮ ಈ ಋಣನ ಸಂದಾಯರ ತೂಕ ಅವೇತೋ ಜನ ಇನಿ ಬೆನ್ನಿ ಬೆನೊಂದುಲ್ಲೇರು ಮಸ್ತ್ ಬೆನ್ನಿ ಕಮ್ಮಿ ಆಡಲ ಒಂಜೊಂಜಿ ಅಲ್ಪ ಬೆನ್ನಿ ಬೆನೊಂದುಲ್ಲೇರು ಆ ನಮ್ಮ ಬಂಜಿನ ತಂಪು ಮಲ್ಪನಂಚಿನ ಆ ರೈತರಿಗೆ ಆಶೀರ್ವಾದನ ಮಲ್ಪನ ತೊಟ್ಟುಗು ನಮ್ಮ ಈ ಋಣನ ಸಂದಾಗ ಅಂದ ಪನೊಂದು
ಏನನು ಇಡೆ ಮುಟ್ಟ ಲೆಪುಡಾದು ಮಸ್ತ್ ಮೋಕೆ ಕೊರಿಯರು ಸತೀಶ್ ಅಣ್ಣ ಈ ಮೋಕೆ ಇನ್ನ ಆಶೀರ್ವಾದ ಇನ್ನ ಪ್ರೀತಿ ಇನ್ನ ಹಾರೈಕೆ ಏಪಲ ಈ ಸಹೋದರಿನ ಮಿತ್ತು ಇಪ್ಪಡಂದ ಪನೊಂದು ಇಡೆಗ್ ಬತ್ತಿನಂಚಿನ ಶಾಸಕರ್ಲ ಬರೊಂದುಲ್ಲೇರು ಬರಶೆಟ್ರು ಸೊ ಮೊದಲೇ ನಮ್ಮೊಟ್ಟಿಗೆ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ನಮ್ಮನ್ನು ಸೇರೊಂದುಳ್ಳೇರಿ ಅವರಿಗೆ ಆತ್ಮೀಯ ದೈನಂದಿನ ಸ್ವಾಗತ ಸಂದಾಯಿತ ಮಲ್ತೊಂದುಳ್ಳ ಐತ ನಮ್ಮೊಟ್ಟಿಗೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರು ಶ್ರೀಯುತ ಕಿರಣ್ ಕೋಡಿಕಲ್ ಮೇರ್ಲೊಳ್ಳೇರಿ ಅದನ್ನೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಳ್ಳ ಎರಡು ಜನಕ್ಕೆ ನಮ್ಮ ಶಾಸಕರಿಗೆ ನಮ್ಮ ಧರ್ಮದರ್ಶಿರು ಶಾಲೆ ಅಂಜನೆ ಪುರ್ಪನ ಕೊರ್ದು ನೀಲೇಸಿಗೆ ಮೋಕೆಡ್ ಎದುಕೊಂಡು ಬಂದು ಭಿನ್ನೈತೊಂದುಲ್ಲ ಅಚ್ಚನೆ ಕಿರಣ್ ಕುಮಾರ್ ಕೋಡಿಕಲ್ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರೇ ಮೇರೆಗಳ ಶಾಲೆ ಅಂಜನೆ ಪುರ್ಪನ ಕೊರ್ದು ಅದೆಲ್ಲ ಇಲೇಸಿಗೆ ಮೋಕೆಡ್ ಎದುಕೊಂಡು ಬಂದಕ್ಕೆ ಏನೊಂದುಲ್ಲ ಅಜನೆ ಕೊಡಗಿ ಬಿನೇರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಪದವಿನಂಗಡಿ ನೆತ್ತ ಗುರುಕಾರು ಶ್ರೀಯುತ ಸಂದೀಪ್ ಬಾಂಡೇಲ್ ನಮ್ಮ ಗುಲೇರು ಅದೆಲ್ಲ ನಮ್ಮ ಮಾತನ್ನ ಪರವಾದ ಮೋಕೆ ಎದುಕೊಂಡು ಅರೆಗಳ ಧರ್ಮದರ್ಶಿರು ಸತೀಶನ್ನೇ ಶಾಲೆ ಹಂಜನೆ ಪೂರ್ಪನ ಕೊಟ್ಟು ಲೇಸಿಗೆ ಮೋಕೆ ಎದುಕೊಂಡು ಸಲ್ಮೇಲು ಎನ್ನ ಪಾತೆರ ಅಕೇರಿ ಅನಗ ಶಾಸಕರ್ನ ಆಗಮನ ಅಡಿ ಎಡ್ಡೆ ವಿಚಾರ ಅಂದ ತೋಜುಂಡು ನಿಕ್ಲಿಗ್ ಬಾರಿ ಒಂಜಿ ನಿಕ್ಲ ಪೆರ್ಮೆದ ಶಾಸಕರ ಅಂಚನೆ ಎನ್ನ ಪಾತೆರ ಅಕೇರಿ ಆ ಒಂದು ಬೈದಂಡ ಅಂಚಾದ ಎನ್ನ ಪಂಡೆ ಎಂಚಾಂದ ಪಂದಗ ನಮ್ಮ ಉಲ್ಪ ನಮ್ಮ ಒಂಜಿ ಪೆದ್ದಿನ ಅಪ್ಪೆ ಅಂಚೆ ಈ ಒಂಜಿ ಭೂಮಿ ಅಪ್ಪೆನ ಋಣನ ಸಂತಾಯ ಮಲ್ಪೋಡು ಒಂದು ಪಂಡದ ನಿಕ್ಲಿಗ್ ದೇವರ ಆಯುರು ಆರೋಗ್ಯ ಆಯಸ್ಸನ್ನು ಕೊರಡು ಬಂದುಲೆ ನಮ್ಮ ಎನ್ನುವ ನಮ್ಮ ಏಪಲ ಖುಷಿ ಟುಪ್ಪು ಅಂದ ಪಂಡದ ಯಾನ ಓಲು ಪೋಂಡಲ ಒಂಜಿ ವಿಚಾರ ಪನ್ಪೆ ಕೋಡದ ಖುಷಿ ಎಲ್ಲ ಇಪ್ಪುಂಡು ಗೊತ್ತಿಜ್ಜಿ ಅಂಡ ಇನಿತ ಬೇನೆ ಬೇಜಾರು ಬೇಸರ ಎಲ್ಲೆ ಬರಂದಿಲೆಕ್ಕ ಅವಡೊಂದು ಪಂಡದ ಆ ಈ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ದೇವರಾಯನಂಚಿನ ಶ್ರೀಮಂತ ರಾಜ ಗುಳಿಗಗ ನಮ್ಮ ನೀಟಪ್ಪ ಅಡ್ಡಬೂರುಗ ನಿಕಲಿ ಎನ್ನಿನಂಚಿನ ಆಸೆ ಆಕಾಂಕ್ಷೆಲು ಈಡೇರಡು ಪ್ರಾಮಾಣಿಕವಾದ ನಿಕಲಿ ಎನ್ನಿನಂಚಿನ ಕಾರ್ಯ ಕಜ್ಜಲೆನು ಮಲ್ತೊಂದು ಪೋಲೆ ಸತೀಶಣ್ಣ ಇರೆಗ ನನಾದ ದೇವರ ಶಕ್ತಿ ಕೊರಡು ಕಲಾವಿದರಾದಲ ಇರು ದುಂಬು ಪೋವಡು ಕಲಾ ಆರಾಧಕರಾದಲ ದುಂಬು ಪೋವಡು ಆಯ್ತು ಒಟ್ಟುಗೋ ಈ ಇಡೆ ಬರ್ಪುನಂಚಿನ ಪ್ರತಿ ಓರಿಲ ತನ್ನ ಕಣನೀರಿನ ದುಂಬುದಿ ಒಂದು ಇರ್ನ ಎದುರುಗು ಬರ್ಪೇರೆ ಪ್ರತಿ ಓರಿಲ ಕಷ್ಟ ಬೇನೆ ಬೇಜಾರಡು ಬರ್ಪೇರೆ ಆ ದೇವರನ ಪ್ರೇರಣೆ ಇಂಚ ತಿಕ್ಕೊಂಡ ಆ ಶಕ್ತಿದ ಮುಖಾಂತರ ಅಕಲ್ನ ಮಾತೆನ್ನಲ ಕಣ್ಣೀರು ಒರೆಸಿನಂಚಿನ ಕೆಲಸ ನೀರು ಮಲ್ಪಡಿ ಈ ಅಕ್ಲೆಗ ಕಣ್ಣುಗ ತೋಜುನ ದೇವರಾದುಪ್ಪರೆಂದು ಪನಂದು ನನ್ನಲಾತ್ ಅಸಹಾಯಕರ್ನ ಅಶಕ್ತರ್ನ ದೀನ ದಲಿತರು ದುರ್ಬಲರ್ನ ಕಣ್ಣೀರು ಒರೆಸಿನಂಚಿನ ಆ ಒಂದು ಶಕ್ತಿನ ಸತೀಶನ್ನ ಕೊರಡೊಂದು ಪನಂದು ಪ್ರೀತಿಡು ಮೋಕೆಡಿಯನ್ನು ನೀಡ ಮುಟ್ಟ ನಿಕಲು ಲೆತ್ತದರೆ ನಿಕಲನ ಮೋಕೆಗು ನಿಕಲನ ಪ್ರೀತಿಗು ನಿಕಲನ ಆ ಒಂಜಿ ಎನ್ನ ಮಿತ್ತು ದೀನಂಚಿನ ಆ ಒಂಜಿ ಮೋಕೆಗೆ ಯಾನ ಬೊಕುರ ಪಿರೋರ ಸಾವಿರ ಯಾನ ಎನ್ನ ಉಡಲ ದಿಂಜಿದಿ ಯಾನ್ ನಿಕ್ಲೆಗೆ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಎನ್ನ ರಡ್ಡು ಪಾತೆರಗೆ ಯಾನ ಮುಗಿತಲದ ಬೊಟ್ಟುದಿ ಒಂದುಲ್ಲೆ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಥ್ಯಾಂಕ್ ಯು ಸಲ್ಮೇಲು ನಮ್ಮ ಡಾಕ್ಟರ್ ಮಮತಾ ಶೆಟ್ಟಿ ಮೇರೆಗೆ ಬಂದ್ರೆ ಕ್ಲೇಸನ ದುಮ್ಮುಕೊನ ನೀಡಿದ ದುಮ್ಮು ಕರಿನ 16 ವರ್ಷದಿಂದ ಈ ಸ್ಥಳ ಸಾನ್ನಿಧ್ಯಡೆ ದೈವದ ಚಾಕರಿ ಮಲ್ತೊಂದು ಬತ್ತಿನ ಚಿತ್ತಿನಾರೆ ಆತ ತಂದೆ ಬಹು ಬೇಡಿಕೆದ ದೈವಾರಾಧ ಕೇರಳ ಅಂದೆ ನಮ್ಮ ಬಂಟ್ವಾಳದ ರಾಜವನ್ನೇ ನಮ್ಮೊಟ್ಟುಗಳಿರದೆ ಇದಿದೆ ರಾಜನವರ ವೇದಿಕೆಗೆ ಬತ್ತದೆ ಈ ಪೊರ್ತುಗು ಚಾವಡಿದ ಒಂಜಿ ಮಾನಾದಿಗೇನೆ ದೇತನೋಡು ನಮ್ಮ ಧರ್ಮದರ್ಶಿನ ಕೈಯಿರದೆ ಸತೀಶನ ಕೈಯಿರದೆ ಕರಿನ 16 ವರ್ಷದಿಂದ ನಿರಂತರವಾದ ಈ ಬಂದಲದ ಪುಣ್ಯದ ಮನ್ನಡೆ ದೈವದ ಬೆನ್ನಿ ಬೆನ್ಪುನಂಚುತ್ತಿನಾರೆ ಬಂಟ್ವಾಳದ ಪುಗಾರ್ಥದ ದೈವಾರಾಧಕರೇ ನಮ್ಮ ಬಂಟ್ವಾಳದ ರಾಜವನ್ನೇ ಈಗಾನಗ ಈ ಒಂಜಿ ಆಟಿಡೊಂಜಿ ದಿನದ ಈ ಲೇಸುದ ಗೌರವನ ಅರೆಗೆ ಸಂದಾಯಿತ ಮಲ್ತೊಂದುಲ್ಲ ಸಲ್ಮೇಲು ರಾಜಣ್ಣ
ದೈವದ ಕೊಡಿ ಅಡಿಟೆ ಮನ್ಪುನ ಚಿತ್ತಿನ ಕಜ್ಜಲು ನನ್ನ ದುಮ್ಮಗಳ ನಿತ್ಯ ನಿರಂತರವಾದ ನಡಪಡೆ ಶ್ರೀಮಂತ ರಾಜಗುಳಿಗನ ಅನುಬಲ ಹಿರಿಯ ಉಪ್ಪಡು ಮನ್ಪುನ ಚಿತ್ತಿನ ಡೆಪ್ಪದ ಹೊರಟು ನನ್ನ ದುಂಬಗೆ ವೇದಿಕೆಯ ನಮ್ಮೊಟ್ಟಿಗೆ ನಮ್ಮ ಮಾತಿನೆಲ್ಲ ಮೋಕೆದ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಲೇಸಿಗೆ 2 ಎಡ್ಡೆಪ್ಪನು 6 ಬೈ ಕೊಡು ಮಾಡದ ಭಿನ್ನ ತೊಂದಲ್ಲ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಶ್ರೀಮಂತ ರಾಜಗುಳಿಗ ಅಡ್ಡಬೋರೊಂದು ಅಂಚನೆ ವೇದಿಕೆ ಮಿತ್ರಪ್ಪನಂಚಿನ ಮಾಜಿ ಮೇಯರ್ ಜಯನಂದ್ ಅಂಚನ್ರ ಕಾರ್ಪೊರೇಟರ್ ಆಯ್ನ ಕಿರಣ್ ಕೊಡಿಗಲ್ರ ಸಮಾಜ ಸೇವಕರಾಯನ ಮೋಹನ್ ಪಚ್ಚಂಡಿರ ಶ್ರೀದೇವಿ ಕ್ಯಾಟರ್ಸ್ನ ಬಾಲಕೃಷ್ಣ ಕುಕ್ಯಾನ್ರ ಫಲ್ಗುನಿ ಕನ್ಸ್ಟ್ರಕ್ಷನ್ ಶೇಖರ್ ಪೂಜಾರ ಅಭಿಮತ ಟಿವಿದ ಡಾಕ್ಟರ್ ಮಮತಾ ಶೆಟ್ಟಿಯರ ಉಮೇಶ್ ಕೆ ಅಂಚನೆ ಶ್ರೀ ಸಂದೀಪ್ ಬೋಂದಲ್ ಅಧ್ಯಕ್ಷರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ದೀಪಾ ಕಿರಣ್ ಸಾಲೆಯನ್ರ ವೇದಿಕೆ ಮಿತ್ರಪುನಂಚನ ಮಾತಾ ಅತಿಥುಲ ಈ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಅಣ್ಣ ಸೇರಿದಪ್ಪನೆಂಚಿನ ಮಾತ ಈ ಕ್ಷೇತ್ರದ ಭಕ್ತರ ಬಹುಶಃ ಆಟಿಡೊಂಜಿ ದಿನದ ಪುದರ್ಡು ಸಮಾಜ ಸೇವೆ ಮಲ್ಪುನಂಚಿನ ಬೇಲೆ ಈ ಕ್ಷೇತ್ರ ಆವಂದುಂಡು ಆಟಿಡೊಂಜಿ ದಿನ ಇದು ಒಂಜಿ ದಿನ ಅದು ಕುಲ್ದುಂಡು ನಮ್ಮ ಮಾತ ನಮ್ಮ ಜೀವನದ ದಾದಪುರ ಮಲ್ಪೊಡೋ ಎಂಚ ಉಪ್ಪೊಡೋ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಈ ಬಗ್ಗೆ ಬಹುಶಃ ಮಮತಕ್ಕ ಆಲ್ರೆಡಿ ಪಂತೆರಂದೇನು ಅನ್ವೆ ಈ ಒಂಜಿನ ಆಂಡಲ ನಮ್ಮ ಸಂಸ್ಕಾರ ಸಂಸ್ಕೃತಿದ ನೆನಪಾಂಡ ಈ ಪಾಶ್ಚಾತ್ಯಕರಣ ಸುಳ್ಳಿಡು ನಮ್ಮ ಮಾತರ್ಲವಿಲ್ಲ ಓಲೋ ಒಂಜಿ ಕಡೆ ನಮ್ಮ ಇಡೀ ಜೀವನ ದುಮ್ಮೆಂಚೆ ಎತ್ತನ ಅಂಚನೆ ಮಲ್ಪರೆ ಭಂಗ ಆಂಡ ದುಂಬುದ ಪುರ ಕೆಲವು ಎಡ್ಡೆ ವಿಷಯಲುಂಡು ಆ ಎಡ್ಡೆ ವಿಷಯನ ಪೂರ ನಮ್ಮ ಜೀವನಡು ಇತ್ತೆ ಅಳವಡು ಸಾವನಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಮಲ್ಪೋಡು ಆರೋಗ್ಯಗಳೇ ಎಡ್ಡೆ ಬಹುಶಃ ಆಟಿ ಬಂಡ ಈ ಸಮಯಡು ನಮ್ಮ ವಾರೀತಿ ಜೀವನ ಮಲ್ಪೋಡು ದಾದ ತಿನ್ನೋಡು ದಾದ ತಿನ್ರೆ ಬಲ್ಲಿ ದಾಯಿಗೆ ಪನ್ಪುನಂಚಿನ ಮಸ್ತ್ ನಮ್ಮ ಕೃಷಿ ಅವಲಂಬಿತ ಸಮಾಜ ಅಂಚ ಅದು ಈ ಸಮಯಡು ಕೃಷಿ ಚಟುವಟಿಕೆ ಆಪುಚ್ಚಿ ದುಮ್ಮದಕ್ಲು ಇಲ್ಲಡ್ಕೊಲ್ಲೊಂದು ಈ ಸಮಯದ ದಾದ ಪೂರ ತಿನ್ನೊಂದು ಇತ್ತೇರು ಜೀವಕ ದಾದ ಎಡ್ಡೆ ಆ ಪೂರ ವಿಷಯದ ಮಿತ್ತ ಒಂಜಿ ಸೈಂಟಿಫಿಕ್ ಆದ ಆದ ಪುನಂಚಿನ ಒಂಜಿ ಸಂಸ್ಕೃತಿ ನಮ್ಮ ಐತ ಬಗ್ಗೆ ಜಾಸ್ತಿ ಯಾನು ಭಾಷಣ ಮಲ್ಪುನ ಅಗತ್ಯ ಖಂಡಿತ ಇಜ್ಜಿ ಎನ್ನ ದುಂಬು ಪಾತೆರ್ನಕ್ಲು ಮಾತ ಪಂದುಪ್ಪೇರು ಆಂಡಲ್ಲ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಪನ್ಪುನ ವಿಷಯ ಬಂದಾಗ ನಮ್ಮ ಐನು ಅಂತೆ ಐನು ಮರೆತಂಡ ನಮ್ಮ ಇತಿಹಾಸ ಮರೆತಂಡ ದುಂಬುದ ಜೋಕ್ಲಿಗೆ ದುಂಬು ನಮ್ಮ ಜೀವನ ಮಲ್ಪರೆ ಅಂತೆ ಭಂಗ ಹಾಕೊಂಡು ದಯಪಂಡ ನಮ್ಮ ಮಾತೆಲ್ಲ ವೆಸ್ಟರ್ನ್ ಸಿವಿಲೈಸೇಷನ್ ದಡೆಗೆ ತುಪ್ಪ ನಮ್ಮ ಜೀವನ ಹಂಚೊಪ್ಪೋಡು ಅಕ್ಕಲೆಕ್ಕೊಪ್ಪೋಡು ಅಂಚಿನ ಒಂಜಿ ಮನಸ್ಥಿತಿ ಬರ್ಪುಂಡು ನಮ್ಮ ಹಿರಿಯರದಾದ ಮಲ್ತದೇರು ನಮ್ಮ ಪೂರ್ವಜರು ಎಂಚೆ ಎತ್ತೇರು ನಮ್ಮ ವೈಕ್ಲ ಕಮ್ಮಿ ಇತ್ತೀಚಿ ಆ ರೀತಿಯ ವಿಷಯ ಐತಿ ಎಲ್ಲೇ ಜೋಕ್ಲಡಕೆಂಡ ಜಸ್ಟ್ ಮಸ್ತ್ ಜೋಕ್ಲೆ ಗೊತ್ತು ಪೂಚಿ ಆ ವಿಷಯದ ಬಗ್ಗೆನೇ ಒಂಜಿ 2 ಗಂಟೆ ಚರ್ಚೆ ಮಲ್ಪಲಿ ವೆಸ್ಟರ್ನ್ ಸಿವಿಲೈಸೇಷನ್ ಪಾಶ್ಚಾತ್ಯದ ಇಂಗ್ಲೀಷರ್ ಏರ್ಪುರ ಒಳ್ಳೇರು ಐತೆ ಅಮೇರಿಕದ ಯುರೋಪದ ಏರ್ಪುರ ಒಳ್ಳೇರು ಅಕ್ಲೆಡ್ ಜಾಸ್ತಿ ನಮ್ಮ ದಾದ ಸಾಧನೆ ಮಲ್ತ ಪನ್ಪುನಂಚಿನ ವಿಷಯಡೆ 2 ಗಂಟೆ ಸೈಂಟಿಫಿಕ್ ಆದ ಪಾತ್ರಲಿ ಮ್ಯಾಥ್ಸ್ ಸೈನ್ಸ್ ಸರ್ಜರಿ ಸೈಕಾಲಜಿ ಎನಿ ಸಬ್ಜೆಕ್ಟ್ ಐತ ಬಗ್ಗೆ ಪಾತ್ರಲಿ ನಂಗೆ ನಮ್ಮ ಮಕ್ಳು ಮಲ್ತಿ ನಾಚ್ ಕೆಲಸ ಅಕ್ಲು ಮಲ್ತಿಚೇರು ನಮ್ಮ ಭೂಮಿದ ಸುತ್ತು ಏತ ಗ್ರಹ ಉಂಡು ಅನ್ಪಂದು ನಮ್ಮ ಆಸ್ಟ್ರಾಲಜರ್ಸ್ ಏನಂತ ಅಕ್ಲು ಪನ್ಪುನ ಸಮಯಡ್ ಯುರೋಪ್ ಅಮೇರಿಕಡು ಮಾಂಸ ತಿನ್ನಾಗ ತೂದ ಮಿತ್ತದ ಇದು ತಿನ್ನೋಡ ಬೊಡ್ಚೆ ಪನ್ಪುನಂಚಿನ ಮನಸ್ಸಿಚ್ಚಡ ಅಕ್ಲಿತ್ತಾರೆ ಅಕ್ಲೆದಾಲ ಗೊತ್ತೆಚ್ಚಿಜಿ ಆತೊಂಜಿ ಎದುರುಪೋಯಿನ ನಮ್ಮ ಸಿವಿಲೈಸೇಷನ್ ನಮ್ಮ ಆಯ್ತಾ ನೆನಪು ಒಂದು ಪುನಂಚಿನ ಸಮಯಡ್ ಈ ರೀತಿಯ ಕಾರ್ಯಕ್ರಮ ಮಲ್ಪನಾಗ ಓಲ ಒಂಜಿ ಕಡೆ ಫುಲ್ ಆದ ನಂಗೆ ಗೊತ್ತಾಪುಚ್ಚಿ ಓಲ ಒಂಜಿ ಕಡೆ ನಮ್ಮ ಹಿರಿಯರು ಮಲ್ತೊಂದು ಚಿನ್ನ ಕಾರ್ಯಕ್ರಮ ಕೆಲಸ ಪೂರ ಎಡ್ಡೆ ಪನ್ಪುನಂಚಿನ ವಿಷಯ ಗೊತ್ತು ಮಲ್ಪರೆ ಹಾಕೊಂಡು ದಾನ ಒಪ್ಪಡು ಇಡೀ ಒಂಜಿ ನಮ್ಮ ರಾಜಕುಳಿಗೆ ಕ್ಷೇತ್ರಡು ಈ ಒಂಜಿ ಬೇಲೆದ ಒಟ್ಟಿಗೆ ಬಹುಶಃ ಸಾಧಕರಿಗೆ ಸನ್ಮಾನ ಎಂತೂ ಒಂದುಲ್ಲೆ
ಪ್ರತಿಭಾ ಪುರಸ್ಕಾರ, ಅಶಕ್ತರಿಗೆ ಸಹಾಯಧನ ಮಲ್ಪನಂಚಿನ ಕೈಂಕರ್ಯ ದಿಕ್ಕಲಾದ ಮಲ್ತೊಂದುಲ್ಲರು ಖಂಡಿತ ನಮ್ಮ ದೇವರ ನಡೆಗೆ ಇಡೆಗೆ ಮಸ್ಸತಿ ತೂತೆ ಒಲ್ತೊಲ್ತ ಊರ್ದಕ್ಲು ಬರ್ಬಾರ್ದು ಮುಲ್ತಕ್ಲು ಮಾತಾಡ್ತು ಬೇತೆ ಊರು ಏನು ತುಳುಟು ಪಾತ್ರನಿಲ್ಲ ಬೊತ್ತ ಬಿದೇದಕ್ಲು ತಿನ್ನಕ್ಲಿಗೆ ಅರ್ಥ ಒಂದು ಆಂಡಲ ಏತೋ ಜನ ಈ ಕ್ಷೇತ್ರಕ್ಕೆ ಬರ್ತದೆ ನಮ್ಮ ಸಮಸ್ಯೆ ಪರಿಹಾರ ದೆತ್ತೊಂದು ಬೋಯ್ನಕ್ಲ ಉಳ್ಳೆ ಮೂಲೊಂಜಿ ಪ್ರಸಾದ ದೆತ್ತೊಂದು ಬೋದು ಅಕ್ಲನ ಸಮಸ್ಯೆ ಪರಿಹಾರ ಆತಿನಲ್ಲ ಉಂಟು ಆ ಒಂಜಿ ಶ್ರದ್ಧಾ ಕೇಂದ್ರದ ಒಂಜಿ ಸ್ಥಾನಡ್ ಮಾತೆಲ್ಲ ವಾ ಧಾರ್ಮಿಕ ಸಭೆಡ್ಲ ಪನ್ಪೆ ಒಂಜಿ ದೇವಸ್ಥಾನ ಇತ್ತಂಡ ಆ ದೇವಸ್ಥಾನ ಶ್ರದ್ಧಾ ಕೇಂದ್ರ ಅಂಡ ಖಾಲಿ ಮಾತ ಜನಕ್ಲ ಬತ್ತದ ಕೈ ಮುಗಿದು ಪೋಂಡ ಆಪುಚ್ಚಿ ಆ ಒಂಜಿ ಸಂಸ್ಕಾರ ಕೊರ್ಪುನಂಚಿನ ಕೇಂದ್ರ ಅವಳು ಒಂಜಿ ಧಾರ್ಮಿಕ ಕ್ಷೇತ್ರಡ್ ಎರಡ ಬತ್ತಂಡ ನಮ್ಮ ಹಿಂದೂ ಸಂಸ್ಕಾರದಾದ ನಮ್ಮ ಹಿಂದೂ ಸಂಸ್ಕೃತಿದಾದ ನಮ್ಮ ಪೂರ್ವಜರು ಎಂಚ ಎತ್ತೇರು ಅವು ಪೂರ ವಿಷಯ ಜೋಕ್ಲೆಗ್ ಕಲ್ಪಾವನಂಚಿನ ಒಂಜಿ ವ್ಯವಸ್ಥೆ ಒಂಜಿ ಶ್ರದ್ಧಾ ಕೇಂದ್ರ ಅವಳು ಬಹುಶಃ ನಮ್ಮ ರಾಜಗೋಳಿಗ ಶ್ರೀಮಂತ ರಾಜಗೋಳ ಕ್ಷೇತ್ರ ಆ ಒಂಜಿ ಡೈರೆಕ್ಷನ್ ಡೆಪೋ ಒಂದು ಉಂಡು ಬಂಡ ತಪ್ಪ ಒಂದು ನಮ್ಮ ಸತೀಶ್ ಅಣ್ಣ ಬೊಕ್ಕ ಇಡೀ ತಂಡ ಶಾಸಕಾದ ಇಂಕ ಹೆಮ್ಮೆ ಉಂಡು ಎನ್ನಡದಾದ ಒಂಜಿ ಈ ಕ್ಷೇತ್ರ ಒಂಜಿ ಶ್ರದ್ಧಾ ಕೇಂದ್ರ ಅದು ಒಂದು ಧಾರ್ಮಿಕ ಕ್ಷೇತ್ರದ ಒಟ್ಟಿಗೆ ಜೋಗ್ಲೆಗ್ಲ ಒಂತಿ ನಮ್ಮ ಸಂಸ್ಕಾರ ಕಲ್ಪಾವನಂಚಿನ ಒಂಜಿ ಕೇಂದ್ರ ಉಂದಾಂಡ ಆ ರೀತಿಯ ಸಹಾಯ ನಡೆದು ಬೊಡೆಯನ್ನು ಮಲ್ಪೆಪ್ಪನೊಂದು ನಿಕ್ಲೆನ ಮಲ್ಪುನ ಬೇಲೆಗೆ ಖಂಡಿತ ದೇವರನ ಆಶೀರ್ವಾದ ಉಂಡು ಸಾರ್ವಜನಿಕರು ನಿಕ್ಲೆಡ್ದು ಎಡ್ಡೆ ಆಡ್ಪನ್ನೋದು ಎನ್ನ ಪಾತ್ರ ಮುಗಿಪವೆ ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೇಲು ದುಂಬಗೆ ಮೊದಲ ಪ್ರತಿ ವರ್ಷಲ ಬೇತೆ ಕಾರ್ಯಕ್ರಮ ಇತ್ತು ನಾಡಲ್ಲ ನಮ್ಮ ಮೆತ್ತದ ಮೋಕಿಡಿ ಒಂಜಿ ಲೇಸಿಗೆ ಪಾಲು ಪಡಿಪೇರು ಅತಂದ ಮಲ್ಪುನ ಚುಚ್ಚಿನ ಕಜ್ಜೋಲೆಗೆ ಈಗಲೆಗೆ ಒಂಜಿ ಮಲ್ಲ ಶಕ್ತಿಯಾದ ಒಂದು ಚುಚ್ಚಿನ ಬರತನಾಗೆ ವಿಶೇಷವಾದ ಸುಲ್ಮಿನ ಈ ಕ್ಷೇತ್ರದ ಪರವಾದ ಸಂದಾಯಿತ ಮಲ್ತೊಂದು ಈತ ಕ್ಷೇತ್ರ ಪ್ರತಿ ವರ್ಷ ನಮ್ಮ ಕೊರ್ಪುನ ಚುಚ್ಚಿನ ಒಂಜಿ ಪ್ರಶಸ್ತಿ ಉಂಡು ಬಂದಲ ಪ್ರಶಸ್ತಿ ಬಹುಶಃ ನಮ್ಮ ಆಯ್ಕೆ ಮಲ್ಪುನತ್ತೆ ಕ್ಷೇತ್ರ ಆಯ್ಕೆ ಮಲ್ಪುನಂಚಿತ್ತಿನ ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹಡೆ ಅವು ಆಯ್ಕೆ ಆಪುನಂಚಿತ್ತಿನವು ಅಂಚಿತ್ತಿನ ಆಯ್ಕೆಡೆ ಬೈದಿನಂಚಿತ್ತಿನ ಪ್ರಶಸ್ತಿ ಬಂದಲೆ ಪ್ರಶಸ್ತಿ ಈ ಸರ್ತಿ ಏರಿನ ಮಟ್ಟೆಲ್ ಸೇರೋನುಂಡು ಗೊತ್ತಿಜ್ಜಿ ಅವೇನೆ ಧರ್ಮದರ್ಶಿಲು ನಮ್ಮ ದುಂಬತಿ ಕಿಡಿದಿಯೋಡು ಭರತನನ ಕೈಟ್ ಈ ಒಂಜಿ ಪ್ರಶಸ್ತಿನೇ ಕೊಂಜಿ 5 ಜನ ಆಯ್ಕೆ ಆತನು ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ 5 ಜನ ಆಯ್ಕೆ ಆದಿತ್ಯರೆ ಐಟೆ ಪುದರ್ ನಮ್ಮ ಶಾಸಕರೇ ಭರತನೆ ಅವಜಿ ಪುದರನೆ ದೆತ್ತೊಂದುಲ್ಲೆರೆ ಆ ಚೀಟಿಡೆ ಬೈದಿನಂಚಿತ್ತಿನ ಪುದರೆ ಏಪಲ ಖುಷಿಟುಪ್ಪುನಂಚಿತ್ತಿನಾರೆ ಆನಂದ ಬಂದಲೆ ಮೇರೆಗೆ ಈ ಸರ್ತಿದ ಓರ್ಮನೆ ವರ್ಷದ ಆಟಿಡೊಂಜಿ ದಿನದ ಬಂದಲ ಪ್ರಶಸ್ತಿ ಆರ್ನ ಮಟ್ಟೆಲ್ ಸೇರೊಂದುಂಡು ಆನಂದನ್ನೇ ದೈದೀದ್ ವೇದಿಕೆಗೆ ಬದದೆ ಆ ಒಂಜಿ ಪ್ರಶಸ್ತಿನ ಈರು ದೆತೊನುಡು ಪಡೆದು ಇಲ್ಡ ಭಿನ್ನೈತೊಂದುಲ್ಲ ಅರ್ನ ಪುದರಡೆ ಉಂಡು ಆನಂದ ಪಡೆದು ಆನಂದ ಇರ್ನ ಬದುಕಡಿ ಏಪಲ ಉಪ್ಪಡು ಆನಂದನ್ನೇ ಆನಂದ ಸಾಲಿಯನ್ ಪಚ್ಚನಾಡಿ ಈ ಸರ್ತಿದ ಬಂದಲ ಪ್ರಶಸ್ತಿ ಆನಂದನ ಮಟ್ಟೆಲ್ ಸೇರೋನುಂಡು ಭರತನ ಅಂಚನೆ ವೇದಿಕೆದ ಮಾತ ಬಿನೇರ್ನ ಕುಲ ಬಸದೆ ಆ ಒಂಜಿ ಬಂದಲ ಪ್ರಶಸ್ತಿನೇ ಆನಂದನ್ನಗೆ ಸಂದಾಯ್ತ ಮಲ್ಪೋಡು ಆಟಿಡೊಂಜಿ ದಿನದ ಈ ಪುರ್ಲ ಚಾವಡಿಡು ಬಂದಲ ಪ್ರಶಸ್ತಿನ ದೆತೊನ ಚಿತ್ತಿನ ಆನಂದ ಸಾಲಿಯಾನ್ ಪಚ್ಚನಾಡಿ ಮೇರೆಗೆ ಸುಲ್ಮೆನೆ ಸಂದಾಯಿತ ಮಲ್ತೊಂದು ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ ಆಶೀರ್ವಾದ ಅರ್ನವಿತ್ತೆ ಉಪ್ಪಡೊಂದು ಪರೊಂದು
ಚಾವಡಿಡು ಬೆನ್ನಿರಾದ ಉಪ್ಪುನ ಚುತ್ತಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾದ ಚುತ್ತಿನ ಕಿರಣನ್ನೇ ಬರದನ್ನೇ ಲೇಸರ್ದು ಎಂಬೆದ ಕಾರ್ಯ ಇತ್ತಿನಿರ್ದವರ ಅರೇನೆ ಕಡಪುರದು ಕೊರಂದುಲ್ಲ ಒಂದು ನೆಂಬುದ ಕಾಣಿಕೆನೆ ನಮ್ಮ ಧರ್ಮದರ್ಶಿಲು ಸತೀಶ್ ಬಂದಲ ಮೇರೆ ಭರತನಗೆ ಅವನಿ ನೆಂಬುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಸಲ್ಮೇಲು ಭರತನ ಹಿಡಬರ ಮುಟ್ಟ ಬತ್ತದ ಈ ಲೇಸಡೆ ಪಾಲು ಪಡೆದು ಮಾದರಿಗಳ ಎಡ್ಡೆಪ್ಪನು ಬೈಕಿನ ಚುತ್ತಿನ ಜನಪ್ರಿಯ ಶಾಸಕರೇ ಭರತನಗೆ ಸಲ್ಮೇನ ಸಂದಾಯಿತ ಮಲ್ತೊಂದು ಸರಿಜನ ಡಾಕ್ಟರ್ ಮಮತಾ ಶೆಟ್ರುಲ್ಲ ಈ ಲೇಸರ್ದು ಆಗತ್ತೊಂದು ಲೇರಿ ಮಮತಾ ಶೆಟ್ರು ಒಂದು 5 ನಿಮಿಷ ಕುಲ್ಲೋಡು ಮೊದಲ ಕಾರ್ಯಕ್ರಮದ ಆಗೇರಿದಂಜಿ ಬರ್ಮಿರುವುದು ಈ ಸರ್ತಿದ ಆಟಿದೊಂಜಿ ದಿನತ್ತೆ ನಮ್ಮ ಪ್ರತಿ ವರ್ಷ ಬೇತೆ ಬೇತೆ ಬಗೆತ ತೆನಸುಲೇನೆ ಪೂರ ಮತ್ತೊಂದು ಬರ್ತಾರೆ ಐಟೆ ಎಡ್ಡ ಆಯ್ನ ಜೊತ್ತಿನ ವಿಶೇಷವಾಯಿನ ಜೊತ್ತಿನ ರಡ್ಡು ತೆನಸುಲೆಗೆ ನಮ್ಮ ಬಹುಮಾನ ಕೊರ್ಪ ಅವು ಒಂದು ಬೊಕ್ಕ ಐದು ಒಟ್ಟಿಗೆ ಕುಡಂಜಿದಾದ ಕೆನ್ನಗ ಈ ಸರ್ತಿ ವಿಶೇಷವಾಯಿನ ಚಿತ್ತಿನ ಕುಡಂಜಿ ಬಹುಮಾನ ಐಕೆ ಸೇರ್ಪಡೆ ಆತಂಡೆ ಜೊತೆ ಆತಂಡೆ ಹೂಕೆ ಎನ್ನಗ ಏರನ ಕಂತಿನ ಚಿತ್ತಿನ ಬಾಜನಡು ಮಸ್ತ್ ಬಗೆಯ ಬಂದ ಮಸ್ತ್ ಕ್ವಾಂಟಿಟಿ ಜಾಸ್ತಿ ಉಂಡ ತೊಂಜಿ ಉಪ್ಪಾಡು ಪಚ್ಚಿಲ್ ಕಂತ ಮಸ್ತ್ ಉಪ್ಪಾಡು ಪಚ್ಚಿಲ್ ಅಕುಲ್ ಕಂತಿರ್ತ ನಿಲಿಕೆ ಇತ್ತು ನಂಡ ಆ ಬಾಜನಡಿ ಏರ್ನ ವಸ್ತುಲು ಜಾಸ್ತಿ ಉಂಡ ಆ ಸೊತ್ತುಲು ಜಾಸ್ತಿ ಉಂಡ ಅಕ್ಲೆಗೆ ವಿಶೇಷ ಬಹುಮಾನ ಈ ಸರ್ತಿ ನಮ್ಮ ಅಟ್ಟನೆ ಮಲ್ತದೆ ಕೊರಪ ಮಾಡಿದೆ ಸವಿನೆ ನಮ್ಮ ಒಂದೇ ಪುರ್ತಡೆ ಅನೌನ್ಸ್ ಮಲ್ಪುವ ಈತ ವೇದಿಕೆ ನಮ್ಮೊಟ್ಟಿಗೆ ಕಿರಣ್ ನೆವಲೇರೆ ಕಿರಣ್ ಕುಮಾರ್ ಕೋಡಿಯಲ್ ಬಲ್ ಮೇರೆ ಕೋಡಿಕಲ್ ವೇದಿಕೆ ಮಿತ್ತೆ ಹಾರೆ ಪಾಚರಗಾದಾರಿನ ಎದುಕೊಂದಿಲ್ಲ ಸ್ಥಳ ಸಾನ್ನಿಧ್ಯದ ದೈವ ದೇವರನ್ನ ಪಾದಗ ಅಡ್ಡಬುರೊಂದು ವಿಶೇಷವಾದ ಸೀಮಂತ ರಾಜಗುಲಿಗ ಕ್ಷೇತ್ರದ ಆಟಿದೊಂಜಿ ದಿನದ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರೊಪ್ಪುನಂಚಿನ ಎನ್ನ ಮಾರ್ಗದರ್ಶಕರು ಮುಲ್ತ ಗುರುಕಾರಾಯನಜ ಸತೀಶ್ ಬಂದಲರೆ ವೇದಿಕೆದ ಮಿತ್ ಉಪಸ್ಥಿತರೊಪ್ಪುನ ಮಾತ ಗಣ್ಯರೇ ಈ ಭಾಗದ ಶಾಸಕರೇನ ಡಾಕ್ಟರ್ ವೈ ಭರತ್ ಶೆಟ್ರೆ ಸೇರಿದಿನಂಚಿನ ಬಂಧು ಮಿತ್ರರೇ ಭಗವದ್ ಭಕ್ತರೇ ವಿಶೇಷವಾದ ಆಟಿದ ಬಗ್ಗೆ ಹೆಚ್ಚ ಪಾತ್ರೆ ಪೋಪುಜಿ ದಯಪಂಡ ಮಮತಕ್ಕ ಪಾತ್ರೆ ಶುರು ಮಾಡ್ನ ಬರ್ತದೆ ಹಂಗೆ ಕುಲ್ಲುದಿತ್ತೆ ಮಸ್ತ್ ವಿಚಾರಲೇನು ನಿಖಿಲ್ನ ಎದುರ್ದಿದ್ದೀರಿ ಮಾತಿರ್ಲ ಐತನೇ ಬಗ್ಗೆ ಪಾತ್ರ ಒಂದು ಫೋನ್ನ ಖಂಡಿತ ಯಾನ್ ಇನ್ವಿಟೇಷನ್ ತೂನಾಗ 1 ಗಂಟೆಗೆ ಭೋಜನ ಪಂಡದು ಬರೀತೀರಿ 1 ಗಂಟೆದ ಭೋಜನದ ಸಮಯ ಆಂಡ್ ಬೇತೆ ಬೇತೆ ಮಾತಿರ್ಲ ಅಕ್ಲಕ್ಲ ಇಲ್ಲಾರ್ದು ಅಡಿಗೆ ಮಂತೊಂದು ಕೊಂದತ್ತಿನಂಚಿನ ಅನ್ನೆ ಪಾತಿರ್ನಾಗ ಪಂಡೇರು ಬೇತೆ ಬೇತೆ ತರದ ತಿಂಡಿ ತಿನಸ್ಲಿ ಕೊಂದ ಇದ್ದೀರಾ ಇನ್ನು ಆಯ್ತ ರುಚಿ ತುಯ್ಯರುಂಡು ಪಂಡದು ಈ ರುಚಿ ತೂಪುನ ಸಮಯ ಕಾಲಘಟ್ಟಡಿ ಯಾನ್ ಹೆಚ್ಚ ಪಾತ್ರೆ ಪೊಂಡ ಎನ್ನ ಪಾತ್ರೆಗೆ ರುಚಿ ಉಪ್ಪುಜಿ ಪಂಪುನ ಎಂಕ್ ಪೂರ್ಣ ರೀತಿಯಲ್ಲಿ ಗೊತ್ತುಂಡು ಹೆಚ್ಚ ಪಾತ್ರಂದೆ ಆಟಿದ ಕಾರ್ಯಕ್ರಮ ಆ ರೀತಿಡ್ ಆಟಿದ ಸಂದರ್ಭಡ್ ಹಿರಿಯ ನಕಲ್ ಒಂಜಾತ್ ಕಟ್ಟುಪಾಡ್ಲೇನು ಮಂತೊಂದು ಬೈದೇರ ಅವು ಒರಿಯೋಡು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಒರಿಯೋಡು ನಮ್ಮ ದುಂಬುದ ಜೋಕ್ಲೆಗೆ ದುಂಬುದ ಪೀಳಿಗೆಗೆ ನೆತ್ತ ನೆನಪು ಉಪ್ಪೋಡು ಪನ್ಪುನ ದೃಷ್ಟಿಡ್ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಇಂಚಿನ ಧಾರ್ಮಿಕ ಕ್ಷೇತ್ರಲೇಡು ಆಟಿದ ಕೂಟಲೇನು ಮಂತೊಂದು ಪೋಂದುಲ್ಲೇರು ಒಂಜಾತ್ ಜೋಕುಲು ಹೆಚ್ಚ ಇಂಚಿನ ಕಾರ್ಯಕ್ರಮ ಬರೋಡಾಪುಂಡು ಹಿರಿಯಾಕ್ಲಕ್ಲೆ ಗೊತ್ತುಂಡು ಆಟಿದ ಕೂಟ ವಾ ರೀತಿ ಇತ್ತುಂಡು ಆಟಿದ ಸಂದರ್ಭ ಎಂಚ ಇತ್ತುಂಡು ವಾ ರೀತಿ ಕೀರಿಗಟ್ಟದ ಬರ್ಸ ಬರ್ಪುನ ಕಷ್ಟದ ಸಂದರ್ಭ ಪನ್ಪುನ ಗೊತ್ತಿತ್ತಿನ ವಿಚಾರ ಜೋಕುಲೆಗೊಂದು ಗೊತ್ತಾವಡು ಪನ್ಪುನ ಒಂದೇ ದೃಷ್ಟಿಡ್ ಇಂಚಿನ ಸಂಸ್ಥೆಲು ದೇವಸ್ಥಾನ ದೈವಸ್ಥಾನ ಧಾರ್ಮಿಕ ಕ್ಷೇತ್ರಲೇಡು ಇಂಚಿನ ಆಟಿದ ಕೂಟಲೇನು ಮಂತೊಂದು ಜಾತ್ ಇನ್ನು ಖುಷಿದಾದ ಪಣ್ಣಗ ಈ ಒಂಜಿ ಬಾಗಡ್ ಈ ಒಂಜಿ ಕ್ಷೇತ್ರಡ್ ಗೊತ್ತಿಜ್ಜಿ ಸತೀಶ್ ಅಣ್ಣನ ಒಂಜಿ ಯಾರನ್ನ ಆ ದೇವರನ್ನ ಅರ್ನೊಟ್ಟಿಗೆ ಉಪ್ಪುನಂಚಿನ ಶಕ್ತಿ ಅದನ್ನ ಮಹಿಳೆಯರೇನು ಹೆಚ್ಚ ಅಂತ ಒಂದುಲ್ಲೆ ಮಸ್ತ್ ಖುಷಿ ಬಂದಿರು ದುಂಬುಲೊಂಜಿ ಆಟಿದ ಒಂಜಿ ಕಾರ್ಯಕ್ರಮ ಪೋದು ಬತ್ತೆ ಒಂಜಾತ್ ದಿನ ಪೋಂದಿತ್ತಿಲ್ಲ ಕಣೆ ಮಹಿಳೆಯರನ್ನ ಪಾಲ್ಗೊಳ್ಳುವಿಕೆ ಹೆಚ್ಚ ಒಂದುಂಡು ಮಾತಾ ಇಂಚಿನ ನಮ್ಮ ಒಂಜಿ ಸಂಸ್ಕೃತಿ ಇನ್ನು ಒರಿಪವನಂಚಿನ ಕಾರ್ಯಕ್ರಮ ನಿಕ್ಲಿಗೆ ಮಾತ್ರೆಗಳನ್ನ ಅಭಿನಂದನೆ ಸಲ್ಲಿಸ ಒಂದು ಅನ್ನೆ ಮನ್ಪುನಂಚಿನ ಕಾರ್ಯಕ್ರಮ ಹಿಂಗ್ ಗೊತ್ತುಂಡು ನಿರಂತರ ಯಾನ್ ಆರ್ನ ಒವೇ ಕಾರ್ಯಕ್ರಮ ಇತ್ತಿಲ್ಲ ಹೆಂಗ್ ತಪ್ಪಂದ ಯಾರು ಫೋನ್ ಮಂತ್ ಒಂಜಿಗಳಿಗೆ ಬರೋಡು ಪಂಡೇರು ಖಂಡಿತವಾದ ವೇದಿಕೆದ ಅತಿಥಿಯಾದ ಬೈದಿನಂಚಿನ ವ್ಯಕ್ತಿ ಅತ್
ಆರ್ನ ಒಂಜಿ ಆಶೀರ್ವಾದ ದಿತ್ತು ನೋಡು ಆರ್ನ ಕಾರ್ಯಕ್ರಮ ದೇವರನ ಪಾದಗ ಅಡ್ಡು ಒಂದು ಆಶೀರ್ವಾದ ತೋಡು ಪನ್ಪ ಒಂಜೇ ದೃಷ್ಟಿ ಕಾರ್ಯಕ್ರಮ ಬೈದೆ ಅನ್ನೆ ಮನ್ಪುನಂಚಿನ ಬೇಲೆ ಒಂಜಿ ಧಾರ್ಮಿಕ ಶಾಸಕರು ಪಂಡೇರು ಒಂಜಿ ಧಾರ್ಮಿಕ ಕ್ಷೇತ್ರ ವಾರೀತಿಡ್ ಸಾಮಾಜಿಕವಾದ ಜನಕಲಿಗೆ ಸಹಕಾರ ಮನ್ಪುನ ದೇವರನ ಆಶೀರ್ವಾದ ಒಟ್ಟಿಗೆ ನಮಕ್ ಉಪ್ಪುನಂಚಿನ ಶಕ್ತಿ ಈ ಸ್ಥಳಗ ಉಪ್ಪುನಂಚಿನ ಶಕ್ತಿ ಒಂಜಾತ್ ಕಷ್ಟಡಿತ್ತಿನಕ್ಲೆ ಸಹಕಾರ ಮನ್ಪುನ ಕೆಲಸ ಅವೊಂದು ಪೋಡು ಪನ್ಪುನ ಪಾತೆರೆಯನ್ನು ಶಾಸಕರ್ಲ ಪಂಡೇರು ಐನ ನಿರಂತರ ಈ ಭಾಗಡ್ ಸತೀಶ್ ಬಂದಲೇರು ಸತೀಶ್ ಅನ್ನೆ ನಿರಂತರ ಮಂತೊಂದು ಪೋಂದುಲ್ಲೇರು ಅರೆಗೆ ನಾನು ಅಭಿನಂದನೆ ಸಲ್ಲಿಸ ಒಂದು ದುಂಬು ನಮ್ಮನ್ನು ಮಾತೆರೆಲ್ಲ ಟಿವಿಡ ಅದು ನಾಟಕದ ತೆಲಿಪಾಯಿನಂಚಿನ ವ್ಯಕ್ತಿ ನೀ ನಮ್ಮ ರಿಯಲ್ ಲೈಫ್ ನಿಜವಾಯಿನ ಒಂಜಿ ಸಂದರ್ಭಡ್ಲ ಒಂಜಿ ಆತು ಪಾಪ ದಕ್ಲೆಗ್ ಮಾನೆಡ್ ತೆಲಿಕೆ ಬರ್ಪುನಂಚಿನ ಖಾಲಿ ತೆಲಿಕೆ ಬಂಡ ಕಾಮಿಡಿ ಮಂತೊಂದು ಅತ್ತು ಅಕಲ್ನ ಜೀವನಗೂ ಸಹಕಾರ ಮಂತೊಂದು ತೆಲಿಪಾಯರ ಪ್ರಯತ್ನ ಮನ್ಪುನಂಚಿನ ಸತೀಶ್ ಬಂದಲೆ ಅವ್ರನ್ನ ಇಡೀ ಸಂಘಟನೆಗೆ ಆ ಶ್ರೀಮಂತ ರಾಜಗುಳಿಗೆ ಆಶೀರ್ವಾದ ಅಕ್ಲೆಗೆ ಸುರುಟಾದ ಇತ್ತದ ಅಕಲ್ನ ಆಶೀರ್ವಾದ ಎಂಕ್ಲೆ ಮಾತ್ರೆಗಳ ಒಪ್ಪಡು ಪನ್ಪುನ ಪಾತ್ರ ಪನೊಂದು ಎಡ್ಡೆ ದಿನ ಏನ ಕಾರಣ ಎಡ್ಡೆ ಒಂಜಿ ವೇದಿಕೆ ಎತ್ತಿನ ಕಾರಣ ಒಂಜಿ ವಿಚಾರ ನಿಖಲ್ನ ಎದುರು ದಿಯರೆ ಇಚ್ಛೆ ಪಟ್ಪೆ ಬಂದರೆ ತುಳುತ ಬಗ್ಗೆ ಅಕ್ಕ ಪಂಡೇರು ನಮ್ಮ ಈ ಒಂಜಿ ಜಿಲ್ಲೆ ತುಳುನಾಡು ಜಿಲ್ಲೆ ಈ ಒಂಜಿ ಜಿಲ್ಲೆಯಿಂದ ತುಳುನಾಡು ಪಂಡಿ ಕೂಡಲೇ ನಮ್ಮ ದೂರದ ಬಾರ್ಕೂರದು ಸುರುವಾಯಿನಂಚಿನ ಅಂಕೋಲ ಮುಟ್ಟ ಬರ್ಪುಂಡು ಸುಮಾರು ಒಂಜಿ 4 ಜಿಲ್ಲೆಂದಕ್ಕೆ ಸೇರುಂಡು ತುಳುನಾಡಿಗೆ ಅಂಚಾಯ್ತಾತ್ ಒಂಜಾತ್ ಎನ್ಮನೆ ಪರಿಚಯದಾಗ ಸೇರೋಡು ಪನ್ಪುನ ಹೋರಾಟ ಕನ್ನಡದ ಒಟ್ಟಿಗೆ ನಮ್ಮಲ ತುಳು ಭಾಷೆ 2000 ವರ್ಷ ಇತಿಹಾಸ ಒಪ್ಪನ ಈ ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ಪನ್ಪುನ ಹೋರಾಟ ನಿರಂತರ ನಡತೊಂದು ಬರೊಂದುಂಡು ಬಂದಲೆ ವಿಶೇಷವಾದ ಈ ನಮ್ಮ ಹೋರಾಟದ ಸಮಿತಿಯಲ್ಲಿ ಪೂರ ಸೇರೊಂದು ಈ ನಮ್ಮ ಜಿಲ್ಲೆದ ಪುದರ್ ಮಂಗಳೂರು ಮನ್ಪೋಡು ಪನ್ಪುನಂಚಿನ ಭಾರಿ ಮಲ್ಲ ಸ್ವರ ದಿರ್ತದ ನಮಕ್ ತೋಜೊಂದುಂಡು ಈ ಒಂಜಿ ಮಂಗಳೂರು ಜಿಲ್ಲೆದ ಪುದರ್ ಮಂಗಳೂರು ಆವಡೊಂದಿತ್ತಂಡ ನಮ್ಮ ಶಾಸಕರ ನಕಲು ನಮ್ಮ ಸಂಸದರ ನಕಲು ನಮ್ಮ ಪೂರ ಜನಪ್ರತಿನಿಧಿ ನಕಲು ಒಟ್ಟಿಗೆ ನಮ್ಮಲ ಮಾತೆರ್ಲ ಮುಲ್ಪದಕಲು ಸೇರೊಂದು ಒಂಜೇ ಸ್ವರಟ್ ಈ ಜಿಲ್ಲೆದ ಪುದರ್ ಮಂಗಳೂರು ಆವಡು ಪನ್ಪುನ ಹೋರಾಟಕ್ಕೆ ಕೈ ಜೋಡಿಸೋನ ಮಸ್ತ್ ಅಗತ್ಯ ಉಂಟು ಬಂದಿಲ್ಲ ನಿಖಲ್ಡ ವಿನಂತಿ ಮಂತೊಂದುಲ್ಲೆ ದಯಮಂತದ ನಮ್ಮ ಮಾತೆರ್ಲ ಒಂಜಾತ್ ಸೋಷಿಯಲ್ ಮೀಡಿಯಾ ನಮ್ಮ ಮಾತೆರ್ಲ ಇತ್ತಿನಿರ್ದಾದ ನಮಕ್ ಪೋದು ಪಂಡ್ರಾಯ್ಜಿನ ನಮ್ಮ ಸಾಮಾಜಿಕ ಜಾಲತಾಣ ಸೋಷಿಯಲ್ ಮೀಡಿಯಾಡ್ ಸರಕಾರಗ ಮುಟ್ಟುಲಕ ಈ ಜಿಲ್ಲೆದ ಪುದರ್ ಮಂಗಳೂರು ಪನ್ಪುನ ಆವಡು ದಯಪಣ್ಣಗ ದಕ್ಷಿಣ ಕನ್ನಡ ಜಿಲ್ಲೆ ಪನ್ಪುನಂಚಿನ ಪುದರ್ ನಂಗೆ ದಾಯ ಬೈದಿನಿಂದ ಏಟಕ್ಕೆಂಡೆಲ್ಲ ಗೊತ್ತಿಜ್ಜಿ ದುಂಬು ಬ್ರಿಟಿಷರ್ನ ಸಂದರ್ಭ ಪೋರ್ಚುಗೀರ್ನ ಸಂದರ್ಭ ಪೋರ್ಚುಗೀಸ್ ನಕ್ಲಿ ಇಡೇ ಬತ್ತದ ಒಂಜಾತ ಟ್ರೇಡ್ ಮನ್ಪೇರೆ ವ್ಯಾಪಾರ ಮನ್ಪೇರೆಗೋಸ್ಕರ ಸೌತ್ ಕೆನರಾ ನಾರ್ತ್ ಕೆನರಾ ಪನ್ಪುನಂಚಿನ ಪುದರ್ ದೀತೆ ರತ್ತಂದೆ ಬೊಕ ಉವೇ ಕಾರಣಗ ಮುಲ್ತ ಪುದರ್ ಸೌತ್ ಕೆನರಾ ನಾರ್ತ್ ಕೆನರಾ ಹತ್ತು ಪನ್ಪುನ ಪಾತಿರ ಪಂಡ್ರೆ ಇಚ್ಛೆ ಪಟ್ಪೆ ಕಾಲಕ್ರಮೇಣ ಅಕಲ್ನ ರೂಲಿಂಗ್ ಕಮ್ಮಿ ಆಗಿ ಕೂಡಲೇ ಮೊಘಲೇರು ಬತ್ತುಪ್ಪೇರು ಬೇತೆ ಅರಸೇರು ನಕಲಿ ಬತ್ತದಾಯ ಬೊಕ್ಕ ಹೌದು ನಮ್ಮ ಸ್ವಾತಂತ್ರ್ಯದ ಬೊಕ್ಕ ದಕ್ಷಿಣ ಕನ್ನಡ ದಾಯ ಅನುಗೊತ್ತಿಜಿ ನಮ್ಮ ಕರ್ನಾಟಕದ ದಕ್ಷಿಣದಂತೂ ನಮ್ಮ ಇಜ್ಜ ಸೂರ್ಯ ಅಸ್ತಾಪನಂಚಿನದಾಗ ಒವೇ ಕಾರಣಗ ಕರ್ನಾಟಕದ ದಕ್ಷಿಣ ಹತ್ತು ಒವೇ ರೀತಿಗಳ ಈ ನಮ್ಮ ಜಿಲ್ಲೆದ ಪುದರು ದಕ್ಷಿಣ ಕನ್ನಡ ಆಯರ ಸಾಧ್ಯನೇ ಇಜ್ಜಿ ಪನ್ಪುನ ಪಾತ್ರ ಈ ಒಂಜಿ ಎಡ್ಡೆ ಒಂಜಿ ಪೊರ್ತುಡು ಎಡ್ಡೆ ಜಾಗಡ್ ಪಂಡ್ರೆ ಇಚ್ಛೆ ಪಡ್ಪೆ ಬಂದಲೆ ಮಂಗಳೂರು ಪನ್ಪುನಂಚಿನ ವಿಚಾರ ದುಂಬುದ ವಿಜಯನಗರದ ಅರಸೇರ್ ನಕಲ್ನ ಕಾಲಡ್ಲ ನಮ್ಮ ಈ ಒಂಜಿ ಭಾಗದ ಪುದರ್ ಮಂಗಳೂರು ಪನ್ಪುನಂಚಿನ ವಿಚಾರ ಅಪಗಲ ಬೈದಿನ ಐತ ಪುಸ್ತಕಲೆಂದೆತ್ತು ಓದುನ ನಂಗೆ ಗೊತ್ತಾಪುಂಡು ಅಪ್ಪೆ ಮಂಗಳಾಮ್ಮನ ಪುದರ್ಲ ಉಪ್ಪುನಂಚಿನ ಪುದರ ದಯಮಂತದ ನಮ್ಮ ಮಾತೆರ್ಲ ಈ ಜಿಲ್ಲೆದ ಪುದರ ದುಂಬುದ ದಿನಟ್ ನಮ್ಮ ಬೆಂಗಳೂರು ನಮ್ಮ ಬೆಂಗಳೂರು ಅಂಚಿನ ಪುದರಲ್ನ ಸೌತ್ ಬೆಂಗಳೂರು ಮಂತಿರ ನಂಗೆ ಮಾತ್ರೆಗಳ ಗೊತ್ತುಂಟು ರಾಮನಗರನ ಸೌತ್ ಬೆಂಗಳೂರು ಪಣ್ಣ ಮಂತದೇರು ನಮ್ಮ ಜಿಲ್ಲೆದಲ್ಲ ಪುದರ ಉಡುಪಿಯಿಂದ ಮಂತದೇರು ಉಡುಪಿದ ಒಂಜಿ ಜಾಗದ ಪುದರ್ ಮಂಗಳೂರು ದಕ್ಷಿಣ ಕನ್ನಡದಲ್ಲ ಪುದರ್ ಮಂಗಳೂರು ಆವಡು ಬೇತೆ ರೀತಿಯಲ್ಲಿ ಕೆಲವೇರು ದಾಯ ಆವಡು ಪಂಪುನ ಪ್ರಶ್ನೆ ಪಂಡ ಒವೇ ಒಂಜಿ ಎಡ್ಡೆ ಬೇಲೆ ಆವಡು ಒಂಜಿ ಆತ್ ನೆಗೆಟಿವ್ ಬರೋಡ್ ಆಪುಂಡು ನೆಗೆಟಿವ್ ಬರೋದುಂಡು ಐಕ್ ಅರ್ಥ ಇಜ್ಜಿ ಆಂಡ ನಮ್ಮ ಇನ್ನು ಒಯ್ನಕ್ ಏನಂದೆ ನಮ್ಮ ಜಿಲ್ಲೆದ ಪುದರ್ಲ ಮಂಗಳೂರು ಆವಡು ಪನ್ಪುನ ಒಂಜಿ ಪಾತಿರ ನಮ್ಮ ಮಾತಿರ್ನಲ್ಲ ಬಾಯಿಡು ಬರೋಡು ಬಂದುಲೆ ಪನ್ಪುನ ಪಾತಿರ ಪಣೊಂದು ನಿಖಿಲ್ಡ ಮನವಿ ಮಂದೊಂದು ದುಂಬುದ ದಿನಟ್ ಮನವಿಲಿ ನಮ್ಮ ಕೊರ್ತ ಬೇಗೋಡು ಪುದರ್ ಮಂಗಳೂರು ಆಪುಂಡು ರಾಜ್ಯ ಸರ್ಕಾರಗಳ ಕೊರ್ತುಂಡು ನಮ್ಮ ಶಾಸಕರ ನಕಲಿ ಸಂಸದರ ನಕಲಿ ಮಾತಿರ್ಲ ನಮ್ಮ ಪರವಾದ ಉಳ್ಳೇರು ನಿಖಿಲ್ನ ಮಾತಿರ್ಲ ಒಂಜಿ ಒಟ್ಟಿಗೆ ಒಂದು ಮಾತಿರ್ಲ ನಮ್ಮ ಜಿಲ್ಲೆದ ಪುದರ್ ಮಂಗಳೂರು ಆಪುಂಡು ಅಂಚಿನ ಹೋರಾಟಗ ನಿಖಿಲ್ ಮಾತಿರ್ಲ ಸೇರೋಡು ಪಂಡ ಪಾತಿರ ಪಣೊಂದು ಇನ್ನಿತ ದಿನಟ್ ಏನನ್ ಲೆತ್ತದ ಎಂಕ ರಡ್ಡು ಪಾತಿರ ಅವಕಾಶ ಮಂತ್ ಕೊರ್ನೆಕ್ ನಿಖಿಲಿಗೆ ಮಾತಿರಗಳ ಧನ್ಯವಾದ ಅರ್ಪಿಸೋದು ಅಭಿನಂದನೆ ಸಲ್ಲಿಸೋದು ಆ ದೇವರನ ಆಶೀರ್ವಾದ ನಿಖಿಲೆ ಮಾತಿರ ಮಿತ್ತು ಉಪ್ಪಡು ಪಂಪುನ ಪಾತಿರ ಪಣೊಂದು ಎನ್ನ ರಡ್ಡು ಪಾತಿರಂದು ಉಂತ ಒಂದುಲ್ಲೆ ಜೈ ಹಿಂದ್ ಜೈ ತುಳುನಾಡು ಜೈ ಮಂಗಳೂರು ಸಲ್ವಿಲು ಕೆಲವೊಂದೇ ಪಡಿಲಕ ನಮ್ಮ ತುಳು ಭಾಷೆಗೆ ನಮ್ಮ ಪುರ್ಬಟ್ಟ ಅವೊಂದುಂಡು ಅವೊಂಜಿ ಪುದರ್ ಒರಿಪೆರೆ ಬೋಡದು ನಮ್ಮಲ ಖಂಡಿತವಾದ ಬಲ ದಿಂಜಾಗ ಈ ಪುರ್ತದ
ಪಾತೆರೆಗಾರಿಗೆ ಸುಲ್ಮಿನ ಸಂದಾಯಿತ ಮಲ್ತೊಂದು ನನ್ನ ಪ್ಲೇಸದ ಅಕೇರಿದಂಚಿ ಬರುದಿಲ್ಲ ಚಾವಡಿದ ಬಾಮುಡುಪುನ ಚುತ್ತಿನ ಮಾತ ಬಿನ್ನೆರೆಗಳ ಸುಲ್ಮಿನ ಸಂದಾಯಿತ ಮಲ್ಪೆರಬಲ್ಲೆರೆ ಯಾನೆ ನಮ್ಮ ಬಾಲಕೃಷ್ಣನನ್ನು ವೇದಿಕೆದ ಮಿತ್ ಅತಿಥಿ ಪತ್ರಿಕೆದ ಮಾಲಕರು ಸಂಪಾದಕರು ಬಾಲಕೃಷ್ಣನೇ ವೇದಿಕೆದ ಮಿತ್ ಬತ್ತದೆ ಮಾತೆರೆಗಳ ಸುಲ್ಮಿನ ಸಂದಾಯಿತ ಮಲ್ಪೋಡು ಮಾಡಿದ ಭಿನ್ನಯ ಇರಿತ ಪುರ್ಲಲೇಸಿಡೆ ಮತ್ತೆ ತಡಾಣ್ಲ ಬತ್ತದು ನಮ್ಮೊಟ್ಟಿಗೆ ಪುರ್ಲ ಪಾತ್ರೆಗೆ ಸಹಕಾರ ಮಲ್ತಿನ ನಮ್ಮ ಶಾಸಕರಿಗೆ ನಮ್ಮ ಮಾತಿನ ಬರೋದು ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಆತ್ಮೀಯರೇ ನಮ್ಮ ಮಾಜಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಕದ್ರಿ ಪದವು ವಾರ್ಡ್ದ ಅಭಿವೃದ್ಧಿ ಅಧಿಕಾರಿಯರು ನಮ್ಮ ಕ್ಷೇತ್ರದ ಭಕ್ತರ ಜಯನಂದ ಅಂಚನ್ ಮೇರೆಲ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ರಾಜೇಶ್ ಕೊಟ್ಟಾರ್ಲು ಒಂತೆ ಪೂರ್ತುರ್ದು ದುಂಬು ಮುಲ್ತು ನಿರ್ಗಮನಾಯರು ನಮ್ಮ ಲೆಪ್ಪುಗೋ ಕೊಡ್ದು ಬೈದ ಅರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಮೋಹನ್ ಪಚ್ಚನಾಡಿ ಅವ್ರನ್ನ ಕೆಲವಾರು ಪಾತ್ರದ ಮುಖಾಂತರವಾದ ನಮ್ಮ ಕೆಲವು ಮಾಹಿತಿನ ಕೊಡ್ತಾರೆ ಅರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ನಮ್ಮ ಮಾತೇರ್ನಲ್ಲ ಕೊಟ್ಟಿಗೆ ಕೊರ್ಲಿ ಮಾತಾಡಲ್ಲ ಕಂಡದಾಯ್ತು ನಮ್ಮ ಮಾತೇರ್ನಲ್ಲ ಮೋಕೆದ ಬಾಲಕೃಷ್ಣ ಕುಕ್ಕಿಯನ ಬಂದಲ್ಲಿ ಶ್ರೀ ಜುಮಾದಿ ಮಠ ದೇವಸ್ಥಾನ ಅಧ್ಯಕ್ಷ ಅರೆಗ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಶೇಖರ್ ಪೂಜಾರಿ ನಮ್ಮ ಪದವಿನಂಗಡಿ ಯೂತ್ ಕ್ಲಬ್ದ ಅಧ್ಯಕ್ಷರು ಅರೆಗ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಆತ್ಮೀಯರೇ ಡಾಕ್ಟರ್ ಮಮತಾ ಶೆಟ್ಟಿ ಅರೆಗೋರ ನಮ್ಮ ಜೋರಾದ ತಾಟಿ ಪಡೆದು ಗೌರವ ಮಲ್ಪೋಡು ಬೇಗಂದ ಕೇಂಡ ಯಾನಲ್ಪ ಕುಲೊಂದು ಪುನಃ ಆಲೋಚನೆ ಮಲ್ಪಡು ಮೇರೆ ಈತು ಪಾತಿರ ಇருந்து ವಿದ್ಯಕ್ಕ ಬಕ್ಕ ಪ್ರಿಯ ಹರೀಶ್ ಬೇತೆ ಬೇತೆ ಸಂಘಟನೆ ಮಸ್ತ್ ಕೆಲಸವನ್ನು ಮಲ್ತೊಂದು ಅಲ್ಪ ಅಲ್ಪ ಪಡೆಯುನಂಚಿನ ಅನುಭವದ ಕಾರಣ ನಡೆದು ಅಕ್ಲರ್ದು ಪಾತಿರದ ನಿರೀಕ್ಷೆ ಇರ್ತದೆ ಅಂಡ ಒಂಜಿ ಚಾನಲ್ದ ಪ್ರಮುಖರಾದಿತ್ತದು ಬೊಕ ಅರ್ನ ಪ್ರಾಯೋಗು ಮೀರಿದಿನಂಚಿನ ಪಂಡ ನಮ್ಮ ಮಲ್ಲ ಪ್ರಾಯದಕುಲು ಆಟಿದ ಬಗ್ಗೆ ಪಾತೆರನ ಸಹಜ ದಯಪಂಡ ಅಕ್ಲ ಕಷ್ಟದ ದಿನಕುಲು ಅಕಲು ಜೀವನ ಮಲ್ತಿನ ಅನುಭವದ ಪಾತೆರಲು ಉಪ್ಪುಂಡು ಅಂಡ ಮಮತಾ ಶೆಟ್ಟಿ ಅರ್ನ ಬಾರಿ ಪುರ್ಲ ಪಾತೆರದ ಒಟ್ಟಿಗೆ ತನಕ ಅನುಭವ ಬಾರಿ ಉಂಡು ಬನ್ನಿ ತಿಳಿಪದು ಕೊಡ್ತಾರೆ ನಂಕ್ಲ ವಿಶೇಷ ಮಾಹಿತಿನ ಕೊಡ್ತಾರೆ ನಮ್ಮ ಅಭಿಮತ ಚಾನಲ್ದ ಆಡಳಿತ ಪಾದರು ಡಾಕ್ಟರ್ ಮಮತಾ ಶೆಟ್ಟಿ ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಡಾಕ್ಟರ್ ಪ್ರಿಯಾ ಹರೀಶ್ ನೆಗಡೆ ಪನ್ಲೇಖನೆ ಆರ ದೇಶ ವಿದೇಶಗಳು ನಿರೂಪಕಿಯಾದುಲ್ಲೇರು ವಿಶೇಷವಾದ ಡಾಕ್ಟರೇಟ್ ಪದವಿಲ ಪಡೆಯನ್ನಾರು ಅರ್ಲ ಎಡ್ಡ ವಿಚಾರದೊಟ್ಟಿಗೆ ನಮಗೆ ಸಹಕಾರ ಮಾಡಿದ ಅರೆಗ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ವಿದ್ಯಾ ರಾಕೇಶ್ ಅರೆಗ್ಲ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಉಮೇಶ್ ಕೆ ಬೊಕ್ಕ ನಮ್ಮ ದೀಪ್ ಕಿರಣ್ ಸಾಲಿಯನ್ ಆತನ ಬಗ್ಗೆ ಸತೀಶ್ ಅಣ್ಣ ಕಡೆ ಎಡ್ಡ ರೀತಿಯ ವಿಚಾರವನ್ನು ತಿರುಪದು ಕೊಡ್ತೇವೆ ನಮ್ಮ ಕ್ಷೇತ್ರಕ್ಕೆ ಭಾರಿ ಅಗತ್ಯವಾದ ಮಲ್ಲ ಸೇವೆ ನಿರಂತರವಾದ ಕೊರೊಂದು ನಮ್ಮ ಈ ಕ್ಷೇತ್ರದ ಕೆಲಸನ ಭಾರಿ ಪುರ್ಲಾಪಿನಲ್ಪ ಸಹಕಾರ ಮಲ್ತೊಂದಿಲ್ಲ ಅಕ್ಲೆ ಜೋರಾದ ತಾಟಿ ಪಟ್ಟದು ಅಭಿನಂದನೆ ಮಲ್ಪಡಕ್ಲೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ತಿಪ್ಪೇಶ್ ಅಮೀನುಲ್ಲೇರು ಅರೆಗ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ನಮ್ಮ ಬಂದಲೆ ಶ್ರೀ ಜುಮಾದಿ ಬಂಟ ದೇವಸ್ಥಾನದ ಮುಂಡ ಪೂಜಾರಿ ಜಗದೀಶ್ ಮುಂಡ ಪೂಜಾರಿ ಮೆರೆಗ್ಲ ನಮ್ಮ ಮಾತೇನಲ್ಲ ಪರವಾದ ಆತ್ಮೀಯವೇನಂಚಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ನಮ್ಮೊಟ್ಟಿಗೆ ಕಿರಣ್ ಕುಮಾರ್ ಕೋಡಿಕಲ್ ಉಲ್ಲೇರು ಕೋಡಿಕಲ್ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ನಗರ ಪಾಲಿಕೆ ಸದಸ್ಯರು ಅರೆಲ್ಲ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಸಂದೀಪ್ ಒಂದೆಲಿತ್ತೆ ಒಂತೆ ತಡ ಅದು ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು ನಮಗೆ ಗೊತ್ತುಂಡು ಪದಂಗಡಿ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಈ ವರ್ಷದ ಅಧ್ಯಕ್ಷರಾರು ಅರೆಗೂ ಮಲ್ಲ ಜವಾಬ್ದಾರಿ ಉಂಟು ನನ್ನ ಚೌತಿ ಬರೆಯರ ಒಂತ ದಿನ ಒಪ್ಪುನು ಈಜಿನ ಸಮಯಕ್ಕೆ ಸರಿಯಾದ ಓಲ್ ಕಾರ್ಯಕ್ರಮ ಮಾಡಲು ಉಪಸ್ಥಿತರುಪ್ಪೇರು ಇನಿ ಅರ್ನ ಜವಾಬ್ದಾರಿದ ಕಾರಣ ಒಂದು ತಡಾದ ಬೈದಿ ಒಂದು ಯಾನು ಎನ್ನುವೆ ಆನ್ಲ ಸತೀಶಣ್ಣನ ಮಿತ್ತು ನಮ್ಮ ಕ್ಷೇತ್ರದ ಮಿತ್ತು ವಿಶೇಷವಾದ ನಮ್ಮ ಮಾತಿನಲ್ಲ ಮಿತ್ತು ಪ್ರೀತಿ ವೇದಿನಂಚಿನ ಗಣೇಶೋತ್ಸವ ಸಮಿತಿ ಅಧ್ಯಕ್ಷರು ಸಂದೀಪ್ ಒಂದೇಳು ಮೆರೆಗ್ಲ ನಮ್ಮ ಮಾತಿನಲ್ಲ ಪರವಾದ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಎಲ್ಲ ಒರಿಯರ ಇದ್ದದ್ದು ವೇದಿಕೆ ಪುನಕ್ಲೆಗ್ ಆಂಡ್ ಎದುರುಡಲೆ ಯೂಟ್ಯೂಬ್ ನೇರ ಪ್ರಸಾರ ಒಂದುಂಡು ಅಣ್ಣ ನಿಕ್ಲೆಗ್ಲ ಏಗ್ಲ ಮಾತೇನಲ್ಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪ ಧ್ವನಿವರ್ಧಕ ಮೂಲಕವಾದ ಸಹಕಾರ ಮಲ್ತೊಂದು ಪುನಂಚಿನ ಮಾತ ಬಂಧುಲೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಕ್ಷೇತ್ರದ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ನಡಪು ಅಲ್ಪ ಸಹಕಾರ ಮಲ್ತೊಂದುಲೆ ರೆಕಾರ್ಡ್ದಿಂಚ ಸತೀಶನಲ್ಲಿ ಪುನಗ ಪಾರೊಂದು ಬರ್ಪಿನಿ ಪೂಪಿನ ಮಲ್ದ ಕೆಲಸನ ಮಲ್ತೊಂದುಲೇರು ಕ್ಷೇತ್ರದ ಮಾತ ಸ್ವಯಂ ಸೇವಕರಿಗಳ ಆತ್ಮೀಯವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಕಾರ್ಯಕ್ರಮ
ಪೊರ್ಲಾಪಿನಲ್ಪ ನಮಕ್ ವಿಶೇಷವಾದ ಜನಕ್ಕಲ್ ಅಗತ್ಯ ಉಂಡು. ಡಾಕ್ಟರ್ ಮಮತಾ ಶೆಟ್ಟಿ ಪಾತ್ರೆನಾಗ ಫುಲ್ ಜನ ಇರು ಅಂಡ ಬೆತೆ ಬೆತೆ ಐತಾರ ಬೆತೆ ಬೆತೆ ಕಾರ್ಯಕ್ರಮ ಪುಣ ಆಂಡಲ್ಲ ಅವೇನು ಪೂರ ಬುರ್ದು ಈ ಕಾರ್ಯಕ್ರಮ ಪೂರ್ಣ ಪ್ರಮಾಣದ ಉಪಸ್ಥಿತರು ಪುನಂಚಿನ ಮಾತ ಬಂಧುಲೆಲ್ಲ ಆತ್ಮೀಯವಾದ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮನ ಬಾರಿ ಪುರ್ಲ ಕಂಠಡೆ ನಿರೂಪಣೆ ಮಲ್ತಿನಂಚಿನ ಪ್ರಖ್ಯಾತ ನಿರೂಪಕರಾಯಿನಂಚಿನ ಲಕ್ಷ್ಮೀಶ ಸುವರ್ಣರೇಗಳ ವಿಶೇಷವಾದ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಮಾತೆರೆಗಳ ನಟರಾಜ್ ಪಚ್ಚನಾಡಿ ಮೆರೆಗ್ಲ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಪ್ರಾರ್ಥನೆಯನ್ನು ಬಾರಿ ಪೊರ್ಲುಡು ನಡಪೋನೆ ತೊಟ್ಟಿಗೆ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊನ್ನಂಚಿನ ಸುಧಾಕರ್ ಅಂಚನ್ ಪಚ್ಚನಾಡಿ ಮೆರೆಗ್ಲ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಮಾತ ಬಂಧುಲೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಈ ಸಭಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿಂದಿ ಒಂದುಲ್ಲ ಮಾತೆರೆಗ್ಲ ವಿಕ್ಕಿ ಜಪ್ಪಿನ ಮಗರು ದಯಮಲ್ತೋರ ವೇದಿಕೆಗೆ ಬರ್ತದೆ ಸತೀಶ್ ಬಂದಲೆ ಮೆರೆರ್ದೆ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪೋಡು ಇನಿ ಫೋಟೋಗ್ರಾಫರ್ ಇಜ್ಜೇರು ಆರು ಅಪಗಪಗ ಲಕ್ಕೊಂದು ಬರ್ತದೆ ಈ ಕಾರ್ಯಕ್ರಮದ ಫೋಟೋ ದೆಪ್ಪುನ ಮೂಲಕವಾದ ಈ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊಡ್ತಾರೆ ಅರೆಗ್ಲ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ಮಾತೆರೆಗ್ಲ ಒನಸದ ವ್ಯವಸ್ಥೆ ಉಂಡು ಆಟಿ ತಿಂಗಳು ನಮ್ಮ ದಾದಪೂರ ತಿನಿಯರೇನು ಮಲ್ಪೋನ ಅವೇನು ಪೂರ ಮಲ್ತದೆ ನಮ್ಮ ಪ್ರದೇಶದ ಬೇತೆ ಬೇತೆ ಪ್ರದೇಶದ ಪೊಂಜೋಲಿನಿ ನಮಕಾದ ಕನ ಇದೇರು ಅವೇನು ಮಾತೆರೆಲ್ಲ ಸ್ವೀಕಾರ ಮಲ್ತೊಂದು ಈ ಕ್ಷೇತ್ರದ ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹಕ್ಕೆ ಪಾತ್ರ ಅವಡೊಂದು ಪನೊಂದು ಈ ಸಭಾ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿಂದಿ ಒಂದುಲ್ಲ ಸೊಲ್ಮೆಲು ಬಾಲಕೃಷ್ಣನ ಅಜನೆ ಚಾವಿಡದ ಬಾಮೂಳು ಪುನಚಿತ್ತಿನ ಮಾತ ಬಿನ್ನೇರ್ನ ಕುಲ್ಲ ದೈದಿದೆ ಅಲ್ಪ ಆಟಿದ ತೆನಸುಲು ಬೈದಂಡೆ ಅವಿನೆ ನಿಕುಲು ಐತ ಸಬಿತ್ತು ಓಡು ಪನ್ಪುನಚಿತ್ತಿನ ಬಿನ್ನಯ ದೈದಿದ ಆಟಿದ ತೆನಸುಲದ ಜಾತ ರುಚಿನ ನಿಕುಲು ತೂನೋಡು ತಿನ್ನೋಡು ಐಟೆ ரெண்டு விசேஷமான சித்தின தெனஸ்லேಗೆ நமக்கு இனாமு பட்டருள்ள ಮೊದಲ ನನ್ನ ವೇದಿಕೆಡೆ ಮಾತ ನಿರೀಕ್ಷೆ ಪ್ರಕಾತ್ಮ ಚಿತ್ರ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಈ ವೇದಿಕೆಡೆ ನಡಪೆರೆ ಉಂಡು ಕುಡ್ಲ ಕುಸಾಲು ತಂಡ ಬಹುಶಃ ಇನಿ ರಾಜ್ಯ ರಾಷ್ಟ್ರ ಮಟ್ಟೋಡೆ ಅಂತಾರಾಷ್ಟ್ರೀಯ ಮಟ್ಟೋಡ್ಲ ಇಡೇನ ಮುಗರ್ತೆನೆ ಪಡೆಯಿನ ಚಿತ್ತಿನ ಒಂಜಿ ತಂಡ ಕುಡ್ಲ ಕುಸಾಲು ತಂಡ ಸುಮಾರಾತ್ ಇನಾಮುಲಿನ ಗೆನ್ನಿನ ಚಿತ್ತಿನ ತಂಡ ನಮ್ಮ ಮಾತ ಬಂಜಾರ ತೆಲಿಪಾರೆ ಉಪ್ಪುನ ಚಿತ್ತಿನ ತಂಡ ಶ್ರೋತ ಪುಷ್ಪರಾಜ್ ಬುಳ್ಳಾರು ತುಳು ಕನ್ನಡ ಚಲನಚಿತ್ರ ಕಲಾವಿದರೆ ಬಹುಶಃ ನಮ್ಮ ಬಹುಶಃ ಮಾರಿನ ಕಾಂತಾರ ಸಿನಿಮಾ ತೋದುಪ್ಪ ಮೊರಡಿ ಬತ್ತಿನ ಚಿತ್ತಿನ ಒಂಜಿ ಫ್ರಮ್ ಸೋ ಈ ಸಿನಿಮಾಡ್ಲ ಒಂಜಿ ಅದ್ಭುತವಾದ ಚಿತ್ತಿನ ಅಭಿನಯ ಮಲ್ತಿನ ಚಿತ್ತಿನಾರೆ ಅವತ್ತಂದ ಅವೇತೋ ತುಳು ಕನ್ನಡ ಸಿನಿಮಾಲಿಡ್ ಅಭಿನಯ ಮಲ್ತಿನ ಚಿತ್ತಿನ ಹಾಸ್ಯ ಕಲಾವಿದರೆ ಶ್ರೋತ ಪುಷ್ಪರಾಜ್ ಬುಳ್ಳಾರ್ ಸಾರಥ್ಯದ ಕುಡಂಜಿ ಕಲಾವಿದರೆ ತುಳು ರಂಗಭೂಮಿದ ಸಿನಿಮಾ ರಂಗದ ಹಾಸ್ಯ ಕಲಾವಿದರೆ ರವಿ ರಾಮಕುಂಜ ಮೇರ್ನ ಅಭಿನಯಡು ಅಶೋಕ್ ಬೇಕೂರು ಮೇರ್ನಲ ಅಭಿನಯಡು ಉಷಾ ದೇವರಾಜ ಮಗ ಮಾತ ಒಟ್ಟಿಗೂ ಅಭಿನಯ ಮಲ್ತೊಂದು ಪುನಃ ಚಿತ್ತಿನ ಕುಡ್ಲ ಕುಸಾಲು ತಂಡದ ತೆಲಿಕೆದ ಕಮ್ಮೆನ ಇತ ಒಂದೇ ಪೊರ್ತುಡೆ ಈ ವೇದಿಕೆಡೆ ನಡಪೆರೆ ಉಂಡು ಒನಸದ ವ್ಯವಸ್ಥೆ ಅಲ್ಪ ಸೈಡ್ದ ಮರ್ಗಿಲ್ದು ಮಲ್ತೊಂದ ಒನಸು ಮಲ್ತದೆ ಕೂಡ ಬತ್ತದ ಕಾರ್ಯಕ್ರಮ ನಿಕುಲು ಪಾಲ್ದೆ ತೊಲ್ನೆ ಐದ ಬುಕ್ಕ ನನ್ನ ತುಂಬುದ ಕಾರ್ಯಕ್ರಮ ನಡ್ಪುರದ ಕೊರ್ರೆ ಯಾನೆ ಚಲನಚಿತ್ರ ಕಲಾವಿದೆ ರಂಗಭೂಮಿದ ಕಲಾವಿದೆ ಮಿಮಿಕ್ರಿ ಕಲಾವಿದೆ ಶರಣ್ ಮಿಮಿಕ್ರಿ ಶರಣ್ ಮೇರಿನ ವೇದಿಕೆದ ಮಿತ್ ಎದುಕೊಂಡು ತುಂಬುದ ಕಾರ್ಯಕ್ರಮ ಆರು ನಡುಪುರದ ಕೊರ್ರೆ ಅಜನೆ ಇಳಿದ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಗಾಯಕರಾದ ವೈದಿನ ಚಿತ್ತಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಗಾಯಕರೇ ಶ್ರೋತ ರಾಮ್ ಕುಮಾರ್ ಅಮೀನುಲ್ಲೆರೆ ಅವರೆಲ್ಲ ಆತ್ಮೀಯವಾದ ಮೋಕೆಡು ಎದ್ಕೊಂಡೊಂದು ಮಿಮಿಕ್ರಿ ಶರಣ್ ಮೇರೆಗೆ ಅಂಜನೆ ಕುಡಂಜಿ ಗಾಯಕರೇ ಶ್ರೋತ ಪ್ರಶಾಂತ್ ಗಂಗನಾಡಿ ತುಳು ಸಿನಿಮಾಲೆಗೆ ಪದ ಬಂದಿನ ಚಿತ್ತಿನಾರೆ ತವೇತೋ ಕನ್ನಡ ಸಿನಿಮಾಲೆಗೆ ಆಲ್ಬಮ್ನ ಪದ ಬಂದಿನ ಚಿತ್ತಿನ ಪ್ರಶಾಂತ್ ಗಂಗನಾಡಿ ಲವ್ಲೆರೆ ಮಗಲಿ ಮಾತೆರೆಲ್ಲ ಮೋಕೆಡು ಎದ್ಕೊಂಡೊಂದು ದುಮ್ಮುದ ಕಾರ್ಯಕ್ರಮ ಅಕುಲು ನಡುಪುರದು ಕೊರ್ರೆ ಉಲ್ಲೇರಿ ಸೊಲ್ಮೇಲು ಮಾತೆರ್ಲ ಓನಸು ಮಲ್ಪಡು ಐದು ಬಕ್ಕ ಬದದು ಕೂಡ ಕಾರ್ಯಕ್ರಮ ಪಾಲು ಪಡೆಯೋಡು ಮಾಡಿದ್ರೆ ಈ ಕಡೆ ಭಿನ್ನ ಇತ್ತೊಂದುಲ್ಲ ಸೊಲ್ಮೇಲು
ಮೊದಲ ಹಿರಿತ ಕಾರ್ಯಕ್ರಮ ನಮ್ಮ ಮೂಲು ಕುಲ್ದು ತೂಪು ನಂಚುತ್ತಿನ ವ್ಯವಸ್ಥೆ ಉಂಡು ಆತ ತಂದೆ ಬರಂದಿ ನಕ್ಲೆಗೆ ಅಕುಲು ಇತ್ತಿನಲ್ಪನೆ ಕುಲ್ದು ತೂಪು ನಂಚುತ್ತಿನ ವ್ಯವಸ್ಥೆ ಪಂಡ ಈ ಕಾರ್ಯಕ್ರಮ ಸೀದಾ ಪ್ರಸಾರ ಅವೊಂದುಂಡು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡು ಮನೆ ಗೊತ್ತು ಬಂದಲೇನತ ಆಟಿಡೊಂಜಿ ದಿನತ ಈ ಲೇಸು ಸೀದಾ ಪ್ರಸಾರನ ಮಲ್ತುಕೊರಂದು ಪುನಚಿತ್ತಿನ ನಮ್ಮ ಕರಾವಳಿದ ಒಂಜಿ ಎಡ್ಡ ನೇರ ಪ್ರಸಾರ ತಂಡ ನಮ್ಮ ಮೀಡಿಯಾ 24x7 ಈ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಸೀದಾ ಪ್ರಸಾರ ಆವೊಂದುಂಡು ಐತ ಮಾಲಕರೇ ಜಗದೀಶ್ವರನ ಮೊಟ್ಟುಗುಲೇರೆ ಜಗದೀಶ್ವರವರ ದೈದಿದ ವೇದಿಕೆಗೆ ಬರೋಡು ಒಂಜಿ ಮಾನಾದಿಗೆನ ದತ್ತ ನೋಡಬಾರದು ಅಕ್ಲೆಲ್ಲ ಈ ಪುರ್ತುಗು ನಮ್ಮ ನಿಂಬು ಮಲ್ತೊಂದು ಅಕ್ಲೆಗೆ ಬೊಕ್ಕ ನಮ್ಮ ಮಾನಾದಿಗೆನ ಸಂದೇಹ ಇರವಿಲ್ಲ ಒನಸು ಅದು ವೇದಿಕೆಗೆ ಬರ್ತದೆ ವೇದಿಕೆದ ಎದುರದ ಮೇಕೆ ಬರ್ತದೆ ಕಾರ್ಯಕ್ರಮ ಪಾಲ್ದೆತ್ತು ನೋಡು ಕುಡ್ಲ ಕುಸಾಲ್ ತಂಡ ಉಂಡು
ದೈವಸ್ಥಾನ ಮಂದಿರ ಕರಡಿ ದೇವಸ್ಥಾನ ಬಸದಿ ಮಸೀದಿ ಇಂಗ್ರೇಜಿ ಮೂಲಕ ನಾಗಬನ ಬಸದಿ ಮಸೀದಿ ಇಂಗ್ರೇಜಿ ಮೂಲಕ ನಾಗಬನ ತುಳುವೆರಿ ಬೂಡು ಈ ತುಳುನಾಡು ಗಂಗ ತಾರೆ ತಾರೆ ಬಾರಿ ಸುತ್ತಲ ಕಾಡು ಕಂಡ ಕರೆಟವೋ ಬೇಲೆ ಪಾಡ್ತನನ ಕೇನಿ ಕಂಡ ಪುಣಿತ ಮಣ್ಣ ಜೋಕೊಲಿನ ಬೆನ್ನಿ ಕಂಡ ಕರೆಟವೋ ಬೇಲೆ ಪಾಡ್ತನನ ಕೇನಿ ಕಂಬುಲದರ್ಲು ಬಲಿತರಟ್ಟಾಡ ನೇಸಾನಿ ಇಂಬುಲ ನಿತ್ಯ ದೈವದ ನಡೆಟ ನರಮಾನಿ ತುಳುವೆರಿ ಬೂಡು ತುಳುನಾಡು ಗಂಗ ತಾರೆ ತಾರೆ ಬಾರಿ ಸುತ್ತಲ ಕಾಡು ತುಳುನಾಡೆ ಪೊರ್ಲು ತಿರಿಯೊಡೈತ ತಿರ್ಲು ತುಳುನಾಡೆ ಪೊರ್ಲು ತಿರಿಯೊಡೈತ ತಿರ್ಲು ತುಳುವೆರಿ ಬೂಡು ಈ ತುಳುನಾಡು ಗಂಗ ತಾರೆ ತಾರೆ ಬಾರಿ ಸುತ್ತಲ ಕಾಡು ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಲೇ
ಹಲೋ ಯಶೋ ಹಲೋ ಹಲೋ ರಾಜೇಶ್ ಹಾಂ ಯಶೋ ಹಾಂ ಬಂತ ಹಾಂ ಬರಡು ಓಕೆ ಓಕೆ ಹಾಂ ಹಾಂ ಸರಿ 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 ಅಲ್ಲಿ ತಿರ್ಗಿದೆ ಬಲೆ ಹಾಂ ಹಾಂ ಪುಷ್ಪಣ್ಣ ಹಾಂ ರಿಜನ ನಮ್ಮ ಪೈನ ನಾನು ಒಂದು 1 hour ಉಳ್ಳೆ 1 hour Check this mic testing 1 2 3 test check how test testing hello check ಮೊದಲೇ ನನ್ನ ಮುಂದೆ ಬರ್ತದೆ ತಿಳಿಕದ ಕಮ್ಮಿನ ಕಾರ್ಯಕ್ರಮ ಶುರು ಆಗಿರುವುದು ಕಳೆದ ನಗಲು ತವರ ಹೊಂದಿದ್ದಾರೆ ಅದರೊಟ್ಟಿಗೆ ಆಟದ ನಿಟ್ಟಿನಟ್ಟು ಆಟದ ಜಾತೆ ತುಳುನಾಡದ ಪುನಃಸಲಿನ ಮಾತ ಕಾಣ್ತದೆ ನಂಗೆ ಮುಟ್ಟಬೇರೆ ಐಟೆ ಅಜತ್ತದ ರಡ್ಡು ಇನಾಮು ನಮ್ಮ ಕೊಡ್ಪಾಯ್ತೊಟ್ಟಿಗೆ ವಿಶೇಷವಾದ 3 ಜನ ಒಂದು ಇನಾಮು ತಿಕ್ಕರುಂಡು ಇನ್ನೇನು ಲತ್ತದ ತೊಂಕು ತೆಗ್ಗಳಿಗೆ ಅಜತ್ತೆ ಮಂದಿನಕ್ಕಳು ನಮ್ಮೊಟ್ಟಿಗೆ 2 ಜನ ಉಳ್ಳೇರಿ ಒಂಜಿ ಐಡಿಯಲ್ ಕ್ಯಾಟರ್ಸ್ ನಮ್ಮ ರಾಜೇಶ್ ವೇದಿಕೆಯ ಮಿತ್ರರು ಮಗೊಂಜಿ ನಮ್ಮ ಸುನಿಲನ್ನೇ ಮಗಳು 2 ಜನ ನೇತ ತೀರ್ಪುಗಾರರಾಗಿದ್ದಾರೆ ಮಕ್ಕಳಿಗೆ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಗಳು ಶಾಲನ್ನು ಪಡೆಯುತ್ತದೆ ಅದೇ ಬಂದು ಮಾನಾದಿಗೇನು ಮಂತ್ಬೋಡು ಸ್ವಲ್ಪ ಸ್ವಾಮಿಗಳು ರಾಜೇಶ್ ಅಂಚನೆ ಸುನಿಲನ್ನ ಬಾರಿ ಪುಲ್ಲದ ತೀರ್ಪು ಎಂಕ್ಲೆ ಕೊಡ್ತಾರೆ 2 ಜನನೇ ಅಜತ್ತದ ಎಂಕ್ಲೆ ಕೊಡ್ತಾರೆ ಸ್ವಾಮಿಗಳು ಅತ್ಲಾಗೆ ಇನಾಮು ನಮ್ಮ ಹೊಂತ ಬರ್ತಾರೆ ಪಟ್ಟಾರಲ್ಲ ಐತ ಕಾರ್ಯಕ್ರಮನ ಶುರು ಮಾಡ್ತಂದಿಲ್ಲ ಕಲಾವಿದರೆ ತಯಾರಾಗ್ತಾರೆ ಸ್ವಾಮಿಗಳು check this hall this check ಸಾವಿರ ಸಮಯದ ಒಳ್ಳಾಲ್ತಿ ಪುರಳದಪ್ಪನ ಆಶೀರ್ವಾದ ನಟ್ಟೊಂದು ಈ ಕ್ಷೇತ್ರದ ಅಧಿಪತಿ ಪೀಠದ ಸ್ಥಾಪಿತವೈನಂಚಿನ ನಮ್ಮೊಂದು ಗೊತ್ತಿನಂಚಿನ ಶ್ರೀಮಂತ ರಾಜಗುಳಿಗ ದೈವರಿಗೆ ಅಡ್ಡ ಬೋರೊಂದು ಅಂಚನೆ ಬಂದಲ ಮೂಡು ಮನೆ ಗೊತ್ತು ಕುಪ್ಪೆಟ್ಟು ಮುಂಜೊರ್ಲಿ ಅಂಚನೆ ಪರಿವಾರ ದೈವಲಿಗೆ ಮಾತರಿಗಳ ತೆರಣ ತಗ್ಗವಂದು ನಮಕ ಮಾತರಿಗಳು ಗೊತ್ತುಂಡು ಈ ತುಳುನಾಡನ್ನು ನಮ್ಮ ಬಾರಿ ಪೊರ್ಲು ಕಡಲಿಗೂ ಹೋಲಿಸಾವಾಗ ದಾಯಿಗೆ ಕಡಲಿಗೂ ಹೋಲಿಸಾವ ಬಂಡ ತುಳುನಾಡದ ಜಾಗನ ಲಪ್ಪೆರ ತಿಕ್ಕುಜಿ ಬಂದತ್ತು ತುಳುನಾಡದ ಜಾಗನ ಲಪ್ಪೆರ ತಿಕ್ಕನ ನಾಂಡಲ ತುಳುನಾಡು ಉಪ್ಪುನಂಚಿನ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ದಾದೊಂಡು ತುಳೆ ಒಂದು ನೋವೆಲ್ನ ನಮಕ್ಕೆ ಲಪ್ಪೆರೆ ತಿಕ್ಕುಜಿಗೆ ಅದು ಪೊರ್ಲುದ ನಾಡು ಇತ್ತನ ನನ್ನ ನಮ್ಮ ತುಳುವನಾಡು ಈ ತುಳುವನಾಡು ಒಂಜಾತು ತಿಂಗಳು ಆ 6 ತಿಂಗಳುಗಳ ಐತನ ಐನಂಚಿನ
ಒಂಜಿ ಪ್ರತಿಷ್ಠತೆ ಪನ್ಪುನಂಚಿನ ನಮ್ಮ ಈ ತುಳುನಾಡುಂಡು ಐಟ್ ನಮ್ಮ ಮಾತಿರ್ಲೇನಿ ಒಟ್ಟುಗಾತಿನಿ ಆಟಿ ತಿಂಗೊಳ್ದ ಬಾರಿ ಪುರ್ಲುದ ದಿನಟ್ ಆ ಆಟಿ ತಿಂಗಳು ದುಂಬುದ ಕಾಲಡಿ ಏತು ಪುರ್ಲುಡು ನಮ್ಮ ಹಿರಿಯಕಲು ಈ ಆಟಿ ತಿಂಗಳನ್ನು ಆಚರಣೆ ಮಲ್ತೊಂದಿತ್ತೇರೆ ಅಂಚನೆ ಅಕಲ ಭಂಗ ಬೇನದಾದೊಂಡು ಆಯ್ತ ಒಟ್ಟಿಗೆ ಅಕಲು ತಿನ್ನೊಂದಿತ್ತಿನಂಚಿನ ತಿಂಡಿ ತೆನಸದಾದೊಂಡು ತುಲೆ ಒಂದಿನ ಮಾತಿಲ್ಲ ನಮಕ್ ನೆನಪು ಮಲ್ಪರೆ ವರ್ಮಣೆ ಒಡ್ಸೆಡ್ ಬಂದಲ ಮೂಡು ಮನೆ ಗೊತ್ತು ನೆತ್ತ ಧರ್ಮದರ್ಶಿಲ ಐನಂಚಿನ ಸತೀಶ್ ಬಂದಲೆ ಮೆರ್ನ ನೇತೃತ್ವಡ್ ಅಂಚಿನ ಪೂರ ಕೂಟದ ಕಲ್ನ ಒಟ್ಟಿಗೆ ಆಟಿಡು ಒಂಜಿ ತಿನ ಪನ್ಪನಂಚಿನ ಈ ಸತಿಗೆ ವರ್ಮಣೆ ವರ್ಷ ಆತಂದು ಐಕೊಂಜಿ ಚೋರೈನ ಚಪ್ಪಾಳೆ ಕೊರಡೊಂದು ಏನೊಂದಿಲ್ಲ ಅದು ಪುರ್ಲುದ ಒಂಜಿ ದಿನನ ಆಟನ ನಮಗೋಸ್ಕರ ಮಲ್ತದು ಕೊಡ್ತೇವೆ ಆ ದಿನನ ನಮಕ್ ನೆಂಪು ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ನಮಕಿನಿ ಒಟ್ಟುಗಾತಂಡು ನಮಕ್ ಮಾತೆರೆಗಳ ಗೊತ್ತಿತ್ತಿಲ್ಲ ಕನೆ ತುಳುವನ ಅಡಬಡ ಅತ್ತಂದಾಂಡ ಭಾರತೀಯ ಸಂಸ್ಕೃತಿ ಆವಡ್ ಒವೇ ರೀತಿದ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆವಡುಂದಾಂಡ ಸುರುಕಾದು ವಿಘ್ನ ವಿನಾಶಕ ಏನಂಚಿನ ಆನೆ ಮೋನದ ಗಣಪತಿ ದೇವರನ್ನು ಸುಗಿಪನಂಚಿನ ಬಾರಿ ಪೊರ್ಲುದ ಕ್ರಮ ನಮ್ಮ ಉಂಡುಗೆ ಅವಿಡದ ತುಂಬು ಬೈದಿನಂಚಿನ ಅಂಚನೆ ಸೇರ್ದಿನಂಚಿನ ಮಾತ ತುಳು ಬಾಂಧವರಿಗೆ ತರಣಿ ತಗ್ಗಾದ ಬೆರಣ ಬಗ್ಗಾದ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊನೊಂದಿಲ್ಲ ಸೊ ನನ್ನ ತಡಮಲ್ಪುನ ಸರಿಯತ್ತು ನಿಂಗಲ ಈ ಕಾರ್ಯಕ್ರಮ ನಮ್ಮ ಪೂರವ್ ಮೆಲಡೀಸ್ ಕೈಕಂಬ ಮೆರ್ನ ಶ್ರೀಯುತ ಶರಣ್ ಕೈಕಂಬ ನಿಗಲ ಮೋನೆಡು ಮಾತಿರ್ನೆಲ್ಲ ಕಾತೊಂದುಂಡು ಈ ವೇದಿಕೆಡು ಶರಣ್ ಕೈಕಂಬ ಬತ್ತದು ಪಾತ್ರಡಿತ್ತಿನ ದಾಗಿ ಈ ಒಂಜಿ ಉಡುಗೆ ಬತ್ತದು ಪಾತ್ರೊಂದುಲ್ಲೆ ಬಂದು ನಿಗ್ಲೇನು ಮನೋರಂಜಿಸಾರೆ ಖಂಡಿತವಾದ ಆರೇ ವೇದಿಕೆದ ಮಿತ್ತು ಬರ್ಬೇರೆ ಅಂಡ್ ಅವರದ್ದು ದುಂಬು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ತೆಲಿಕೆದ ಕಮ್ಮನೆ ಪನ್ಪುನಂಚಿನ ಬಾರಿ ಪುರ್ವುದ ಕುಡ್ಲ ಕುಸಲು ನಮ್ಮ ತಂಡ ನಮ್ಮ ಒಟ್ಟುಗೊಂಡು ಸೊ ಸುರುಕಾದ ವಿಘ್ನ ವಿನಾಶಕ ಏನಂಚಿನ ಆನೆ ಮೋನೆದ ಗಣಪತಿ ದೇವರನ್ನ ಸುಗಿಪುನು ಕೇನೊಂದು ಬರ್ಕ ಪ್ರಶಾಂತ್ ಕಂಕನಾಡಿ ಮೆರ್ನ ಸುರಟ್ ಬಂಜಿ ಚೋರಾಯನ ಕೈ ಚಪ್ಪಾಳೆ. ಬೆನಕ ಬೆನಕ ಏಕದಂತ ಪಚ್ಚಕಲ್ಲು ಪಾಣಿಪೀಠ ಮುದ್ದಿನುಂಡೆ ಹೊನ್ನ ಗಂಟೆ ಒಪ್ಪುವ ಗುಡ್ಡ ಬೆಟ್ಟದಲ್ಲಿ ತಂಬಿಟ್ಟು ಮುಟ್ಟುವ ಪುಟ್ಟ ವಿಘ್ನೇಶ ದೇವರಿಗೆ 21 ನಮಸ್ಕಾರಗಳು. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆಳಕ ನುಡಿಗೆಲ್ಲ ಮಂಗಾಯ್ತು ನೀಳು ಬೆಳಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆಳಕ ನುಡಿಗೆಲ್ಲ ಮಂಗಾಯ್ತು ನೀಳು ಬೆಳಕ. ಅಂದ ಪ್ರಿಯ ತಲೆಯಾದಿ ಪೂಜಿತನೆ ಮೂಡನದಿ ರವಿ ಎದ್ದ ನೀಳು ಬೆಳಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆಳಕ ನುಡಿಗೆಲ್ಲ ಮಂಗಾಯ್ತು ನೀಳು ಬೆಳಕ. ಮಾನರದ ಕೋಗಿಲೆ ಪಂಚವರ್ಣದ ಗಿಳಿ ಸುಪ್ರಭಾತವ ನಿನಗೆ ಹಾಡುತ್ತಿವೆ ಬೆನಕ.
ಮಾಮರದ ಕೋಗಿಲೆ ಪಂಚಗಳ್ಳದ ಗಿಳೆ ಸುಪ್ರಭಾತವ ನಿನಗೆ ಹಾಡುತ್ತಿವೆ ಬೆಳಕ ಆ ನಿನ್ನ ಸೊಂಡಿಲೆಯು ನಿನ್ನ ಬರುವನು ಕಾದು ಆ ನಿನ್ನ ಸೊಂಡಿಲೆಯು ನಿನ್ನ ಬರುವನು ಕಾದು ಕಾಳುಗಳ ತಿನ್ನುತ್ತಲೇ ಕುಳಿತಿರುವುದು ಬೆಳಕ ಬೆಳಗಾಯ್ತು ಏನು ಹೇ ಮುದ್ದು ಬೆಳಕ ಇವೆಲ್ಲ ರಂಗಾಯ್ತು ನೀಳು ಬೆಳಕ ಪೂಜೆಯಲ್ಲಿ ನಿನ್ನ ಅಲಂಕರಿಸಲೆಂದು ನಾಗಲಿಂಗದ ಪುಷ್ಪ ಕಮಲಗಳು ಕಾದಿಹವು ನಾಗಲಿಂಗದ ಪುಷ್ಪ ಕಮಲಗಳು ಕಾದಿಹವು ಗಣಪತಿಯ ಅರ್ಚನೆಗೆ ಸಿದ್ಧವಾಗಿವೆಂದು ಬೆಳಗಾಯ್ತು ಏನು ಹೇ ಮುದ್ದು ಬೆಳಕ ಎಲ್ಲ ರಂಗಾಯ್ತು ನೀನು ಬೆಳಕ ನಿನಗಾಗಿ ಮಾಡಿಟ್ಟ ತಂಬಿಟ್ಟು ಚುಕ್ಕುಳಿ ಕಾಯುತ್ತಿವೆ ನಿನ್ನ ಸ್ವೀಕಾರಕ್ಕಾಗಿ ನಿನಗಾಗಿ ಮಾಡಿಟ್ಟ ತಂಬಿಟ್ಟು ಚುಕ್ಕುಳಿ ಕಾಯುತ್ತಿದೆ ನಿನ್ನ ಸ್ವೀಕಾರಕ್ಕಾಗಿ ನಿನ್ನ ಪೂಜೆಯ ಮಾಡೆ ಭಕ್ತ ಜನವೃಂದ ನಿನ್ನ ಪೂಜೆಯ ಮಾಡೆ ಭಕ್ತ ಜನವೃಂದ ಕಾದಿಹುದು ನಿನ್ನ ಬರ ದೀಕ್ಷೆಗಾಗಿ ಬೆಳಗಾಯ್ತು ಏನು ಹೇ ಮುದ್ದು ಬೆಳಕ ನುಡಿಗೆಲ್ಲ ರಂಗಾಯ್ತು ನೀನು ಬೆಳಕ ಅಂಬಾ ಪ್ರಿಯ ತಲೆಯಾದಿ ಪೂಜಿತನು ಮೂಡನದಿ ನದಿ ಎತ್ತೇಳು ಬೆಳಕ ಬೆಳಗಾಯ್ತು ಏನು ಹೇ ಮುದ್ದು ಬೆಳಕ ನುಡಿಗೆಲ್ಲ ರಂಗಾಯ್ತು ನೀನು ಬೆಳಕ ಸೋನಲು ಬಹುಶಃ ಕಲಾವಿದರಿಗೆ ಬಂಜಿತ ಬಿಡುವ ಒಂದು ಕೆಂಡ ನಿಖಲು ಕೊರಪಿನಂಚಿನ ಚಪ್ಪಾಳೆ ಮಾತ್ರ ಕಾರ್ಯಕ್ರಮದ ಕಡೆಮುಟ್ಟ ನಿಖಲ ಚಪ್ಪಾಳೆ ಇಪ್ಪಡೊಂದಕ್ಕೆ ಇನ್ನೊಂದು ಕಾರ್ಯಕ್ರಮದ ದುಂಬತ್ತಕೊಂಡು ನಮ್ಮ ಮಾತರಿಗಳ ಗೊತ್ತಿತ್ತಿಲ್ಲಕನೆ ನಮ್ಮ ಸಂಗೀತಗೆ ಕೆಬಿ ಎಂಚೆ ಇಂಪು ಮಲ್ತದ ಕಾತೊಂದುಲ್ಲ ನಾವಿದ ಒಟ್ಟಿಗೆ ಬಂಜಿ ನಿಲೀಕೆ ತೆಲಿಬರೆ ಕೂಲಿ ನಂಚೂರು ಬೇನೆ ಮಲ್ತೊಂಡ್ರೆ ಇನಿ ನಮನು ಬರೀ ಪುರ್ಲುಡು ತೆಲಿಬರೆ ಬೈದರೆ ಕುಡ್ಲ ಕುಸಾಲು ಬಂಪು ನಂಚಿನ ಬರೀ ಒಂಜಿ ಫುಕರ್ತದ ಕೂಟ ಅಕಲ್ನ ತೆಲಿಕೆದ ಕಮ್ಮೆನೇನು ನಮ್ಮ ಮಾತಲ್ಲ ತುಯರಗುಲ್ಲ ಅಂಚನೆ ಮನೋರಂಜಿಸಾರಲ್ಲ ಸೊ ನಮಗ ಮಾತರಿಗಳು ಗೊತ್ತಿತ್ತಿಲ್ಲಕನೆ ಕಾಂತಾರ ಏರುಮಾತ ಸಿನಿಮಾ ತೂತರ ಆಯ್ತು ಬಾರಿ ಪುರ್ಲುದ ಒಂಜಿ ಕ್ಯಾರೆಕ್ಟರ್ ನಮಕ್ ಗೊತ್ತುಂಡು ಗರ್ನಲ್ ಸಾಯ್ಬರ್ ಅಬ್ಬು ಬನ್ಪಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ಗೆ ಒಂಜಿ ಬಾರಿ ಪುರ್ಲುದ ಜೀವನ ಗುರ್ನಂಚಿನ ನಮ್ಮ ಪುಷ್ಪರಾಜನ್ನೇ ನಮ್ಮ ಒಟ್ಟುಗೊಲ್ಲೇರು ಅರ್ಣ ಸಾರಥ್ಯದ ಈ ತಂಡ ಅವರ ಒಟ್ಟುಗು ರವಿರಾಮ ಕುಂಚ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಾರಿ ಒಂಚಾತ ನಮ್ಮನ್ನ ತೆಲಿಪಾದಿನಾರು ಅವರ ಒಟ್ಟುಗು ಅಶೋಕನ್ನೇ ಅವರ ಒಟ್ಟುಗು ಭವ್ಯ ಕಾಮಿಡಿ ಕಿಲಾಡಿ ನಮ್ಮ ಒಟ್ಟುಗೊಲ್ಲೇರು ಮಗಳ 4 ಜನತ ಒಂಜಿ ಸುರುತ ಅದ್ಭುತ ಪ್ರದರ್ಶನ ನಮ್ಮ ತೆಲಿಪಾರಿಗೋಸ್ಕರ ಶುರುವಾದುಂಡು ಒಂಜಿ ಜೋರೈನ ಕೈತಾಡಿದ ಹೊರಟು ವೇದಿಕೆದ ಮಿತ್ತು ಬರಮಲ್ತನಗ ಕುಡ್ಲ ಕುಸಾಲ್ ಬಲೆ ಬಲೆ ತೆಲಿಪುರೆ ತೆಲಿಪು ನಂಚಿನ ಭಾಗ್ಯ ನರಮಾನಿಗೆ ಮಾತ್ರ ಮೂಜಿ ದಿನದ ಬದುಕಿಡು ಕಿರಿಕಿರಿ ಡಾಕ್ರ ತಾಪತ ಸಾರ ಮುಗಿಯುಚಿ ಪೂರ ತೆಲಿಪರ ರಡಿಯಾಲೆ ತಾಪತ ಸಾರ ಮುಗಿಯುಚಿ ಪೂರ ತೆಲಿಪರ ರಡಿಯಾಲೆ ಬಲೆ ತೆಲಿಪಾಲೆ ತೆಲಿಪಾಲೆ
ಹಲೋ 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 ಅವತ್ತಪ್ಪ ಗಾಗಿ ಒಬ್ಬನ ಒಯ್ಯಾಟ ಅಂತೆ ಅತ ಬಚ್ಚಿಡು ಬಾ ಎಲ್ಲೆಡ್ದು ರಿಕ್ಷೋಡ್ ವರ್ಕ ರಿಕ್ಷೋಡ್ ಹೊತ್ತನ ಜಾಗಿಂಗ್ ಮನ್ಪೇರ ಮಾರ ಅವರವರ ಮರಲೇರ್ಲೆಕ್ಕ ಬರ್ತೇನೆ ರಿಕ್ಷೋಡ್ ಬತ್ತನ ರಿಕ್ಷೋಡ್ ಬತ್ತನ ಅನ್ಗುಣ ಜಾಗಿಂಗ್ ಬಂಡ ಜಾಗಿಂಗ್ ಮನ್ಪವ ಸ್ವಾಮಿ ಏ ಇದು ದಾದ ಮರೆ ಇದು ವರ್ಷ ಆದ ಮರೆ ಈ ಜಾಗಿಂಗ್ ಬರ್ಪ ಬಜ್ಜಿ ಕಮ್ಮಿ ಆಗ್ಬಿಟ್ಟೆ ಓ ಇದು ಬಂಗಿ ಅತ್ತಿಯ ನಮ್ಮ ಪ್ರಧಾನಿ ನಮ್ಮನೆ ಬೊಬ್ಬೆ ವಾಡೊಂದುಲ್ಲೇರು ಸ್ವಚ್ಛ ಭಾರತ ಸ್ವಚ್ಛ ಭಾರತ ಸತ್ಯ ಬಂದ್ಪೆ ಜನಕ್ಲಿಗೆ ಬುದ್ಧಿ ಇದೆಯಾ ತಿಕ್ಕಿನ ಅವಳು ಕಜಾವು ದಕ್ಕುನಿ ಅದಪ್ಪ ಎಂಕ ಕಾಂಡೆ ಜಾಗಿಂಗ್ ಮಣ್ಣು ಒಂಜಿ ಬೇಲೆ ತಿಕ್ಕಿನ ಅವಳು ದಕ್ಕಿನ ಕಜಾವು ಊರ ತೊಟ್ಟೆಡಿ ದಿಂಜವನು ಮೆಲ್ಲ ದೆಂಗದ ಕಂತ ಮೂರು ಡಸ್ಟ್ಬಿನ್ ದಕ್ಕುನು ಒಂಜಿ ಸಮಾಜ ಸೇವೆ ನಿನ್ನಲ್ಲ ಎನ್ನಲ್ಲ ಫ್ರೆಂಡ್ಶಿಪ್ ಏತು ಸಮಯದ ಸಾಧಾರಣ 14-15 ವರ್ಷದ ಫ್ರೆಂಡ್ಶಿಪ್ 15 ವರ್ಷದ ಫ್ರೆಂಡ್ಶಿಪ್ 15 ವರ್ಷದ ನಮ್ಮ ಫ್ರೆಂಡ್ಶಿಪ್ ಈತನ ಕಟ್ಟಾತದ ನನ್ನಲ್ಲ ಕಟ್ಟಾರ ನಾವು ಇಂಚಿನ ಪೋಡು ಕಟ್ಟಾರವಿಲ್ಲ ನಮ್ಮ ಫ್ರೆಂಡ್ಶಿಪ್ ತುದು ನಂಜೆ ಓಡ್ ಬಾಕಿದ್ದ ನಂಜೆ ಓಡು ಬಕ ಅಣ್ಣ ಈ ಮಾತ್ರ ಕಟ್ಟು ಮಾಡ್ಬೋಣ ದಾದಾಣ ಮೇರವಿ ಬಕ ಕಟ್ಟು ಮಾಡ್ಬೋ ಹೆಚ್ಚಿನ ಅಣ್ಣ ಮೆಂಚಿನ ಈ ಎನ್ನ ಕೈದು 5,000 ರೂಪಾಯಿ ಕಾಸಿಗೆ ತಂದು ಜನ ಅಂದ ಫ್ರೆಂಡ್ಶಿಪ್ ಹಿಡಿದು ತಂದಿನಿ ಅದು ಫ್ರೆಂಡ್ಶಿಪ್ ಹೆಚ್ಚು ಸಾವಿರ ಫ್ರೆಂಡ್ಶಿಪ್ ಯಾ ಎಲ್ಲ ಕೊರ್ಪ ಬಂಡ ಎಲ್ಲ ಕೊರ್ಪ ಬಂಡ ಕಾಂಡೆ ಕೊರ್ಪ ಬಂಡ ಮಧ್ಯಾಹ್ನ ಕೊರ್ಪ ಬಂಡ ಬಯ್ಯ ಕೊರ್ಪ ಬಂಡ ಈ ಕೊರ್ಪುನ ಯಾಪ ಕೊರ್ಪಲೇಪ ಕೊರ್ಪೆ ಮಾರ 5,000 ಅತ್ತ 5,000 ಅಂಡ ಕೊರ್ಪೆ ಯಾಪ ಬೋಡತ್ತ ಇಬೆ ಯಾನ್ ಬೇತೆ ಇಡಲ್ಲ ಅದು ತೊಂದೆ ಮಾರ ಎಂಟೊಂದು ಪರ ಬೈಕ್ ಉಂಟು ಆ ಬೈಕಿನ ಅನ್ನೋರಿಗೆ ಪರದ ಅವರಿಗೆ ಕೇಂದಿ ಮೂಜಿ ಸಾವಿರ ಕೊರ್ಪೆ ಅಂತೆ ಬೈಕಿಗೆ ಆ 3,000 ಕಂತರಿ ಕೊರ್ಪ ಅಮ್ಮ ಇದು ಇಂಕ 5,000 ಮೊಬೈಲ್ ಉಂಟು ಐನ್ಲ ಮಾರ್ನೆಟ್ಟುಲ್ಲೆ ಐನ್ ಮುರಣಿ ಬಂಡೆ 3,000 ಕೊರ್ಪೆ ಕೊರ್ಪಣ ಆ ಕೊರಿ ಕೂಡ್ಲೆ ಆ 3,000 ಕಂತ ನಿಕ್ಕೆ ಕೊರ್ಪೆ ಹಾಂಡ ನಿಕ್ಕೆ ತವಡ 5,000 ಆಯ್ತು 1,000 ಜಾಸ್ತಿ ಇಜ್ಜ ಆಯ್ತು 1,000 ಜಾಸ್ತಿ ಇಜ್ಜೆ ನಿಕ್ಕವಡ 5,000 ಅತ್ತ ಯಾನು ನಿಕ್ಕ 5,000 ಕೊಡ್ತೇನ ಆಯ್ತು 1,000 ಜಾಸ್ತಿ ಇಜ್ಜ ಆ 1,000 ಎಂಕಿ ಆಪ ರೂಪಾಯಿ ಎಲ್ಲ ಕೊರ್ಪ ಅಂದ ಕೊರಡು ಕೊರಂದ್ರೆ ಫ್ರೆಂಡ್ಶಿಪ್ ಬೇರೆ ಕಟ್ಕೊಂಡು ಗೊತ್ತಾಡತ್ತ ಐಕೆ ಯಾಪಲ್ಲ ಕಾಸು ಕೊರ್ರೆ ಅಲ್ಲಿ ಅತ್ತಮೆ ನಮ್ಮ ಫ್ರೆಂಡ್ಶಿಪ್ ಒಂಜಿ 14 ವರ್ಷ ഞാൻ സാധാരണ 13 ವರ್ಷ ಜಾಗಿಂಗ್ ಮಾಡ್ಕೊಂಡು ನೀನು ಅಪ್ಪಗನೇ ಬಣ್ಣದಿಲ್ಲ ಬಲಮೆ ಜಾಗಿಂಗ್ ಹೋಗಿ ಕೊರಿಯಾಗಿ ಹೋಯರ ಬೋರ್ ಹಾಕೊಂಡು ಅಂತ ಈ ಬರ್ರೇನೆ ಕೇಳು ಜಾಂಡ್ ಇತ್ತೆ ಸಾಧಾರಣತೆ ಒಂಜಿಗಳನ್ನ ಅಂತ ಈ ಜಾಗಿಂಗ್ ಮಾಡ್ಕೊಂಡು ಬಾರಿ ಖುಷಿ ಆಯ್ತು ಸಂಗತಿ ಗೊತ್ತಕ್ಕೆ ಯಾನು ಪಿಕ್ಚರ್ ಸೆಲೆಕ್ಟ್ ಆಯ್ತಾ ಪಿಕ್ಚರ್ ಗಿಯಾ ಓಕೆ ಹೀರೋ ಹೀರೋ ಏರಿಯ ಓ ಪಿಕ್ಚರ್ ಅವ್ ಟೈಟಾನಿಕ್ ಟೈಟಾನಿಕ್ ಇಂಗ್ಲಿಷ್ ಪಿಕ್ಚರ್ ಮತ್ತೆ ಓದಾಗ್ತದೆ ಓ ಅಣ್ಣ ಅವ್ ಇಂಗ್ಲಿಷ್ ಇಪ್ಪಡ ಅಣ್ಣ ತುಳುಟು ಮಾಡ್ತದಿಲ್ಲ ಟೈಟಾನಿಕ್ ಇಂಗ್ಲಿಷ್ ಪಿಕ್ಚರ್ ಕೂಡ ತುಳುಟು ಮಾಡ್ಕೋಯಿರ ಭೂಮಿ ಪಿಕ್ಚರ್ ಓಡ ಮತ್ತ ಓಡ ಇಂಗ್ಲಿಷ್ ಟೈಟಾನಿಕ್ ಮುರ್ಕಾಯಿನಿ ತುಳುಟು ಓಡೋನು ಗೊತ್ತಾವಿರ ಏನ ಕಲರ್
ಪಾತ್ರ ಅಪ್ಪುಜ ಮಾರೆ ಅಂಚೆ ಏನದಲ್ಲ ಪುಸ್ತಕ ಮಲ್ಪನ ಬರ್ಚಿ ನಾನು ತುಂಬ ಪಿಕ್ಚರ್ ಆಕ್ಟ್ ಮಾಡ್ತೆ ತುಂಬ ಪಿಕ್ಚರ್ ಮಲ್ತೇನಾ ಮಲ್ತೆ ಅನುಭವ ಉಂಡ ಬಗ ಓ ಪಿಕ್ಚರ್ ಆಪ್ತ ಮಿತ್ರ ವಿಷ್ಣುವರ್ಧನ್ ಆಪ್ತ ಮಿತ್ರ ಹಾ ನಾನು ಕೆಲವು ಸಲ ಪಿಕ್ಚರ್ ತೂತಮ್ಮೆ ನೀನು ನಾನು ತೂತನೇ ಏನ್ ಚದಪ್ಪ ಯಾನೇ ತೂತಿದಿ ಹತ್ತು ಮೈ ಆಯ್ತು ರೋಲ್ ಬಂದಿನಿ ಅವೇ ವಿಷ್ಣುವರ್ಧನ ಬಾವೆ ಬಾವಿ ಹಾ ನೀನು ನಾನು ತೂತಿನಿ ಪಿಕ್ಚರ್ ಸತ್ಯ ಸನ್ನಡಕ್ಕೆ ಯಾರ ಅಪ್ಪುಜ ಅಡ್ಡಗೆ ಅಂದ ಈ ಮಲ್ದಿನ ಪಕ್ಕ ನೀನು ನಾನು ಪಿಕ್ಚರ್ ತೂತಿನಿ ಅಂತ ಏನ್ ಚದಪ್ಪನ ಮಾರ್ಯ ವಿಷ್ಣುವರ್ಧನ ಬಾವೆ ಒಲಿಪುನ ಓಲು ಲಂಡನ್ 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 ಕ್ಯಾಮರಾದ ಬರೈತಿ ಪೊಕ್ಕಡತ್ತು ಲಂಡನ್ ಸಸ್ಯರು ಪೊಕ್ಕಡತ್ತು ಹೋತಾನ ಅವು ಸಂಗತಿ ಎರಡು ಮೂರು 4 ದಿನ ಜನಕ್ಕೆ ಬೇಜಾರಲ್ಲ ಅವು ಏನು ನೋಡಿದ್ದೀನಿ ದಿನ ಜಾಗಿಂಗ್ ಬರ್ತೀಯತ್ತ ತಾನೆ ತಾನೆ ಬರ ಯಾರು ಟೂರ್ ಹೋಯ್ನ ಮರ ಟೂರ್ ಓದಿತ್ತಾನ ಫ್ರೆಂಡ್ ನಾಲ್ಕು ಬರಲ್ಲ ಎತ್ತರ ಅಂತ ಸೀದಾ ಟೂರ್ ಹೋಯ್ನ ಅಂದ ಓಡಿ ಹೋಯ್ನಿ ಮೈಸೂರು ಮೈಸೂರು ಹೋಯ್ನ ಮೈಸೂರು ಬಾರಿ ಪುದಾರ್ದ ಊರ ಪ್ಲೇಸ್ ಅತ್ತ ಬಾರಿ ಖುಷಿ ಆತ ಮರ ಬೇರೆ ಬರೆಯರ ಮನಸ್ಸು ಬತ್ತೀಜಿ ಅವು ಆತಟ್ಟೆ ಪ್ಲೇಸ್ ಬಾರಿ ಶೋಕದ ಬಾರಿ ಶೋಕದ ಪ್ಲೇಸ್ ಬಾರಿ ಖುಷಿ ಆಯ್ತು ಒಂಜಿ ಅಲ್ಪದ ಮೈಸೂರದ ಒಂಜಿ ತಾಜ್ ಮಹಲ್ ಮರ ಹೆಚ್ಚಿನ ತಾಜ್ ಮಹಲ್ ಮರ ಜಬಾ ಓ ತಾಜ್ ಮಹಲ್ ಮೈಸೂರು ಹಾ ಮೈಸೂರು ತಾಜ್ ಮಹಲ್ ಅತ್ತ ಮಲ್ಲಾತ ಅಂದೆ ಅವು ಅರಮನೆ ತಾಜ್ ಮಹಲ್ ಓಲು ಆಗ್ರೋಡು ಪುನತ ಅರಮನೆ ತಾಜ್ ಮಹಲ್ ಆಗ್ರೋಡು ಒಂದು ಅರಮನೆ ಮೈಸೂರು ಸ್ಟೇಟಸ್ ಮಾಡ್ದೆ ಮರ ದಾದಂದು ನಾನು ಮೈಸೂರು ತಾಜ್ ಮಹಲ್ ನಲ್ಲಿ ಇಂದು ఆయన డిలీట్ పండు పుణ్యాత్మ ఈ వాన్ నరమనియ అత అత అవత్య ఎక్కమన్నాడు కౌశుడుక ఆ ప్రాణి సంగ్రహాలయ మృగాలయ పోయన ಹೆಚ್ಚಿನ ಪ್ರಾಣಿಲು ಮಾರೇಟ್ ಜಬ ಅವಂದ್ಯ ಇವತ್ತು ನಮ್ಮದ ಮಂಗೇರಿ ತಗೋತುಡ ನಾನಾ ನಮ್ಮನದ ಮಂಗನಕಲು ಎಲ್ಲವೂ ನಮ್ಮದ ಮಂಗಿ ನಾನಾ ನಮ್ಮನದ ನವಿಲು ಬೇತ ಬೇತ ನಮ್ಮನದ ಪಕ್ಷಿ ಮಂಗಡಿ ಎತ್ತ ನಮ್ಮದ ಮಂಗಿ ಎತ್ತ ಮಂಗಡ ಬೇತ ಬೇತ ಒಂಜಿ ಮಂಗಿ ಒಂಜಿ ಮಲಮಂಗಿ ಒಂಜಿ ಅಬ್ಬರ್ಲಿಂಗಿ ಒಂಜಿ ಮಾಲಿಂಗಿ ಅತ ಮಾಲಿಂಗಿ ಶ್ರೀಲಂಕಾದ ಮಾಲಿಂಗಿ ಶ್ರೀಲಂಕಾದ ಐಟ್ಲ ಮಂಗರದ ಒಂಜಿ ಮಲ್ಲ ಮಂಗಿ ಉಂಟು ಗೊತ್ತುಂಡ ಮಲೆ ಮಂಗಿ ಮಲ್ಲ ಮಂಗಿ ಅತ್ತ ಚಿಂಪಂಜಿ ಮಲ್ಲ ಮಂಗಿ ಮಲ್ಲ ಮಂಗಿ ಚಿಂಪಂಜಿ ಹೆಂಚಿನ ಬುದ್ಧಿ ಮಾರ ಅಂದ ಚಾಕ್ಲೇಟ್ ದಕ್ಕಣ ರಬಕ್ಕ ಕ್ಯಾಚ್ ಇಂಚ ಮಲ್ತಾನ ಅವಳು ಅಜ್ಜದ ಚಾವ್ಲ ಆತು ಉದ್ದಿದ ಕೆಡ್ಡೆ ಆತಿಜಿ ಮಾರ ಕುಲ್ಲು ಲಕ್ಕೊಂಡು ಬುದ್ಧಿ ಆತಲ ಎಂಕ ಅನ್ನ ಬುದ್ಧಿ ತೂದುಂಡದ ಖುಷಿ ಆದ ನಂಜಿ ಸೆಲ್ಫಿ ಎತ್ತನ ಆಯ್ತೊಟ್ಟಿಗೆ ಅಂದ ಪೋಸ್ ಗೊತ್ತನ ಅಂದ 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 ಅವ ಅವ ನೆಟ್ಟು ಚಿಂಪಾಂಜಿ ಹೋಗಿ ಅಂದ ಈ ಮೇತೆಯಾನು ಆ ಮೇತ ಚಿಂಪಾಂಜಿ ಈ ಮೇತಯ್ಯ ತತ್ತು ಈ ಮೇತೆಯಾನ ಅಂದ ಆಯಾಗೆ ಅಂದಾಜ ಬುಜಿ ಬೊಕ್ಕ ಎಂಕ ಗುರ್ತದಿಕ್ಕೋ ಈ ಆ ಪೇಪರ್ ಉಂಡತ ಗಟ್ಟಿ ಓದು ಪೇಪರ್ ಇಂಥದ್ದೇ ತಂದು ಗಟ್ಟಿ ಓದು ಇದೆಲ್ಲ ಬೋಂಡು ಸ್ವಾತಂತ್ರ್ಯ ಹೋರಾಟಗಾರ ಐತಪ್ಪನ ಬರ ನಿಧಾನ ಓ ದೇವ ಐತಪ್ಪನ ಕೈತರಿಗೆ ಸ್ವಾತಂತ್ರ್ಯ ಹೋರಾಟಗಾರ ಓದು ವಿಷಯ ಅವರು ತನ್ನ ಮಕ್ಕಳಾದ ದಿನೇಶ ಗಣೇಶ ರಮೇಶ ಉಮೇಶ ಸತೀಶ ಜಗದೀಶ ಸರ್ವೇಶ ಮಲ್ಲೇಶ ಗೌರೀಶ ನೂರಾರು ಅದನ್ನ ಏರು ಸ್ವಾತಂತ್ರ್ಯ ಹೋರಾಟಗಾರಿ ಅರಿಗೆ ಏತು ಜೋಕಲೇತು 13 ಉಂಟು ಮರೆಯ ಆರಿಗೆ ಸ್ವಾತಂತ್ರ್ಯ ಹೋರಾಟ ಸೋತಿಕ್ಕದು ಮಾರ ಈ ವ್ಯಾಪಾರ ಹೊರ ಪೊಕ್ಕಾಡು ಒಟ್ಟರಸ್ಕೊಳ್ಪ ಈ ವ್ಯಾಮಲ್ ರವಿ ಉಂಗಿಲತ್ತಂದ ಓಲ ಮಿನ್ಕುನ ಉಂಗಿಲತ್ತವು ಉಂಗಿಲನ ಅಂದು ಮರ ಬಂಗಾರದ ಉಂಗಿಲ ಮರ ಅದ ಅಂದು ದೆಕ್ಕವನ್ನು ಯೋಗ ಭಾಗ್ಯ ಹತ್ರ ಇನ್ನು ಕಾಂಡ ಲೆಕ್ಕದ ಜಾಕಿಂಗ್ ಬರೋಡು ಕೊಂಚ ಬಂಗಾರದ ಉಂಗಿಲ ತಿಕ್ಕೊಡು ಅದಕ್ಕೆ ಯೋಗ ಬರೋ ಬೋರ್ಡ್ ಗೊತ್ತಲ್ಲ ಯೋಗ ಇತ್ತನ ಮಾತ್ರ ಅವು ತಿಕ್ಕೊಂಡು ಎಷ್ಟು ಸೋಕುದು ಅವು ನಿಕ್ಕೆಂಚ ಯೋಗ ಎಂಕತ್ತ ಯೋಗ ನಿಕ್ಕೆಂಚ ಯಾನತ್ತ ತೋಜಾಯಿನಿ ಅದು ಬೆಜೊನ್ನೆ ಅನ್ನತ್ತ ಅಣ್ಣ ತೋಜಾಯಿನಿ ಅನ್ನತ್ತ ನಡ ತೋಜಾರ ಬಂಡೇರ ನಡ ತೋಜಾರ ಬಂಡೇರ 14 ವರ್ಷದ ಫ್ರೆಂಡ್ಶಿಪ್ ಬೊಕ್ಕಡ ಮಂಡವಾಡೆ ನಡ ತೋಜಾರ ಬಂಡೇರ ಎಲ್ಲ ಕಣ್ಣನ ಪುಡಾತನ ಯಾನ್ ತೋಜಾಯಿನಿ ಕತೆ ಇಕೊರ್ ರವಿ ರವಿ ಪಾತಡದಾಗಿರ್ತೆ ಯಾನ್ ತೋಜಾಯಿನಿ ಕತೆ ಮಾಡ ಅವು ಎತ್ತಿ ನನ್ನ ತೋಜಾರ ಬಂಡೇರ ಯಾಕೆ ನನ್ನ ಕಣ್ಣು ಪುಡಾದ್ರ ಯಾನ್ ಎಕ್ಕಡ ತೂತೆ ಈ ದಾನ ಅಲ್ಪಂತ ಇನ್ನು ಗೊತ್ತಲ್ಲ 14 ವರ್ಷದ ಫ್ರೆಂಡ್ಶಿಪ್ ಮಾಡ ಅತ್ತೆ ಬಂದಿದ್ದಾನ ರಾಜೆ ಕನಾಡ್ನು ಚುಕ್ಕ ಇರ್ಜುರ್ಲಕ್ಕಿ ರಾಜೆ ನಾಟುದ ಎನ್ನ ಒಂಜಿ ಉಂಗಿಲ ಪೂರ್ತಿ ಪೋತುಂಡಿ ಬಂಗಾರದನ ಬಂಗಾರದ ಉಂಗಿಲ ಒಂದು ನಿಮಿಷ ಪುಂಜೋ ನಮ್ಮೆ ಉಂಗಿಲ ಎಂಕೇತು ಗೊಲ್ಪ 5,000 5,000 ಹೋಗ ಬಂಗಾರ ಅಕ್ಕ
ಬಂಗಾರದನ ಅಂದಿಯೇ ಬಂಗಾರದ ಅಂದ ಅವು ಮೂಲೆ ಬೂರ್ದು ನೆಂಚ ಗೊತ್ತಿರಿ ಯಾನು ಮೂಜಿ ವರ್ಷ ಅಂಡಿಯ ಜಾಗಿಗೆ ಬರ್ಪುನ ಯಾನ್ ಇನ್ನಿಲ್ಲ ಬತ್ತಿತ್ತೆ ಅವು ಮೂಲೆ ಅಪಗ ಬೂರ್ನ ಅದತ ಈತ ನೆಟ ಇಂಕಿ ಅತ್ಯಕ ಇರ್ದಾನೆ ಜಾಗಿ ಇದಾನೆ ಅವನು ಅವು ಯಾನ್ ಸಪ್ಪುರಾಯರೆ ಕೂಡ ನನ್ನ ಸಪುರದ ಮಾಯಕ್ಕದಲ್ಲ ಕಲ್ವಾಡ್ದು ನಂಬೋಡ ಅತ್ತೆ ಅತಕ ಇತ್ತೆ ಮೂಲೆ ಬೂರ್ದು ನಿಂತ ಬಂಗಾರ ಎದುರು ಬೈದವು ಅವು ರೂಪಾಯಿದ ಅವ್ರು ಅಡ್ಡು ಪವನದ ಬಂಗಾರ ಅಡ್ಡು ಪವನದನ 40,000 ವ್ಯಾಲ್ಯೂ ಉಂಟು 40,000 ಬಂಗಾರ ದಕ್ಕದ ಬಾಡ್ದು ಪುಂಡಿ ಉన్నారు ఉంది 40,000 ಬಂಗಾರ ಕೆಮ್ಮೆ ಎಂಕೆ ತೋರ್ಪ ನಿಕ್ಕಿ ಎನ್ನ ಸಾರ ಪುಂಜ ಬಣ್ಣ ನಿಕ್ಕಿ ಇರುವ ಸಾರ ಎಂಕಿ ಇರುವ ಸಾರ ನಿಕ್ಕಿ ಪುಚ್ಚಿ ಅಕ್ಕ ಮೂರು ನಾಡ್ಡ ತಿಕ್ಕು ಮೂಲೆ ಬೂರ್ದು ಪದ ಬಲೆ ನಾಡ್ದು ಅತಿ ಇದು ಸಪುರ ಯಾರ ಬಿಡೋದು ನೆಟ್ಟೆ ಬೈತಿನ ಅಕ್ಕ ಏನ್ ಸತ್ಯ ಬನ್ಪೆ ಇದು ಬಲಿಕ್ ಪೂಚಕ ವ್ಯಾಪಾರ ನಡ್ಕೊಂಡು ಬರ್ತು ಜಾಗಿಂಗ್ ಮಾಡ್ತಾನೆ ಸಪುರ ಅಪ್ಜಾರ ಇದು ನೀ ಬೇಲೆ ಅಂತೇಳಿ ಇದು ಕಾಂಡ ಲಕ್ಕದುಂಡತಿ ನೀರಿಟ್ಟು ನೀಂದಿಲಿಗೆ ಸಪುರ ಅಪಾರ ನೀರಿಡು ಮೀಂದಿಟ್ಟು ಸಪುರ ಗ್ಯಾರಂಟಿ ಸಪುರ ಅಪಾರ ಏರ್ ಬಣ್ಣ ಏನ್ ಪೇಪರ್ ಬರುತ್ತೆ ವ್ಯಾಪಾರ ಮಣ್ಣು ಮಾಡು ಮರ ನಿಜಕ್ಕ ಮೀಂದಿನವರ ಸಪ್ರಾಪ್ ಜೇರ್ ಬಣ್ಣ ಮೀಂದಿದ ಸಪ್ರಾಪ್ ಆತ್ಮಲ ತಿಮಿಂಗೆಲ್ಲ ಮೀಂದಿದ ಭೂತ ಯಾವಡಾರು ತಂಡ ಇದು ಮೀನ್ ಹೊಡ್ಚಿ ಇದು ಸಗದಲ್ಪ್ಲೆ ಬಲ್ಪ್ಲೆ ಬಲ್ಪ್ಲೆ ಅಣ್ಣತ್ತು ಕಾಂಡಲ್ ಹಾಕದ ಬಲ್ಪ್ಲೆ ಓ ಜಾಗಿಂಗ್ ಮಲ್ಪಡು ನಾನು ಪಣಪುಣತ್ರ ಬಲ್ತದು ಮರ ನಿಖಲ್ ನಾಡೊಚ್ಚಿ ನಾಡೊಚ್ಚಿ ಅವು ತಿಕ್ಕೊಂಡು ಪುಂಜು ಬಂಗಾರ ಹಾಕಿದ ಅರ್ಧ ನಾಡೊಚ್ಚಿ ನಾಡನ ತಿಕ್ಕೊಂಡಿ ತಿಕ್ಕೊಂಡವು ಅಣ್ಣ ಹೌದಲ್ಲ ಸುರುತ್ತ ಸಲ ದಕ್ಕದ ಬೋಪನತ್ತು ನೆಡ್ತುಂಬು ಮೂಜಿ ಸಲ ದಕ್ಕದ ಬೋತುಂಡು ಮೂಜಿ ಸಲ ದಕ್ಕದ ಬೋನಾಗ ಅವು ಎಂಕ ತಿಕ್ಕದಂಡು ನಾನಲ್ಲ ತಿಕ್ಕು ಅಂತ ಅವೆಂಚಿ ಹೌದಾದ ಗೊತ್ತುಂಡೆ ಆಯ್ತಾ ಕತೆ ಗೊತ್ತುಂಡೆ ಎನ್ನ ಉಂಗಿಲ ಪೂರ್ಣ ಪೆಟ್ಟಿಗೆ ಯಾನು ಥರಿಕ್ ಮೆಕ್ ಮೀದು ಕೊರಗಜ್ಜಗೆ ಪ್ರಾರ್ಥನೆ ಮನ್ಪುನಿ ಸ್ವಾಮಿ ಕೊರಗಜ್ಜ ಏರ್ನ ಕೈಗೆ ಎನ್ನ ಉಂಗಿಲ ತಿಕ್ಕದುಂಡ ಅಕ್ಕಲು ನೆಲ ಸಂತಾನಾದ ಸ್ವಾಮಿ ಕೊರಗಜ್ಜ ಏರ್ನ ಕೈಗೆ ಎನ್ನ ಉಂಗಿಲ ತಿಕ್ಕದುಂಡ ಅಕ್ಕಲು ದರ್ಶನೋಡೇ ಕುಂಬರಂಬ ನಿಮ್ಮ ರವಿ ಬಾಲ ಆಪುಣ ಬೇ ತಿಗಲ ಬರು ಚೌಳಿ ಇಲ್ಲಕ ಬಾಲ ಆಪುಣ ಪಣಂಬೆ 14 ವರ್ಷದ ಫ್ರೆಂಡ್ಶಿಪ್ ಜಾಗ್ರತೆ ಅನ್ಕೊಂಬೆ ದಾಯ ಬೋಡಿತನ ನಿಕ್ಕಿ ನಿಖಲ್ ನಾಡೊಚ್ಚಿ ಅವು ತಿಕ್ಕೊಂಡು ಆಯ್ನ ಕೈಗೆ ಕೊಟ್ಟೆ ಕತ್ತೆ ಅಯ್ಯ ಮಣ್ಣು ತಿಂದು ಪೋಯ ಬಾಲ ಆಪುಣ ಮೆರವಿ ಕುಂಜು ಫೋನ್ ನಾಡು ಕುಂಜು ಫೋನ್ ಕಾಂಜಿಯೋ ಇಂಚಿನ ಅವಸ್ಥೆ ಬರ ಪುಷ್ಪ ಸತ್ಯ ಬನ್ನಿ ನಿನ್ನೆಲ್ಲ ಫ್ರೆಂಡ್ಶಿಪ್ ಏತ್ ಸಮಯದ 14 ವರ್ಷದ ಫ್ರೆಂಡ್ಶಿಪ್ ಈತನ ನಮ್ಮ ಫ್ರೆಂಡ್ಶಿಪ್ ಕಟ್ಟಾತನ ನನ್ನ ಕಟ್ಟಾರಲ್ಲಿ ಕಟ್ಟಾರವೆಲ್ಲತ ಕೊರಗೈ ಇರೋ ಇಕ್ಕೋರು ಇರೋ ನಿಕ್ಕ ಮರಲಟ್ಟು ಚಿಂದ ರವಿ ಎಂಕ ಕುಂಬರಿ ಮುರ್ಸೋತಿದ್ಯ ಮರಲಟ್ಟು ಚಿಂದ ಯಾನ್ ದಕ್ವೆ ದಕ್ವೆ ಅಂಡ ದಕ್ವೆ ಎಂಕ ಎಂಕದೆ ಪುಂಜು ಸಾಕೊಳ್ಳದಿತ್ತು ಅಲ್ಲ ಬಂಗಾರದ ಮರಲಟ್ಟು ರವಿ ಎಂಕಿ 10 ಹತ್ತಾರ ನಮಸ್ಕಾರ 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 ಭಯಂಕರ ಖುಷಿ ಅಮ್ಮೇಲೆ ತೀರುವ ಜೋರು ಮದಿಮೆ ಅಮ್ಮೇರಿಗ ಎಂಕ ಮದಿಮೆ ಓ ಈರೆಗೆ ಮದಿಮೆ ಅಂತ ಭಯಂಕರ ಖುಷಿ ಆತೆ ಒಂದು ಮದಿಮೆ ಪೊಣ್ಣೊಲ್ತ ಪೊಣ್ಣು ಕುಡ್ಲದ ಓ ಕುಡ್ಲದ ಪೊಣ್ಣು ದಲ ಜಾಬ್ ಉಡಲ್ಲ ಗೌರ್ಮೆಂಟ್ ಜಾಬು ಜಾಬ್ ಇಡ್ಜಿ ಆಲು ಸ್ಪೋರ್ಟ್ಸ್ ಉಡು ಓ ಸ್ಪೋರ್ಟ್ಸ್ ಉಡ ಬಲಿಪುನೆಟ್ಟು ಭಯಂಕರ ಹುಷಾರು ಓ ಪೊಣ್ಣು ಬಲಿಪುನೆಟ್ಟು ಸಾರ್ ಆವಡ ಅವರನಿ ಬಲ್ತಿ ನಾಲ್ ಒಂಜು ವಾರ ಗಾರಿದ ಬತ್ತೀನಿ ಅಂದ ಬಣ್ಣ ಕರಟ್ಟು ಕುಪ್ಪಿದ ಗ್ಲಾಸ್ ತಿಕ್ಕದನು ಅವು ಲಾಡ್ಜಿದ ಅದು ಪೋಡು ಪ್ರೈಸ್ ಕುಪ್ಪಿದ ಗ್ಲಾಸ್ ಆವಡ ಅಂಚ ಮದಿಮೆಗೆ ಬರೋಡು ಪೊಣ್ಣುಪ್ಪಲ ತವಾಳ್ದು ಆನಿ ಬಲಿಪೇರಿಜ್ಜಿ ಐದು ಬೊಕ್ಕ ಬಲಿಪಾಲು ಬೊಕ್ಕಲ ಇಜ್ಜಿ ಒಟ್ಟು ಬಲಿಪಾಲ ಅಂತ ಅಂಚ ಮದಿಮೆಗೆ ಬರೋಡು ಖಂಡಿತ ಮದಿರಂಗಿಗೆ ಬುರ ಬರೋಡು ಮಿಮಿಕ್ರಿ ಶರಣನ ಕಾಮಿಡಿ ಬುರುಂಡು ಮಿಮಿಕ್ರಿ ಬುರು ಪ್ರಶಾಂತನ ಸಾಂಗ್ ಬುರುಂಡು ಅಂದ ಭಯಂಕರ ಬರೋಡು ಮದಿಮೆಗೆ ಖಂಡಿತ ನೋಡಿದ್ದ ರವಿ ಆ ಪಂಡೆ ಇರುವ 10 ಹೌದಾದೆ ಬೆಜ್ಜಿಂದ ಅದೇ ವಾರನ ವಾಸರ್ ಅವು ಬಂಗಾರತ್ತ ಜಗದೀಶಣ್ಣ ಓ ಜಗದೀಶಣ್ಣ ಅಂದೇ ಅವು
ಉಂಗಿಲ್ಲ ಎಂಕ್ಲೇನ ಅವು ಮೂರು ಜಾಗಿಂಗ್ ಮಾಡ್ಕೊಳಕ ದುನ್ನ ಹಾಪುಣ ಐಕ ಅವಳು ದೀತೀನಿ ದುನ್ನ ಎರಂಜಿನ ಕಡಿಪಿ ಅಲ್ಲ ಅವಣ್ಣ ಜಾಗಿಂಗ್ ಮಾಡ್ಕೊಂಡು ಎಂಕ್ಲೆ ಉಪದ್ರ ಹಾಪುಣ ಐಕ ಅವಳು ದೀತೀನಿ ನಿಖಿಲ ಅವ್ನು ತೀರ ಬಂತ ನಾನು ಅಬ್ಬೇ ಪೆದಂಬು ನನ್ನ ಉದುರ್ದು ಒಬ್ಬರು ಬರ್ಚು ಅಂತ ಬಂದು ಈತ ನಾಳೆ ದಿಲಿ ಅವಳೇ ದಿಲ್ಲ ಅಣ್ಣ ಎಂಕ ಬೂರ್ದಿಕ್ಕಿ ನನ್ನ ನಿಖಿಲ ಅವ್ನು ತೀರ ಬಂತ ನಾನು ಎಂಕ ಬೂರ್ದಿಕ್ಕಿ ನಾವು ಬೂರ್ದಿಕ್ಕಿನಂಡ ಅಲ್ಲೇ ಬೂರ್ದಿಕ್ಕಿನ ಎಂಕುಳು ದೀತಿ ನಾವು ಬಂಗಾರ ಬೂರ್ದಿಕ್ಕಿಯರ ಬಲ್ಲಿ ಬೂರ್ದಿಕ್ಕಿ ಬುಕ್ಕ ಪಿರ ಗೊರ್ರ ಬಲ್ಲಿ ಓ ಇಚ್ಚಿ ನಾಡಂದಿಲ್ಲ ತಿಕ್ಕನ್ ತಿಕ್ಕನ್ ತಿಕ್ಕದಿ ಅವೇ ನಾಡಂದಿಲ್ಲ ನಾಡಂದಿಲ್ಲ ದೇ ಅಣ್ಣ ಯಾ ನೆಕ್ಕಡ್ ನಿಕ್ಲಿಲ್ಲ ಪನ್ನತ ನಾಡೊಡ್ಚಿ ಬಂದು ಅವು ತಿಕ್ಕೊಂಡು ದೇ ಓ ಅವನು ಕೊರಗಜ್ಜನ ಕಟ್ಟೆ ಉಂಡದೆ ಯಾನ್ ಅವಳು ಪೋದಿ ಇತ್ತೆ ಕೈ ಮುಗಿದು ಬತ್ತೀನಿ ದರ್ಶನೋಡೇ ಕಂತು ಕೊರಡು ಬಂದು ಮದುಮೆ ದಲ ಆಪುಡ ಬಡ ಬಡ ಆಪುಣ ಬಡ ಆಪುಣ ಅವು ಒಂಜೊಂಜಿ ಕಲಾಟೊಂದು ಹೋಗ್ಬೋದು ದೇ ಅಣ್ಣ ಹೌದಲ್ಲ ಸುರುತ ಸಲ ದಕ್ಕದು ಉಪನತ್ತದೆ ನೇಡು ತುಂಬ ಮೂಜಿ ಸಲ ದಕ್ಕದು ಬೋದಿತ್ತಂಡು ಅಪ್ಪಗ ಹಿಂಗ ತಿಕ್ಕದಂಡು ಅವು ಇಂಚಕ್ಕ ತಿಕ್ಕಿನಿ ಒಂಡೆ ಇಂಚವು ಅಯ್ಯೋ ಕತೆಗೇನು ವರ ಇರು ದೇ ಸುರುತ ಸಲ ದಕ್ಕದು ಬೋದಿಪ್ಪುನಾಗ ಅಯ್ಯ ದರ್ಶನೋಡೆ ಕುಂಬರಂದು ಬತ್ತದೇನೆ ಇಲ್ಲಗ ಕೊರ್ನತೆ ಊರು ಅಮ್ಮ ದಮ್ಮ ಮದ್ಮೆದ ಹಾಲು ಬರ ಬುಕ್ ಆತಲ್ಲ ಆತ ಮದ್ಮೆದ ಹಾಲ್ಡ್ ಸಾವುಗಾರಿ ಕೊಡ ಹಾಪುಣ ಅಣ್ಣ ಕೂಡ ರಡ್ನೆದ ಕತೆ ಗೊತ್ತುಂಡೆ ಅಯ್ಯ ಭಯಂಕರ ಗೊಬ್ಬೆ ಕೊರ್ಪುಜಿ ಬಂಡ ಕೊರ್ಪುಜಿ ಬಂಡೆ ಭಯಂಕರ ಗೊಬ್ಬೆ ಉಂಗಿಲಿತ್ತಂಡು ಅಂಡೆಗೆ ಪಾಡ್ರೆ ಇತ್ತಂಡ ತಡಿಗೆ ಬಿಟ್ಟು ಸೈತೆ ನಂಬೆ ಗಾಡಿ ಬುರ ಬುಕ್ ಮಾಡ್ದಾನ ನಾಳೆ ಇನ್ನೋ ಕ್ಯಾನ್ಸಲ್ ಮಾಡ್ಪು ಒಂದು ಆಂಬ್ಯುಲೆನ್ಸ್ ಮಾಡ್ಪು ಜೊತೊಂದು ಬರ್ರೆ ಸೋಕ ಬೆ ಇಂಚಿ ನಂಬೆ ಮೂಜಿನದ ಕತೆ ಕೇಳಲಿ ಹೋಗುತ್ತುಂಡಿರಿ ಅಯ್ಯಜ್ಜ ಅಯ್ಯ ಕಂಡ ಪಟ್ಟೆ ಗೊಬ್ಬೆ ಅಯ್ಯ ಎಂಚ ಕಂಡೈಜ ಕೊರ್ಪುಜಿ ಒಂಜೆ ಪಾತೆರ ಕುಡೊಂಜಿ ಐತ ನಟ ಈಗ ಮದಿಮೆ ಫಿಕ್ಸ್ ಆದಿತ್ತು ಮದಿಮೆದ ಮಂಟಪಡು ಬುಡದಿನ ಕಂಟೆಲಿ ಇಂಚ ಕರಿಮಣಿ ಕಟ್ಟಿರೆ ಎಂದು ಪೋನಾಗ ಅಯ್ಯೋ ನೆತ್ತರು ಕಕ್ಕದ ಸೈತೆ ಬೋಡ ಉಂಗಿಲ್ಲ ಬೋಡಣ್ಣ ಉಂಗಿಲ್ಲ ಕರಿಯಮಣಿ ಬುರ ಆರ್ಡರ್ ಮಾಡ್ತಾನ ఆయన ಕ್ಯಾನ್ಸಲ್ ಮಾಡ್ತದುಂಡತ್ತ ಗಿಸುಲ್ ದಮಾಲೆ ಬಣ್ಣ ಗಂಧದ ಮಾಲೆ ಎಡ್ಡೆ ಅಪ್ಪನು ಪುನಃ ಕಾಣಾರ್ಪುನು ಓಯ್ ನಾಡ್ಗೆ ನಾಡ್ಲೆಂಬೆ ಬೋಡ ಉಂಗಿಲ್ಲ ನಾಡ ತಿಕ್ಕೊಂಡು ಅಕ್ಕ ಅಂದೇ ಉಂಗಿಲ್ಲ ಅವೇ ಉಂಗಿಲ ತಿಕ್ಕಿನ ಖುಷಿಯ ಉಂಗಿಲ ತಿಕ್ಕಿನ ಖುಷಿ ನಾವೇನಾ ಉಂದಿ ಅನ್ನತ್ತು ಓರಾಮ ಒಂದು ಬೇತೆ ಎನ್ನ ಉಂಗಿಲ್ಲ ಕಲ್ಲಿತ್ತಿನ ಕಲ್ಲು ಮುಳ್ಳ ಬಿರ್ಕು ನಾನು ಅತ್ತ ಅಣ್ಣ ಅತ್ತ ಯಾನೊಂದು ಪನ್ಪುನಿ ಇದು ಬಂಗಾರ ಅಂಡಲ ದಾನೆ ಕೊರಗಜ್ಜ ಕೊರ್ನತ್ತ ಬರೀ ಎಲ್ಲ ವಿಚಾರ ಉಂಗಿಲನ್ನು ಪತ್ತೊಂದು ನಮ್ಮನ್ನ ಬಂಜಿನಿಲಿಕ್ಕೆ ತಿಳಿಪವರು ಏತ ಪೊರ್ಲು ನಮ್ಮ ಆಟಿದ ತಮ್ಮನದ ವನಸನ ನಮ್ಮ ತಿಂಡನ ಐಡ್ದು ಜಾಸ್ತಿ ನಮಕ್ ಬಂಜಿನಿಲಿಕ್ಕೆ ಅಂಡ್ ಇತ್ತ ಮುಕ್ಕಲು ತಿಳಿಪಯನಂಚಿನ ವಿಚಾರಡು ಅಂಚನೆ ಈ ಕಾರ್ಯಕ್ರಮ ಒಂಜಿ ಮೇನ್ ರೋಲ್ ಆದ ತುಯ್ಯರು ನಮ್ಮ ಮಾತನಲ ಪುಷ್ಪನ್ನೆ ಕಾಂತರದ ಮೋಕೆದ ಅಬ್ಬು ಪಾತ್ರಧಾರಿ ಅರ್ನ ಬಗ್ಗೆ ಪನೋಡು ಅಂಡ ಅರ್ನ ನನೊಂಜಿ ಬಾರಿ ಪೊರ್ಲುದ ಒಂಜಿ ಸಿನಿಮಾ ಇತ್ತೀಚೆಗೆ ಬಾರಿ ಒಂಜಿ ಹತ್ತು ಪುದರ ಮಲ್ತೊಂದುಂಡು ಸೂಪ್ರಂ ಸೋಪ್ ಅಂದು ಬಾರಿ ಒಂಜಿ ಅದ್ಭುತమైన ನಂಚಿನ ಪಾತ್ರನೇ ನಮ್ಮ ಪುಷ್ಪನ್ನೇ ಮಲ್ತಿದ್ದಾರೆ ಏರು ಮಾತು ತೂತು ಜರುತುಲೆ ಐನಾತು ಬೇಗನಿಗೆಲ್ಲ ಸಿನಿಮಾ ಥಿಯೇಟರ್ಗೆ ಹೋದು ಪುಷ್ಪನ್ನ ಒಂಜಿ ಪಾತ್ರನ ತುಲೆ ಐಟಲ ಒಂದೆರದಲ ಜಾಸ್ತಿ ಬಂಜಿನಿಲಿಕ್ಕೆ ನಮ್ಮನ್ನ ತಿಳಿಪಾದರೆ ಒಂಜಿ ಕನ್ನಡಲ್ಲ ನಮ್ಮನ್ನ ತಿಳಿಪಾವಳಿ ಪನ್ಪುನಂಚಿನ ಪಾತ್ರನು ಸೂ ಫ್ರಮ್ ಸೋ ತಕ್ಕಲು ಪೂರ ಕೂಟದಕ್ಕಲು ನಮಕ್ ಮಾತರೆಗಳ ಕಂತದ ಕೊಡ್ತಾರೆ ನನೊಂಚಿ ಬರಿ ಬರ್ಲದ ಒಂಜಿ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮನ ದುಂಬತ್ತು ಮಲ್ತುಂದು ನಮ್ಮ ಒಟ್ಟಿಗೂ ರಾಮ್ ಕುಮಾರ್ ಕುಡ್ಲ ನಮ್ಮ ಒಟ್ಟುಗುಳ್ಳರು ಅರಗುಂಚಿ ಜೋರಾಯನ ಕೈ ತಟ್ಟದ ಮುಖೇನ ಒಂಜಿ ಬಾರಿ ಬರ್ಲದ ಸಿನಿಮಾದ ಸಂಗೀತನ ನಮ್ಮ ಎದುರಿಗೆ ಪ್ರಸ್ತುತ ಮಲ್ಪರಲ್ಲರು ಹಲೋ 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 ಹಲೋ
ಕೆಣಗುತ್ತಿದೆ ನಿನ್ನ ಕಣ್ಣು ಕುಣಿಸುತ್ತಿದೆ ನಿನ್ನ ಕಣ್ಣ ಸೆಳೆಯಲು ನಿನ್ನ ತನುವಿನ ಮಾಟ ಕಲಿಯಲು ಆಸೆ ಪ್ರಣಯದ ಪಾಠ ಮಾಡುವುದೇನೀಗ ಕೆಣಗುತ್ತಿದೆ ನಿನ್ನ ಕಣ್ಣೋಟ ಸಂಜೆ ಬಣ ಬಣ್ಣ ಕಂಡ ಕಣ್ಣಲ್ಲಿ ಕಂಡು ಚಂದ ತಂದ ಕಾಂತಿ ನಿನ್ನ ಕಣ್ಣಲ್ಲಿ ಸಂಜೆ ಬಣ ಬಣ್ಣ ಕಂಡ ಕಣ್ಣಲ್ಲಿ ಕಂಡು ಚಂದ ತಂದ ಕಾಂತಿ ನಿನ್ನ ಕಣ್ಣಲ್ಲಿ ನೀ ನುಡಿದರು ಸೊಗಸು ನೋಡರು ಸೊಗಸು ಎಲ್ಲ ಸಂಗೀತವೇ ಕೆಣಗುತ್ತಿದೆ ನಿನ್ನ ಕಣ್ಣೋಟ ಸೆಳೆಯಲು ನಿನ್ನ ತನುವಿನ ಮಾಟ ಕಲಿಯಲು ಆಸೆ ಪ್ರಣಯದ ಪಾಠ ಮಾಡುವುದೇನೀಗ ಕೆಣಗುತ್ತಿದೆ ನಿನ್ನ ಕಣ್ಣೋಟ ಎಂದು ಕಂಡ ಅಂದಲ್ಲ ನಿನ್ನದು ನಲ್ಲಿ ಎಂದು ಕಂಡ ಸ್ನೇಹ ಪ್ರೇಮ ನಮ್ಮದು ಎಂದು ಕಂಡ ಅಂದಲ್ಲ ನಿನ್ನದು ನಲ್ಲಿ ಎಂದು ಕಂಡ ಸ್ನೇಹ ಪ್ರೇಮ ನಮ್ಮದು ಇದು ಸಾವಿರ ಜನುಮ ಜೊತೆಯಲ್ಲಿ ನಾವು ಕಂಡ ಆನಂದವೋ ಕೆಣಗುತ್ತಿದೆ ನಿನ್ನ ಕಣ್ಣೋಟ ಕುಣಿಸುತ್ತಿದೆ ನಿನ್ನ ಕಣ್ಣಾಟ ಸೆಳೆಯಲು ನಿನ್ನ ತನುವಿನ ಮಾಟ ಕಲಿಯಲು ಆಸೆ ಪ್ರಣಯದ ಪಾಠ ಮಾಡುವುದೇನೀಗ ಕೆಣಗುತ್ತಿದೆ ನಿನ್ನ ಕಣ್ಣೋಟ. Thank you, thank you, thank you, thank you, thank you, thank you, thank you. ಸೋನಲ್ಲಿ ಅನೆಕಡೆ ಲಗ್ನ ಕಾರ್ಯಕ್ರಮದ ಕಡೆಗೆ ನಿಕಲ ಚಪ್ಪಳದ ಆಶೀರ್ವಾದ ಉಪ್ಪಡೊಂದಿಗೆ ಇನ್ನೊಂದು ಮಾತರ್ನಲ್ಲ ಕನ್ನ ಇತ್ತೆ ನಮ್ಮ ಆಟಿಡೊಂಜಿ ದಿನರ್ದು ಜಾಸ್ತಿ ಬರೀಟ್ ಒಂಜಿ ಜನ ಮುಂಡು ತೊತ್ತೊಂದೊಂಜಿ ಪರ್ಪಲ್ ಕಲರ್ದ ಸೀರೆ ಬತ್ತೊಂದು ಸುರು ಮಲ್ದಿರು ಸೊ ಮಾತರ್ನಲ್ಲ ಕನ್ನ ಹಂಚಿಕೊಂಡು ಅಂಚಾದು ತಡ ಮಲ್ಪುನ ಸರಿಯಾತಿ ಅನೆಕಡೆ ನಿಗಲಿಗೆ ಬಂಡ ಖಂಡಿತವಾದ ವೇದಿಕೆದ ಮಿತ್ತು ಶರಣ್ ಕೈಕಂಬ ಬತ್ತೆ ಬರ್ಬೇರು ಬತ್ತಿರ ನನ್ನ ಮಾತ್ರ ನಮ್ಮೊಂಚಿ ಮೋನೆಡ ತೆಲಿಕೆದ ಐಸಿರನ್ನು ತುಯರ ಕಾರಣ ಬಟ್ ಆರ ಅಂಚೆನಲ್ಲಿ ಎತ್ತಂಡ ಆರನಂಚಿ ಲೆತ್ತಿನ ಸಮಾಧಾನ ನಮಕಾಪು ಜಂದತೆ ಒಂಜಿ ಮಾತ್ರಲ್ಲ ಏತು ತೀರುಂಡು ಆತು ಒಂಜಿ ಚೋರಾಯನ ಕೈತಾಟಿದ ಹೊರಟು ವೇದಿಕೆದ ನಿಂತು ಬರವಲ್ತನೊಂದಿಲ್ಲ ಕ್ಯಾಂಡಿ ಕ್ರಶ್ ಮಿಮಿಕ್ರಿ ಶರಣ್. ಕಾರ್ ಬರ್ಬೋದು
ಮಾದರಿಗಳ ಸೊಲ್ಮೆಲು ಬಹುಶಃ ವರ್ಷಂ ಪ್ರತಿ ನಡುಪಿನ ಜನ ಆಟಿದಂಜಿ ಕೂಟಗ ಮಾತ ಬಪ್ಪ ಬೇಬಲು ಕಲಾಭಿಮಾನಿಗಳು ಬತ್ತ ಸೇರಿದಾರು ಐದೊಟ್ಟಿಗೆ ಆಸೆಯಲ್ಲುಂಡು ಯಾನ ಮಲ್ತನ ಸರಿ ಅಪ್ಪುಜಿ ಯಾನ ನಿಖಲ್ನ ಮನಸ್ಸಿಗೆ ಎಂದರೆ ಬೈದೆ ಒಂಜಿ ಪೊರ್ಲ ಗಂಟದ ಸೀರೆ ಬತ್ತೊಂದು ಯಾನಿನಿ ಮುಂಡುದ ದಿನೇ ಬಾರಿ ಬಂಗಾಗು ಅವು ಯಪ್ಪ ಗಿದುರುನು ಬಂಡದ ಬೋಡಿ ಅದು ಅಡ್ಡಗಾಡ್ಲು ಒಟ್ಟು ಮಂತುಂದುದೆ ಬಹುಶಃ ಒಂಜಿ ಬಾರಿ ಪೊರ್ಲ ಗಂಟದ ಸೀರೆ ಉಂಡು ನಿಖಲೆ ಮಾದರಿಗಳ ಗೊತ್ತು ವರ್ಷಂ ಪ್ರತಿ ನೆತ್ತ ನಿಖರವಾಯಿನ ರೇಟ್ ಬಂದಾಗ್ಲಿಕ್ಕೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಉಂಡು ಕುಲ ಮೇಲಂತ ನಮ್ಮ ಅಕ್ಷತಾನೆ ಬರ್ತಾರೆ ದಯಮಲ್ತದ ಆಕೃತ ಬೈ ಅರಡ ರೇಟ್ ಬನ್ಲೆ ಎದುರುದ ಅಕ್ಕ ನಕಲು ಎಂಡ ಬನ್ಲೆ ಪುದರು ಬೊಕ್ಕ ಬರಿಯ ಪುನಃ ನೇತ ಒರಿಜಿನಲ್ ರೇಟ್ ಪುನಃ ನಮ್ಮ ಧರ್ಮದರ್ಶಿಲಿಗೆ ಸತೀಶ್ ಅಣ್ಣಗ ಅಂಚೋದು ಪುನಗ ನೇತ ರೇಟ್ ಆಕೃತ ಅಣ್ಣಗವಡು ಎಂಕವಡು ಗೊತ್ತಜ್ಜಿ ಆಧಾರ್ ಕಾರ್ಡ್ ಅಡ್ರೆಸ್ ಬರ್ಚೆ ಖಾಲಿ ಪುದರ್ ಬಂಡೆ ಒಂದು ನಿಮಿಷ ತೂದು ಬನ್ಪ ಕೇಂಡೇನಾ ಈಮೇಕ್ ಬರೋಡು ಆಮೇಲೆ ಬುಕ್ಕು ತಕಲು ಒಂಜಿ 2 ಮಜನ ನೋಟ್ ಪತ್ತೊನ್ಲೆ ನಾಯನಕ್ಕನ ಮಗಲ್ ಒಂಜಿ ಬುಕ್ಕು ಪತ್ತೊನ್ಲೆ ತಿರ್ತು ಕುಲ್ದಿನಕಲ್ನ ದೇಕಿ ತೋನಗಾಯನ ನಿಂಗು ಇருந்து ಪಂಡದ ಹೋಡಿಗೆ ಹಾಕೊಂಡು ಹೊರ ಸೀರೆ ಮಟ್ಟೆಲು ಸೇರಡನ್ನು ಕಾಪನು ಪಂಡರೆಲ್ಲ ತಕ್ಕ ಬರ್ಚ ಸೀರೆ ಲಾಯ್ಕೊಂಡು ಅಂಜನೆ ನಮ್ಮಟುಗು ಕುಡ್ಲದ ಪೆರ್ಮೆದ ತಂಡದ ಬಂದದ ಒಂದು ನಗಲು ಮಾತೆಲ್ಲ ಫ್ರಮ್ ಸುಲೋಚನ ಫ್ರಮ್ ಸೋಮೇಶ್ವರ ಪನ್ಪಿನಿಂಚಿನ ಒಂದು ಕನ್ನಡ ಸಿನಿಮಾ ನಮ್ಮ ತುಳುವೇರು ಮಲ್ದೇರು ನಿಜವಾಗಲ ಈ ಇಡೀ ಸಿನಿಮಾದ ತಂಡಗೂ ನಮ್ಮ ಮಾತೆಲ್ಲ ಅಪ್ರಿಷಿಯೇಟ್ ಮಲ್ಪಡ ಹೊರ ಜೋರಾದ ಕೈತಾಟಿ ಪಟ್ಟುಗ ಏರು ಮಾತ ತೂತು ಜರ ದಯಮಲ್ತು ತೂತುಲೆ ಕುಡ್ಲದಕುಲು ಪಂಡ ದಾದನ್ನು ಪಂಡದು ಸಾಧನೆ ಮಲ್ತು ತೋಜಾದರೆ ಐಟ ರಡ್ಡು ಅದ್ಭುತವಾದ ಕಲಾವಿದರ್ಲ ಒಲ್ಲೇರು ನಮ್ಮ ಪುಷ್ಪಣ್ಣೆ ಅಂಜನೆ ರವಿರಾಮ ಗುಂಜ ಇಡೀ ಎಂಟೈರ್ ಅಕಲ್ನ ಟೀಮ್ ಬೈದನ್ನು ನಮ್ಮ ಬಂಜಾರ ತಿಳಿಪ ಅವರು ಎಲ್ಲೇರು ಈತ ಖಾಲಿ ಅಕಲ್ನ ತೂನಿ ಟ್ರೇಲರ್ ಮಾತ್ರ ಪಿಕ್ಚರ್ ಅಭಿಬಿ ಬಾಕಿ ಪನ್ಲಗನೆ ನನ್ನ 1 ಗಂಟೆದ ಕಾರ್ಯಕ್ರಮ ಉಂಡು ಐತ ನಡುಟು ಸಂಗೀತ ರಸ ಮಂಜರಿ ದೊಟ್ಟಿಗೆ ನಿಖಲಿಗೆ ಮನಸ್ಸಿಗೆ ಇಂಪು ಕೊರ್ರೆ ಅಂಜಿನ ಕುಡ್ಲದ ಪೆರ್ಮೆದ ಗಾಯಕರು ನಮ್ಮ ಕುಡ್ಲದ ಜೂನಿಯರ್ ಕುನಾಲ್ ಗಾಂಜಾವಾಲ ಬಿರುದಾಂಕಿತ ಪ್ರಶಾಂತ್ ಕಂಗನಾಡಿ ಒಟ್ಟಿಗೆ ಬಾರಿ ಹಿರಿಯ ಕಲಾವಿದರು ಸಂಗೀತ ಕ್ಷೇತ್ರಡೆ ಮಸ್ತ್ ಪುದಾನ ಬಂದ ರಾಮಣ್ಣೆ ಆಯ್ತು ಒಟ್ಟಿಗೆ ನಮ್ಮ ಕುಡ್ಲದ ಜೂನಿಯರ್ ಮಂಗ್ಲಿ ಪಂಪಿನ ಪುದಾರ ಹೊರತ ಪಡುತ್ತೆ ನೆಂಚಿನ ನಮ್ಮ ಗಾಯಕಿ ಮಹಿಮಾ ಭಂಡಾರಿಲ ಬತ್ತ ನಮ್ಮ ಸೇರುಂದರು ನಾನು ಒಂದು ಪಡ್ತಡು ಆಗಲ್ಲ ಸೊರಟು ಬಾರಿ ಪೊರ್ಲ ಗಂಟದ ಪದಕೊಲ್ಲು ಬರ್ರೆಂಡು ನಾಯನಕ್ಕ ನಿಕುಲ್ಲ ಪಂಡ್ರೆಂಡು ಅವರ ಜುಮ್ಕಿದಲೆ ನಿಂಚೆ ಕಡಪುರ್ಲಿ ಆಕದನ್ನ ಐಟ ಡಬಲ್ ಮಾರ್ಕ್ ಬಂದ್ಪುಲೆ ನೆಟಲೆಕ್ಕೆ ಏನು ವ್ಯಾನ್ ಪನ್ಲೆ ಪಂಡ್ರಿತ್ತಿನ ಕಲ್ ಪನ್ಲೆ ಅಕ್ಕ ಪುದರ್ ಪನ್ಲೆ ಇರ್ನ ನಮ್ಮನೆ ಆಟಿದ ತೆನಸಿತ್ತನ್ನು ತಿಂದದು ಮೆಲ್ಲ ಸುರೇಖ ಗಟ್ಟಿ ಪನ್ಲೆ ಸುರೇಖಕ್ಕ ಏತ್ ರೇಟ್ ನೆತ್ತ 2000 ಸುರೇಖಕ್ಕ 2000 ರಪ್ಪ ಆಕೃತನ್ನು ನೋಟ್ ಪನ್ಪುಲೆ ಸುರುಟಿರ್ನ ಪುದರ್ ಪನ್ಲೆ ಹೇಮಾವತಿ ಅಕ್ಕ 7 ತೆನ್ಪ ಹೇಮಾವತಿ ಶರ್ಮಿಳಕ್ಕ ಕಿವಿಗೇನು ಜಂಗ್ ರಡ್ಡರೆ ಪಂಡರ ಓಕೆ ರೈಟ್ ಸೈಡ್ ಈ ಮೇಡ್ದು ನಳಿನಿ ಅಕ್ಕ 700 ಶರಣಣ್ಣ ಈ ಮೆಟ್ಲ ಪನ್ಲೆ ಪುದರ್ 740 ಬೇಬಿ ಅಕ್ಕ ಸವಿತಾ ಲಲಿತಾ ಶೆಟ್ಟಿ ಬರುತ್ತರತ್ತೆ 700 ಜಯಂತಕ್ಕ ಉಂಡರ ಸೀರೆ ಪಡಿ ಕಷ್ಟ ಸುಖ ಪಾತಿರ್ಗ ಏತ್ ರೇಟ್ ಏತ್ ವರ್ಮನತ್ತ ಅಕ್ಕ ಮೂಲು ಅಜಿಪ್ಪ ಜಯಂತಿ ಆಜಿನೋದು ಜಯಂತಿ ಅಕ್ಕ ವರ್ಮನತ್ತ ಇವ ಆಂಡ ಈ ಮೆಟ್ ಜಯಂತಿ ಆಜಿನೋದು ಈ ಮೆಟ್ ಒಂದು ಜಯಂತಿ ಉಂಡು ಇರ್ನ ಇನಿಷಿಯಲ್ ಕೊರ್ಲೆಕ್ಕ ಇರ್ನಲ್ಲ ಜಯಂತಿಯ ಜಯಂತಿ ದಾದೆ ಇನಿಷಿಯಲ್ ಜಯಂತಿ LBW ಬಾಡ್ಲೆ LBW ಆಗ ಈ ಮೆತ್ತ ಬರೀ ಉಂಡರತ್ತೆ
ದೆಪ್ಪರಿಜ್ಜಿ ರೇಟ್ ತೋರ್ಲೆ ರೇಟ್ ಇಜ್ಜಿ ಸತ್ಸನ್ನೆ ಬರ್ತದೆ ಇದ್ದೀರಿ ಅಲ್ಲೇ ಕರೆಕ್ಟ್. ಥ್ಯಾಂಕ್ ಯು ಪ್ರವೀಣ. ಬ್ಯಾಕ್ ಬ್ಯಾಕ್. ಈಶ್ವರ ದೇವರನ್ನ ಬಡಿದಿನ ಬುಧರ್ ಬಾಡ್ಲಿ ಪಾರ್ವತಿ ಅತ್ತೆ ಯಾನ್ಲ ಸರಿ ಅತ್ತೆ ಬನ್ನಿ ಪಾರ್ವತಿ ಅಕ್ಕ ಏತೆ ಹೇಳುದ ಹಾಂ ಬನ್ಲೆ ಬನ್ಲೆ ಬುಧರ್ ಬನ್ಲೆ ರೇಖಕ್ಕ ಹಾಂ ಏತ್ ರೇಟ್ ಬನ್ಲೆ ಒಂಜು ವೇಳೆ ಅವು ರೇಟ್ ನಿಘಂಟಂಡ ಸೀರೆ ತಿಕ್ಕನ ಬರೀತಾರೆ ಕೊರ್ಪಾರ ರೇಖಕ್ಕ ಎನ್ಮನುದುಗೆ ಹಾಂ ಬರುತ್ತೆ ಪಿರೋಡು ಅಲ್ಲಿ ಅಲ್ಪ ಆಂಡ ಅಲ್ಪ ಕ್ಲಿಯರೇ ಅಲ್ಪ ಕ್ಲಿಯರ್ ಅಂಡೆ ಹಾಂ ಬನ್ಲಿ ನೆಟ್ಟಿನೇ ಉಳ್ಳೆ ಆಲ್ ಲೇಟ್ ಬರ್ಪಲ್ ಬನ್ಲಿ ಒಂದು ಸರ್ತ ನಾಗವೇಣಿ ಇತ್ತೆ ಮನಸ್ಸು ದುಗುಡ ಒಂದುಂಡು ಏರ್ನ ಪಾಲಗ ಸೇರ್ನ ಏರ್ನ ಪಾಲಗ ಸೇರ್ನ ಅಂದು ಬಹುಶಃ ಒಂದು ಖಾಲಿ ಅಂಡ್ ಟ್ರೇಲರ್ ಪಂಡ್ಲಕನೆ ಸತೀಶ್ ಅಣ್ಣೆ ಇಂಚಿನ ಬಾರಿ ಪೊರ್ಲ ಗಂಟದ ಮಸ್ತ್ ಐಟಮ್ಲುಂಡು ಈ ಪ್ರೈಜುಲು ಪೂರ ನಿಖಲ ಮಟ್ಟೆಲು ಸೇರುಡುಂದಂಡ ಕಾಂಡಿರ್ದ ಬಯ್ಯ ಮುಟ್ಟ ನಡುಪುನಂಚಿನ ನಮ್ಮ ಕ್ಷೇತ್ರ ನಡುಪುನಂಚಿನ ಆಟಿದೊಂಜಿ ದಿನಟ್ಟ ನಿಖಲು ಮಾತೆರ್ಲ ಪಾಲ್ಪಡೆದಾರು ಎರೆ ತಿಕ್ಕಡು ತಿಕ್ಕ ದಿನಕಲ್ವ ಬೇಜಾರು ಮಲ್ಪರೆಜ್ಜಿ ಒಂದು ನಮ್ಮ ಊರದ ಬಾರಿ ಪೊರ್ಲ ಗಂಟದ ಪರ್ವ ಪಂಡ ತಪ್ಪ ಒಂದು ಬಂದಲೆ ಎಸ್ ಮಿತ್ ಬಲೆ ಓಕೆ ರೈಟ್ ರೆಡ್ ಬುಕ್ ತಕ್ಕಲ್ಲ ಬಲ್ಲೆ ಆಮೇಟ್ ಅಲ್ಪ ಕೆಲವರ ನಾಥಜಿಗೆ ಬೇಗ ಬಲೆ ಐಕೆ ಸಸ್ಸನ್ನೆ ದೀತೀನಿ ಸಸ್ಸನ್ನ ಫೇವರೇಟ್ ಕಲರ್ ಈ ಕಲರ್ ಏರ್ನ ಮಟ್ಟೆಲು ಸೇರು ಮುಂದೆ ಪಂಡ್ರೆ ಸಾಧ್ಯಜ್ಜಿ ಒಂಜಿ ನಿರ್ದಿಷ್ಟ ರೇಟ್ ಅಂದ್ರೆ ಏರ್ಲ ಬಂದ್ಪುಜರೆ ಒಂಚೂರು ಆಸುಪಾಸುಡು ಕೈತಲ್ಡೆ ಪಾಸಾಪುಡು ಅವೇನು ಪೂರ ಮುಲ್ಪ ಜಜ್ಮೆಂಟ್ ಮಲ್ತೊಂದು ಆಯ್ತಾ ತೀರ್ಪುನು ನಮ್ಮ ಧರ್ಮದರ್ಶಿಲು ಎಂಗಳ ಮೋಗದ ಅಣ್ಣೆ ಸತೀಶ್ ಅಣ್ಣೆ ಕೊರ್ಪೇರು ಬಲ್ಲಿದೆ ಯಾವ್ದೇ ಮುಲ್ಪೊಂಜಿ ನಿರೂಪಣೆ ಮಲ್ಬರಲ್ಲ ಯೋಗ ಭಾಗ್ಯ ಬೋಡಿಗೆ ಅಂಜಾದ ಪುನಗ ಯಾನ್ಯಾಪ ಮೈಕು ಪತ್ತು ಮಣ್ಣದ ಕೆಲವರು ಅಕ್ಕನಕ್ಕಲು ಕಾತಂದೊಲ್ಲೇರು ಎನ್ನ ಉದ್ದೇಶ ಐತೆ ನಮ್ಮ ಬೇಜಾರೋಡು ಇತ್ತಂದಲ್ಲ ಅವೇನು ಮಾಜಾನ್ ಅಂಜನ ಎಲ್ಲಿ ಒಂಜಿ ಹಾಸ್ಯ ಕಲಾವಿದೆ ಅಲ್ಲ ದಯಮಲ್ತದ ಏರ್ಲ ಅವೇನು ಬೇಜಾರಿಂದ ನೊಡ್ಚಿ ಆಂಡ ಬಲ ಮಸ್ತು ಜನ ರೇಟು ಪಂಡೇರು ಅಂಡ ವಿಚಿತ್ರದಾದ ಪನ್ನಗ ಈತ ಪನ್ನೆಟ್ಟು ಒರ್ತಿ ಮಾತ್ರ ನೆತ್ತ ಬರೀ ಕೈತಲ್ದ ರೇಟು ಬಂತೀರು ವಾಮೇಟುಲ್ಲೇರಾರು ಸತೀಶ್ ಅಣ್ಣನ ಕೈಗೆ ಸೀರೆ ಕೊಡ್ಪೆ ಆಯ್ತಾ ರಿಯಲ್ ರೇಟ್ ಈ ರೇಟ್ ಪನ್ಯಕ್ಕ 2,000 200 2,000 ಬರ್ತಿ ಆಯ್ತಾ ರಿಯಲ್ ರೇಟ್ 280 ಆಯ್ತಾ ಕೈತ ಲುಪ್ಪುನು 300 ಬಲ್ತಿನಂಚಿನ ಅರಿನಾಕ್ಷಕ್ಕ ದಯಮಲ್ತದ ಮಿತ್ತ ಮರ್ಗೆಲು ಬರುಡು ಅರಿನಾಕ್ಷಿ
ಹರಿಣಾಕ್ಷಕ್ಕ ಅವಾ ತಿಳಿಕೆನ ದೇವ ಏರೆಗ್ಲ ತಿಕ್ಕನಾಗ ಅಕ್ಲೆ ಗೌರವ ಸಂದಾಯ್ತ ಮಲ್ಪನು ಅವು ನಮ್ಮ ತುಳುನಾಡದ ಕಲ್ಚರ್ ಆ ಸಂಸ್ಕಾರ ನಿಗಲ್ನ ತಾಟಿ ಹರಿಣಾಕ್ಷಕ್ಕಗ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ತೆಗೆದಲು ಇದೊಟ್ಟಿಗೆ ನಮ್ಮ ಅದ್ಭುತ ಹೆಗಡೆ ಅನ್ಪರ್ಲಗನೆ ಒಂದು ಅದ್ಭುತ ಗಾಯಕಿಯರು ಇಲ್ಲೇರು ನಮ್ಮೊಟ್ಟಿಗೆ ತುಳು ಸಿನಿಮಾಗ ಹಿನ್ನೆಲೆ ಗಾಯನ ಮಲ್ತದ್ದು ನಾಟಕಲೆಗೆ ಐತ ಒಟ್ಟಿಗೆ ಭಕ್ತಿ ಗೀತೆಲೆಗೆ ಸೊರ ಕೊಡ್ತೀನಿ ಜನ ಬಾರಿ ಅದ್ಭುತ ಕಲಾವಿದರು ಐಟಲ್ಲ ನಮ್ಮ ಕುಡ್ಲದ ಬಾರಿ ಫೇಮಸ್ ಗಾಯಕಿ ಮೈಮಾ ಭಂಡಾರಿ ಬತ್ತ ನಮ್ಮನ್ನು ಸೇರಂತಾರೆ ಬಂದಲೆ ಈ ದೈವದೇವರನ್ನ ಕಥೆಗೆ ಎಂದ ಗೊತ್ತಾಪನ್ ನಂಗೆ ಮಾತ ವಿಷಯ ಎಲ್ಲ ತಿಳಿಯಂದು ಬರ್ಪನ್ ಅಂಜನೆ ನಮ್ಮ ಕ್ಷೇತ್ರದ ನೆಲವಾದ ಉಂಟುದು ಬತ್ತಿಂಚಿ ಭಕ್ತರನ್ನೆಲ್ಲ ಕಷ್ಟ ಪೂರ ನಿವಾರಣೆ ಮಲ್ತದ್ದು ಇಷ್ಟಾರ್ಥಲ್ಲ ಸಿದ್ಧಿ ಮಲ್ಪುನಂಚಿನ ಶ್ರೀಮಂತ ರಾಜಗಳಿಗೆ ನಮ್ಮ ಮಾತೆರ್ಲ ಊರುಡೋರ್ ಮೆತ್ತದ್ದು ಪರವೂರುಡ್ಲ ಕಾರ್ಣಿಕ ಮೆರೆತೇರು ಅಂಜಾದು ಪುನಗ ಈಶ್ವರ ದೇವರನ ಅಂಶಗಾರ ಆಯ್ತಾದು ಪುನಗ ಈಶ್ವರ ದೇವರನ ಬಾರಿ ಪೊರ್ಲ ಗಂಟದ ಪದನ ನಮ್ಮ ತೆಲುಗುದ ಗಾಯಕಿ ಮಂಗ್ಲಿ ಬಾರಿ ಪೊರ್ಲ ಗಂಟು ರೀತಿಗೆ ಬಂತೇರು ಅವೇನು ಮಸ್ತ್ ಜನ ಗಾಯಕಿಯರು ಪಂಡ್ರೆ ಪ್ರಯತ್ನ ಬತ್ತೇರು ಅಂಡ ಆ ಶೈಲಿ ಬತ್ತಜಿ ಅಂಡ ಕುಡ್ಲಡ್ ಸುರುತ ಗಾಯಕಿ ಈ ಪದ ಪಂತಿನಾರು ಏರಂದ ಗೆನಗ ಮಹಿಮಾ ಭಂಡಾರಿ ರಡ್ಡು ಕೈನ ಗೋಡ್ಯಾದು ಜೋರೈನ ಕೈತಾಟಿಡಿ ಎದುಗನ್ಗ ಮಹಿಮಾ ಭಂಡಾರಿ Test. కొండాలు గెలటోడా అడ్డబట్టు శంకరుడా జోలే బట్టు పోని తిరిగటోడా జగాలను గాస జంగముడా
ಎಸ್ ಜೋರ್ everybody. ಪಾಲಕಾಯ ಗೊಡವೀರೆ ವಯಸ್ಸಲು ಒಂದೇರೆ ಪಪ್ಪು ಬೆಳ್ಳಂಗಿಲಿ ಬಾರಾಲು ಪಂಚೇರೆ ಗಂಧ ದೀಪಾಲು ಗನಮುಗ ಬೆಲಿಗಿಚ್ಚೇರೆ ಗಂಧಾಲು ಪಾಪ ಮಡಿ ಪಂಪದುಲು ಪಟ್ಟೇರೆ ನೀಡೊಕ್ಕ ಪಟ್ಟುಲು ದಂಡಿ ನೈವೇದ್ಯಾಲು మనసార నీ ముందు పెట్టినమే కైలాస వాసుడా కరుణాల దేవుడా కరుణించి నిన్ను ఏడుకుంటామే త్రిలోక పోచుడా త్రిశూలధారుడా పంచభూతాలకు అధిపతివి నీవురా భీమశంకర ఓంకారేశ్వర శ్రీకాళేశ్వర శ్రీభూతనాథేశ్వర ఎండికొండాలు గెలటోడరే అడ్డపట్టు శంకరుడా జోలే పట్టుకొని తిరిగంటోడా జగాలను గాసి జంగవుడా గంటన గళాని రాజీరోడా కంటి చూపు దుష్టిన నడపెంటోడా ఆది అంతాలు లేనివాడా అండపిండ బ్రహ్మాండాలు నిందినోడా నీ అందలేనిదే చిన్న చిత్తనే నరలకు అందరికీ లీలలు చిత్రాలులే కప్పుల గంగమ్మ పక్కన పార్వతమ్మ ఇద్దరు సత్తుల ముత్తుల కంఠేశ్వరుడవే ఏరిడొక్క పట్టులు దండి నైవేద్యాలు మనసార నీ ముందు పెట్టినవే కైలాస వాసుడా కరుణాల దేవుడా కరుణించి నిన్ను ఏడుకుంటామే త్రిలోక పూజుడా త్రిశూలధారుడా పంచభూతాలకు అధిపతివి నీవురా భీమశంకర ఓంకారేశ్వర శ్రీకాళేశ్వర శ్రీ సోమనాథేశ్వర ఎండికొండాలు గలటోడరే అడ్డపట్టు శంకరుడా జోనే పట్టుకొని తిరిగంటోడా జగాలను గాసి జంగముడా గజన కళని రాజీరోడా కంటి చూపు దుష్టిన నడపెంటోడా ఆది అంతాలు లేనివాడా అండపిండ బ్రహ్మాండాలు నిందినోడా నాగాభరణుడా నందివాహనుడా కేదారినాథుడా కాశీ విశ్వేశ్వరుడా భీమశంకర ఓంకారేశ్వర శ్రీకాళేశ్వర శ్రీభూతనాథేశ్వర ఎండికొండాలు గెలటోడారే అడ్డపట్టు శంకరుడా జోలే పట్టుకొని తిరిగంటోడా జగాలను గాసి జంగవుడా కంఠాన కళాని దాసినోడా కంటి చూపుంటూ సృష్టిన నటంటోడా ఆది అంతాలు లేనివాడా అండపిండ బ్రహ్మాండాలు ఏలిందినోడా ಒಂಜಿ ಗಾಯಕಿನ ಸ್ವರ ಮಹಿಮೆ ಪನ್ಪಿನ್ನೆಕ್ಕೆ ತುಳಿದಾಗಿಂದ ಗೆಂಡ ಆರು ಕೇನೋಡು ನಿಜ ಅನ್ನ ಸಂಗೀತ ಕೇನೊಂದು ಇತ್ತಿಸತಿಗೆ ನಮ್ಮ ರಡ್ಡು ಕೈಲ ಮಿತ್ತು ದೆರ್ತದ ತಾಟಿ ಹಾಕು ನಂಚಿನ ಒಂಜಿ ಸಂಗೀತದ ಒಂಜಿ ಪ್ರೇರಣೆನೆ ನಮಕ್ ಮಹಿಮಾ ಭಂಡಾರಿ ಮಲ್ತು ಕೊರಿಯೋರು ಒಂಜಿ ಚೋರಾಯನ ಕೈತಾಟಿ ಬರಡು ನನ್ನವರ ಸಲ್ಮೇಲೆ ನನ್ನೊಟ್ಟಿಗೂ ನಮ್ಮ ಕುಡ್ಲದ ಕುಸಾಲಿ ನಮ್ಮ ತೆಲಿಕೆದ ಕಮ್ಮಿನ ಕೊರಿಯರ ನನವರ ವೇದಿಕೆದ ಒಂಚಿ ವಿಭಿನ್ನವಾಗಿ ನಂಚಿನ ಪಾತ್ರನು ಪತ್ತೊಂದು ಬರೋದಿಲ್ಲರು ಒಂಜಿ ಜೋರಾಯಿನ ಕೈತಾಟಿದ ಮುಖೇನ ವೇದಿಕೆದ ಮಿತ್ತು ಬರ ಮಲ್ತೋನುಗ ಕುಡ್ಲ ಕುಸಾಲ್ భలే భలే తెలుపురే తెలుపు నంచిన భాగ్య నరమానికి మాత్ర మూచి తినంత బతుకుడు కిరికిరి దాక తాపత్ర సారా ముగియుచి పూరా తెలిపెర రడియాలే తాపత్ర సారా ముగియుచి పూరా తెలిపెర రడియాలే
ಮಾರಿ ಪತ್ತನಾಲು ಅಂದ್ಯ ಪೂಜೆಗೆ ಪೂಜೆ ಮಲ್ಪು ಮಾರಜೆ ದೇವರನ್ನ ಪೂಜೆ ಮಲ್ಪಲಿಕ್ಕೆ ಏನೋ ದಾಲ ಅಭ್ಯಂತರ ಅಡ ಇತ್ತಿನ ಪೊಟ್ಟು ಮಂತ್ರಾದಿನಕ್ಲ ಬಾತರಿಗೆ ಏನು ಎಡ್ಡೆಡ್ಡೆ ಮಂತ್ರಾದಿನಕ್ಲು ಉಳ್ಳೇರಿಯ ಅಡೆ ಬಲ ಅರ್ಧಂಬರ್ಧ ಕಲ್ತಿನ ಮಂತ್ರಾದಿನ ಅಡೆ ಬೋದು ಯಾರ ಬಂತಿನಿಗೆ ಜೋಕಲಾಯರ ಪೂಜೆ ಕೊಡು ಜೋಕಲಾಯರ ಪೂಜೆ ಎತ್ತೆ ಒಳ್ಳೆ ಎಡ್ಡೆ ಡಾಕ್ಟರ್ ನಡೆ ಬೋಡು ಪಂಡ ಭಾಷೆ ಬೋಡು ಮಾರಜೆ ಅಂದ್ಯ ಏನು ಒಂದು ವಾರದ ಪೂಜೆ ಬೇಲೆಗೆ ಹೋದ ಇಲ್ಲಲ್ಲ ಕುಲ್ಲದತ್ತ ಏರಲ್ಲ ಇಲ್ಲಲ್ಲ ರಜೆ ಮಲ್ತುಕೊಂಡ ಜೋಕಲಾರ್ನ ಏರ್ಲಿಕ್ಕೆ ಬನ್ನಿ ವಾ ಮಂತ್ರಾದೇವ ನಾನೇನು ಕಾಂತ ಎದುರುಂಟಾವ್ಗೆ ಬಾಸಿಗಿಟ್ಟು ಮಾಡಿ ಒಂಜಿ 90 ಬಾಡ್ಗಂಡ ಬೇಲೆಜ್ಜದ ಕಾಸಲೆಜ್ಜಿ ಮಾರ ನಮ್ಮ 90 ಬಾಯ್ ಚಪೆ ಚಪೆ ಆಯ್ತು ನಮ್ಮ ಕಾರಣ ಓಡಿಲ್ಲ ಪೋಯಲ್ಲ ಬಿಟ್ಟು ಹೆಚ್ಚಿನ ನಾಟಕ ಜಾಂಬವ ಜಾಂಬಾಯಿ ಅಮ್ಮಿ ಜಾಂಬಾಯಿ ದಾನೆ ಬಾವ ಅಂದಿಗೆ ಅಂತೆ ನಾಳೆ ಮಗತಿಗೆ ದಾನೆ ಬಾವ ಬಾವ ಬಾರಿ ಬೆಚ್ಚಡುಲ್ಲಾರು ಬೆಚ್ಚೋಡು ನಿನ್ನ ಪಲಿ ಜ್ಞಾಪ ಮದ್ನಾತ ನಾನು ನಿಂತು ಸ್ವರವಾತನ ಬೆಚ್ಚ ದಾದ ವಿಷಯದ ಅತ್ತೆ ಅನ್ನ ಮಂಡ್ಯ ನೆಂಚಿನುಂಡೆ ದಾದ ಯಾರನ್ನ ಮಂತ್ರಾದಿನ ಭಾತರೆ ನಮ್ಮ ಪೂಜೆ ಅಂತಲ್ಲ ಅತ್ತ ಪೂಜೆ ಮಲ್ಪಾಡು ಮಾಡಿದೆ ಎಂತ ದೇವಿಯರ್ನು ನಾನು ಪೂಜೆ ಮಾಡ್ಲಿಕ್ಕೆ ಅಂತ ಅಲ್ಲ ಅಭ್ಯಂತರ ನಿಜ್ಜನ್ನ ಪೂಜೆ ಮಲ್ಪೋಡು ಏರೇ ನಮ್ಮ ಮಂತ್ರಾದ ಏರ ಪೊಟ್ಟು ಮಂತ್ರಾದೇರ ತಿಕ್ಕಿದ್ರೆ ಏಟೆಡ್ಡ ಮಂತ್ರಾದಿನ ಕುಜ್ಜೇರ ಅಕಲ್ಡ ಪಾತ್ರೆಗೆ ದಾದನ ಮಲ್ಕೊಳತ್ತ ಪೂಜೆ ಏರನ್ನ ಪೊಟ್ಟು ಮಂತ್ರಾದಿನ ಪಾತ್ರೆಗೆ ನಾನು ರಜಾ ಮಲ್ತಂದು ಒಂದು ವಾರ ಕೊಳ್ಳೋದಲ್ಲ ಕಾಸಿಜ್ಜ ಮುಕ್ಕಾಲು ಕಾಸಿಜ್ಜ ನಡ ಇದು 90 ಬಾಡ್ಗಂಡ ಕಾಸು ಬರ್ಬಾರಲ್ಲ ಕಾಸು ಎಂಡ ಕಾಸಿನ ಕೊರ್ಬಿಡಲ್ಲ ಇಲ್ಲಾಂದ್ರೆ ಬಿದೆ ಬಾರೆಲ್ಲ ಹೊಡ್ಬಿಡಲ್ಲ ಅದ ಹೆಚ್ಚಿನ ನಿಂದಲ್ಲ ಕಾಸಿಗೆ ಏನಾರ ಅಕ್ಕಡ ಕಾಸಿಗೆ ಎಂಡ ಕೊರ್ಬಾರಲ್ಲ ಅక్కడ ಎಂಚ ಕಾಸು ಬಿಂಕ ಅವನು ಓದ್ತುಂಡ ಅక్కడ ಎಂಚ ಕಾಸು ಬಿಂಕ ಅವನು ಓದ್ತು ಅಂದ ಎಂಚೆ ಎಂಚಿನ ಮಂಡದಲ್ಲ ಅಂದ ಸತ್ಯ ಅಂತ ಆಲಂದೆ ದೇವೇರ್ನ ಪೂಜಾರ ಪಂಡಿತ ಅತಿಗೆ ಕಾಸು ಏತಲ ಕೊರ್ಪಾಲ ಒಂಜಿ ಪಾಪ ಒಂಜಿ ಕ್ರಿಕೆಟ್ ಗೊಬ್ಬ ಡೊನೇಷನ್ ಬತ್ತಿನಕ್ಲೆ ಕಾಸು ಕೊರ್ಪಿಜಾಲ ವಾನಮ್ನದ ಒಂದು ಅಲ್ಲಿ ನಮ್ಮ ಪೂಜೆ ಮಲ್ಪಾಡು ಮಾ ಬೆಂಕ ಬೇಜಾರು ಎಂಚಿನ ಪೂಜೆ ನಮ್ನೆ ಕಲ್ಲಿಗೆ ಇತ್ತಿನ ಕಲ್ಲಿಗೆ ಪೂರ ಪೂಜೆ ಅಂತ ಸರ್ವ ಕಲ್ಲಿಗೆ ಬುಡ ಅಂದುಲ್ಲ ಜೋಕ್ಲಾ ವಚ್ಚ ವಾ ಜೋಕ್ಲಾ ಅక్కడ ಎಂಚ ಕಾಸು ಬಿಂಕ ಅವನು ಓದ್ತುಂಡೆ ನಿನಗೆ ನಿಕ್ಕದೆ ಕಾಸು ಯಾನಿಚ್ಚ ಅక్కడ ಕಾಸು ಬಿಂಕ ಅವಡ ನಿಕ್ಕ ಕಾಸು ಕೊರ್ಲೆ ಈ ನಿಕ್ಕದೆ ಹೇಗಿಂದ ಕಾಸು ಪಿಕ್ಚರ್ ಬೇರೆ ಪಿಕ್ಚರ್ಗೆ ಸೂಪ್ರಮ್ ಸೋಪ್ ಯಾನ್ ಇತ್ತಿನ ಪೂಜಾರ ಪೂರ ಬಣ್ಣದ ಸುಳ್ಳು ಬಣ್ಣದ ಕಾಸು ಬಿಂಕ ಯಾರ್ತೀಯ ಇತ್ತ ಅక్కడ ಏನು ಕಾಸು ಬಿಂಕ ಅವಡ ಅನ್ನ ನಿಕ್ಕಿತ ಪಿಕ್ಚರ್ ಕಾಲ ಕಾಸು ಕೊರ್ಪಾಲು ಯಾನ್ ಈರ್ನ ಎದ್ದುರುಡೆ ತೂಲೆ ಈ ಹೊರ ಮನೆ ಬಂದ ಇರಿಗೆ ಎತ್ಕೊಡು ಕಾಸು ತೂಕ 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 ಅಕ್ಕ ಓ ಅಕ್ಕ ಬರ್ಪಾಲು ಕಾಸು ಈ ಹೊರ ಬುದ್ಧಿ ಬೋಡು ಬುದ್ಧಿ ರೇದು ಬಿಂಕ ಅತ್ತೆ ಇರಿಗೆ ಸುಂತ ಪೂಜೆಗೆ ಬರ್ರೆ ಬನ್ನಿ ಅತ್ತೆ ಸುರ್ತು ಪೂಜೆ ಅಂದ ಬೊಕ ಆವಂದೆ ನಾನು ರಡ್ನೆ ಪೂಜೆ ಬರ್ತಾರೆ ಅವ ಪೂಜೆ ಹೊರತು ಅಕ್ಕ ನಾನು ಇಂಟರ್ವ್ಯೂಗೆ ಬಿದ್ದಡ್ನೆ ಅಕ್ಕ ಬೇಲದ ಅಂದು ಅಂದು ಪೋದು ಬಲ್ಲ ಅಂದು ಯಾನ್ ಕಲ್ತಿದ್ದೆ ಅಕ್ಕ ಕಲ್ಪರೆ ಇಂಕ ಪುಡ್ಸೊತ್ತಿದ್ದೆ ನಾವು ಆಟಿದೊಂದು ದಿನ ಆಯ್ತ ಗೌಜಿ ಕಲ್ಪರೆ ಪುಡ್ಸೊತ್ತಿದ್ದೆ ಅಂಚ ಒಂದು ಇಂಟರ್ವ್ಯೂಗೆ ಬಿದ್ದಡ್ನೆ ಅಕ್ಕ ಅಂಚ ಇಂಟರ್ವ್ಯೂ ಪಾಸ್ ಆಯ್ರೆ ಬೋಡ ಅದೇ ಕೆಲವು ದೇವಸ್ಥಾನಕ್ಕೆ ಪರಕ್ಕೆ ಬಂದಕ್ಕ ಅಂತ ಪರಕ್ಕೆದ ಗುರುಪ್ ನೈಕೆ ಮಸ್ತ್ ಕಾಸ ಹಾಪುಂಡು ಹಿರಿ ಅಕ್ಕಲ ನಿಕ್ಕಲ್ ನಮಕ ಸತೀಶ್ ಅಕ್ಕಲ್ನ ಪುರ ಆಶೀರ್ವಾದ ಇತ್ತು ಯಾವತ್ತ ಅಂಚ ಪರಕ್ಕೆ ಗುರುಪ್ನ ಬಡ್ತಿದ ಮಸ್ತ್ ಕಾಸ ಅಚ್ಚ ಚಿನ್ನು ಪರಕೆದ ವಿಷಯ ಅಂಚಪುರ ಮನ್ಪೆರ ಬಲ್ಲಿ ದೇವರ ಶಾಪ ಕೊರ್ಪೇರು ಇತನಿ ಕೇತ ಉಳ್ಪನು ಐಕ ಸಾಧಾರಣ 500 ರೂಪಾಯಿ ಹಾಪುಂಡು ಪರಕ್ಕೆ ಬಡ್ಚಿ ಕಾಸು ಬಡ್ಚಿ ಪರಕ್ಕೆದ 500 ರೂಪಾಯಿ ಬಡ್ಚಿ ಕಾಸು ಬಡ್ಚಿ ನಾಯ ಕಾಸದೆ ಕಾಸು ಬಡ್ಚಿ ಪರಕೆದ ವಿಷಯ ಅಂಚಪುರ ಮನ್ಪೆರ ಬಲ್ಲಿ ಪೂರ್ಣಗ ದೆತ್ತ ನೋಡು ಪರಕೆ ಕೊರ್ದು ಈ ಎತ್ತೆದ ಇಂಟರ್ವ್ಯೂ ಪಾಸ್ ಆದ ಬರಡು ಗೊತ್ತಣ್ಣ ಇರ್ಲಾದ ತೂಪುನು ಐನ್ ತೂಚೂರು ಕಲ್ಪ್ಲೆ ಆಂಟು ಕಲ್ಪೋಡ ಪೂಜಿಲ್ಲ ಇರ್ ನನ್ನ ದಾದ ಮಲ್ಪೊಡು ಯಾನ್ ದಾದ ಮಲ್ಪೊಡು ರಡ್ನೆ ಪೂಜೆ ಗುಲೆ ಬರಡು ಬತ್ತಿ ಜಂಡ ಮುಂದೆ ಬಟ್ಟದ ಹಾಕುದಿರ್ನ ಕೊಲೆ ದಾದ ಬೋರ್ಡ್ ಇಂಕೊಂಚ 500 ರೂಪಾಯಿ ಕೊರಿ 500 ರೂಪಾಯಿ ಇರೇದ 500 ರೂಪಾಯಿ ಎಂಕ ದೈಜಿನ ಎಂಕ ಒಂದು ಕರೆಂಟ್ ಬಿಲ್ ಕಟ್ಟಾರ ಎಂಚ ಕರೆಂಟ್ ಬಿಲ್ ಕಟ್ಟಾರ ಕರೆಂಟ್ ಬಿಲ್ ಏನು ಕೋಡೆನೆ ಕಟ್ಟದೆ ಬೇಗ ಕಳ್ಳ ಬೋಡೋಡು ಐನಾತ್ ಬೇಕು ಹೋಯ್ತದ ಇದು ಬೇಕ 200 ದೇವ್ 200 ರೂಪಾಯಿ ಅಷ್ಟು ರಟ್ಟು ಪೈಸೆಲ್ಲ ಕೊರೆ ಮರ್ಯಾದೆ ಡುಲ್ಲ ಬತ್ತರ ಪೂಜೆ
ಬಾಸ್ ಏಟ್ನ ಹತ್ತಂಬೆ ಈ ಸಾಪೋತಿ ಕೊಂಡು ನಮ್ಮೆ ಸತ್ಯಾನ ಪಿ ಬರ್ಪೂಜನ ಇಲ್ಲ ಅಡಿವಿರ ಬರ್ತೆ ದೇವೇರ್ನ ಪೂಜಾರಿ ಪಂಡದ ಕಾಸ್ತೆ ತಂದತ್ತಮ್ಮ 500 ರೂಪಾಯಿ ಐಟಿತೆ ಪಿಕ್ಚರ್ ವಯರ್ನ ಈ ಇಲ್ಲಡ ಟಾಕಿಸಿದ ಅಲೆಪ್ಪ ನಾವು ನಾ ಬಾವ ಯಾನು ಪರಕೆ ಬಂತೀನಿ ಅಂದು ಓ ಪರಕೆ ಓ ಬಂತೀನಿ ಒಂದು ಅಪ್ಪದ ಪೂಜೆ ಒಂದು ಕುಂಕುಮಾರ್ಚನೆ ಒಂದು ಪಂಚಗಜ್ಜ ನೆಕ್ ಪುರಾಣಗೆ ಏತಾವ್ ಸಾಧಾರಣ ಒಂದು 75 ರೂಪಾಯಿ ಆವಜ 75 ಬಕ್ಕ 450 ರೂಪಾಯಿ ಎಂಕತ್ತ ಲೆಕ್ಕ ಬೋರ್ಡ್ ಬುದ್ಧಿ ಬೋರ್ಡ್ ದಾರೆ ಆತಾ ಲೆಕ್ಕ ಗೊತ್ತು ಜನ 500 ರೂಪಾಯಿ ನೀರ್ ಪಿಕ್ಚರ್ ಗರ್ಬರ ಯಾನಾರ್ ಪೂಜಿ ಬೆಲೆ ಯಾನಾರ್ ಇಲ್ಲಿ ಬಿದ ರೂಪಾಯಿ ಟಿಕೆಟ್ ಉಂಡೆ ಈ ವರಕೊಂಡು ಬರ್ ಪಂಡವಲೆ ಯಾನಾರ್ ಪೂಜಿ ಬಲೆ ಬಲೆ ಪಿಕ್ಚರ್ ಯಾನಾರ್ ಪೂಜಿ ಕರೆಕ್ಟ್ ಬುದ್ಧಿ ಬೋರ್ಡ್ ಅಂದಪ್ಪ ನಿನ್ನ ಬುದ್ಧಿ ಬೋರ್ಡ್ ಎನ್ನ ಎದುರೇ ಇಂಬಿ 500 ರೂಪಾಯಿ ಪಿಂಕ ಒಂದು ಪೋಯ ಬಂಡಪ್ಪ ಮೊನ್ನ ವಾಣಮ್ನೆ ದಾಂಕರೆ ಬಿ ಎತ್ತು ಇಂಚ ಸುಳ್ಳು ಬಂಡದ ಕಾಸು ಎತ್ತು ಎನ್ನ ಸುಳ್ಳು ಒಂಜಿನ ನಂಬು ಜಲತ್ತ ಯಾನು ಇಂಚಿನ ಐಡಿಯಾ ಮಲ್ಕೊಡಿ ಚಿನ್ನ ಕಾಸು ಪಿಂಕಾರ 90 ಪಾಡೋಡಿ ತೂಕ ನಮ್ಮ ಎನ್ನ ದೋಸ್ತ್ ಇಲ್ಲಿ ಬೇಲು ಹಲೋ ಹಲೋ ವೇಲು ಅಂಬೆ ಅವೇಲೋ ಓಲ್ಲಂಬೆ ವೇಲು ದೇ ಆನೆಮಲೋಗಿ ಕೇಪಿಟಲ್ ಬಾಕಿ ಆತಂದು ಕೇಪಿಟ್ಟಿದವಳ ಈ ದೂರ ಬಿದ್ದಡ್ಡಿ ಇವ್ರ ನಾವು ಕೇಪಿಟಲ್ ಬಾಕಿ ಹೆಸರುಗದ್ದೆ ಅಂಚೆ ಅವನಿಗೆ ಕೃಷ್ಣನ ಹೆಸರು ಅಂದ್ರೆ ರಮೇಶ್ ಹೊತ್ತೊಂದು ನನಗೆ ಈ ಕೃಷ್ಣನ ಹೆಸ ಆಡ್ತಾನ ಅಂಚೆ ರಮೇಶನ ಬದಲು ಯಾನು ಹೆಸರು ಮಾಡ್ತಾನೆ ಈಯ ಹಾ ಕೃಷ್ಣನ ಹೆಸ ಕೃಷ್ಣನ ಹೆಸರು ಇದು ವೇಸೋಡುಲ್ಲ ನೈ ಎಂತ ಹೆಸರುಲ್ಲ ಬೇಗ ಟೆಂಪ ಬದಾರ ಬರ್ತಾನ್ರಿ ಪುರ್ತುನ್ನ ಅರ್ಧಂಟುಂಡಾನ ಅರ್ಧಂಟು ಬೇಗ ರಪ್ಪ ಬಂದು ಈ ಒಂಜಿ ಬೇಲೆ ಅನ್ಕು ಅವೇ ವೇಸೋಡರ ಎನ್ನ ಇಲ್ಲಡ್ಯಾರು ಅಣ್ಣ ದೇ ಒಂಜಿ ಚೂರು ಬೇಲೆ ಉಂಡೆ ನಿನ್ನಡ ಅದು ಬೆಲೆ ದಾಳ ಜನ ಬತ್ತಿ ಕಬನ್ಪೆ ಅದು ನಿಕ್ಕಿ ಹೆಸರು ಎಂಕಿ ಹೆಸ ಹೊಡ್ನತ್ತು ಈ ಹೊರಪ್ಪ ಅಲ್ಲ ರಪ್ಪ ಬುಡೋಡು ಮಾತ್ರ ರಪ್ಪ ಉಡುಪೆ ದಾಳ ಜೊಂಜಿ 10 ನಿಮಿಷದ ಬೇಲೆ ಟೆಂಪ ಬಿದ್ದಾಡ್ನಾಗ ಬುಡೋಡು ನಾನು ಆಂಡು ಟೆಂಪ ಒಣ್ಣನಿಕ್ಕೆ ಬೋಲಿ ಅಡಿ ಈ ಬಲ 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 ಮತ್ತೆ వేలు ఇది దాద వేసమే కృష్ణి కృష్ణి ఎంచినంబే కృష్ణి ఏర్ల పోడి వేరుంబే తూ ఇది ఏరుంబే వేసవాటిని ఏరుంబే వేసవాటినతి అలవులై బండతి ఆని మెత్తంది అత్తను ఎంచినంబే అడ్డాతిజా ఇంద వేసవాడిదించే పిదై బీర తిరుగొచ్చి దేవేరన వేసవాడిది పిదై పోయారల్లి పత్త పోలీసులు ఉలై వాడేరు ఏరు బన్న ఇజ్జప్ప దేవర్ನ వేసవాడిది ಬೋಲಿ ದೇವರನ್ನ వేసవాడిದ ಪರಿಹಾರ వెళ్ళి ಅವಂದು ನಟ್ಯರಲ್ಲಿ ಅವಂದು ಹೌದಾ ಅವಂದು ತಿಲ್ಲತ್ತಿನದ ಹೇಗೆ ಯಾನ್ ದಾಲತ್ತೆ ಬೇಗ ಟೆಂಪ ಬಿದಾಡ ಬರ್ತಾಂಡಿ ಎನ್ನ ಬುಡ್ದಿನ ವಿಷಯ ನೀ ಗೊತ್ತುಲ್ಲದ ಎಬೆ ನಿನ್ನ ಬುಡಿದಿನಿ ಸಂಕಿಂಚ ಗೊತ್ತು ಅಂಚತ್ಯ ಆ ವಿಷಯ ಮೂಲ ಪಾತ್ರ ಗೊತ್ತಿಲ್ಲ ಅಂಚತ್ತು ವೇಲು ಅಲ್ಲಿ ಏರ್ನ ಮಂತ್ರಾವತಿನ ಪಾತ್ರೆಗೆ ಮೂಲ ಪೂಜೆ ಅಂತಂದ್ರು ಅಲ್ಲಿ ಎನ್ನ ಮೂಲ ಬೇಲೆ ವಾರ ಉಡು ಪೂಜಾಲು ಒಂಜಿ ವಾರ ಅಂಡು ಅಂದ 90 ಪಕ್ಕ ಬಂಡಾಲು ಕಾಸು 5 ವಯಸ್ಸು ವರ ಪೂಜಾಲು ದೇವೇರ್ನ ಪೂಜಾರು ಬಂಡಿ ಸತಿ ಕಾಸು ಕೊಡ್ಪಾಲು ತಂಜ ಐಡಿಯಾ ದಾದ ಐಡಿಯಾ ಆಳು ಲಾಸ್ಟ್ಗೆ ರಗ್ನೆ ಪೂಜೆ ಅದು ಪಿದೈ ಏರ್ಪಾಲು ಪಿದೈ ಬಂದಾಗ ಈ ಕೃಷ್ಣ ದೇವೇರ್ ಲೆಕ್ಕ ಅವಳು ಉಂಟು ಅಲ್ಲಿಗೆ ಅಂದಾಜ ಒಂದು ಇಂಚ ದೇವೇರು ಉಂಟು ಇರತ್ತ ಅಂಚ ಉಂಟು ಅಪ್ಪ ಕಾಲ ನಂಬುದು ಯಾಳ್ದೊಂಜಿ 1,000 ರೂಪಾಯಿ ಕಾಸ್ಕೇನು ಈ ಎನ್ನ ಪೆಟ್ಟಿದಿನ ಬಾಬು ಅಂದಾಜ ಅಲ್ಲಿಗೆ ಅಂಚ ಅಂದಾಜ ಒಂದು ಹೆಚ್ಚಿನ ಅಂದಾಜ ಯಾವ್ದು ಬರ ಅಲೆ ಗುರ್ತ ದಿಕ್ಕು ಮರಯ ಇಜ್ಜೆ ಬಾಳೆ ಗುರ್ತೈಕಂದು ಎಂಕೆ ನಿನ್ನ ಗುರ್ತೈಕಿಜಿ ಸುರುಕು ಗುರ್ತಿಕ್ಕಿಜ ಒಳ್ತು ಯಾನು ಹೇಳು ಅಂದ ಬಾ ಇತ್ತೈತೆ ಗುರ್ತೈಕಿ ಈ ಬಂದಿಕ್ಕ ಗುರ್ತೈಕಿನಿ ಏತಿಗೆ ನೋಡು ಈ ದಾಳಜ್ಜಿ 1,000 ರೂಪಾಯಿ ಎಂಚಾಂಗ ಮಲ್ತ ಪಿಂಕ ಅವಡು ಈ ದಾಳಜ್ಜಿ ದೇ ಹಾಲು ಬಣ್ಣ 100 ರೂಪಾಯಿ ಜಾಸ್ತಿಗೆ ನೋಡ ಮಾರ 1,000 ರೂಪಾಯಿ ಮುಂದಿಕ್ಕೆ ಏನು ಕೊರ್ಪೆ 1,000 ಎಂಚಾಂಗ ಮಂಗೆ ಮಲ್ತದೆ ತೊಳು ಈ ದಾಳಜ್ಜಿ ಹಾಲು ಬಣ್ಣಗ ಅವಳು ಕೃಷ್ಣದೇವರ ಲೆಕ್ಕ ಉಂಟು ಕೃಷ್ಣದೇವರ ನಿಕ್ಕಿತ ಅವಳು ಸಿಡಿ ಬಾಟ್ನ ಕೃಷ್ಣನ ಮಹಾಭಾರತದ ಬರೋ ಸ್ಟೋರಿ ಬಾಟಜ್ಜಿ ಕಾಲೇಜ್ ಉಂಟೊನ್ನ ಮಾತ್ರ ಅಲ್ಲ ಪಂಡ್ರೆ ದಾಲಜ್ಜ ಡೈಲಾಗ್ ಪೂರ ಸಿಡಿ ಹೋಗು ಆತಿ ನಿಕ್ಕು ಅಪ್ಪ ಕೃಷ್ಣನ ಡೈಲಾಗ್ ದಾಲ ಗೊತ್ತುಜ್ಜಿ ಅಪ್ಪ ಯಾನ್ ಕಲ್ಪ ಎಲ್ಲಿ ಡೈಲಾಗ್ ಎಂತ ಡೈಲಾಗ್ ಯಾಳು ಭಕ್ತಿ ಗುಡ್ಲಿ ಈತ್ ಬನ್ ಭಕ್ತಿ ನಿನ್ನ ಭಕ್ತಿಗೆ ಮೆಚ್ಚಿದ್ದೇನೆ 1,000 ರೂಪಾಯಿ ಅರ್ಜೆಂಟ್ ಬೇಕು 1,000 ರೂಪಾಯಿ ಅರ್ಜೆಂಟ್ ಬೇಕು ಮೆಚ್ಚಿದ್ದೇನೆ 1,000 ರೂಪಾಯಿ ಅರ್ಜೆಂಟ್ ಬೇಕು ಈತ್ ಬನ್ ಬೇತ ದಾಲ ಬಗಲಿರ ಹೋಚಿ ಅವಂದ ಮುರ್ತದಿಕ್ಕಂತ ಅವಳು ಉಂಟು ಕೃಷ್ಣದೇವರ ಲೆಕ್ಕ ಉಂಟು ಅದ್ನೇ ಪೂಜೆ ಅದು ಬಿದಾಯ ಬಣ್ಣಾಗ ಆಳಿಗೆ ನಿನ್ನ ತೂನಾಗ ಕೃಷ್ಣದೇವ ಇರ್ದೆ ಅವಳು ಅಂದ ಬುಕ್ಕೊಂಜಿ ಒಂದು ಐಡಿಯಾ ದಾದ ಇದೆ ಅಲ್ಲಿ ಬಣ್ಣಗೊಂಡತ ಯಾನ್ ಪಂಪೆಂಜಿ ನಾಟಕ ಅನ್ಕೊಂಡು ದಾದ ನೀನಾನು ಎಂಕ ತೋಜ್ಜಿ ನೀನಾನು ಎಂಕ ತೋಜ್ಜಿ ಯಾನ್ ನಿಕ್ಕಿ ತೋಜ್ಜಿ ತೋಜ್ ಬೊಕ್ಕಡೆ ನಾಟಕ ಅಲೆಗೆ ತೋಜೊಡ್ತ ಅಲೆಗೆ ಈ ತೋಜಿಜಿನ್ಲ ಓಲ ಈ ಮಿನ್ಕುನ ಬರೋ ತೋಜೊತ್ತ ಅಂದ
ನಿಕ್ಕಿ ತೋಜಿ ಎಂಕು ತೋಜಿ ಹಳೆಗೆ ತೋಜುಡು ಅಲ್ಲ ತೋಜಿ ಒಂಡಲ್ಲ ಇಂದು ಪುರ ತೋಜು ಈ ತೋಜಿ ಇಲ್ಲ ಇಂದು ಪುರ ತೋಜು ಹೊಳ್ದು ಹೊಳ್ದುಂಡತ ಅವು ತೋಜು ಹೌದಾ ಅವಳು ಕೃಷ್ಣದೇವರ ಲೆಕ್ಕ ಉಂಟು ಹೌದಾ ಬರ್ರಂಡು ಕೃಷ್ಣದೇವರ ಲೆಕ್ಕ ಉಂಟು ಕೃಷ್ಣದೇವರ ಲೆಕ್ಕ ಉಂಟು ಕೃಷ್ಣದೇವರ ಅಂತ ಅಂತಾರೆ ಕೃಷ್ಣದೇವರು ಉಂಟು ನೀ ಕ್ಯಾಲೆಂಡರ್ ತೂತು ಜಾನ ಕ್ಯಾಲೆಂಡರ್ ತಾರೀಕು ತೂಪುನಾತ ಆಯ್ತಾ ಮಿಚ್ಚ ಕೃಷ್ಣದೇವರನ್ನ ಹೊಟ ತೂತು ಜಾನ ಮಾರಿಯ ಕೃಷ್ಣದೇವರ ಈ ಕಾರ್ ಆಮೇಕಿದಿಲ್ಲ ಅಂಚ ಬ್ಯಾಲೆನ್ಸ್ ಉಂಟು ಬ್ಯಾಲೆನ್ಸ್ ಬಿಡ್ಬಾ ಕೈ ಬಿಡ್ಬಾ ಅಂಚ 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 ಉಂಟು ಇಂಚರಿ ಹೌದಾ ಕೊಳಲುರಿಪು ಕೊಳಲುರಿಪೋಡು ಕೊಳಲುರಿಪು ಬರ್ಬಲ ಕೊಳಲು ವೇಳು ಏನ್ಯ ಬೆಂದಿರದ ಊರಿಪು ಪಾಸೆಗೆಟ್ನ ಕೃಷ್ಣದೇವರಿ ಕೊಳಲೂರು ಪುಣ್ಯಗಳ ತೂತು ಜನ ಪುಣ್ಯಾತ್ಮ ಸಾಮರ ಇಂಚ ಉಂಟಿಗೆ ಕೊಳಲ ನಿಂಚ ಪತ್ತದ ಉರಿಪುಲಕ ಮಲ್ತಾನೆ ಉರಿಪೆರಜ್ಜಿ ಖಾಲಿ ಉರಿಪುನ ಆಕ್ಟಿಂಗ್ ಆಕ್ಟಿಂಗ್ ಗೊತ್ತಾಗತ್ತ ಡೈಲಾಗ್ ಭಕ್ತೇ ನಿನ್ನ ಭಕ್ತಿಗೆ ಮೆಚ್ಚಿದ್ದೇನೆ ಅರ್ಜೆಂಟ್ 1,000 ರೂಪಾಯಿ ಬೇಕು ಅರ್ಜೆಂಟ್ ಎಂಚಾಣ ಮತ್ತೆ 1,000 ಬೇಕು ಹೌದಾ ಬರ್ಪಲ್ ಪೆಟ್ಟು ಪೂರ ಆಲ್ ದ ಬೆಸ್ಟ್ ಬೆಸ್ಟ್ ಆಫ್ ಲಕ್ ಬೆಸ್ಟ್ ಬತ್ತಲ್ ಇಂಚಿನ ಮಾರ ಆಯ್ದ ಭುಜದ ಗಾಡಿ ಬಿದ್ದಾಡಿ ಪಟ್ಟು ಬಂತೀರಿ ಮಂಗಳಾರತಿ ದುಂಬು ಇಂಚ ಪನ್ಪೊಡುಂದು ಇಂಚಿನ ಮಾಲೆ ಆಡೋಡು ಅವು ಇಡೀ ಅದು ಪಂದ್ಯ ಮಲೆಕ್ಕದು ಕೂಡು ಮಜ್ಜನಲ್ಲಿ ಅಪ್ಪಲಿಗೆ ಮಾಲೆ ಅತ್ತೆ ಇರಗ ರಡ್ಡೆ ಪೂಜೆ ಗುಳೆ ಬರ್ರೆ ಪನ್ನದ ಇರ್ದಾಯ ಬತ್ತಿ ಸರ್ ರತ್ನ ಪೂಜೆ ಚಾಲ್ದ ಒಬ್ಬ ಆವಂದೆ ನನ್ನ ಮಂಗಳಾರತಿಗೆ ಬತ್ತಿ ಜಂಡ ತೂಲೇರಿ ಮಂಗಳಾರತಿಗೆ ಯಾರು ಮಂಗಳಾರತಿ ಇದೆ ಲೇಟ್ ಮಲ್ಪುಡ್ ಲೇಟ್ ಕಿಸ್ತಿ ಗೋಪಿ ಕಿಸ್ತಿ ಕಳ್ಳ ಕಿಸ್ತಿ ಮುಕುಂದಿ ಮುರಾರಿ ಮಾಯಿ ಸಾಹಿತ್ಯ ಸತ್ಯ ಅಂತ ಪೂಜೆ ಮಲ್ತ ನಿಕ್ಕ ಮಾನಸಿಕ ಶುರುವಾಯಿ ಅವಳು ದಾಳಜ್ಜಿ ಮಾರಜ್ಜಿ ಅವಳ ಮೂಳದೊಂದು ದಾಳಜ್ಜಿ ಓವರ್ ಆಕ್ಟಿಂಗ್ ಮಲ್ಕೊಚ್ಚು ಮಾರ ಮೂಳು ದಾಳಜ್ಜಿ ಮಾರಜ್ಜಿ ಮೂಳದ ನೀರು ಸತ್ಯ ಮಾನಸಿಕ ಕೃಷ್ಣ ಕೃಷ್ಣ ಈರು ಎನ್ನ ಕಣ್ಣಗೂ ತೋಚುವರು ಅಂಡ ಎನ್ನ ಕಣ್ಣಗೆ ದಾಯ ತೋಚುವರು ಕೃಷ್ಣ ಇತ್ತ ನಿನ್ನ ಕಣ್ಣು ತೋಜ ಅಲ್ಲ ಕಣ್ಣು ಕೂಡ ಅದು ಇದು ಮಲ್ಲ ಜೂವಲ ತೋಜು ಬಡಿತ್ತೆ ಸಾವ್ತಾಯಿ ನಿನ್ನ ಕಣ್ಣೆ ಏನು ತೋಜತ್ತ ದಾಯ ತೋಜ್ ಆಯ್ ಮಲ್ತನ ಆಚಾರ ವಿಚಾರ ಅನಾಚಾರದ ಕೊಡಪಣ ಜಿಂಜಿದು ತಮಿಳ್ ದಿನ ಅಲ್ಲೇ ಇವ್ನ ಕೊಡಪ್ಪನ ಜಿಂಜಿದ ತಮಿಳ್ ದಿಂಡಿಗೆ ಅಣ್ಣ ಮುಗ್ಗೇಡ ಅಣ್ಣ ಕೊಡಪ್ಪನ ನೆಲ್ಪು ಕೃಷ್ಣ ಕೃಷ್ಣ ಅಂಚ ಮಲ್ಪುಡ್ಜಿ ಕೃಷ್ಣ ಈರು ಎನ್ನ ಕಣ್ಣಗೆ ಎಂಚ ತೋಜುವರ ಎನ್ನ ಕಣ್ಣನ್ನ ಕಣ್ಣಗೆ ಅಂಚನೆ ತೋಜುಡು ಅಂಚ ತೋಜುಡು ನಾಂಡ ಯಾನು ದಾದ ಮಲ್ಪುಡು ಕೃಷ್ಣ ಭಕ್ತಿ ನಿನ್ನ ಭಕ್ತಿಗೆ ಏನು ಮೆಚ್ಚಿದೆ ಇದು ನಿನ್ನ ಕಣ್ಣನ ಏನು ತೋಜತ್ತ ಇದು ನಿನ್ನ ಕಣ್ಣನಿಗೆ ತೋಜೋಡು ನಾನು ಇದಾದ ಮಲ್ಪು ಈ ಒಂದು ತ್ಯಾಗಕ್ಕೂ ತಯಾರಾವಡು ತ್ಯಾಗ ಕೃಷ್ಣ ಇರಗೋಸ್ಕರ ದಾದ ಮಲ್ಪೆಲ್ಲ ನಡೆಯುತ್ತೆ ರಾಮರ ಮಂಬಲ್ ಮಾತೆಗಳು ಯಾನೇ ಮಾಡ್ಲಿ ತ್ಯಾಗ ರೆಡಿ ಅವಡು ನಿನ್ನ ಕಣ್ಣನಿಗೆ ಏನು ತೋಜೋಡ್ದದ ಈ ಎಣ್ಣನೂರ ಅರಾದು ಪತ್ತೋಡು ಲೊಟ್ಟೆ ಆನ್ ಮಾಡಬಲ್ಲ
ಕೃಷ್ಣಿ ಅವ್ವೇ ಕೃಷ್ಣ ಸರ್ವಾಂತರ್ಯ ಮಿಂದು ಅಂಚ ಉಂಟ ಅಂಚ ಬಂಡ ಓಲೋಲೋ ಇಪ್ಪರು ಅವನ್ ನಂದು ಯಾಕಡೆ ಕೇಪಿಟ್ಟು ಬ್ಲಾಕ್ ಆದಿತ್ತು ಈ ಬಡ ಭಕ್ತನಿಲ್ಲದು ದಾಯ ಭಕ್ತರು ಕೃಷ್ಣ ಓ ನಿನ್ನದ ಪ್ರಶ್ನೆ ಬಡ ಭಕ್ತನಿಲ್ಲಡೆ ದಾಯ ಬತ್ತ ಭಕ್ತ ಗುಡ್ ಕ್ವಶನ್ ಬಡ ಭಕ್ತನಿಲ್ಲಡೆ ದಾಯ ಬತ್ತ ದಾಲಜ್ಜಮ್ಮ ಓಲ ಪಾಪದ ಪನ್ನುಲೆಗೆ ಅನ್ಯಾಯ ಕೂಡ ಅವನು ಈ ಕೃಷ್ಣ ಪ್ರತ್ಯಕ್ಷ ಆಪಿ ಇದು ಮುಂದೊಂದು ಕಥೆಗೆ ಎಂತ ಜನ ಆನೆ ದ್ವಾಪರಿಗೆ ಕೊಟ್ಟು ಪಂಚ ಪಾಂಡವರ 4 ಜನ ಶಕುಂತಲನ ಸೀರೆನ ಮೈಸಾಸುರ ತಾರಮರ ವೈಪುನಾಗ ಸೀರೆನ ಕಂತನು ಕೊರ್ನಿ ಯಾನೆತ್ತ ಕಂತಡು ಕೊರ್ನಣ್ಣ ಏಬೆ ಕಂತಡು ಕೊರ್ರೇನು ಯಾರು ಅಣ್ಣಚ್ಚಿಯ ಕಣತ್ತದು ಕೊರ್ನಿ ಈರೇನಾ ಅತ್ತು ಕೃಷ್ಣ ಎನ್ನಡ್ತಿರಗೆ ದಾದವಡು ಪಲ್ಲೆ ಕೃಷ್ಣ ಓ ನಿನ್ನಡ್ದಿಂಕ ದಾದವಡು ಬೇ ದಾಲೆಜ್ಜಮ್ಮ ಇದು ಬೆಳಗ್ಗೆ ಇದು ಮರಿಯಲ್ಲ ಬಾರಿ ಬಂಗೋಡುಲ್ಲೆ ಯಾನಂದ ಸಾಧಾರಣ ಪೂರ ಬಂಗೋಡುಲ್ಲೇರು ದಾಲೆಜ್ ಚಿಲ್ಲರ ದುಡ್ಡು ಟರ್ನ್ ಓವರ್ ಮಾಡ್ಕೊಳ್ಳಿ ಅಂದ ಕೃಷ್ಣ ಇರಗೆ ನಡ್ದು ಎತ್ತು ಕಾಸ್ಕೊಂಡು ಪಲ್ಲೆ ಕೃಷ್ಣ ಕೃಷ್ಣ ಒಂದು ದಾದ ಹೊಳ್ಳೆಗೆ ಒಂದು ಅದೇ ಅಂದೊಂದೊಂದೊಂದು ಹೆಂಚಿನಪ್ಪ ಒಂದು ಚಕ್ರ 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 ಉಂಡು ಚಕ್ರ ಓಡು ದಾಯ ಡಾಲಾಗದಪ್ಪ ಪರಮಾರೆ ಓಡ ಪೋತು ನಚ್ಚಿ ಅವು ಬರುವ ನಾತಿಗೆ ಬರವ ಇಪ್ಪ ಕಾಡು ಬಾತು ಕೃಷ್ಣ ಏನಡ್ದಿರಗೆ ಎತ್ತು ಕಾಸ್ಕೊಂಡು ಪಲ್ಲೆ ಕೃಷ್ಣ ಕೃಷ್ಣ ಒಂದು ದಾದ ಒಂದು ರಡ್ಡಿ ರಡ್ಡು ಬಂಡ ರಡ್ಡು ಬಂಡ 2,000 ಕೃಷ್ಣದ ರಡ್ಡು ಸಾರ ಬೋಡಿಗೆ ರಡ್ಡು ಸಾರ ಯಾರುಂಡ ಇತ್ತೇ ಬುಕ್ಕ ಬೋರ್ಡನ ಕೇಳ್ಪೆ ಸರ್ವೇ ಜನ ಸುಖಿನೋ ಭವಂತು ನಿನ್ನ ಜನ್ಮವು ಭಕ್ತಿ ನಿನ್ನ ಭಕ್ತಿಯನ್ನು ಮೆಚ್ಚಿದೆ ನಿನ್ನ ಮುಳ್ಪೊಂದಿನ ಸರಿಯತ್ತು ಪೋ ದೇವರನ್ನ ಕೊಂಡಬಹುದು ಪ್ರಾರ್ಥನೆ ಮಲ್ಪು ಅಲ್ಪ ಏನು ಪ್ರತ್ಯಕ್ಷ ಇತ್ತೇನು ಮಾಯಗಪ್ಪ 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 ಜೂಯರ ಇರ್ ಬಾರಿ ಚಲ್ಮ ಅಂತ ನಿಂತರೆ ಇತ್ತೆ ಈರ್ನ ಕಣ್ಣೆದುರಿಗೆ ಇರ್ ಮಾಯ ಕಾತಿಜರ ಮಾಗಾತಿಜ ತೋಜನ ಮಾತ್ರ ಈಗ ಪ್ರಾರ್ಥನೆ ಮಾಡ್ಕೊ ಪ್ರಾರ್ಥನೆ ಮಾಡ್ಕೋವ ಪ್ರಾರ್ಥನೆ ನಿಂದ ಡಾಲಗ ಬಗಲ್ ಏನೇನು ಬನ್ನಿ ವಾಚಕಟ್ನ ಡಾಲಗ ಬಾರ್ಪುಜಿಂದ ಅక్కడ ಬನ್ನಿ ಒಟ್ಟು ಡಾಲಗ ಬಗಲ್ ಮಹಾಭಾರತ ಲಗಡಿ ಕೊರಿಯ ಬಾಸೆಗೆಟ್ನೆ ಹತ್ತು ಇದೆಲ್ಲ ನಮ್ಮೆ ಪಂಚಪಾಂಡವ ರೀತಿ ಜನಮೆ 4 ಜನ ಬುಕ್ಕೋರಿಯ ನೀನು ಅಮ್ಮೆಜ್ಜ ಪಂಚಪಂಡ ಐನತ್ತ ಪಂಚಪಂಡ ಐನತ್ತಂಬೆ ಪಂಚಪಂಡ ಐನ ಬುಕ್ ಎತ್ತಿ ಎಡ್ಡೆ ಪಂಚಿ ಕೊಂಡು ಬರ್ರೆ ಪಂಚಿ ಹೋಯ್ನು ತನ್ನ ಜೀವ ಹೋಗ್ತಡು ಅಳಿಮೇನಿ ಗುರ್ತಿದ್ರೆ ಕೆರ್ತೋಲ್ಲ ಹತ್ತಂಬೆ ಕೂಡ ಏರ್ನ ಸೀರೆನ ಏರು ಹೋಯ್ತದೀನಿ ಹೌದೇ ಒಂದು ಶಕುಂತಲನ ಸೀರೆನು ಉಂಡತ ಮಹಿಷಾಸುರ ತಾರಮರ ಇತ್ತು ನಮ್ಮರ ಮಹಾಭಾರತ ಲಗಾಡಿ ಕೊಡ್ತಮ್ಮ ಮಾರಿ ಪತ್ತನೆ ಅವು ಶಕುಂತಲನ ಸೀರೆ ಎತ್ತಂಬೆ ದ್ರೌಪದಿನ ಸೀರೆನ ದುಶ್ಯಾಸನೆ ಹೋಯ್ತಿದ್ದೀನಿ ದುಶ್ಯಾಸನೆ ಹೋಯ್ತಿದ್ದೀನಿ ಓ ಕಲ್ವೆ ಆಯ್ಲ ಸೇರೊಂದೇನ ಆಯ್ಲ ಸೇರೋ ತಿಕ್ಕಿನ ಕೊಳಬರ ಹೋಯ್ಪುಣಿಲ್ಲ ಮಾಡಿಗೆ ಈ ಪೆತ್ತಿಗೆ ಕೂಡ ಪೊಟ್ಟು ಡಯಾಲಾಗ ನಿನ್ನ ಇಂದ ಪೋ ಬೇಗ ಪೋ ಟಕ್ ಲೇಟ್ ಆಯ್ತಾ ಪೋ ಬೇಗ ಪೋ ಜೀವ ಹೋಗ್ತುಂಡ ಇದು ಏತಮ್ಮ 100 ರೂಪಾಯಿ 100 ರೂಪಾಯಿ ಇಂಕ ತೋಜ ಕಣ್ಣು ಬಿಡ ಅದನ್ನ ಈ ಕೇಂತಿನೇತು ಏನೊಂದು ಸರ್ ಯಾನ್ ದೇತೊನ್ನೇತು ಈ 2 ಸರ್ ಅಟಿ 1 ಸಾವಿರ ಜಾಸ್ತಿ ಜಾ ಕುರ್ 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 ಈ ಕೇಂತಿನೇತು ಮರ ಏನೊಂದು ಸರ್ ಯಾನ್ ದೇತೊನ್ನೇತು 2 ಸರ್ 1 ಸಾವಿರ ಇಟ್ಟು ಜಾಸ್ತಿ ಜಾ ಗೆಬ್ಬುಲ್ಲವೇ ಮರ ಲೆಕ್ಕದ ಪೊಟ್ಟು ಕುರ್ ಕುರ್ ಮರ್ಯಾದೆ ನಿಂಬೆ ಅವು ಮುಳ್ತು ಪೋಯ್ಜ ಅವು ಏನ ಬೊಡಿದಿ ATM ದ ಪೆಟ್ಟಿಗೆ ಹೋಯ್ನತ್ತವು ಬಾಸೆಗೆಟ್ನ ನಿನ್ನ ಪೊಟ್ಟು ಡಾಲಾಗ 1 ಸಾರ ನಿನ್ನ ಕಾರ್ಯ ಏನಿಡ್ದಕ್ಕ ಪ್ಲೇಟ್ ಚೇಂಜ್ ಆಯ್ತಾ ಪ್ಲೇಟ್ ಚೇಂಜ್ 100 ರೂಪಾಯಿ ಅವು ರೊಪ್ಪ ಬೋಲ ಟ್ರಕ್ ಬಿದ್ದಾಡುತ್ತೆ ಅಲ್ಲ ಈ ಪಂಪಲ್ ಎಂತ ಬಾಸ ಪಂಪಲ್ ಬರ್ಪ ನಿಕ್ಕ ಅಲ್ಪಾದಿ ಮಗ ನಿನ್ನ ಪೊಟ್ಟು ಕೃಷ್ಣ ನಾನು ಹೆಂಚಿನ ಮಂದಿನಿ ತುಕ ಮಗ ಆದಮೆ ಮರಲುಂಡ ನನಗೆ ಮಂಡ ಸಮಾಜ ಓ ದೇವ ಅತ್ಯ ಮೂಲ ಯಾನಿಜ್ಜನ್ನು ಪುನಃ ಏತು ವೇಸೊಲಿಗಿಂಚರಿ ಕಾಸು ಕೊಡ್ತಲ್ಲ ದೇವರಿಗೆ ಗೊತ್ತು ಇಚ್ಚಿನ ನಾಡು ಅಲ್ಲ ಪೂಜೆಲೆ ಇಟ್ಟು ಈ 90 ವಾರ್ಡ್ ವರ್ಕ ಬಾಯಿ ಚಪ್ಪ ಚಪ್ಪ ಅಕ್ಕ ರಾಧ ಚಿನ್ನು ಬಾವ
ಕಾಸು ಕೊರಿಯಾರ ಇದು ನಿಜ್ಜಪ್ಪ ಯಾನೊಂದು ಕೊರ್ಪುನರಿಗೆ ಹತ್ತಿ ಕೊಡ್ತಿದ್ದಾರ ನಿಜ್ಜಿ ಆರು ಮೂಕು ಮುಟ್ಟ ಪರ್ತೇರಿ ಓಲು ಅವಳು ಪರ್ದು ಬೂರ್ದುಲ್ಲೇರಿ ಇದು ಕಾಸು ಕೊರಿಯಾರ ಅಂತ ಯಾನ ಬರಡಾಯಿ ನೀ ರಡ್ಡೈಟ್ ಒಂಜಾವಳು ಇವ್ಲೆಕೊ ಇದು ಕಾಸು ಕೊರಿಯಾರ ಅಂತ ಯಾನ್ ಕೊಟ್ಟು ಇವ್ಲೆ ಎಲ್ಲ ಮರ್ಯಾದೆ ಇಟ್ಟಿರೋ ಕೂವನ್ವೆ ಇರ್ದೂರ ಪೋಯ್ನಿ ತೋಟ ಹೋಯ್ನಿಯ ತೋಟದ ತೋಟ ಶೇಷ ಬಣ್ಣ ಇಕ್ಕಿರು ಶೇಷ ಬಣ್ಣದಾದ ಬಂಡೇರು ಶೇಷ ಬಣ್ಣ ಅನ್ಕುನಿ ಅನ್ನಡ ಬಳ್ಳಿ ನಮ್ಮ ಒಂಜಿ ಕ್ವಾರ್ಟರ್ ವಾಡ್ದ ಆ 90 ಪಾಟಿ ಎರಡು ನಿಜಪ್ಪ ರಾಮಂಡೆ ಬುಡಿಗೆ ಜೋಕುಲಾರ ಅವಳು ಪೂಜಾ ತೋಳಾಳು ನಾ ಕ್ವಾರ್ಟರ್ ವಾಡಿನ ನೆರು ಅಲ್ಲೊಂದು ಅಂದೆ ఒక కారణ చోరే ఒక పర్వార్థం ఆఫ్ అయ్యి ಆ ಇತ್ತೆ ಆಫ್ ಬರ್ತ ಈ ನಮ್ಮನೆ ಕುಮೈದಿನದೆ ಆ ಮುತ್ಲೆ ಅತ್ತೆ ಮುಂಜಾನೆ ಅತ್ತೆ ಯಾನ ಇರೆಗ ಈ ಚೂರಣ್ಣ ಮಂಡೆನ ಅಕ್ಕಲನ್ ಕನ್ಕೊಂಡು ಉಂಡೆ ಯಾನ ಇದು ಎರೆಗ ಬೋಡಲ್ಲಿ ಪೂಜೆ ಮಲ್ಪುನಿ ಆ ಇದು ಮತ್ತೆ 14 ವರ್ಷ ಇನಿ ಮುಟ್ಟಲೆ ನನ್ನ ಒಡೆಗಾಡ್ಲ ಲೆಕ್ಕ ಹೋಗ್ತಾರಿ ಅವನ್ರೆ ಅಲ್ಲಿ ಈ ಮದ್ನಾದಿ ಯಾನ ನಿನ್ನ ಒಡೆಲ ಲೆಕ್ಕಂದು ಓದ್ತಿದ್ದೀನಿ ಅವು ಅಂಡ್ರೆ ಅಲ್ಲಿ ಲೆಕ್ಕ ಓದ್ತಿದ್ದಾನ ಮದ್ಮಾನ ಸುರುಕು ನಿನ್ನ ಟೆಸ್ಟ್ ಮಾಡ್ಬೇರಲ್ಲಿ ಎಲ್ಲಿಗೋಸ್ಕರ ಲೆಕ್ಕ ಓದ್ತೀನಿ ಆ ಈ ರೈಕೆ ಲೆಕ್ಕ ಬೋಡತ್ತೆ ಅತ್ತೆ ಯಾನ ಇದು ಪೂರ ಪೂಜೆ ಪುರಸ್ಕಾರ ಬಂದು ಮಂತ್ರವಾದ ನಡೆ ಪುಲ್ಲೆ ಕಡ್ಡೆಲ್ಲ ಕುಲ್ಬೋದು ಭಸ್ಮ ಪ್ರಸಾದ ಅಂತ ನೂಲು ಪೂರ ಕಣದ ಕೊಟ್ಬಿಟ್ಟೆ ಒಬ್ಬರ ಎರೆಗೋಸ್ಕರ ನಮಗೋಸ್ಕರತೆ ಇದಕ್ಕೆ ಎನ್ನ ಬಗ್ಗೆ ಚೂರ್ಲ ಪ್ರೀತಿ ಇದಕ್ಕೆ ದಾದ ಎನ್ನ ಬಗ್ಗೆ ಪ್ರೀತಿ ಇದಕ್ಕೆ ಅನ್ನ ಬಡ್ಡಿ ಆಂಡ ನಿನ್ನೋಗಿಂಡ ಮಾಲೆ ಬಟ್ಟಾಕಿ ದರಿಲ್ಲ ಕೊರೋನೆ ದರಿಯತ್ತ ಈ ಕಣ್ಣಲ್ಲಿ ಮಂಡದಾಗ ನಿನ್ನ ಮಾಡಿದ್ದೆ ಕಣ್ಣಲ್ಲಿ ನಂಗೆ ನಾಡಿದ್ದು ಕಡೆ ಮಾಡ್ಬೋತ ಇತ್ತಿನ ಮಂತ್ರಾದಿ ನಡೆ ಬೋಪುನು ಉರ್ಕುನು ಕಣಪುನು ಎನ್ನ ನಾಲಿ ಕಟ್ಟನು ಸತ್ಯವಂತ ಮುರಳಿ ಎನ್ನ ನಾಲಿ ತೆರ್ಪೆರ ಅಂದ ಉರ್ಕುನು ನಾನು ಕುಜಿರ್ದಾಗ ಮಾಡ್ತೀನಿ ಆ ನಮ್ಮನೆ ಕಂತ ಉಪ್ಪು ಕಟ್ಟುವತ್ತ ಭಾಷೆ ಕೆಟ್ಟಾಳೆ ಮಂಡಲ ಮಂಡೆ ಅಣಿಕು ಬೇರೆ ನಮ್ಮ ಮಾಡುತ್ತಿ ಬೇಜಾರಿತಿ ಅಂಡ ಇತ್ತಿನ ಪುಟ್ಟು ಮಂತ್ರ ಆಯ್ಸ ಬಾಯ್ಸ ಅತ್ಯ ಮದ್ಮೇನ ಸುರುಕು ಪಾಕ ಬಂಗಾರ ಬಾಡ್ದು ಮೆರೆಂತತ ಅಪ್ಪ ಯಾನ್ ಬಂಡ ಬಂಗಾರ ಕೊರು ಮಾರೈತಿ ನಮ್ಮ ಬಾಡಿಗೆದೆಲ್ಲ ಕುಳ್ದೀನಿ ನಮ್ಮ ಆ ಬಂಗಾರನ ಪೂರ ಒಂದು ಬ್ಯಾಂಕ್ ಇಡ್ತಿದ್ದು ನಮ್ಮನೆ ಸ್ವಂತ ಒಂದು ಇಲ್ಗೆ ಆಗ್ತದ ಐಕಿ ಇದಾದ ಉಂಡಿ ಅವ ನನ್ನ ಅಪ್ಪ ಕೊರನ ಬಂಗಾರ ಹಂಗೆ ನಾನು ಏರಿಗಳ ಹೊರ ಇರ್ನ ಸ್ವಂತ ಖರ್ಚಿಗೆ ಇರಿಂದ ಕಟ್ಟೋಡು ಇತ್ತ ಹೊರನೆ ಆ ಬಂಗಾರನ ಕೊನೊಂದು ಪೆಟ್ಟಿಗೆ ಎದ್ದಿತ್ತ ಅದು ಬಂಗಾರ ಪೆಟ್ಟಿಗೆ ಎದ್ದಿಲ್ಲ ಬೇಜಾರಿತಿ ಕಳು ಇರುವುದಿಲ್ಲ ಆ ಬಂಗಾರದೊಟ್ಟಿಗೆ ಯಾನ ಆತ ಬಂಗೋಡು ಕಟ್ಟುತ್ತಿನ ಕರಿಯಲ್ಲಿಲ್ಲ ಕೊನೊಂದು ಪೆಟ್ಟಿಗೆ ಎದ್ದಿತ್ತ ತಗನೆ 5 ಜನ ನಿಕ್ಕಿ ಪೆಟ್ಟಿಗೆ ಎದ್ದಿತ್ತ ಕೂತ್ರೆ ಎಕಡಿ ರಿತ್ತಿ ಜರತೆ ಅಪ್ಪಗ ಕೃಷ್ಣ ಪುರುಬಾಕಿಲಿಟ್ಟು ಪ್ರತ್ಯಕ್ಷ ಆದ ಇನ್ನ ಬಂಗಾರನ ಪೂರ ಎಂಕು ಕೊರು ಈ ಪೂಜೆ ಮಲ್ಕು ಯಾನವನಿ ಡಬಲ್ ಮನ್ಪೆ ಬಂದು ಬಂಗಾರನ ಕೃಷ್ಣತ್ಯ ಅವು ನಮ್ಮ ಪಟ್ಟಿದ ವೇಲುಯ ಖಂಡಿತವಲ್ಲ ಏನೊಂಚೂರು ಗ್ಯಾಪ್ ದತ್ತನಂದ ಬತ್ತನಂದಾನ ನಿಕ್ಲೆಗೆ ನಾನಾತು ತೆಲಿಪರ ಪುರ್ಸೋತಿ ಯಾವೊಂದೇನು ಆತ ಬರಲದ ಮುಂಚಿ ಗಮ್ಮತ್ತನ ನಮಕ ಬಂಜಿ ನಿಲ್ಲಿಕ್ಕೆ ತೆಲಿಪಾದ ಗುರಂಚಿನ ಕೂಟದಕ್ಲಿಗೆ ನನ್ನವರ ಚೋರ ಏನು ಮುಂಚಿ ಕೈತಾಟಿ ಕೊರಡೊಂದು ಎನ್ನುವೆ ಅಂಚನೆ ನಮ್ಮೊಟ್ಟಿಗೆ ಒಂಜಿ ತುಳು ಸಿನಿಮಾ ರಂಗಡು ಬಾರಿ ಒಂಜಿ ಅದ್ಭುತವಾಯಿನಂಚಿನ ಸಿನಿಮಾ ನಮಕ್ ಮಾತ್ರೆಗಳು ಗೊತ್ತಿಪ್ಪು ಪುಳಿ ಮುಂಚಿ ಪನ್ಪುನಂಚಿನ ನಮ್ಮ ಒಂಜಾತ್ ಗಮ್ಮತ್ತು ಮಲ್ತದ ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಸ್ಟೋರಿನ ಬತ್ತೊಂದು ಬತ್ತಿತ್ತಿನಂಚಿನ ಸಿನಿಮಾ ನಮ್ಮ ಮಾತ್ರಲ್ಲ ತೂದಿಪ್ಪ ಅವೆತ ಅಕಲ ಒಂಜಿ ಪ್ರೊಡಕ್ಷನ್ ಹೌಸ್ದ ನನೊಂಜಿ ಸಿನಿಮಾ ನಮಗೋಸ್ಕರ ಬರೋದುಂಡು ಆಯ್ತಾ ಕೂಟದಕ್ಕಲು ನಮ್ಮ ಒಟ್ಟುಗುಳ್ಳೆರೆ ಆಯ್ತಾ ನಿರ್ದೇಶಕರ ಏನಂಚಿನ ತ್ರಿಶೂಲ್ ಶೆಟ್ಟಿ ಅಂಚನೆ ಅಕಲ ಪೂರ ಕೂಟದಕ್ಕಲೇನೆ ವೇದಿಕೆದ ಮಿತ್ತಲು ಎತ್ತೊಂದುಲ್ಲ ಒಂಜಿ ಚೋರ ಏನ ಕೈತಾಡಿದ ಹೊರಟು ವೇದಿಕೆದ ಮಿತ್ತ ಬರಮಲ್ತುನೊಂದುಲ್ಲ ನನ್ನ ಬರ್ಪಿನಂಚಿನ ಬಾರಿ ಪೊರ್ಲುದ ಸಿನಿಮಾ ಒಂದು ಕೆಂಡ ಲೈಫ್ ಈಸ್ ಜಿಂಗಲಾಲ ಬಂದ್ಪುನಂಚಿನ ಅದ್ಭುತ ಸಿನಿಮಾದೊಟ್ಟಿಗೂ ನಮಗೋಸ್ಕರ ತುಳುನಾಡುಗೋಸ್ಕರ ಬರೋದಿಲ್ಲ ಆಯ್ತು ಒಟ್ಟಿಗೂ ನಮ್ಮ ಧರ್ಮದರ್ಶಿಲ್ಲ ವೇದಿಕೆದ ಮಿತ್ತುರ್ಮೆಗೆ ಬರೋದೊಂದು ಕೇನೊಂದಿಲ್ಲ ಲೈಫ್ ಈಸ್ ಜಿಂಗಲಾಲ ಮಾತುలని ಕಲರಟ್ಟು ಕೇಟಿ ಚೋರೈನ ಕೈ ಚಪ್ಪಳೆ ನಮ್ಮ ಇಡೀ ಚಿತ್ರತಂಡದ ಕೂಟದ ಕ್ಲೇ ಕೊರಡೊಂದಕ್ಕೆ ಏನೊಂದಿಲ್ಲ ಶಾಲೆನ ಬುದ್ಧಿದ್ದು ನಮ್ಮ
ಅಂಚನೆ ತ್ರಿಶೂಲನ ಇನ್ನ ಸಿನಿಮಾದ ಬಗ್ಗೆ ಅಂಚನೆ ನನ್ನ ಬರ್ಪಿನ ಅಂಚಿನ ಲೈಫ್ ಈಸ್ ಜಿಂಗಲಲ್ಲ ಎಂಕ್ಲೆಗ್ ವಾ ರೀತಿದ ಮನೋರಂಜನೆ ಕೊರ್ಪುಣ ಅಂಚ ಏಪ ಬರ್ಪುಣಂದು ಬಂದಲ್ಲದ ಜನಕುಲು ಕಾತೊಂದುಲ್ಲೇರು ರಡ್ಡು ಪಾತ್ರ ಇರ್ನ ಮಾತು ಕೆಡೆ. ಮಾದರ್ ನಮಸ್ಕಾರ. ಅಂಚನೆ ಶ್ರೀ ಶ್ರೀಮಂತರಾಜಗುಲಿನ ಆಶೀರ್ವಾದ ಒಟ್ಟಿಗೂ ನಿಗಲಂತು ಯಾನ್ ನಿಜವಾದ ದೇವರೊಂಜಿ ಆಶೀರ್ವಾದ ತನಕ ಬರ್ತೀನಿ. ಇನ್ನು ಎಂಕಲ್ ಪ್ರಚಾರ ಪಿದಾಡ್ತೀನಿ. ಎಂಕಲ್ನ ಟೀಮ್ನೊಂಜಿ ಶರಣನ್ನು ಇಲ್ತೇರು ಅಂಚ ಒಂಜಿ ವೇದಿಕೆಯಲ್ಲಿ ಎತ್ತೇರು ಮಾತಾಡಿ ಸೋಲ್ ಮೇಲು ಅಂಚನೆ ರವಣ್ಣಲ್ಲಿ ಉಳ್ಳೇರು ರವಿರಾಮ ಕುಂಜಲಮ್ಮ ಟಿ ವಿ ಪಿಕ್ಚರ್ ಉಳ್ಳೇರು ಅಂಚ ಪಿಕ್ಚರ್ ಬರ್ರೆ ಎಂಕಲ್ ಪಿಕ್ಚರ್ ಮಲ್ಪರೆ ಪಿದಾಡ್ದ ಪ್ರಚಾರ ಮಲ್ಪರೆ ಶುರು ಮಾಲ್ದ ಆಂಡ ಇತ್ತು ಸಾಲು ಪಿಕ್ಚರ್ ಮಾತ ಮಸ್ತ್ ಉಂಡು. ಅಂಚ ಎಂಕಲ್ನ ಡಿಸೆಂಬರ್ ಬೊಕ್ಕ ಬರ್ಪುನೊಂದು ಪ್ಲ್ಯಾನ್ ಉಂಡು. ಅಂಚ ಅದು ಡಿಸೆಂಬರ್ ರಿಲೀಸ್ ಆಪುಂಡು. ಲೈಫ್ ಈಸ್ ಜಿಂಗಾಲಾರ್ ಪಂಪ್ನೇನು ದಯಮಾಲ್ತದ ಮಾತೆಲ್ಲ ತೂದು ಆಶೀರ್ವಾದ ಮಲ್ಪಲೇನು ಕೇನೊಂದಿಲ್ಲ. ಥ್ಯಾಂಕ್ ಯು. ಸುಲ್ಮೆಲು ತುಳುನಾಡ್ದ ಮಾತ ತಿಗ್ಗಚರಣ 11 ಲೈಫ್ ಈಸ್ ಜಿಂಗಳಲ ಆರು ಪಂಡಿಲಕ್ಕನೆ ಡಿಸೆಂಬರ್ ಇರ್ದ ಬೊಕ್ಕ ನಮ್ಮ ತುಳುನಾಡು ಒರ್ಮೆ ಬರೆಯರಂಡು ನನ ಕುಡಂಜಿ ಬಾರಿ ಪುರ್ಲದ ಒಂಜಿ ಗೊಬ್ಬುದೊಟ್ಟುಗು ಹೊಸತ್ತು ಒಂಜಿ ವಸ್ತುನು ಪತ್ತೊಂದು ಬರೊಂದುಲ್ಲೆರೆ ನಮ್ಮ ಮಾತಿನಾಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮಿಮಿಕ್ರಿ ಶರಣ್ಣ ಹೆಂಗೊಂದು ಸೀರೆದ ಅಂಗಡಿ ಬರ್ದೆ. ಓಕೆ ಬಾರಿ ಪುರ್ಲ ಗಂಟದ ಸೀರೆ ಸಣ್ಣ ಸೀರೆ ಒಂದು ಕ್ಷಮೆ ಪಡು ಆಯ್ತು. ಬಾರ್ಡ್ರದ್ದು ಸೀರೆ ಅಂದನ್ನೇ ಒಂದು ಓನ್ಲಿ ಜೆಂಟ್ಸ್ ಲುಂಗಿ ಬಹುಶಃ ಆಗ್ರತನ್ನೇ ದಯಮಲ್ತದ ಬೇಗ ಬೋಡು ಸಭೆಗೆ ಒಂದು ನಿಖರವಾದ ನಟರಾಜ್ ಬಹುಶಃ ಯುವ ಪ್ರತಿಭೆ ನಮ್ಮ ನಿರೂಪಕ ಏನಂಚಿನ ನಟರಾಜ್ ಬಂದಲೆ ದಯಮಲ್ತದ ಮಿತ್ತ ಮರ್ಗೆಲು ಬರಡು ನಟರಾಜ್ ಆಂಜೋಲೆ ಮಾತ್ರ ಸೀಮಿತ ಒಂದು ಲುಂಗಿ. ಪಂಜುಲೆ ಬೇತಂಡುಗೆ ದಾಯಗಂದಕ್ಕೆ ಏನಗ ಬ್ಯಾಕ್ ಟು ಬ್ಯಾಕ್ ಸೀರೆ ಅಂತ ಕೆಲವರ ಅಗಪೋಯರು ಗೊತ್ತಾಂಡೆ ಆಟದ ತೆನಸು ನಮ್ಮ ಕೊಂಚ ನಿದ್ರೆ ಬರ್ಪೇನೆ ಕೆಲವರಿಗೆ ಚುಪ್ಪನ ಅಭ್ಯಾಸ ಉಂಟು ಮಧ್ಯ ನಡೆದು ಬುಕ್ಕ ಅಂಚಾದು ಪುನಗ ಅವನ್ ಲಾಸ್ಟ್ ದಿನ ಚೂರು ಕ್ಯೂರಿಯಾಸಿಟಿ ಪುನಃ ಕುತೂಹಲ ಪುನಃ ಮಾತಾಡಲ್ಲ. ಹೈ ಬಜೆಟ್ ದ ರೆಡ್ ಬಂಪರ್ ಪ್ರೈಸ್ ಸಾರೀಸ್ ಉಂಡುಗೆ ಕಾಂಜೀವರಂ ಬಾರಿ ರೇಟದ ಸಸನ್ನೆ ಬತ್ತದ ಬಂಡೇರು ಅವೇ ವಿಚಾರನು ಲಾಸ್ಟ್ಗೆ ರೀತಿಯ ಸಸನ್ನೆ ದಾಯಗಂದಕ್ಕೆ ಏನಗ ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟು 40 ಜನ ಬಾರಿ ಪೊರ್ಲು ಗಂಟದ ಲೇಸ ನಂಗೆ ಮಾತ್ರೆಗಳು ಗೊತ್ತಲು ವರ್ಷ ಪ್ರತಿ ಬೆಲ್ಟತ್ತ ಉಂತು ದಿನ ಬಾರಿ ಬಂಗಾಡು ಬಾಂಡೆರ್ದು ಬಯ್ಯ ಮುಟ್ಟು 40 ಜನ ಬಾರಿ ಪೊರ್ಲ ಗಂಟದ ಲೇಸ ನೀವು ಮಾತೆರ್ಲ ಪಾಲು ಪಡೆದಾರೆ ಅಂಚ ದುಪ್ಪನಗ ಯಶಸ್ವಿ ಅವಡು ನಂಡ ಅಕೇರಿ ಮುಟ್ಟ ಒಪ್ಪಡು ಈಜಿನ ನಡುಡು ನಮ್ಮ ಹೊರಿತೇರ್ತಿ ಲಕ್ಕಂದು ಪೋದು ನಂಡ ಕಲಾವಿದರಿಗಳ ಉಮೇದು ಕಮ್ಮಿ ಅಪ್ಪನು ಅಂಚ ಆಪಿನ ಬುಡ್ಚಿ ಈ ಕಾರ್ಯಕ್ರಮ ನಿನ್ಕಲು ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟ ಇದ್ದು ಈ ಕಾರ್ಯಕ್ರಮ ಯಶಸ್ವಿ ಮಂತು ಕೊರಡು ಪಂಡದ ನಿಖಿಲ ಭಿನ್ನಾಯ ಮಲ್ಪನೊಟ್ಟಿಗೆ ದಯಮಲ್ತದು ಒಂದದ ರೇಟೆಯನ್ನು ಕೈಟುಂಡು ಆಂಜೋಲೆ ಮಾತ್ರ ಸೀಮಿತ ಪಕ್ಕದೊತ್ತೊನ್ಲೆ ಅಗ್ರದನ್ನ ಅಂಚನೆ ಬೇಗ ಬಿತ್ತು ಬಲೆ. ಅಂಚೆ ನಮ್ಮ ನೇರ ಪ್ರಸಾದ್ ಅವರು ಒದಗೊಂದುಲ್ಲೇರಿ ಎನ್ನ ಆತ್ಮೀಯರು ಜಗ್ಗು ಕಲಾಂಜಲಿ ಅರ್ನ ಎಂಟೈರ್ ಟೀಮ್ಗಳ ಸೊಲ್ಮೇಲೆ ತಂದಾಯ್ತು ಮಲ್ತೊನ್ನೆ ಬಹುಶಃ ಈ ಲೇಸಿಗೆ ಇನಿ ಬರನಿ ನಕಲಿಗೆ ಇಲ್ಲಡಿ ತೂಪಿನಂಚಿನ ಒಂದು ಕಜ್ಜ ಮಲ್ತದೇರು ಸೊ ಅಕಲ ಎಂಟೈರ್ ಟೀಮ್ಗಳು ಸೊಲ್ಮೇಲೆ ತಂದಾಯ್ತು ಮಲ್ತೊಂದು ಬಂದಲೆ ನಮ್ಮ ಇನಿ ಎಂಜಿನ ಕಾರ್ಯಕ್ರಮ ತೂಪನ ಆ ಸ್ಪಷ್ಟತೆಲೆ ನಿಗಲೆ ಮನಸ್ಸು ಮುಟ್ಟೋಡನ್ನ ಅಂಡ ನಿಜವಾದಲ ಮೆರ್ನ ಕೈ ಚಾತುರ್ಪು ಒಂಡೆ ಇಜಿನ ಎಂಕುಲು ಕಲಾವಿದರು ಖಾಲಿ ಶೂನ್ಯ ಅವೇರೊಂದಿಗೆ ಏನಗ ಬಾರಿ ಅರ್ನ ಬೇಲೇನು ಬಾರಿ ಶ್ರದ್ಧಾ ಭಕ್ತಿಯ ಪ್ರಾಮಾಣಿಕತೆ ಮಲ್ತದು ಎಂಗುಲ್ ಮಲ್ಪನ ಪದ ಅವಡು ಎಂಗುಲ್ ಪಾತ್ರ ರಂಚಿನ ಸ್ಪಷ್ಟತೆ ಅವಡು ಇಜಿಂದ ಆಸೆದ ಎಸಲ್ ಅವಡು ನಿಖಲ ಮನಸ್ಸು ಮುಟ್ಟು ನಂಚಿನ ಬೇಲೇನು ಮಲ್ಪುನು ಒನ್ ಅಂಡ್ ಓನ್ಲಿ ಈ ಕಾರ್ಯಕ್ರಮದ ಎಂಗಲ್ನ ಕಲಾವಿದರ ಪಾಲದ ಸ್ಪೈನಲ್ ಕಾರ್ಡ್ ಏರೊಂದಿಗೆ ಏನಗ ಸೌಂಡ್ ಇಂಜಿನಿಯರ್ ಬರೋ ಜೋರಾದರಿಗೆ ಮಾತ್ರ ಇರಲ್ಲ ತಾಟಿ ಕೊಟ್ಟೋಡು ಫಿನಿಶಾ ಅಗ್ರದ್ ಬೈ ಲತಕ್ಕ ಅಲ್ಲೇ ಸಣ್ಣ ಮನಸ್ಸು ಕರಗಂಡು ಐದು ತೊಟ್ಟಿಗೆ ಒಂದು ಆಯ್ ಕೊಡ್ಲೆ ಕೊಡಂಜಿ ಸೀರೆಗೆ ಕಾಸ್ಟ್ಲಿ ಇದೆ
ಬೇಗ ಬಲೆ ಆಂಡೆ ಅಲ್ಪ ಕ್ಲಿಯರ್ ಆಯ್ನಕ್ಕಳು ಬಲೆ ಆಗ್ರತನ ಬಲೆ ತುಲೆ ಮಾತೆರೆಗಳ ಅವಕಾಶ ಉಂಡು ನಮ್ಮ ಪಂಡ್ರೆ ನಾ ಖುಷಿ ಪನ್ಪುಂಡು ಬುಡ್ಚಿದೆ ಪನ್ನಗು ಒಂದು ನಮ್ಮ ಊರು ಆಪಿ ನಂಚಿನ ಪರ್ಬ ಸೊ ಏರ್ ಬಂತು ಜರ ಲೆತ್ತದ ನಿಕಲ ಪುದಾರ್ ಪಂಡದ ಐತ ರೇಟ್ ಬನ್ಲೆ ಬಲೆ ತಾನ್ ಬಲೆ ಬಾಬಾ ಬೇಗ ಬರೋಡು ಪಕ್ಕ ಓಕೆ ರಡ್ಡು ಪುತರ್ನ ಆಯ್ಕೆ ಮಲ್ದ ಒಂಜಿ ಭಾಸ್ಕರ್ ಬೊಕ್ಕ ದೇವಿ ಪ್ರಸಾದ್ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರೋಡು ಭಾಸ್ಕರ್ ಅಣ್ಣೆಲ್ಲ ಐತೊಟ್ಟಿಗೆ ದೇವಿ ಪ್ರಸಾದ್ ಮಿತ್ತ ಮರ್ಗಿಲ್ಗೆ ಬರೋಡು ಭಾಸ್ಕರ್ ಅಣ್ಣನೇ ಭಾಸ್ಕರ್ ಅಣ್ಣೆ ಭಾಸ್ಕರ್ ಅಣ್ಣನೇ ಭಾಸ್ಕರ್ ಅಣ್ಣೆ ಹಾ ದೇವಿ ಪ್ರಸಾದ್ ಓಕೆ ಒಂದೊತ್ತ ರಿಯಲ್ ರೇಟ್ 125 125 ಆಯ್ತಾ ಕೈತಲ್ದ ರೇಟ್ ಬಂತಿನಕಲ್ ರೆಡ್ ಜನ ಒಲ್ಲೇರು 130 ಅಂದ ಭಾಸ್ಕರ್ ಅಣ್ಣೆ 130 ಬಂತಾರೆ ಆಯ್ತು ಒಟ್ಟಿಗೆ ನಮ್ಮ ದೇವಿ ಅಣ್ಣೆ 130 ಬಂತಾರೆ ಅಂಚ ಅದುಪನಗ ಅಲ್ಪ ಲಾಟ್ಸ್ ಪಾಡ್ವೇರ್ ಓಕೆ ಥ್ಯಾಂಕ್ ಯು ಒಂದು ವಿನ್ನರ್ ಓಕೆ ಇದು ನಿಕುಲ್ ಡಿಸೈಡ್ ಮನ್ಪಲೆ ಒಂಜಿ ಪ್ರೈಸ್ ನಮ್ಮ ಮಾಮೂಲಿ ಕೊರಂಡ ಐಟ್ ರುಚಿ ಉಪ್ಪೋಜಿ ಒಂಚೂರು ಕ್ಯೂರಿಯಾಸಿಟಿ ಬರೋಡು ಮೊಗಲ್ನ ಆತಂಕ ಆವಾಡು ನಂಗೆ ತಿಕ್ಕುಣಂಚಿನಲ್ಲಿ ಊಲ ಆವಾಡು ಒಂದು ಸೊತ್ತು ತಿಕ್ಕಂದಾಂಡ ನಂಗೆ ಒಂಜಿ ಜೀವಕಾಲ ಬತ್ತಿಲಾಗ ಅಂದತೆ ಸೊ ನೆಟ್ ಭಾಸ್ಕರ್ ಅಣ್ಣನ ಅತ್ತ ದೇವಿ ಪ್ರಸಾದ್ ಅದಪ್ಪ ಬಬ್ಬೆ ಬ್ಯಾಡ್ಲೆ ಎಂಜ ಮೂಗು ತೊಟ್ಟೆ ತಾಳ್ದಿರಾರು ನಿನ್ನ ಓಕೆ ಏರೆಂದು ಬಂದ ದ ವಿನ್ನರ್ ಈಸ್ ಒನ್ ಅಂಡ್ ಓನ್ಲಿ ಮಿಸ್ಟರ್ ದೇವಿ ಪ್ರಸಾದ್ ಭಾಸ್ಕರ್ ಅಣ್ಣ ಸೋಲ್ ಮೇಲು ಥ್ಯಾಂಕ್ ಯು ಸೋ ಮಚ್ ಬೋಡ್ಕೊಲ್ಲೆ ಎಸ್ ಸುಸನ್ನ ಎನ್ನ ಮುಸುಂಡು ಕೊಂಚ ಥ್ಯಾಂಕ್ಸ್ ಅಂಡಲುಂಡಿ ಅದಾವಲಿ ಓಕೆ ಕೊಡಂಜಿ ಸಾರಿ ಬೈತುಂಡು ದಯಮಲ್ತದು ಆಕೃತಣ್ಣೆ ಎಸ್ ಆಯ್ನಾತು ಬೇಗ ಪೊಲ್ಲೆ 3 ಜನ ಪೊಲ್ಲೆ ಒಂದತ್ತ ರಿಯಲ್ ರೈಟ್ ಈರಿ ಎನ್ನೊಟ್ಟು ಗೊಂತಲೆ ಮೂಲು ಮಿತ್ತು ಆರಾಮಿಟ್ಟು ತೋತನಡು ಇರಿಡು ಬಲೆ ಓಕೆ ಅತ್ತಕ ಬನ್ಪರ ಹೆಜ್ಜಿ ಅಂಜೊಕ್ಕ ನಮ್ಮ ಬರೆತ್ತ ಬರಿಯೆ ದಾಲ ಓಲ ವಿಷ ಜಂತುಲು ಬತ್ತನ ಇಂಚ ನಿಲ್ಕು ತೂಪತುಲೆ ಅನ್ನ ಪುಗೆಲ್ ನಂಚೆನೆ ತೂಂದುಲ್ಲೇರ್ಗೆಲ ಐತ ಒಟ್ಟಿಗೆ ನಿಕ್ಲೆ ಮಾತ ಚಾತ ವ್ಯವಸ್ಥೆ ಮಲ್ದೇರು ದಯಮಲ್ತದು ಅಪ್ಪ ಚಾಪರ್ ನೆಂಚಿನ ಲೋಟೆನ ಅಲ್ಪ ಹೇರ್ಲದ ಕೊಟ್ಟು ಬಿಡ್ಚಿ ನಂಗೆ ನಮ್ಮ ಸೇವೆ
ಕಾರ್ಯಕರ್ತೆಯರು ನಿಕಲ ಕೈತಲು ಒಂಜಿ ವೇಸ್ಟ್ ಪ್ಲಾಸ್ಟಿಕ್ ಅನ್ಪೆರು ಆ ಪ್ಲಾಸ್ಟಿಕ್ ದೊಲೆ ಪಾಡ್ಲೆ ಶುಚಿತ್ವವನ್ನು ಮಾತೇರ್ಲ ಕಾಪಾಡೊಂದು ನಿಕಲು ವಿನಯ ಮಲ್ತೊಂದುಲ್ಲೆ ದಯಮಲ್ತದು ಅಲ್ಪ ಬೇಗ ಬರಲೆ ಪೊರ್ತು ಮಸ್ತ್ ಕಮ್ಮಿಂಡು ನಿಲ್ಕೆತ್ತಿನ ಚಾತ ಲೋಟೇನು ನನ್ನ ರೇಟ್ ಪನ್ಪಿನ ದೇಕಿಡ್ ವರನೆ ಕಂಕನೆ ಮಂತಾರಡ ಮಟ್ಟಿಲ್ ಚಂಡ್ಯವು ಇನ್ನ ಏಪತ್ತುಂಡಲ್ಲ ಕಾಮಿಡಿ ರೇಟ್ ಹತ್ತವು ಕಂಪನಿದ ಆ್ಯಡ್ ಇತ್ತೇನೆ ಇಡೆಗೆ ಯಾನೆ ಬರ್ಪೆ ಬೇಜಾರಿಜ್ಜತೆ ಯಾನೆ ಬರ್ಪೆ ಪುತಾರ್ ಪನ್ಲೆ ದಯಮಲ್ತದು ಅಲ್ಪ ನೋಟ್ ಪನ್ಪಲೆ ರೈಟ್ ಸೈಡೆಡ್ ಎಕ್ಸ್ಕ್ಯೂಸ್ ಮೀ ನೋಟ್ ಪನ್ಪಲೆ ಯಾನ್ ಪುತಾರ್ ಪನ್ಪೆ ರೂಪಕ್ಕ 2,000 ರೂಪಕ್ಕ 2,000 ಯಾನ್ ಪನ್ಪಿನ ಏನಂತ ಕಾನ್ಸಂಟ್ರೇಷನ್ ಮಂತಕೇನ್ಲೆ ಹಾಂ ಮೂರ್ತ 3,250 ಸುಮಂಗಲ 3,250 ಹಾಂ ಬೇತೆ ಫಸ್ಟ್ ಪುತಾರ್ ಪನ್ಲೆ ನಳಿನಿ ಅಕ್ಕ 1,000 ನಳಿನಿ 1,000 1,000 ಓಕೆ ರೈಟ್ ಬೇತೆ ಬೇಬಿ ಅಕ್ಕ ಒಂದ್ಸರ್ತ 500 ಬೇಬಿ ಅಕ್ಕ ಬರ್ಸಪೂರ್ಣ ಪಟ್ಟಡು ಪಾತೆರ ಒಂಚೂರು ಸ್ಪಷ್ಟತೆಗೆ ಏನು ದಯಮಲ್ತದ ನಿಗಲ ಪುತಾರ್ನ ಒಂಚೂರು ಗಟ್ಟಿ ಬನ್ಲೆ ಮಾತೆರೆಗಳ ಅವಕಾಶ ಉಂಡು ಮುಂಡತ್ತು ಸೀರೆ ಹೇಮಾವತಿ 3,800 ಹೇಮಾವತಿ 3,800 ಓಕೆ ರೈಟ್ ಅಂಡ ಸಾರಿ ಸುರೇಖಾ ಶೆಟ್ಟಿ 475 ಸುರೇಖಾ ಶೆಟ್ಟಿ 475 ಅರ್ನ ಪುದರ್ಗೆನ್ಲೆ ಪುದರ್ ಬನ್ಲೆ ಇವ್ರನ್ನ ಪುದರ್ನ ಗಟ್ಟಿ ಬಂದ್ಕೋ ಒಲ್ಲ ಬರ್ಸಾಗಲ್ಲ ಅಂದಾಜು ಹಾಕೊಂಡಾವಡು ಶಾಂತ ಅದಾವಲ್ಲಿ ರೇಟ್ ಎತ್ ಪಂಡರ್ 700 ಕೂಲ್ 700ಗೆ ಕೂಲ್ ಪಂಡ ಶಾಂತ ಆಂಡ ತುಲೆ ಏರೆಗೆ ಅವಕಾಶ ಸಿಗುತ್ತೆ ಜೇಕ ತುಚ್ಚ ಬಿರಿಯಲಿಗೆ ತುಚ್ಚ ಪತ್ರ ಜಾಲ ಯಾರನ್ನ ಪುದರ್ಕೆಲ್ಲ ಪಂಡರ ಓಕೆ ನಟೇರ್ಲ ಪಂಡ್ರೆ ಬಾಕಿ ಉಳ್ಳರೆ ದಯಮಲ್ತದು ಒಂದು ನಮ್ಮ ಇಲ್ಲದ ಲೇಸು ನಮ್ಮ ಊರುಡು ನಮ್ಮ ಲೇಸು ನೆಟ್ಟು ಮುಜುಗರ ಬುರ್ಚಿ ಸಂಕೋಚ ಬುರ್ಚಿ ನಾಚಿಕೆ ಬುರ್ಚಿ ಕ್ಲಿಯರಾ ಒಂದು ಸೀರೆ ತುತಿಲ ಕಲಾತ ನಿಂಕ್ ಸತ್ಯ ಪಂಪೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು ಸಾಧಾರಣ ಕೈತಲ್ 4 ಜನ ಉಳ್ಳೇರು ಏನ್ ಲೆಕ್ಕಡು ದಯಮಲ್ತದ ಅಲ್ಪ ನೋಟಿಸ್ ಅನ್ನ ದಯಮಲ್ತದ ಮಿತ್ತ ಮರ್ಗೆಲ್ಲ ಬಲೆ ಆಂಡಕ ನೀರು ಮಿತ್ತ ಬಲೆ ಆಕೃತ ಬೈದರು
ಓಕೆ ಮಸ್ತ್ ಜನ ಪಂತೇರು ಐಟು ಬಹುಶಃ ನಂಗೆ ಒಂಚೂರು ಡೌಟ್ ಆಪುಂಡು ಮೇರೆ ಸೀರಿಯಲ್ ಅಂಗಡಿ ತೋರಿಸೋಡು. ಓಕೆ ದ ವಿನ್ನರ್ ಈಸ್ ಅನುರೂಪ ದಯ ಮಲ್ತದ ಮಿತ್ತ ಮಾರ್ಗಲ್ಲಿ ಬೆಲೆ ಮತ್ತು ರೇಟ್ ಈಸ್ 1750. ಒರಿಜಿನಲ್ ರೇಟ್ 1750. ಆರು ಪಂತಿನ ರೇಟ್ 1700. 1700. ಕಂಗ್ರ್ಯಾಚುಲೇಷನ್. ನಮ್ಮ ಮಾತೆಲ್ಲ ಜೋರಾತ ಆಟಿ ಕೊಟ್ಟದ ಸೊಲ್ಮೆಲ್ಲ ಸಂತೋಷ ಬಂತು. ಪ್ರಶಾಂತ್ ಅಂಚನೆ ಮಹಿಮಾ ಭಂಡಾರಿ ನಿತ್ಯ ಮಾರ್ಗಲ್ಲಿ ಬರೋದಿಲ್ಲ ಬಾರಿ ಪುರ್ಲ ಗಂಟದ ಕಂಠ ಸರಿಟ್ಟು ಬರ್ಸದ ಹತ್ರ ನಮ್ಮ ದಾಪನಗ ಕಲಬುದರ ಮಲ್ಪನ ಚರ್ಚೆ ಆತು ಪುಣ್ಯಕ್ಕೆ ಮುಟ್ಟೋದು ನಮ್ಮೆಲ್ಲ ಶೀಟು ಅದಕ್ಕೋಸ್ಕರ ಒಂದೇ ಶಾಂತ ಪ್ಲಾನೆಟ್ ಒಂದು 3 ನಿಮಿಷದ ಬಾರಿ ಪುರ್ಲ ಗಂಟದ ಪದವನ್ನು ಜೋರಾದ ಕೈಕಾಟಿಗೆ ಎತ್ಕೊಳ್ಳಿ. ಪ್ರಶಾಂತ್ ಕಂಕನಾಡಿ ಒಟ್ಟಿಗೆ ಮಹಿಮಾ ಭಂಡಾರಿ.
ரெண்டு ಜನಗಳ ಸುಲೈತು ಸುಲ್ಮೆನೆ ತಂದೈತ ಮಲ್ತುಂದು ನನ್ನ ದುಂಬುಗ ವೇದಿಕೆದ ಮಿತ್ತು ಕುಡ್ಲ ಕುಸಲು ಮುಕಲ ಕೂಟ್ಲದ ಒಂಜಿ ಬಾರಿ ಬುರ್ಲುದ ತೆಲಿಕೆದ ಕಮ್ಮೆನದ ಒಟ್ಟುಗು ಬರೊಂದುಲ್ಲೆರು ಇತ ವರ್ಪುಣಂಚಿನ ಮುಚ್ಚಿ ಬಾರಿ ಬುರ್ಲುದ ಕಾನ್ಸೆಪ್ಟ್ ದಾದಂದ ಕೆಂಡ ನಮ್ಮ ಸೈನಿಕರ ಬಡ ತಂದಂಡ ನಮ್ಮ ಯೋಧರಿಗೆ ರಿಲೇಟ್ ಆಗಿ ನಾವು ಅಂಚಾದು ಬೇದಿನಂಚಿನ ಮಾತು ತುಳಿ ಬಾಂಧವರ ಒಂಜಿ ರಿಕ್ವೆಸ್ಟ್ ದಾದಂದ ಕೆಂಡ ಈ ಒಂಜಿ ಕಾನ್ಸೆಪ್ಟ್ ಖಾಲಿ ಹಾಸ್ಯಭರಿತವಾದುಂಡು ದಯಮಲ್ತದ ಏರ್ಲ ಒಂದಿನ ಸೀರಿಯಸ್ ಆದ ದೊತ್ತನೊಂಜಿ ಬಂದು ಈ ಕುಡ್ಲ ಕುಶಾಲು ಮುಕಲ್ನ ತೆಲಿಕೆದ ಕಮ್ಮನೆ ಆದ ದೊತ್ತನೊಡೊಂದು ಕೆಲವೊಂದು ಒಂಜಿ ಜೋರಾಯನ ಕೈ ತಡೆದ ಹೊರಟು ವೇದಿಕೆದ ಮಿತ್ತಿಗೆ ಕುಡ್ಲ ಕುಶಾಲ್ನ Everybody come and laugh. Vale vale తెలుపు నంచిన భాగ్య నరమానికి మాత్ర మూచి తినంత బతుకుడు కిరికిరి డారా తాపత్ర సారా ముగియుచి పూరా తెలిపెర రడియాలే ఇదే ఓయ్ తాపత్ర సారా ముగియుచి పూరా తెలిపెర రడియాలే పర్లే తెలిపాలే తెలిపాలే ಮಾರದಿಯೇ ಈ ಹೊರಾನ ಲಕ್ಕೊಂದು ಬಲವಂಡ ಲಕ್ಕೊಂದು ಬರ್ರಾಪುಂಡ ಮಿಲಿಟ್ರಿ ಗೊತ್ತುಲತ್ತ ಇಂತ ಮಾರದಿಯೇ ಸರಿ ಯಾನ ಮದ್ಮೇನಗನೆ ಬರ್ತತ ನೀನ ಪೊಪ್ಪಡಲ ಬಂತ ಯಾನ ಮಿಲಿಟ್ರಿ ಡುಪ್ಪುನು ಅಂಚದು ಆಲು ಎಂತು ಸುರು ದೇಶ ಐದು ಬೊಕ್ಕ ಎಂಕ್ ಬಡಿದಿ ಜೋಕುಲು ಆಂದ ಅಂಚ ಬರ್ರಾಪುಜಿ ಬಂಡ ಬೂನು ಟ್ರೈನಿಂಗ್ ಆವೊಂದುಂಡು ಹೊಸ ಹೊಸ ಜವಾನೇರು ಮಿಲಿಟ್ರಿಗೆ ಸೇರ ಬರೊಂದು ಲೆರಕ್ಲ ಟ್ರೈನಿಂಗ್ ಆವೊಂದುಂಡು ಅಪ್ಪ ಹೊರನ ರಜೆ ಕೊರ್ಪೇರ ಏನು ತೂಕ ಬರ್ಬಿ ತಿಂಗೊಳ್ಳಿ ಏನು ಬರ್ಪೆ ರಜೆ ಕೊರ್ಪೇರ ತೂಕ ಏನು ಕೇನು ಆಂದ ಸರಿ ಸರಿ ಇಲ್ಲ ಬೋಂದಿಲ್ಲ ಆವ್ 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 ಸ್ವಯಂತ ಮರ ಯಾನ್ ಅವಳು ಕುಲೊಂದ ಸೀದಾ ದೊಂಕೊಂದು ಸೀದಾ ಬರ್ತದ ಯಾನ್ ಅವಳು ಕುಲೊಂದು ಇತ್ತ ಇರು ಸೀದಾ ದೊಂಕೊಂದು ಬರ್ತದ ಅವಳು ಕಾರ್ದಾಡಿಕೆ ನೀಯ ಯಾನನ್ನ ನಿಲೆಯಲ್ಲೊಂದು ದಂಟೊಂದು ಸೀದಾ ಇದಿ ಇದು ಯಾನ ಕಪ್ಪುಲೆ ಹೊಡೆದು ಬಾತರು ಮತ್ತೆ ಅಂಚೆತ್ತು ಬೇಕ ಇದು ಕಪ್ಪುನಲ್ಲ ಇದು ಸಲ್ಲ ಅಂತ ಬಾತರು ಬರ್ಚಿ ಅಚ್ಚ ಕನ್ನಡದ ವಿಜಯಲ ಕಪ್ಪು ತಮಿಳ್ದ ರಜಲ್ಲ ಕಪ್ಪು ಎನ್ನೆಲ್ಲದ ಬಿಸಲ್ಲ ಕಪ್ಪಿ ಅವೊಂದು ಸರಿ ಈ ಬತ್ತಿಂದಾನೆ ಬತ್ತಿನ ಬೋಳು ಜನ ಓಡಿಗೆತ್ತ ತಾರದ ಗುರಿ ಹೋಗ್ಯಾರ ತಾರದ ಗುರಿ ಹೋಗ್ತಾರ ಅತ್ತಣ್ಣ ಮಿಲಿಟ್ರಿಗೆ ಜನ ಓಡಿಗೆತ್ತ ಟ್ರೈನಿಂಗ್ ಒಯ್ದಿನ ಇನ್ನ ಪುದರಿಂಚ ಸುಂದರಿ
ನೆನೆದ ಸೇಲೆ ಮೇಲುದು ನವಿಲು ನಾಟ್ಯ ಮರತೊಂಡ ಹೇ ಪೊಣನಿನ ನೆನೆದ ಸೇಲೆ ಮೇಲುದು ನವಿಲು ನಾಟ್ಯ ಮರತೊಂಡೆ ಬಾನ ಕೆಂಪಡೆಯ ಮೋನೆದ ರಂಗಿಗೆ ಪಕ್ಕಿಲು ಪಾರು ಯಾರನ್ನ ನಿನ್ನ ನಡಕೆಗೆ ಕಟದ ಕುರಿಗುಂಜಿ ಜೋಡಿ ನನಯ್ಯನ ಮಠದ ಪುಣ್ಣೆ ಹೇ ಮಠದ ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡ ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಡೆಯಲು ಮಠದ ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡು ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡ್ಯಾಲು ಅದಪ್ಪ ಮಠದ ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿಂದೊಂದು ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡಲು ಥ್ಯಾಂಕ್ ಯು ಥ್ಯಾಂಕ್ ಯು ರಾಮಣ್ಣ, ಥ್ಯಾಂಕ್ ಯು ಮಹಿಮಾ ಭಂಡಾರಿ ಬ್ಯಾರಿ ಪೊರ್ಲಗಂಟದ ಪದನ್ನು ಮತ್ತು ಮೋದಿ ಎದಿಯರು ಆಯ್ತು ಒಟ್ಟಿಗೆ ಬರ್ಸ ಇತ್ತಿನ ಹಿಡ್ದವ್ರೆ ಎಂಗಲು ಆಸದೆ ಸಲ ಡ್ರಾಪ್ ಅಂತ ಆಯ್ತಾ ನಡುಟು ಏನೊಂದು ಪ್ರಶ್ನೆಗೆ ಎಂದಿತ್ತೆ ಎನ್ನ ಗೈಟ್ ಒಂಜಿ ಬಾರಿ ಪೊರ್ಲಗಂಟದ ಮುಂಡುಂಡು ಆ ಲುಂಗಿದ ರೇಟ್ ಬಂದಕ್ಲು ಓಕೆ ಅವಿನಾಶ್ ಬೊಕ್ಕ ಪುರಂದರ ದಯಮಲ್ತದ ಮಿತ್ತ ಮರ್ಗೆಲು ಬರುವುದು ಓಕೆ ರಡ್ಡು ಜನ ನೆತ್ತ ರೇಟ್ ಬಂದಿರು ನನ್ನ ಕರೆಕ್ಟ್ ಬಂತು ಜೇರು ನೆತ್ತ ಒರಿಜಿನಲ್ ರೇಟ್ 120 ಸೊ ಪುರಂದರ ಎಣ್ಣೆ ಬೊಕ್ಕ ಅವಿನಾಶ್ ಎಣ್ಣೆ ಬಂದಿನ ರೇಟ್ 125 ಈಚ ಆದುಂಡು ಪುರಂದರ ಎಣ್ಣೆಲ ಅವಿನಾಶ್ಲ ಸೊ ಮುಂಡು ಯಾರ ಪಾಲಿಗೆ ಅನ್ನೋದು ಇದೆಯಲ್ಲ ಅದು ಇದನ್ನಾಗ ಲಾರ್ಡ್ಸ್ ಮುಖಾಂತರ ಎತ್ತಲಾಗೋದು ಇತ್ತ ಲಾರ್ಡ್ಸ್ ಮಾಡಿದು ಲುಂಗಿದ ಏರ್ನ ಮೇಯ್ಕ್ ಪತ್ತುಂಟು ಕಲುಂಗಿ ಅಂಜು ಅಕ್ಕ ಏರ್ನ ಮೇಯ್ಕ್ ಪತ್ತು ದಾನೆ ಇಪೆದಾರ ಲಕ್ಕ ತಿಂತೀರ ಓಕೆ ಧರ್ಮದರ್ಶಿಲ್ಡ ದೆಪ್ಪಾಲೆ ಓಕೆ ಎಂಗಲ ಧರ್ಮದರ್ಶಿಲ್ನ ಅಮೃತ ಹಸ್ತಡ್ ಏರ್ನ ಪುದಾರ್ ಬೈದಿನ ತೂಕ ಸೊ ರಡ್ಡು ಜನಲ್ಲ ವಿನ್ನರ್ ನಕುಲೆ ಸೊ ವಿನ್ನರ್ ಈಸ್ ಪುರಂದರ ಯಾನೆ ಅವಿನಾಶ್ ಏರಾದು ಪುರಂದರ ಯಾನ ಅವಿನಾಶ್ ಸೊ ಪುರಂದರ ಪನ್ಪಿನಕಲ್ ದಯಮಲ್ತ ದೂರ ಕೈದಿರ್ಬುಲೆಗೆ
ಏನೇ ಆಗಲ್ಲ ಕಾಸು ಬತ್ತದಾರ 4 ಜನ. ಓಕೆ, ಅವಿನಾಶ್ ಪನ್ಪಿನ ಕುಲಕ ಆದಿದಪ್ಪಲೆ ಅಬ್ಬಾ ಅವಿನಾಶ್ ಏತು ಜನ ಓಟು ಮಾರ್ರ ಅವಿನಾಶ್ ಕೈದೆರ್ಪಲ್ರಲ್ಲ ಅಂಕ ಮರ್ಕ ಅರ್ಧ. ಸೊ ಅವಿನಾಶ್ ಈಸ್ ಎ ಲೂಸರ್, ದ ವಿನ್ನರ್ ಈಸ್ ಪುರಂದರ. ಅವಿನಾಶ್ ಅಣ್ಣ ಕುಲ್ಲೆ ಏರ್ಲ ವಿನ್ನರ್ ವರ ಜೋರ ತಾಟಿ ಕೊಟ್ಟಲೆ. ಎಸ್ ಸತೀಶ್ ಅಣ್ಣ ದನ್ಪಲ್ನ ಸುಪುತ್ರೆ ಆಶಾ ಬೊಕ್ಕ ದನ್ಪಲ್ನ ಸುಪುತ್ರೆ ಅರ್ನ ಕೈಟ್ ಬಾರಿ ಬರ್ಲ ಗಂಟೆ ತಂಜುಲಿಂಗುದೊಂದಲ್ಲು ಮಿಸ್ಟರ್ ಪುರು ಯಾನೆ ಪುರಂದರ. ಎಸ್ ಸೊಲ್ಮೇಲೆ ಸಂದಾಯ್ತು ಮತ್ತೊಂದು ಕುಸಲ್ದ ಎಗ್ಗೆಗೆ ಕಜ್ಜದಿ ಒಂದಲ್ಲ ನಿತ್ತು ತೆಲಿಗೆದ ದಮ್ಮನ ನಮ್ಮ ರವಿ ರಾಮಕುಂಜ ಅಂಜನೆ ಪುಷ್ಪಣ್ಣೆ ಅಗಲ್ನ ಬಾರಿ ಪೆರ್ಮದ ಕೂಟ ಅಕಲ್ಲ ಮಿತ್ತ ಮರ್ಗೆಲ್ ಬತ್ತ ಬಂಜೋರ ತಿಳಿಪಾರು ಒಳ್ಳೆರು ಕುಡರ ಜೋಡಾಯನ ಕೈತಾಡಿರಿ ಎದುಗಂಗ ಮಿತ್ತ ಮರ್ಗೆಲ್ರಿ. ಬಲೆ ಬಲೆ ತೆಲಿಪುರೆ ತೆಲಿಪು ನಂಚಿನ ನರಮಾನಿಗೆ ಮಾತ್ರ ಮೌಜಿ ದಿನದ ಬದುಕಡು ಕಿರಿಕಿರಿ ಡಾರ ತಾಪತ್ರ ಸಾರ ಮುಗಿಯುಜಿ ಪೂರ ತೆಲಿಪರ ರಡಿಯಾಲೆ ತಾಪತ್ರ ಸಾರ ಮುಗಿಯುಜಿ ಪೂರ ತೆಲಿಪರ ರಡಿಯಾಲೆ ಬಲ್ಲೆ ತೆಲಿಪಾಲೆ ತೆಲಿಪಾಲೆ. ಮಾರಾಜಿ ಪಂಡಿ ಗುಡ್ಲೆ ಲಕ್ಕೊಂದು ಬರ್ರ ಅಪ್ಪುಂಡ ಬೊಕ್ಕ ಮಿಲಿಟರಿ ತಪ್ಪುನು ಅಂಚ ರಜೆ ಕೊರ್ಪೇರ ಇಂದ ಮಾರಾಜಿ ಯಾನು ಸುರುಕೆ ನಿನ್ನ ಪಪ್ಪಡ ಬಂತೆ ಮಧ್ಯಾಹ್ನಗನೆ ಸುರುಕೆ ಬಂತೆ ಎಂಕು ಸುರು ದೇಶ ಬೊಕ್ಕ ಬಡಿದಿ ಜೋಕ್ಕುಲು ಅಂಚ ಈ ಪಂಡಿ ಗುಡ್ಲೆ ಲಕ್ಕೊಂದು ಬರ್ರ ಅಪ್ಪುಂಡ ಮೂಲ ಅವತ್ತಂದೆ ಹೊಸ ಹೊಸ ಜವಾನಿರು ಪುರ ಮಿಲಿಟರಿಗೆ ಸೇರ್ರೆ ಬರೋದು ಇಂಟ್ರಿ ಅವನುಂಡು ಮೂರು ಸರ್ ರಜೆ ಕೊರಡತ್ತ ತೂಕ ತೂಕ ಏನು ಬರ್ಪಿ ತಿಂಗಳು ರಜೆ ಕೊರ್ಪೇರ ತೂಪೆ ಬರ್ಪಿ ತಿಂಗಳು ಬರ್ಪೆ ಅವ ಬತ್ತರ ಬರ್ಪಿ ತಿಂಗಳು ಬರ್ವೆ ಹೌದಿಲ್ಲ ಅವು ಬಂದಿಲ್ಲ ಅಂದ ಸರಿ ಸರಿ ದೇವಾರಟ್ಟು ಕರ್ತಿ ಅಲ್ಕದ ಬುರಿಯಪ್ಪ ಏನು ಮಾರೆ ಸ್ವಯಂತೆ ಮರೆ ಯಾಡ ಅವಳು ಕುಲ್ಲೊಂದು ಇರಿಸಿದ ದೊಕ್ಕೊಂದು ದೊಂಗದು ಬರ್ತದ್ನ ಎಂಚೆ ಯಾನ ಕುಲ್ಲೊಂದಿದ್ದೇನಲ್ಪ ಇರಿಸಿದ ದೊಂಗೊಂದು ಬರ್ತದ್ನ ಓಳು ಕಾರ್ದಾಡಿಕೆ ಊರು ನೀ ಅಲ್ಲತ್ತ ಯಾನನ್ನ ನಿರೇಲೆಂದು ಪುಣ್ಯಾತ್ಮ ಈರೇನ ಕಲರ್ ತುದೇ ಪಾತ್ರ ಬತ್ತಿಂದಾನೆ ಬತ್ತಿಂದಾನೆ ಅಂದು ಜನ ಬೋಡಿಗೆತ್ತ ತಾರದ ಮುದ್ದೆ ಲೋಕ್ಯಾರನ ತಾರದ ಮುದ್ದಲತ್ತಿ ಮಿಲಿಟರಿಗೆ ಜನ ಬೋಡಿಗೆತ್ತ ಟ್ರೈನಿಂಗ್ ಒಯ್ದಿನ ಓ ಅಂದ ಸರಿ ಸರಿ ಇನ್ನ ಪುದರಿಂಚ ಸುಂದರಿ ಪುದರ್ ಸುಂದರಿ ಸುಂದರಿ ನಿಕ್ಕತ್ತು ನಿಕ್ಕ ಪುದರ್ ದೀನ ಅವಾರ್ಡ್ ಹೊಡ್ಬಿಟ್ಟು ಹೌದೇಕಿ ನಿನ್ನ ಮೋನಿನ ಕನ್ನಡ ದೂತಾನ ಮೋನಿನ ಕನ್ನಡದ ಒಂದು ಇನ್ನ ತಿಗಲಿಡುದು ಹೆಚ್ಚಿನ ನನ್ನ ಕನ್ನಡಿದು ಹೋಚೋ ಕನ್ನಡಿದ ಅರಿಯು ನನ್ನ ಇರ್ ಕಪ್ಪದಲ್ಲ ಸಸರ ಬಲ್ಪು ಬರ್ತಿ ಗೊತ್ತಾನತ್ತ ಅಂಚ ಕನ್ನಡದ ವಿಜಯ ಎಲ್ಲ ಕಪ್ಪು ತಮಿಳ್ದ ರಜೆಲ್ಲ ಕಪ್ಪು ಎನ್ನೆಲ್ಲದ ಬಿಸಲೆಲ್ಲ ಕಪ್ಪಿ ವಾಣ ಈ ಸಣ್ಣ ಬಲ್ಪು ಬರ್ತಿ ಯಾನ ಕಪ್ಪಾರ ಕಾರಣ ಉಂಟಣ್ಣ ಯಾನ ಕಪ್ಪಾರ ಕಾರಣ ಉಂಟು ಬಾದಾಯಿ ನಿಮ್ಮೆ ತೆಡ್ಲಾಕಿನ ತೆಡ್ಲಕ್ತಿ ನಮ್ಮಲ್ಲೇ ರತಿ ನಾನು ಗೌರ್ಮೆಂಟ್ ಆಸ್ಪತ್ರೆ ಬೆದ್ದಿನ ಆಯ್ತು ಗೌರ್ಮೆಂಟ್ ಆಸ್ಪತ್ರೆ ಬೆದ್ದು ನಿಕ್ಲಿ ಕಪ್ಪಾಪು ನಿಕ್ಲ ಕಾರಣ ಕಾರಣ ಉಂಟಣ್ಣ ಅಪ್ಪ ಬೇಕು ಜೋಕ್ಲಿ ಜಡಿಗೆ ಸುಮಾರು ಸಮಯ ಜೋಕ್ಲಿ ಜಡಿಗೆ ಅಂಚ ಒಂದಿನ ಬಂದಿನಾರ ಅಂಚ 7 ತಿಂಗಳು ಬಯಕೊಂಡು 1 ವರ್ಷ ಬಿದ್ದೀರಿ ಆತ ಒಂಜಿ ವರ್ಷ ಕಾತದ ಒಂಜಿ ಉದ್ದಾಸ ಮಾನವ ಸಮಾಜದಲ್ಲಿ ಓಡೆ 1 ವರ್ಷ 1 ತಿಂಗಳು 1 ತಿಂಗಳು 1 ವರ್ಷ ಅಂದ್ರೆ ಪೊಂಜಿ ಪೆದ್ದ ಟಿಪ್ಪಾರ್ದು ನೋಡು 1 ತಿಂಗಳು ಏನಾದ್ರು ಬೆದ್ದೀರಾ ಯಬ್ಬ ಎನ್ನ ಅಮ್ಮ ಬೆದ್ದಿನ ಬಾಲೆನ ತೋಡಾತು ದಾನಬೆ ಯಾನ ಇಂಚಿತ್ತೆ ಯಬ್ಬ ಬೊಲ್ದು ಬೊಲ್ದಿತ್ತಾನ ಕಿತ್ತಿದ ಲೆಕ್ಕ ಓ ರಾಮ ಆತ್ತಲ ಬೊಲ್ದು ಆತ ಗೌರ್ಮೆಂಟ್ ಆಸ್ಪತ್ರೆ ಎನ್ನ ಅಮ್ಮ ಎನ್ನ ಬೆದ್ದಿನ ಅವೇ ಪೊರ್ತುಡು ಅವೇ ಹಾಸ್ಪಿಟಲ್ ಮುಕ್ಕಂಜಿ ಪೊಂಜ ಪೊದ್ದಿರ ಎನ್ನ ಅಮ್ಮ ಬೆದ್ದಿನ ದಿನ ಈ ಪೊಂಜಲ ಪೊತ್ತು ಬೆದ್ದಿನ ಮರ ತೂದ ಅತ್ತಿಗೆ ಅಜ್ಜ ಪೊಂಜ ಬೆದ್ದಿನ ಬಾಲೆ ತೂತಾರೆ ಹೆಚ್ಚು ಬಾಲೆ ಎಪಿ ಕಪ್ಪುದ ಬಾಲೆ ಬಜಿ ಕಪ್ಪುದ ಬಾಲೆ ಅಂದ ಎನ್ನಮ್ಮ ಬೆದ್ದಿನ ಬಾಲೆ ಬುಲ್ದುದ ಬಾಲೆ ಆ ಪೊಂಜ ಬೆದ್ದಿನ ಬಾಲೆ ಕಪ್ಪುದ ಬಾಲೆ ಆ ಪೊಂಜಗು ಆ ಬಾಲೆ ಸ್ಟೇಜ್ ಕಪ್ಪತ್ತ ಅಂದಪ್ಪ ಅಜ್ಜ ದನ ಮಲ್ತಿರು ಗೊತ್ತಿನ ರಾತ್ರಿ ನರ್ಸನಕ್ಲ ಚಿಲ್ಲರೆ ಕಾಸ್ಕೋರ್ನ ಬಾಲೆ ನಾಲ್ಪಡ್ದಾಡೆ ಚೇಂಜ್ ಮಲ್ತಾರೆ ಓ ದೇವ ಯಾನತ್ತಿ ಯಾನ ಬೇತೀನಿ ಯಾನು ಓಲುಲ್ಲನ ದಾನ ಧ್ಯಾನ ಸತ್ಯ ದೇವರ ಧ್ಯಾನ ಯಾನು ಬೇತೀನಿ ಯಾನು ಓಲುಲ್ಲನ ದಾನ ಯಾನು ಓಲುಲ್ಲ ಪಚ್ಚ ನಡಿ ಯಾನೇನು
ಹಿರಿಯರಪ್ಪ ಮಿಲಿಟರಿ ಸರಿ ಅಪ್ಪ ಮಿಲಿಟ್ರಿಗೆ ಬರ್ಪ ಗ್ಯಾರಂಟಿ ಗ್ಯಾರಂಟಿ ಮಿಲಿಟ್ರಿಗೆ ಟ್ರೈನಿಂಗ್ ಬರ್ಪಣಂದು ಅಡ್ತೋಡ್ದು ಲಕ್ಕೊಂದು ಒಬ್ಬಳಕ್ಕೆ ಅಜ್ಜಿ ಸೇರ್ ನಡೆದು ಬೊಕ್ಕ ಮಿಲಿಟ್ರಿ ಬಂಡ ಬಾರಿ ಬಂಗದ ಬೇಲೆ ಬಂಗ ಇಪ್ಪಡನ್ನ ಗೊತ್ತುನತ್ತ ಬಂಗೆಜ್ಜದ ಓಲ ಆಪುಡ ಅವು ಆತಿ ಬಕ್ಕ ಗಡಿಟ್ಟು ತೋಡು ಅವಂತಗ ಓಲು ಅಲ್ಪ ಸೀರಾಡಿ ಗಡಿಟ್ಟತ ಸಿರಾಡಿ ಗಡಿಟ್ಟತ್ತು ಕಾಶ್ಮೀರದ ಗಡಿಟ್ಟು ಓ ಅಲ್ಪ ಅಗರ್ದ ಬರಿತಿ ಕಾಶ್ಮೀರದ ಗಡಿಟ್ಟು ಉಂಟುದಲ್ಲ ಮಳ ಬೇಲೆದ ಎನ್ನೊಚ್ಚಿ ಸುಲಭದ ಬೇಲೆತ್ತು ಭಯಂಕರ ಚಳಿ ಅವಳು ಚಳಿ ಇಪ್ಪಡನ್ನ ಸಾಂತಾನಿ ತೊಂಡಾಡು ಚಳಿಕ್ ಸಾಂತಾನಿ ಚಳಿ ಅನ್ನಾಗ ಸಾಂತಾನಿ ಬಾರಿ ಡಬ್ಲು ಸಾಂತಾನಿ ಎತ್ತು ಬಾಯಿಗೆ ಬಾಡ ಚಳಿ ಪೂರ ಬರ್ತೇವೆ ನಿನ್ನ ಸಾಂತಾನಿ ಬಾಯಿಗೆ ಬಾಡ್ನ ಪುರುಸೋ ತುಜ್ಜಿ ಪುಣ್ಯಾತ್ಮ ಅವಳು ಉಗ್ರ ನಕಲು ಬರೋದು ಪಾಮಿಡ್ದು ಬುಕ್ಕ ಅಂದ ಉಗ್ರ ನಕಲು ಪಾಕಿಸ್ತಾನ ದಿಂಚಿ ಬರ್ಪೇರು ಓಲೆ ಬರ್ಪುಲೆ ಅಕ್ಕಳು ಮಾಟ ಮಾಡ್ಕೊಂಡು ಬರ್ಪುನು ಮಾಟ ಏನ ನಿಕ್ಲ ಟೀಮ್ ಬಾಡಲ್ಲಿ ಹೋಯ್ತ ಕಬಡ್ಡಿ ಆಗ್ತದೆ ಆ ಮಾಟಿಗೆ ಒಟ್ಟು ಬರ್ಪೇರ ಆ ಮಾಟಿಗೆ ಉರುಳಿದ್ದಕ್ಕೆ ಉರ್ಲುದಿಯ ಪಂಜಿ ಬರ್ಪುನ ಮಾರಿಯೇ ಉಗ್ರ ನಕಲುಯ ಉಗ್ರ ನಕಲು ಒಲ್ಪದಕ್ಲೆ ಪಾಕಿಸ್ತಾನ ದಕ್ಕಲು ಡೈಲಿ ಬರ್ಪೇರ ಯಾಪಂದಿಜ್ಜಿ ಬರ್ಪುನು ಬಾಂಬದು ಇದು ಹೋಗ್ನು ಮಾರ್ಲು ಅಂದ ಬಾಕ್ಲೆ ಶುಕ್ರವಾರ ರಜೆ ಉಗ್ರ ನಕಲಿ ಶುಕ್ರವಾರ ಶನಿವಾರ ಉಂಡ ಬರ್ಪುನು ಬಾಂಬದು ಇದು ಹೋಗ್ನು ಮಾರ್ಲು ಅವಂದ ಬಾರಿ ಬಂಗದ ಬೇಲೆ ಸತ್ಯವನ್ಪ ಭಯಂಕರ ಚಳಿ ಗರ್ಗಂಡ ಕತ್ತಲೆ ಅವಂದ ಬೊಕ್ಕ ಎಡ್ಡೆ ಗೊಬ್ಬು ಬೂಡು ಗೊಬ್ಬು ಗೊಬ್ಬರ ಬರುಂಡು ಮೂಡು ಗೊಬ್ಬರ ಗೊತ್ತುಂಡು ಗೊಬ್ಬರ ಗೊತ್ತುಂಡ ಗೊಬ್ಬಂದಿತ್ತ ಮೂರನೇ ಸಂಘದ ಹತ್ರ ಗೊಬ್ಬೋದಿತ್ತ ಪೊಲೀಸ್ ತಕ್ಲೋರೇ ರೈಡ್ ಆಯ್ತು ತಾರ ಮರ ಅವ್ರಿ ಅಂಚಾಜಿ ಬಲ್ತಿರಿ ಮರ ಎಂಜಿನ ಗೊಬ್ಬು ಅಂತಿ ಅವ ಇಸ್ಪೇಟ್ ಅತ್ತ ಎಬ್ಬಿ ಇಸ್ಪೇಟ್ ಗೊಬ್ಬು ನತ್ತ ಮಾರ ಜೀವ ಗಟ್ಟಿಯಾರೆ ಜಿಮ್ಮು ಗೊಬ್ಬುಡು ಓ ಜಿಮ್ಮು ನಮಗೊಬ್ಬು ಅವರ ಮೂಲ ಗೊಬ್ಬು ಹೌದ ఒక ಪಾಕಿಸ್ತಾನ ದಕ್ಕಲು ಯಾಪ ಬರ್ಪೇರಿ ಯಾಪ ಬೋಪೇರಿ ಬಂಡ್ರ ಅವಳು ಆತ್ತು ನೆಟ್ಟು ಧೈರ್ಯ ಉಂಟು ಧೈರ್ಯ ಅವೊಂಜಿ ಬೋಡು ಧೈರ್ಯ ಮುಗ್ಗುಂಟು ಧೈರ್ಯ ಉಂಡತ ಧೈರ್ಯ ಉಂಡತ ಮುಗ್ಗುಂಟು ಧೈರ್ಯ ಬೋಡು ಮುಗ್ಗುಂಟು ಒಕ್ಕ ಪಾಕಿಸ್ತಾನ ಯಾನಂಡೈತೆ ಕುಸಲ್ ಬಾತಿರುವೆ ಸರ್ ಭಯಂಕರ ಸ್ಟ್ರಿಕ್ಟ್ ಮಳ ಪಿತ್ತೆ ಜನ ಬಾತಿರ್ನು ಬೆಚ್ಚ ಬೆಚ್ಚ ಬಾತಿರು ಯಾಂತ ಒಂಜಿ ಕ್ವಶನ್ಗೆ ಯಾರಕೇನಿಲ್ಲ ಕ್ವಶನ್ಗೆ ಅಲ್ಲವು ಯಾನ್ ಕ್ವಶನ್ಗೆ ಇಕೊಂಜಿ ಆನ್ಸರ್ ಮಲ್ಪು ಒಂದ ಭಾರತ ದೇಶದ ಒಂಜಿ ಮೂಜಿ ತುದತ್ತ ಬುದರ್ಬನ್ ಭಾರತ ದೇಶದ ನಮ್ಮ ದೇಶದ ಒಂಜಿ ಮೂಜಿ ತುದತ್ತ ಬುದರ್ಬನ್ ಗಂಗಾ ಯಮುನಾ ನೇತ್ರಾವತಿ ಗಂಗಾ ಯಮುನಾ ನೇತ್ರಾವತಿ ಸರಿ ತುಕೊಂಜಿ ಪಾಕಿಸ್ತಾನದ ಮೂಜಿ ತುದತ್ತ ಬುದರ್ಬನ್ ಓಡಪ್ಪ ನಂಗೆ ನಮ್ಮ ವೈರಿಲು ಪಾಕಿಸ್ತಾನದ ಒಂಜಿ ಮೂಜಿ ತುದತ್ತ ಬುದರ್ಬನ್ ಕಮಾರು ಖೈರು ಜಮಿಲ ಎಂಚಿನ ಕಮಾರು ಎಂಚಿನ ಇತ್ತಣ್ಣ ನಮ್ಮ ಭಾರತ ದೇಶದಾಗ ಪೂರ ನಮ್ಮ ಪೊಣ್ಣಲ್ಲ ಪುದಾರ ದೀತಿದ್ದೀರ ಇತ್ತ ಅಕ್ಲ ಬೋರ್ಡು ಅಕ್ಲ ಪೊಣ್ಣಲ್ಲ ಪುದಾರ ದೀವಾಯರ ನಿಕ್ಕು ಪಾಕಿಸ್ತಾನದ ಗಡಿಟ್ಟು ದೀಪೇರ ಸರಿ ಇವಾಗ ಸರ್ ಬನ್ನಗ ಗಟ್ಟಿಡು ಬಾತಿರೋಡು ಧೈರ್ಯ ಬಾತಿರೋಡು ಹೌದಾ ಮುಕ್ಕೊಟ್ಟು ಧೈರ್ಯ ಮೂಕು ಮುಟ್ಟ ಓಡಿ ಓಡಿತ್ತಲ್ಲ ಆಟ ಬಾತಿರ ಧೈರ್ಯ ಬಾತಿರ್ ಬತ್ತೀರಿ ಬತ್ತೀರಿ ಸರಿ ಬತ್ತೀರಿ ಸರಿ ಬತ್ತೀರಿ Attention! Standard is salute! ಹೆಚ್ಚಿನ ಕಾಮಿಡಿ ಮಾರ ಅವು ಚಲಿಟ್ ಹಾಕಿನಿ ಸಲಿಟ್ ಹಾಕಿನಿ ಸೆಕೆಂಡ್ ಹಾಕೊಚ್ಚಿ ಚಲಿಟ್ ಹಾಕೊಚ್ಚಿ ಸೆಕೆಂಡ್ ಹಾಕೊಚ್ಚಿ ಮನಿ ಏರಿಯಾ ಆ ಮಿಲಿಟರಿ ಟ್ರೈನಿಂಗ್ ಒಯ್ದೀನಿ ಸರ್ ಟ್ರೈನಿಂಗ್ ಆನಂದ್ ಅಂದ ಅಂಜ ಧೈರ್ಯ ಉಂಟು ಭಯಂಕರ ಎಂಕೆ ಬೆದಂಬಾತೀರಿ ಧೈರ್ಯ ಉಂಡತ ಭಯಂಕರ ಧೈರ್ಯ ಧೈರ್ಯ ಬೋಡು ಹೌದಾ ಅದೇ ಧೈರ್ಯ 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 ತೋಜ ಹಚ್ಚಿ ಪುಣ್ಯಾತ್ಮ ಪಂಚ ತೋಜ ಹಚ್ಚಿ ಹೌದು ಧೈರ್ಯ ಧೈರ್ಯ ಬೋಡು ಅಂದ ಎಂಚ ಗಡಿಟ್ಟು ಉಂತೋಲಿಯ ಉಂತಲಿ ಓ ಅವನ ಮಲ್ಲ ಗಡ್ಡಿ ಅಣ್ಣ ಉಂತಲಿ ಎಲ್ಲೇ ಗಡ್ಡಿ ಅಣ್ಣ ಪಲ್ಟ್ಯಾವ ಓ ತಾರೆದ ಗಡಿ ಪಾರಾಯ್ದ ಗಡಿ ಕಾಶ್ಮೀರ ಕಾಶ್ಮೀರದ ಗಡಿ ಅಗರ್ದ ಬರಿ మీరు తాలిం అంపేరు గడ్డి టుంతోడు ధైర్య బోడవా చಳಿ ఉండవును ಚಳಿ ಪಡಲ್ಲ ವಾರ ಪತ್ತೇದು ಧೈರ್ಯ ಕ್ವಶನ್ ಪೂರ ಕೇಂಡನ ಕೇಳಿ ಸರ್ ಸುಂದರಿ ಬಂದು ಸರ್ ಅದಾ ಕುದರಿ ಸುಂದರಿ ಕುದರಿ ಸುಂದರಿ ಅಂದ ಸುಳ್ಳಿ ಹಂಚಿದೆ ಅದಾ ಮಂಗ್ ಸರ್ ಕ್ವಶನ್ ಪೂರ ಕೇಂಡ ಕ್ವಶನ್ ಪೂರ ಕೇಳಿ ಸರ್ ಎಡ್ಡೆಲ್ಲಿ ಸುಂದರಿ ಹುಡುಗಿ ಎತ್ತಲ್ಲ ತಿಗಲೆತ್ತುಂಡು ತಿಗಲೆತ್ತುಂಡು ತಿಗಲೆ ಒಂಜಿ ಉಂಟು ಸರ್ ತಿಗಲೆ ಒಂಜಿ ತಿಗಲೆ ಒಂಜಿ ತಂದ ಬಗ್ಗೆ ನಾಲ್ಕು ಉಂಡೆ ತಿಗಲೆ ಚಷ್ಟದ ಸೈಸ್ ಎತ್ತುಂಡು ಲಪ್ಪು ಓ ಸಾರಿ ಸರ್ ಸಾರಿ ಸರ್ ಸಾರಿ ಈ ಬೈದಿನ ಮಿಲಿಟರಿ ಟ್ರೈನಿಂಗ್ ಹೌದಾ ಕಿಚಿಲಿಪುರ ಯಾರಲ್ಲಿ ಒಬ್ಬರು ಇಲ್ಲ ದಿದ್ದವ್ರದ್ದು ಹೌದಾ ನಾನು ಕಿಚಿಲಿ ಮಾಡ್ದು ಕೇಳಿರ ತಿಗಲೆ ತುಂಡು ಮೂವತ್ತೆಂಟು
38 ಸಮ ಉಂಡು ಐಟ್ ಏತುಂಡು ಐಟ್ ಏತುಂಡು ಸತ್ಯ ಕೊರ್ಲದೆ ತೊನ್ನ ವೈಟ್ ಗಿಸೆಟ್ ದಾಲಜಿ ಹೈಟ್ ಬಂಡ ಉದ್ದ ಎತ್ತುಂಡಿಯಾ ಸಾರಿ ಸರ್ ಸಾರಿ ಉದ್ದ ಲಪ್ಪು 5.5 ಅವು ಎತ್ತುಂಡು ಅವು ಎತ್ತುಂಡು ಹೌದು ಸರ್ ಅವು ಬಂಡ ಒಂದಿಯಾ ಒಂದು ವೆಯ್ಟ್ ಎತ್ತುಂಡು ವೆಯ್ಟ್ ಅವತ್ತು ಬೇಡಲ್ಲ ಅವತ್ತು ಇದೆವಲ್ಲ ಇದೆವಲ್ಲ ಅವತ್ತು ಅವು ನಿನ್ನ ತೂಕೆರಂಡು ನನಗೆ ತೂಕದ ಮಾಸ ಅಂತ ಮಾರ ಇರತ್ತ ಕಕ್ಕೆದ ಮಾಸನ ಇರಲ್ಲ ತಿನ್ಪುಣ ತೂತಾನ ನೀನು ಮಾಸ ಮಾಡ್ತಿದ್ದೀನಿ ನಿನ್ನ ದುನ್ನ ತೂಕೆರಂಡು ದುನ್ನ ಪ್ರಭುಡು ಸರಿ ಬೊಕ್ಕ ಸ್ಕೇಲ್ ಮಾಡ್ಕೋ ಸರ್ ಲೈವ್ ಸ್ಕೇಲ್ ಮಾಡ್ಬೇಡ ಓಕೆ ಸರ್ ಬಾಕಿ ಬರೋ ಹುಷಾರುಲ್ಲ ಸರಿ ಸರ್ ಸ್ಕೇಲ್ ಮತ್ತನ ಓಕೆ ಅವು ನಂಗೆ ಜನ ಅಜ್ಜ ಅವತ್ತಾ ಬೆಲೆ ಬರ್ಪತ್ತ ಬಂಗೊಂಡು ಮಿಲಿಟರಿ ಅವ ಮಿಲಿಟರಿನ ಹಾಕ್ಲೆಗ ಇನ್ನೊಂದು ಪುದರುಂಡು ಹೌದಾ ಅಮ್ಮೆರೆಲ್ಲ ತೊಂಬೈದಾನ ಅಮ್ಮೆರೆಲ್ಲ ತೊಂಬೈದ ಅದೇ ನಮ್ಮ ಎನ್ನ ಮೇಲೆ ಅಮ್ಮೇರು ತೀರ್ಬೋತೀರಿ ಈ ಪೇಪರ್ ಹಿಡ್ದಾದ ಕೊಡ್ತೆ ಒಂಜಿ ತುಂಡು ಬೆಳಕಾಯಿ ಕಟ್ಟದ ಆಮೇಲೆ ನ್ಯೂಸ್ ಪೇಪರ್ ನ್ಯೂಸ್ ದಾದ ಕೊಡ್ತಾ ಆ ನ್ಯೂಸ್ ಪೇಪರ್ ನಾನು ಇಂಟಿಗೆ ಬರುವಾಗ ತಂದೆಯನ್ನು ತಾಯಿಯನ್ನು ಕರ್ಕೊಂಡು ಬರಬೇಕು ಮಗಲ ತೊಂಬೈಜೆ ಇಜ್ಜಿರ್ಗೆತ್ತೆ ಸರ್ ಸರಿ ಅಮ್ಮೇರ ತೊಂಬೈಜ ಈ ಒಂಜಿ ಬೇಲೆ ಒಂದು ಎನ್ನ ಅಮ್ಮೇರು ಹುಷಾರಿ ಜಂದು ಲೈಜೆ ತೊಂದುಲೇರು ಅಂದ್ ಜೆತ್ತೊಂದುಲೇರು ಆರಿಗೆ ಹುಷಾರಿಜ್ಜಿ ಆರಿ ನೀ ಬೆಡಿಟ್ಟು ಶೂಟ್ ಮಲ್ತೆಗೆ ಇರ್ದು ಬಲ ಈ ಪಾತ್ರ ಎನ್ನ ಅಮ್ಮೇರು ಹುಷಾರಿ ಜಂದು ಲೈಜೆ ತೊಂದುಲೇರು ಆರೆ ನೀ ಬೆಡಿಟ್ಟು ಶೂಟ್ ಮಲ್ತೆಗೆ ಇರ್ದು ಬಲ ಈ ಪಾತ್ರ ಕುಸಲ್ದಲ್ಲ ಶೂಟ್ ಮಲ್ತೆಗೆ ಇರ್ದು ಬಲ ಅವಳು ಬೆಡಿಟ್ಟು ಶೂಟ್ ಮಲ್ತೆಗೆ ಇರ್ದು ಬಲ ನೆಟ್ ಆಮೇಲೆ ಕುಸಲ್ ಬೇಲೆ ಹೆಂಗ್ ಗೊತ್ತು ಯಾ ಮೇಜರ್ ಸರಿ ಪಾತ್ರ ಅತ್ತಾಯ್ ಇದು ಪಾತ್ರ ಕೆರ್ದು ಬಲ ಮತ್ತೆ ಸತ್ಯ ಒಂದು ಕೆರೆದು ಬರ್ಬೋದು ಹಾ ಕೆರ್ದು ಬಲ ಶೂಟ್ ಮಲ್ತೆಗೆ ಇರ್ದು ಬಲ ಒಂದು ಸುಚ್ಚ ಹೌದು ಅದೇ ಮತ್ತೆ ಒತ್ತುಂಡ ಗೋಲಿ ರಟ್ಟು ಆ ಗೋಳಿ ರಾಟು ನಿನ್ನ ಪ್ರಾಣ ಅಲ್ಲವು ಬೆಡಿ ತಿರ್ಗಾವತ್ತು ಮಾಡಿ ಶೂಟ್ ಮಲ್ತೆಗೆ ಇರ್ದು ಬಲ ಸರಿ ಸರಿ ಇದು ಬೇರೆ ಟಿಕೆಟ್ ಬೇಲೆ ಹೆಂಗ್ ಗೊತ್ತು ನೀ ಬೊಕ್ಕ ನೀವು ಡಬಲ್ ಗೇಮ್ ಬೇರೆ ಡಬಲ್ ಗೇಮ್ ಸರಿ ಆಯ್ತು ಕೊಡು ಅಲ್ಲ పోయి ಸರ್ ಪಡ್ ಪಡ್ ಇದು ಮರಳುಂಡ ಸರ್ ಅಮ್ಮೇಲೆ ಎತ್ತ ಸರ್ ಪ್ರಾಯದಾರ ಪಾಪ ಹಾರೇನು ಚೂಟು ಮಲ್ತಿಗೆ ಇರಲೇ ಅಂಟಾರತ್ತ ಇದು ಕಣ್ಣು ನೆತ್ತಿರ ಉಂಟು ನಿಜ ಅಲ್ಲೇ ಅಮ್ಮೇಲೆ ಕೇರ್ತಿಜನ ತಿಳಿಪುನು ನೆಕ್ಕ ಪ್ರಯಾಣ ನೊಟ್ಟು ಅಂತ ಅಮ್ಮೇಲೆ ಕೇರ್ಪುನ ವಿಷಯ ಇದಾನ ಇಂಜ ಬುಕ್ಕಿಜ್ಜಿದ್ರು ನಾನು ಬೆಡಿ ಕೊಡ್ದು ಕಡಪಡ್ದು ನಾನು ಅಂದೆ ಬೋದು ಚೂಟು ಮಾಡ್ತೇಡ ಅವು ಎಡ್ಡೆ ಬೆಡಿಯ ಅವು ಪೊಟ್ಟು ಬೆಡಿ ಬೆಡಿ ಎಡ್ಡೆ ಇಜ್ಜ ಐಟ್ ಗೋಲಿಜ್ಜಿ ಅವೇ ಧೈರ್ಯ ಹುಡುಗ ఆయన ధైర్య ತುಂಡು ತೂಕನ್ ಧೈರ್ಯ ತುಯ್ಯರೆ ಗಡಿ ತುಂದೋಡತ್ತ ಅವಂದು ఆయన ಧೈರ್ಯ ತುಯ್ಯರೆ ಧೈರ್ಯ ತುಯ್ಯರತೆ ಬೆಡಿಗಳು ಎಡಿ ಸರಿಜಾವು ಓಡಿದು ಹೋಯ ಸರಿ ಒಟ್ಟು ಬೆಡಿ ಅವು ಪಾಪ ನರಕ ಅವರೊಂದು ಬಿತ್ತೆ ಮತ್ತೆ ಸರ್ ಅವು ಟೆಸ್ಟೆಡ್ ಬರ್ಕೊಂಡು ಕೆಲವು ಟೆಸ್ಟೆಡ್ ಕೆಲವು ಟೆಸ್ಟ್ ನರಮಾಣ ಮಂಗ್ಯಾಲ್ಪನ ಒಂದು ಅರ್ಥ ಬೋಡು ಮರ ಒಟ್ಟಾಸ ಮಂಗ್ಯಾಲ್ಪನ ಧೈರ್ಯ ಅದು ಏನಾರು ಸರ್ ಇದ್ರೆ ಧೈರ್ಯ ದುಬ್ನ ಆತ್ಯ ಇದರ ಮಾತ್ರ ಅಂಬರನ್ನು ಕೇರ್ತವಲ್ಲ ಯಾಣ ಬೋದಿಂತ ಬೆಡಿ ಒತ್ತುಬೆ ಗೋಳಿ ರಟ್ಟುಜಿ ಬೆಡಿ ಸರಿ ಹತ್ರ ತಗೊಳ್ರ ಗೋಳಿ ರಟ್ಟುಜಿ ಕದಾದಾಲ್ರು ಬೆಡಿನ ಆಡೆಗೆ ತಿರುಗಾಲ ಕನೆಕ್ಟ್ ಮಂಡೆಗೆ ಒಂದೇ ಪೆಟ್ಟು ಅಮ್ಮೆ ಸೇತ ಅಲ್ಲೇ ಅಮ್ಮೆ ಹೋಗ್ತೀನಿ ಗೋವಿಂದ ಯಾವ ತಾಟಿದ ಶಬ್ದ ಬಾರಿ ಪೊರ್ಲು ಗಂಟೆದು ಬರ್ಸ ಬರೋದೈತನಲ್ಲ ಆ ಬರ್ಸನ ಬರಗಿದೆ ಇದು ಬಾರಿ ಪೊರ್ಲು ಗಂಟೆದ ರೀತಿ ನಮ್ಮ ತಿಳಿಪ ನೆಂಚಿನ ಕೊಡ್ಲ ಕುಸಲ ಆಗ್ಲಿ ಕೊಡೋರ ಸೋಲ್ ಮೇಲೆ ನೆನ್ಸಂದಾಯ್ತ ಮಲ್ತಂದು ಕಾಂಜೀವರಂ ಸೀರೆ ಉಂಡು ಪೊಂಜೋಲಿಗೆ ಈತ ನಿಗಲ ಇಂಗ್ಲ ಕಾರ್ಯಂತೇರಿ ಬರ್ಪೆರಿದ ಮಲ್ತದ ಮಾತೇ ಇರಲ್ಲ
ಪ್ರತಿಯೊರಿಗಳ ಅವಕಾಶ ಉಂಟು. ಒಂದು ವೇಳೆ ನಿಗಲ ಬರೀಟಾಕುಲು ಪಾಸ ಎರಡಲ್ಲ ಆಗಲೇನು ಲೆತ್ತದು ನಿಗಲ ಪುದರ್ ಐತ ಒಟ್ಟಿಗೆ ಎಂದತ್ತ ರೇಟ್ ಬಂಡಾರ್ದಾಂಡ ಎಂಗಲ್ ಜಡ್ಜ್ಮೆಂಟ್ ಬಂದ್ಪ ತೀರ್ಪುಗಾರರಾದ ನಮ್ಮ ಧರ್ಮದರ್ಶಿಗಳು ಆರೇ ತೀರ್ಪು ಕೊರ್ಪೇರು ಐತ ಒಟ್ಟಿಗೆ ಅಕುಲು ಬನ್ನೆಟ್ಟ ಕಾಲಿಗುಲ್ಲನ್ನು ಬರ್ಚಿ ನಮ್ಮೊಟ್ಟಿಗೂ ಶ್ರೀಜಾಲ್ ಪೂಜಾರಿ ಉಳ್ಳೇರು ಬಾರಿ ಪೊರ್ಲಗಂಟದ ಪದಾನಿಕಲ್ಲ ತುಂಬ ದೀಪೇರು ಅರೇಗ್ಲ ತಾಟಿದ ಮಾನಾದಿಗೆ ಆಶೀರ್ವಾದನ ಕೊಡ್ದು ಮಿತ್ತ ಮರ್ಗೆ ಇದಕ್ಕೊಂದಲ್ಲೇ ಶ್ರೀಜಾಲ್ ಪೂಜಾರಿ. ಇಂಚಿನ ಕೆಲವು ಪ್ರಶ್ನೆಗಳಿಲ್ಲ ಒಂದು ಖಾಲಿ ತತ್ತು ದಯಮಲ್ತದು ಮಾತರೆಗಳ ಅವಕಾಶ ಉಂಟು.
ಬೆಳ್ಳಿ ಚಪ್ಪರವೋ, ಗುಡ್ಡಗಳು ಇಲ್ಲ ಬೆಣ್ಣೆ ಮುದ್ದೆಗಳು, ಚಿಲಿಪಿಲಿಯೋ ಇಲ್ಲ ಕಾವ್ಯ ವಾಚನವೋ, ಕಲಕಲವೋ ಇಲ್ಲ ಗಂಗೆ ಗಾಯನವೋ. ಅಪ್ಪಿಗೆಯೋ ಇಲ್ಲ ಇದು ಅಪ್ಪಿಗೆಯೋ, ಚುಂಬನವೋ ಇಲ್ಲ ಇದು ಬಂಧನವೋ, ಆತರವೋ ಇಲ್ಲ ಇದು ಕಾತರವೋ, ಆಸೆಗಳು ನನ್ನ ನಲ್ಲಿ ನೀಲಿಗಳು. ಜಿಗಿ ಜಿಗುವ ಜೋಡಿ ಪ್ರೇಮ ಹೃದಯಗಳು, ಚುಕು ಚುಕು ರೈಲನ್ನೇರಿದವೋ, ಗರಿಗರಿಯೋ ನಿಮಗಿರಿಯೋ ಬೆನ್ನಿನಲ್ಲಿ, ಚಿಲಿ ಚಿಲಿಯೋ ಎನ್ನುತ್ತ ಚೂರಿದವೋ. ಬಂದಲೆ ಚಿಲುವೆ ನೀನು ಬಂದೆಯೋ ಚೆಲುವ ನೀನು, ಎನ್ನುತ್ತ ಕನ್ನಡ ಕಂಪರು ಬೀರದವು ಹಿಮದಲ್ಲಿ. ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ. ಶಿವನಿಗೂ ಗಿರಿಜೆಗೂ ದೇವಾಲಯ, ನವವಧುವರರಿಗೆ ಪ್ರೇಮಾಲಯ. ನನ್ನವಳೇ ನನ್ನವಳೇ ನನ್ನವಳೇ, ತಂಬೆಲರ ತಂಬೆಲರ ತಂದವಳೇ, ತಂಬೆಲರ ಮುಂಗುರುಳ ಕಾಮಿಸಿದೆ, ಮುಂಗುರುಳೇ ಮಗುವನ್ನು ಮೋಹಿಸಿದೆ. ನನ್ನವನೇ ನನ್ನವನೇ ನನ್ನವನೇ, ನನ್ನುಡಿಗೆ ಹುಣ್ಣಿಮೆಯ ತಂದವನೇ, ಹುಣ್ಣಿಮೆಯ ಗಿರಿಯೋರ ತೋಡಿಸಿದೆ, ಕಿನ್ನರ ತವರೂರ ಸೇರಿಸಿದೆ. ಮಾತಿನಲ್ಲಿ ಮಾಯ ಮಾಯ ಮೋಹಿನಿಯೋ, ಮಾರನಾಗೆ ಸೋತು ಬಿದ್ದಳು. ಹೂಗಳ ಗಾನವನಿಸುವ ಮನ್ಮಥನ, ಹೂವಿನಲ್ಲಿ ಜಾರಿಬಿದ್ದನು. ಮೈಸೂರ ಚೆಲುವೆ ನೀನು ಮೈಸೂರ ಚೆಲುವ ನೀನು, ಎನ್ನುತ್ತ ಕನ್ನಡ ಕಂಪಿದ ಬೀರಿದವು ಹಿಮದಲ್ಲಿ. ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ. ಶಿವನಿಗೂ ಗಿರಿಜೆಗೂ ದೇವಾಲಯ, ನವವಧುವರರಿಗೆ ಪ್ರೇಮಾಲಯ. ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ. ಓಹೋ ಹಿಮಾಲಯ. ಶಿವನಿಗೂ ಗಿರಿಜೆಗೂ ದೇವಾಲಯ, ನವವಧುವರರಿಗೆ ಪ್ರೇಮಾಲಯ. ಓಕೆ ಯಾಕಂದ್ರೆ ಒಂಜಿ ಗೈಡ್ ಬರ್ತದೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಉಂಡು. ಆ ಸೀರೆದ ನಿಖರವಾದ ಏರ್ ಐತ ರೇಟ್ ಬಂದ್ಬೇರೆ ಆಗ್ಲಿ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ತಿಕ್ಕೊಂದು ದಯಮಲ್ತದ ಧರ್ಮದರ್ಶಿಲು ಬಹುಶಃ ಕಾಂಡೆಡ್ ತೆಂಚಿ ಬಾರಿ ಪೊರ್ಲ ಗಂಟೆ ದೇವರನ ಸುಗಿಪು ಭಜನೆ ಐತ ಒಟ್ಟಿಗೆ ಸಭಾ ಕಾರ್ಯಕ್ರಮ. ಈ ಸಭಾ ಕಾರ್ಯಕ್ರಮದ ಎಂಟೈರ್ ನಿರೂಪಣೆ ಮಲ್ದಿನಿ ಏರೊಂದು ಗೆನ್ನಗ ಅವೇ ಒಂಜಾತ ಸಿನಿಮಾಲೋಡು ಅಭಿನಯ ಮಲ್ತದ ನನ್ನ ಹೈ ಬಜೆಟ್ ಸಿನಿಮಾ ಲೂಡೋ ಪಂದಿನ ಒಂಜಿ ಸಿನಿಮಾಡ್ಲ ಅಭಿನಯದ ಚಾತುರ್ಪುನು ತೋಜವನಾರು ಬೇರೆ ಕೆಂದಾಗ ನಮ್ಮ ಆಪ್ತ ಮಿತ್ರೆ ನಮ್ಮ ತುಳುನಾಡದ ಗರುಡೆ ಬಿರುದಾಂಕಿತ ವಿಜಯ್ ಲಕ್ಷ್ಮೀ ಸುವರ್ಣ ಮೆರೆಗೆ ಹೊರ ಜೋರ ತಾಟಿ ಬಿಟ್ಟೋಡು ಮಾತೇ ಇರಲ್ಲ ಅರ್ನ ಬಾಯ್ದ ಪಾತೆರಡು ಒಂಜಾತ ಪೊರ್ಲ ಗಂಟದ ಸಭಾ ಕಾರ್ಯಕ್ರಮ ನಡೆದು ಬರ್ತದೆ ಐತ ಒಟ್ಟಿಗೆ ನಮ್ಮ ಇನ್ನಿತ ಪೊರ್ಲ ಗಂಟದ ಲೇಸುಗು ಬಹುಶಃ ಯೂಟ್ಯೂಬ್ದ ಮುಖ್ಯನ ಕಲಾವಿದರನ್ನ ಕಣ್ಮಣಿ ಬಂದದಪ್ಪ ಒಂದು ಸೂರಜ್ ಮಂಗಳೂರ್ಲ ನಮ್ಮನ್ನು ಬತ್ತು ಸೇರೊಂದರು ಅರೆಲ್ಲ ಬರೀ ಆತ್ಮೀಯವಾದ ಪೊರ್ಲ ಗಂಟದ ಲೇಸಿಗೆ ಎದುಕೊಂದಲ್ಲ ಬಹುಶಃ ಅರ್ನ ಯೂಟ್ಯೂಬ್ ತೂದುಪಾರು ಸೂರಜ್ ಮಂಗಳೂರು ಮಸ್ತ್ ಜಂತ ಕಲಾವಿದರನ್ನ ಪೊಲಬು ಮಲ್ತೊಂದೊಟ್ಟಿಗೆ ಬಹುಶಃ ನಮ್ಮ ಕ್ಷೇತ್ರದಲ್ಲ ಅರ್ನ ಚಾನಲ್ ಮಾಡ್ತಾರೆ ಸೂರಜ್ ಮಂಗಳೂರು ಹೊರ ಜೋರ ದಾಟಿ ಕೊಟ್ಟೋಡು ಕಲಾವಿದರನ್ನ ಕಣ್ಮಣಿ ಬಂದದಪ್ಪ ಒಂದೊಂದು ದಮಲ್ತದ ನಟರಾಜ್ ಮಿತ್ತ ಮರ್ಗೆಲ್ ಬರೋಡು ಆಯ್ತ ಒಟ್ಟಿಗೆ ಧರ್ಮದರ್ಶಿಲು
ಬಾರಿ ಒಂಜಿ ಕುಚಿತ ವಿಚಾರ ದಾಯ್ತ ಅಂದಕ್ಕೆ ಎನ್ನಗ ಎಕಡ್ ದಿಂಚಿ ಒಂಜಿ 2 ಜನ ನಮ್ಮ ಫೈನಲ್ದ ಅಂತಕ್ಕೆ ಬರೋಂದಿತ್ತೇರು ಈ ಸೀರೆಡ್ಲ 4 ಜನ ಫೈನಲ್ದ ಪಂತಡ್ ಪಾಲ್ಪಡೋಂದಲ್ಲೇರ ಅವು ಏರಂದಕ್ಕೆ ಎನ್ನಗ ಸಂಪಕ್ಕ, ರಾಜವಿ ಅಕ್ಕ, ಸಂಜೀವಿನಿ ಅಕ್ಕ, ಶರ್ಮಿಳಕ್ಕ ದಯಮಲ್ತದ 4 ಜನ ಮಿತ್ತ ಮರಗಿಲ್ಗೆ ಬರೋ ಸಂಪಕ್ಕ, ರಾಜವಿ ಅಕ್ಕ, ಸಂಜೀವಿನಿ ಅಕ್ಕ, ಶರ್ಮಿಳಕ್ಕ ಐತ ಒಟ್ಟಿಗೆ ಬಾರಿ ಒಂಜಿ ತಮಾಷೆದ ವಿಚಾರ ಅಂದಗೆ ಎನ್ನಗ ನಮ್ಮ ಇನಿತ ನೇರ ಪ್ರಸಾದ ತೂಪಿನಂಚಿನ ಕಲಾಭಿಮಾನಿಗಳು ಭಕ್ತಾಭಿಮಾನಿಗಳು ಅಕುಲ್ಲಕ್ಕೆ ಏನಂದುಲ್ಲೇರು ಎಂಕುಲ್ಲ ರೇಟ್ ಬಂಡ ಎಂಕ್ಲೆಗ್ಲ ಇನಾಮು ತಿಕ್ಕೊಣ ಬಂದದ್ದು ಧರ್ಮದರ್ಶಿಲ್ದ ಪ್ರಶ್ನೆ ಬೈದನ್ ನೆಟೆ ನೇರ ಪ್ರಸಾರಡು ಬಹುಶಃ ಇಡೆಗೆ ಬರ್ರೆ ಆ ಬಂದ ಇಲ್ಲಡು ಕುಲ್ದಿನ ತೂಪಿನಂಚಿನ ವ್ಯವಸ್ಥೆ ಮಲ್ತದೇರು ಸೊ ಇಲ್ಲಡು ಕುಲೊಂಡೆ ಅಲ್ಪ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ತೊಂದುಲ್ಲೇರು ಎಂಕುಲ್ಲ ಬಂಡ ಎಂಕ್ಲೆ ತಿಕ್ಕು 4 ಜನ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬಲೆ ಸಂಪಕ್ಕ, ರಾಜವಿ ಅಕ್ಕ, ಸಂಜೀವಿನಿ ಅಕ್ಕ, ಶರ್ಮಿಳಕ್ಕ. ಮೂಜೆ ಜನಪ್ಪನ್ ನಮ್ಮ ಬಂದಲದ ಕ್ರೇಜಿ ಸ್ಟಾರ್ ರವಿಚಂದ್ರನ್ ಯಾನೆ ಶಂಕರ್ ಶೆಟ್ರ್ನ ಧರ್ಮಪತ್ನಿ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬಲೆ ಆಹಾ ತಿಲಿಕನೆ ರವಿಚಂದ್ರನ್ ದೇವದಾಸ್ ಕಾಪಿಗಾಡು ಗುರುಕಿರಣ್ ಚಿಕ್ಕಣ್ಣ ಆಂಡ ಶಂಕರ್ ಶೆಟ್ರ್ನ ಟೆಜ್ಜೇರಿತ್ತೆ ಒಂದಿತ ರಿಯಲ್ ರೇಟ್ 2700 2700 ಸೊ ಅಲ್ಪ 4 ಜನ ಉಳ್ಳರು 4 ಜನ ಅಕ್ಕನಕುಲು ನಮ್ಮ ಊರ್ದಕುಲೆ ಈ 4 ಜನಟ್ಟು ಮಾತೆರ್ಲ ವಿನ್ ಆವುಡಿಂದ ನಮ್ಮ ಖುಷಿ ಪಡಪಿನಕುಲು ಅಂಡ 4 ಜನಲ ಕರೆಕ್ಟ್ ರೇಟ್ ಬಂತೇರು ಅಂಡ ಆಯ್ಕೆ ಮಲ್ಪನು ಧರ್ಮದರ್ಶಿಲು ಒರ್ತಿನ ಮಾತ್ರ ತೂಕು ತೂವಂದೆ ಒಂಜೇಲಕ ಏರಿಗಳ ಬೇಜಾರವರ ಬಲ್ಲಿ ಬಂದ್ರೆ 4 ಜನ ಬಂತಾರೆ ಐಟ್ ಲಾರ್ಡ್ಸ್ ಮುಖ್ಯನ ಒರ್ತಿನ ವಿಜೇತರಾದ ನಮ್ಮ ಆಯ್ಕೆ ಮಲ್ಪ ಏರಾದಪ್ಪು ಮೇರ್ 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 ವಿನ್ ಆದಪ್ಪೇರು ಅಕ್ಕಪದರಂಜನೆ ಸಂಪ ಏಪಲ ಕೂಲ್ ಡೆಪ್ಪನ್ ಸಂಪ ಓಕೆ ಸಂಪಕ್ಕ ವಿನ್ ಆವಿருந்து ಏರ್ ಬುರ ಬಂತೇರು ಅವ್ರ ಆತ್ಮ ಸ್ನೇಹಿತದೋಡು ಒಂಜಿ ವೋಟಿಂಗ್ 2 3 4 5 6 7 ಅಕೇರ್ನ ಬದರೆ ಶರ್ಮಿಳಕ್ಕ ವಿನ್ ಆವಿருந்து 7 ಜನ ಬಂದ್ಪಾರ ಶರ್ಮಿಳಕ್ಕ ಒಂಜಿ 2 3 4 5 6 ಓಕೆ ಅರ್ನ ಆಮೆತ್ತಾರು ರಾಜವಿನ ಸಂಜೀವಿನಿ ಅಕ್ಕ ಓಕೆ ಸಂಜೀವಿನಿ ಅಕ್ಕಾಗ ಮೇರಂಜಿ ಪೂರೆ ಓಟ್ ಮನ್ ಬೇಜಾರಾಪಿನ್ ಬರ್ಚೆ ಓಕೆ ರಾಜೀವ್ ಅಕ್ಕ ಓಟ್ ಮನ್ ಪ್ರಾಂಕಲ್ ಯಬ್ಬೋ ದೇವರ ಓಟ್ ಗುಂತೀರ ದ ವಿನ್ನರ್ ಇಸ್ ರಾಜೀವಿ ಬಾಕಿ ದಕ್ಕನ ಮಕ್ಕಳು ಮಾತಿರ್ಲಬಹುದು ಗುಲ್ಲೆ ಬಾರಿ ಪೊರ್ಲ ಗಂಟೆ ತುಲೆ ಲಾರ್ಡ್ಸದ ಮುಖ್ಯನ ಯಾನ್ ಅಂಗಡಿ ಬರ್ಪ 2 ಬಕೆಟ್ ಬೋಟಿ ಕೊರ್ಲೇನೆ ವಿತ್ ಬಾಕ್ಸ್ ಪೀಸ್ ಇತ್ತೆ ಅರ್ನ ಫಸ್ಟ್ ಕಾಲ್ ಪೋಪಿನ ಏರಿಯಂಗ್ ಬಂದಾಗ ಅರ್ನ ಪಾಲ್ದ ರವಿಚಂದ್ರನ್ಗೆ ಉಂಡು ಶಂಕರ್ ಶೆಟ್ರೆ ಹೊರ ಸ್ಟೇಜಿ ಬಲೆ ಹಾಸ್ಯಕ್ಕೋಸ್ಕರ ಮಾತ್ರ ಪಾಪ ಮನುಷ್ಯ ಗೊತ್ತು ಮನ್ ಪೂಜೆರು ಒಂಜಿ ಲುಂಗಿ ಬಕ್ ಒಂಜಿ ಸೀರೆ ಉಂಡು ನಮ್ಮ ಶಂಕರ್ ಶೆಟ್ರನ್ ಪನ್ನಡ ಅಂದಾಂಡ ಕುಸಾಲ್ದ ವಿಚಾರದಟ್ಟು ಕುಂಜಿ ಏನೊಂಜಿ ಬನ್ನ ಕೈಟ್ ಒಂಜಿ ಸೀರೆ ಬಕ್ ಒಂಜಿ ಲುಂಗಿ ಉಂಡು ಲುಂಗಿ ಕೇವಲ ಪುರುಷರಿಗೆ ಆಯ್ತು ಒಟ್ಟಿಗೆ ಸಾರಿ ಲೇಡೀಸ್ಗೆ ಮಹಿಳೆಯರೇ ಮಾತ್ರ ಪೊಂಜೋಲೆಗೆ ಮಾತ್ರ ಶಂಕರ್ ಶೆಟ್ರ ಪನ್ನೋಡಂದಾಂಡ ತುಲೆ ಆಸುಪಾಸುಡು ಓಲ್ಲ ವಿಷ ಜಂತುಲು ಬತ್ತಂದಾಂಡ ಎದುರು ಪಿರ ತೂವಂದೆ ಅವೇನು ಪೋದು ಅಕ್ಲ ಅಲ್ಪ ಮನಸ್ತ ಪೋಡಿಗೆನ್ನು ದೂರ ಮನ್ಪೇರು ಆಯ್ತ ಒಟ್ಟಿಗೆ ಏರ್ಲ ಬಂಗಾಡು ಉಪ್ಪಾಡು ಅಡೆಪೋದು ಅರಡೆ ಏತಾಪುಂಡು ಆತ ಕೊರ್ಪೇರು ಅಂಚಿನ ನಿರಾಲ ಮನಸ್ತಾರ ಮೇರೆ ಒಂಜಿ ಎಲ್ಲೇ ಸ್ಟೋರಿ ಬಂತಾನೆ ಒಂಜಿ ಕೋಟಿಡ್ಕುಲೊಂದು ಅರೆಗೊಂಜಿ ಬೈಯದ ಪೊರ್ತುಗ ಅಸರ್ದೆತ್ತನ್ನ ಅಭ್ಯಾಸ ಉಂಡಿಗೆ ಒಂದು ಕಂಡನೆ ಬಡಿದೀನಿ ನಾನು ಪತ್ತ ಪಾಡ್ನತ್ತ ನಟರಾಜ್ ಮನ್ಯಕ್ಕೆ ಅನ್ ಪನ್ಪುನು ರಾಜು ಅಕ್ಕ ಅಲ್ಲೇ ಅವಳ ತರಗೆ ದೆತ್ತೇರ್ ಮರ್ಯಾದಿ ನಾನು ಅಲ್ಲಿ ಸೋಡ ಬರ್ನಾಗ ಇಟ್ಟು ಇಸ ಪಾಡುವರೆ
ಓಕೆ ಅಲ್ಪ ವಿಚಾರದೊಂದು ಪುನಃ ಒಂಜಿ ಏರ ಪುಣ್ಯಾತ್ಮೆ ಬತ್ತೇರು ಮೇರೆ ತೂದು ಅರೆಗೆ ರಪ್ಪ ಫ್ಲಾಶ್ ಐನ ತುಳುನಾಡದ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಗಳನ್ನ ಅರೆಗಲ್ ತೂಯ್ಲಾಕ ಪನ್ನ ಆರ್ಲ ದೊತ್ತೊಂದೇರತೆ ಮೇರಿ ಏತ ಬುರ್ಚಿ ಬಣ್ಣಲ್ಲ ಅರ್ನ ಕೈಟ್ ಪರ್ಪ ಶಾ ಇರ್ನ ಒಂಜಿ ನಾಟಕ ಅಂತೂತ ಪನ್ನಗ ಮೇರೆ ಪನ್ನಗೆ ಯಾನ್ ರಿಕ್ಷಾ ಬಿಡ್ತು ನಾಟಕಗೆ ಅಪ್ಪ ಆಕ್ಟ್ ಮಂತೀನಿ ಬುರ್ಚನ್ನ ಯಾನ್ ಪನ್ಪಿನಕೇನ್ಲೆ ಇಜ್ಜಿ ಇನಿ ಯಾನೇ ಕೊರ್ಪುಣು ಈರ್ ಏತು ತೀರ್ನ ಆತ ಪರಿರು ಕಾಪಿ ಕಾಟ್ರೆ ಪನ್ನಗಲ್ಲ ಶಂಕರ್ ಶೆಟ್ಟರು ಒಂಜೆ ಬನ್ನಿಗೆ ಅವು ಯಾನ್ ಅತ್ತೆಯನ್ನ ಬಂದಲ್ಲ ಸೊರಲ ಬರ್ಪು ಜಸರ್ ಬೋತುಂಡತೆ ಅಂಚಾದು ಪುನಗ ಒರಿ ಅಂತೂನಗ ಒರಿ ಹೋಲು ನಮ್ಮ ಶಂಕರ್ ಶೆಟ್ಟರಿಗೆ ಹೊರ ಜೋರ ತಾಟಿ ಬಟ್ಟೋಡು ಮಾತಾರಲ್ಲ ಮಸ್ತ್ ಆಸೆ ಆಯ್ತು ಒಟ್ಟಿಗೆ ಅರೆಗ್ಲ ಒಂಜಿ ಸಿನಿಮಾಡು ಅಭಿನಯ ಮಲ್ಪನಂಚಿನ ಒಂಜಿ ಉಮೇದ್ ಮಸ್ತ್ ಸಿನಿಮಾಡ್ ಲಾಯ್ಕ್ ಮಾಡಿದ್ದಾರೆ ನಾನು ದುಂಬಲ್ಪಿನಂಚಿನ ಲೂಡೋ ಸಿನಿಮಾಡ್ಲು ಒಲ್ಲೇರು ಓಕೆ ಈ ಸೀರೆ ನಿಗ್ಲೇತಿ ಕೊಡದನ್ನ ನೆತ್ತ ಕೊಡುಗ ಇದಾನಿ ಬೇತೆ ಇರ್ಲತ್ತು ಒಂದೊಂದ್ಲಲ್ಲಿ ಶಂಕರ್ ಶೆಟ್ರ್ ಮೋರ ತಾಟಿ ಕೊಟ್ಟಲೆ ಓಕೆ ಐತೊಟ್ಟಿಗೆ ಬಕ್ಕೊಂಜಿ ಕಾಸ್ಟ್ಲಿ ದೊಂದಿಗೆ ಧರ್ಮದರ್ಶಿಲು ಬಂತೇರು ಒಂದು ಪೂರ ನಿಕ್ಲೇತಿ ಕೊಡದನ್ನ ಕಾರ್ಯಕ್ರಮದ ಅಖಿರಿ ಮಟ್ಟ ಬೋಡು ಐತ ಒಟ್ಟಿಗೆ ಒಂದೇತ ರೇಟ್ ಐತೊಟ್ಟಿಗೆ ನಾ ಕೈಟ್ ದತ್ತ ಕೈಟ್ ಒಂಜಿ ಲುಂಗಿಂಡು ನಾಂಜೋಲೆ ಮಾತ್ರ ದಯಮಲ್ತದ ನಿಕಲ ಕೈತಲ್ಲ ವ್ಯವಸ್ಥಾಪಕ ಕಾರ್ಯದರ್ ಬರ್ಪೇರು ಐತ ರೇಟ್ ಪನ್ಲೆ ದಯ ಬಚ್ಚಿಂಡ ಎದ್ದು ಬಿದ್ದು ಪುನಃ ಪ್ರಯತ್ನ ಮಾಡು ಲತಕ್ಕ ಓಕೆ ರೈಟ್ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಾಡ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಾಡ ಈ ಪಾರುಣಾದು ಅತ್ತಿಯಾನು ತಿಕ್ಕಲಯ್ಯಲ್ಲೇ ಈ ಪಾರುಣಾದು ಅತ್ತಿಯಾನು ತಿಕ್ಕಲಯ್ಯಲ್ಲೇ
ಸತೀಶಣ್ಣೆ ಧರ್ಮೋಡು ಶಂಕರಣ್ಣೆ ಬಿಲ್ಲಡು ಹರೀಶಣ್ಣೆ ತಾನೋಡು ಕರುಣೆನೆಲ್ಲೋ ಕಡುಯಾನು ಮಲ್ಲ ಧೈರ್ಯೋಡು ಸತೀಶಣ್ಣೆ ಧರ್ಮೋಡು ಶಂಕರಣ್ಣೆ ಬಿಲ್ಲಡು ಹರೀಶಣ್ಣೆ ತಾನೋಡು ಕರುಣೆನೆಲ್ಲೋ ಕಡುಯಾನು ಮಲ್ಲ ಕುದ್ಯದ ಪೊಣ್ಣೆ ಮಾಸ್ಕಿರಿ ಮಲ್ಪಡ ಸಾರಿ ಸಿಂಗಾರಿ ಪೊಣ್ಣೆ ಮಾಸ್ಕಿರಿ ಮಲ್ಪಡ ಏ ಪಾರುಣಾನು ಅತ್ಯಯ್ಯನು ತಿಕ್ಕಲಗಿಯಲ್ಲೇ ಏ ಪಾರುಣಾನು ಅತ್ಯಯ್ಯನು ತಿಕ್ಕಲಗಿಯಲ್ಲೇ गायक पनपया दक्षिण मेरे पुना आनग ये दुराग परड़िया यादुल्ले पकड़ किटी किटी गायक पनपया दक्षिण मेरे पुना आनग ये दुराग परड़िया यादुल्ले सिंगारी पन्ने मस्किरी मलपड़ा सिंगारी पन्ने मस्किरी मलपड़ा ए पारुणानु अत्ययानु तिक्कलगियल्ले ए पारुणानु अत्ययानु तिक्कलगियल्ले ದೆಂಬಲ್ತದೆ ಆಯ್ನಗುಲು ಅಲ್ಪ ಮಿತ್ತ ಮರ್ಗಿಲ್ಗೆ ಬರಡು ಸೀರೆ ಐತು ಒಟ್ಟಿಗೆ ಲುಂಗಿ ದಯಮಲ್ತದ ಹರೀಶ್ ಆಲದ ಪದವು ಒಲ್ಲಿ ತರಂದಾಂಡ ವೇದಿಕೆದ ಬಲತ ಮರ್ಗಿಲ್ಗೆ ಬರಡು ಬಂಡದ ಬಿಂಡ ಮಲ್ತದಲ್ಲ ಕಲಾವಿದರ ನೆಂಚಿನ ಓಕೆ ನಮ್ಮ ಆತಜಿತ ಜೋಡು ಆ ವಾನೆಟ ಪ್ರಶಾಂತ್ ಕಂಕನಾಡಿಡ ಸೊರಟು ಬಾರಿ ಪೊರ್ಲ ಗಂಟದ ಪದ ತುಂಬಾರ್ಪುಡು ಕುನಾಲ್ ಗಾಂಜಾವಾಲ ಈಡ್ಸ್ ನಮ್ಮ ಮಾತೆರ್ಲ ಅರ್ಣ ಪದಕೆಯಿಂದ ನಮ್ಮ ಕುಡ್ಲದ ಕುನಾಲ್ ಗಾಂಜಾವಾಲ ಬಹುಶಃ ಮಗನೇ ಮಹಿಷ ಪಂತನ ಸಿನಿಮಾಗಳ ಹಿನ್ನೆಲೆ ಗಾಯನ ಮಲ್ದಿನಾರು ನಮ್ಮ ಕುಡ್ಲದ ಗಾಯಕಿ ಪ್ರಶಾಂತ್ ಕಂಕನಾಡಿ. ನನ್ನೋಳು ಹಿಮ ಚಂದ್ರನೇ ಚುಂಕಿ ಮಾಡಿ ಕೊಂಡಿದ್ದು ಹಾರ ಮುತ್ತವ ಕಣ್ಣಿಗೂ ಪುಟ್ಟ ಕೆನ್ನೆಗೂ ನಕ್ಷತ್ರ ತಂದು ಕೊಡಲೇನು ಮಾಯಾವಿ ಮಾಯಾ
ಮಸ್ತಿ ಕಂಗೊಳಿಸೋ ಅವಳೇ ನೀನೆ ಸಾಗರದ ಬಾನು ನಳಿ ಕಂಗೊಳಿಸೋ ಅವಳೇ ನೀನೆ ಸಮಯನೇ ನಿಂತೋದೆ ಗೈಯಲ್ಲಿ ನಾನು ರೋಷನಾದೆ ಗುಂಗಿನಲ್ಲಿ ಸೋತೆ ಹೋದೆ ಸೋತೆ ಹೋದೆ ಜೋರ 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 ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಕೊನೆಯ ಆಸೆ ನನ್ನಾಗಿದ್ದು ಹಿಡಿಸೋ ಅನುರಾಗದಲ್ಲಿ ಒಂದು ಬೀದಿಯಲ್ಲಿ ನನಗೂ ನಿನಗೂ ಮನೆಯಾಡುವೆ ಒಳಗೆ ಬರಲು ತಡೆಯುವುದಕ್ಕೆ ಕಿಟಕಿಯೇ ನಾಕಾದೆ ಯಾರೋ ನಾ ಯಾರೋ ಕನಸಲ್ಲಿ ಯಾರು ಇರದ ನನ್ನ ಮನಸ್ಸು ನನಗೆ ಬೇಕಿತ್ತು ಜಾಗ ಮೌನ ಆಡುವಾಗ ಮಾತು ಹೇಗೆ ಆಡಲಿ ಹುಡುಕಿ ಹೋದೆ ಎಲ್ಲ ದಾರಿ ನೀನೇ ಸಿಕ್ಕ ಶಾಯರಿ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ನೀ ಮೊದಲ ಕೊನೆಯ ಆಸೆ ನನ್ನಾಗಿದೆಗೆ ಹಿಡಿಸೋ ಆಶೆ ಅನುರಾಗದಲ್ಲಿ ಕೊನೆ ಬೀದಿಯಲ್ಲಿ ನನಗೂ ನಿನಗೂ ಮರೆಯಾಡಿದೆ ಒಳಗೆ ಬರಲು ತಡೆಯುವುದಕ್ಕೆ ಕಿಟಕಿಯೇ ನಾಕಾದೆ Thank you, thank you, thank you, thank you. ಥ್ಯಾಂಕ್ ಯು ನನಾತ್ ಸಿನಿಮಾದ ಪಲ್ಪನ ಆಘೋಷ ಇನ್ನು ಮಟ್ಟಲ್ಲಿ ಬರಡು ಅಷ್ಟೇ ನಮ್ಮ ಕ್ಷೇತ್ರದ ಮಾತ ಕಾರ್ಮಿಕದ ಶಕ್ತಿಯಲ್ಲಿ ಅನುಗ್ರಹ ಏನ ತರದ ಮಿತ್ತು ಕೊಡ್ಬಂದು ಹರಿಗೂ ಕೂಡ ಜೋರ ತಾಟಿಬಿಟ್ಟು ಸ್ವಲ್ಪ ಸಂದಾಯ್ತ ಮಲ್ತು ನೊಟ್ಟಿಗೆ ಸೀರಿಯಲ್ ಒಂಜಿ ಮುಂಡುಲಗೆ ಎಂದಿತ್ತೆ ಆಯ್ತಾ ರೇಟ್ ಬೈದಂದು ದಯಮಲ್ತದು ನಟರಾಜರು ಮಿತ್ತ ಮರ್ಗಿಲ್ಗೆ ಬರಡು ಬಹುಶಃ ಈ ಪುಣ್ಯಾತ್ಮಗಳು ಅವರ ಜೋರ ದಾಡಿಬಿಟ್ಟು ಏರೇ ಕಷ್ಟ ಇತ್ತಂಡಲ್ಲ ಸಂಕಷ್ಟ ಇಡತನ ಅವ್ರನ್ನ ಕಜ್ಜನ ಬರಿಗದಿದ್ದು ಅವಳ್ಬೋದು ವಿಡಿಯೋ ಮಲ್ತದ ಅಂದಲ್ಲ ಜನಗಳದ ನಟದು ಆ ಇಲ್ಲದ ಕಣ್ಣೀರಿನ ವರ್ಷ ನಂಚಿನ ಎಡ್ಡೆ ಕಜ್ಜ ಮಲ್ತೊಂದಿಲ್ಲೇರು ನಮ್ಮನೆ ಓಡ್ದಾರ ಬಂದ್ರೆ ನಂಗೆ ನಿಜವಾದ ಖುಷಿ ಅವಡ ಹಿಡ್ದಲ ಎನ್ನ ಸನ್ಮಿತ್ರೆ ಐತ ಒಟ್ಟಿಗೆ ನನಾರ ಬಂಜಾರ ತಿಳಿಪವರೆ ಕಲಾವಿದರು ಕಾತೊಂದಿಲ್ಲೇರು ಇತ್ತೆ ಆ ಇನಾಮು ಗೊರ್ಪಿನಂಚಿನ ಐತ ಒರಿಜಿನಲ್ ರೇಟ್ ಸಾರಿದ ಒರಿಜಿನಲ್ ರೇಟ್ 1700 3700 ಇತ್ತೆ ಮನಸ್ಸರ ಪಂಪ ದೊಂಡಿಡಿ ತನ್ ಬಾಯಿಗೆ ಬರ್ತದೆ 3000 ಓಕೆ ರಿಯಲ್ ರೇಟ್ 1600 ಮೂಜಿ ಸಾರತ ಆಜುನೋದು 700 ಕ್ಷಮೆ ಪಡು 3 ಸಾರತ ಆಜುನೋದು ಅಂಚನೆ ಮುಂಡುದ ರೇಟ್ 175 175 ರೆಡೇ ಜನ ವಿನ್ನರ್ ನಕಲು ಮುಂಡುದ ಕರೆಕ್ಟ್ ರೇಟ್ ಬಂದಿನಾರು ಅವಿನಾಶ್ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬರೋಡು ಮುಂಡು ಪ್ರಿಯ ಯಾಕಂದ್ರೆ ಕೊಲ್ಕೆ ಇಡ್ಕೊಂಡು ಈತ ಕೊಲ್ಕೆ ತಿಕ್ಕೊಂಡು ಅಂಚನೆ ಸಾರಿದ ರೇಟ್ ಬಂದಿನಾರು ಸಬಿತಾನ ಸವಿತಾ ಸವಿತಕ್ಕ ಸವಿತಕ್ಕ ಪಕ್ಕಬಲೆ
ಬಂಜಿದಲೋ ಈ ಗ್ಯಾಸ್ಟ್ರಿಕ್ ಆತನತೆ ನಂಗೆ ತಾಟಿ ಬೆಟ್ಟರ್ಲ ಅಲ್ಲಿಗೆ ತಿಕ್ಕಿನತ ನಂಗೆ ನಮ್ಮ ಅಂಚಿನಗಲತ್ತು ನಮ್ಮ ಹೃದಯವಂತರು ಆ ಹೃದಯವಂತಿಕೆನ ಕುಡರಿಯಲ್ಲಿ ತಿಕ್ಕನಗಲ ನಂಕ ತಿಕ್ಕಂದು ಖುಷಿ ಪಡೇಕ ನಮ್ಮ ಸೊ ಮಿತ್ತ ಮರ್ಗಿಲು ಬರೋದಿಲ್ಲರು ಕುಡ್ಲ ಕುಸಾಲ್ ಬೊಕ್ಕರ ಬಂಜರ ತಿಳಿಪವ್ರೆ ಚಾ ಬಿಡ್ದ ಮಿತ್ತು ಜೋರೇನ ಕೈತಾಟದ ಒಟ್ಟಿಗೆ Everybody come and laugh. Vale vale తెలుపు నంచిన భాగ్యనరమానికి మాత్ర మూచి తినంత బతుకుడు కిరికిరి డారా తాపత సారా ముగియుచి పూరా తెలిమెర రడియాలే ఇదే ఓయ్ తాపత సారా ముగియుచి పూరా తెలిమెర రడియాలే పల్లె తెలిపాలే తెలిపాలే Everybody come and laugh. Vale vale తెలుపు నంచిన భాగ్యనరమానికి మాత్ర మూచి తినంత బతుకుడు కిరికిరి డారా తాపత సారా ముగియుచి పూరా తెలిమెర రడియాలే ఇదే ఓయ్ తాపత సారా ముగియుచి పూరా ಹರೀಶ್ ಆಲದ ಪದವು ದಯಬಂಧದ ಕಲಾವಿದರು ಲೆಪ್ಪು ಕೊಡ್ತಾರೆ ಅಲ್ಪ ನಮ್ಮ ಕುಡ್ಲ ಕುಸಲ್ ಕಲಾವಿದರು ಲೆಪ್ಪು ಕೊಡ್ತಾರೆ ಹರೀಶ್ ಆಲದ ಪದವು ದಯಮಲ್ತದ ಹೋಲಿತ್ತನಲ್ಲ ಬರಡು ಹರೀಶ್ ಆಲದ ಪದವು ಆಯ್ತು ಒಟ್ಟಿಗೆ ಎನ್ನ ನೆಗಲ್ಲ ವೇದಿಕೆದ ಬಲತ ಮರ್ಗಿಲ್ ತೂಲೆ ಭಾರಿ ಒಂಜಿ ಕಾಸ್ಟ್ಲಿ ಸೀರೆ ಉಂಡು ದಯಮಲ್ತದ ಏಮೇಕ ತೂಲೆ ವೇದಿಕೆ ಬಿಂದು ಪೋರಾಪಜಿ ದಯಪನ ಕಲಾವಿದರು ಬರ್ಪೇರು ಅವೇನು ನಮ್ಮ ಧರ್ಮದರ್ಶನ ಉಡುಪಾ ತೋಜು ಅಂದಲ್ಲೇರು ಒಂದೇತ ರೇಟ್ಗಳ ನಿಗಲ ಕೈತಲ್ ಬರೋದಿಲ್ಲೇರು ಏರು ಅದೃಶ್ಯ ಶಾಲೆಯಿಂದ ನಾನು ಒಂದು ಪುರ್ತರು ಗೊತ್ತಾಪಣು ದಯಮಲ್ತದ ಕಾರ್ಯ ಅಂತೇರು Everybody come and laugh. Vale vale తెలుపు నంచిన భాగ్యనరమానికి మాత్ర మూచి తినంత బతుకుడు కిరికిరి డారా తాపత సారా ముగియుచి పూరా తెలిమెర రడియాలే ఇదే ఓయ్ తాపత సారా ముగియుచి పూరా తెలిమెర రడియాలే పల్లె తెలిపాలే తెలిపాలే ಹರಿಸಣ್ಣ ಕಿರಿಕಿರಿ ಮಾಡ ಏನ ಬಿಸಿಲ್ಲ ಅಂದತ್ತು ಮೂಲೊಂದು ಪಂತೇರ ಮೂಲೆ ಪ್ಲೇಸ್ ಪಂತೆ ಅದಕ್ಕೆ ಲೊಕೇಶನ್ ಕಳಪಡ್ತಾನೆ ದಾದಾನಿತ್ತೆ ಅದು ಓಲು ಪೂರ ಕೇಂದ್ರ ಅದು ಮೂಲೊಂದು ಆಂಡ ಏರಣ್ಣ ಬೋರ್ಡ್ ಇತ್ತೆ ಅದು ಒಂಜಿ ನರಮಣಿತ್ತ ಮಾರ ಇದು ಓಡೆ ಗೊತ್ತಿರುತ್ತೆ ಅದು ಏರಿಗಳ ಗೊತ್ತಾಗ ಕೋರಿ ಸೆಟ್ನ ಇಲ್ಲ ಏನ ಗೊತ್ತಾ ಆತ ಫೇಮಸ್ ಉಳ್ಳೇರು ಕೋರಿ ಸೆಟ್ರ ಇಲ್ಲು ಬಣ್ಣ ಆತ ಫೇಮಸ್ ಉಳ್ಳೇರು ಓಡೆ ಗೊತ್ತಿರುತ್ತೆ ಏರಿಗಳ ಗೊತ್ತಿತ್ತು ಬಣ್ಣ ಆತ ಅದು ಒಂಜಿ ಕೆಲಸ ನೆರೆ ಕಟ್ತಕ್ಕಲ್ಲ ಕೇಂದ್ರ ಗೊತ್ತಾಮ ಕೋರಿ ಸೆಟ್ನ ಇಲ್ಲು ಬಣ್ಣ ಓಲ್ ಬಣ್ಣ ಕೇಂದ್ರ ಗೊತ್ತಾಮ ಒಂಜಿ ಕೇಂದ್ರ ಕಥ ಒಂದು ಏತು ಕೇಂದ್ರ ಏತು ದಿಕ್ಕಿ ಬುಡ ಪೋಯ ಒಂಜಿ ಕೆಲಸ ಫೋನ್ ಬತ್ತುಕ ಅರೆ ಹರೀಶ ಫೋನ್ ಬಂದು ತೆಪ್ಪೋಡೆ ಏರಿಗೆ ಫೋನ್ ಈತ ಫೋನ್ ಪನ್ಪೇನ ಏ ಮೂಲ ಏರ್ಲ ಇದ್ದಿ ಅಲ್ಲ ಒಂದ್ ಜನ ಬರೋದು ಅಲ್ಲ ಅವಿಯ ನಮಸ್ಕಾರ ಹಲೋ ನಮಸ್ಕಾರ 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 ಅಣ್ಣ ಎಂಕ್ಲು ಕೋರಿ ಸೇಟನ್ನ ಇಲ್ಲ ನಾಡೋದು ಎಂಕ್ಲಿ ಕೋರಿ ಸೆಟ್ರ ಇಲ್ಲ ನಾಡೋದು ಬೈದ್ರಿ
ಎಂಕ್ಲೆ ನಡ್ಜನ ಕೋರಿ ಚಟ್ನ ಇಲ್ಲ ನಾಡದು ಬೈದಿನಿ ಖಾಲಿ ಬಾ ಬುಣ್ಣ ಬೇತ ದಾಳೆ ಕೋರಿ ಸೆಟ್ರನ ಇಲ್ಲು ನಾಡೊಂದು ಬೈದಿನಿ ಕೋರಿ ಕೋರಿ ಸೆಟ್ರನ ಇಲ್ಲು ಎಲ್ಪತೇನೆ ಐಕ್ಯಬರ ಎಲ್ಪತೇನೆ ಗೂಡುಡಿತ್ತಿನ ಬರ ಜಾಸ್ತಿ ಆಯ್ತಾ ಗೂಡಿಡಿತನ ಜಾಸ್ತಿ ಅಂಜನೊಂದು ಗೂಡಿ ಸೇಮ್ ಕೋರಿದ ಅವತ್ತನ್ನ ರೇಟಿಗೆ ಎಣ್ಣೆತ್ತು ಕೋರಿ ಸೆಟ್ರನ ಇಲ್ಲು ಕೋರಿ ಸೆಟ್ರನ ಇಲ್ಲು ಅದೇ ಗೂಡುಡಿ ಪ್ರತಿ ಜಾಸ್ತಿ ಅವಕ್ಕೆ ಏನತ್ತೆ ಕೋರಿ ಸೆಟ್ನ ಇಲ್ಲು ಅಲ್ಪ ಕೇಳಿ ಕೋರಿ ಸೆಟ್ನ ಇಲ್ಲ ದಿಂಚುಂಟದೆ ಪೆಟ್ಟಿಗೆ ಬೊತ್ತಾವ ಮುಲ್ಲೆ ಬರಂಚು ಅಂದ ಪೆಟ್ಟಿಗೆ ಬೊತ್ತಾವ ಆ ಪೆಟ್ಟಿಗೆ ಬೇತಿನ ಅಕ್ಕಿ ಬೇತಿನ ರೀ ಕೋರಿ ಸೆಟ್ನ ಇಲ್ಲನ್ನ ಕೋರಿ ಸೆಟ್ನ ಇಲ್ಲು ಒಳಗೆ ನೀರಿಡ ಪಟ್ಟ ಭಾಷೆ ಮಂಡ ಅರ್ತಿ ಕಮ್ಮಿ ಕೊರ ಕೇಳಂದ ಗಿರೇಗಿ ಕೇಳಂದ ಈರ ಪುಡದನ್ನು ಎಂಗ್ಲು ಕೇಳಿ ಕೋರಿ ಸೆಟ್ನ ಇಲ್ಲ ಒಳ್ಪ ಕೇಳಿ ಕರ್ಮ ಅಣ್ಣ ಈಗ ಏನ್ பண்ண ನಂಬಿಕೆ ಜೊತೆ ನಂಬಿರಲಿ ನಂಬಿರಲಿ ಇದಕ್ಕೆ ನಂಬಿರುಂಡ ಅಮ್ಮೆದಿನ ಜಾಪನು ಇದಕ್ಕೆ ನಂಬಿರುಂಡ ಮಾಡಿ ಬತ್ತನೆ ಬುಟ್ಟಿ ಮಾಡಿ ಆ ಕೂಟು ಪುನ ಕೋರ್ದು ಪುನ ಬುಡ್ತು ನಮಸ್ಕಾರ ಪೂರ ಗುಡ್ಡು ಒಳ ಕುದಿಚಿ ಮಿನಿ ಮತ್ತೊಂದು ನಮ್ಮೆ ಇರ್ಬೇನ ಭಾಷೆಗೆ ಅಣ್ಣ ಕೊಂಚ ನರಮಣಿ ಕೊಂಚಿ ಇತ್ತಿ ನಮಸ್ಕಾರ ಅದೇ ಇಲ್ಲ ಮಸ್ತ್ ದಿಕ್ಕಿಡ್ಕೇಂಡ ನಮ್ಮ ಕೋರಿ ಸೆಟ್ರನ ಇಲ್ಲು ಒಂದು ಮಸ್ತ್ ಎಲ್ಪತ್ತೈನೇ ಇತ್ತು ಕಮ್ಮಿ ಕೊರ್ನ ಪೂರೈಸುಜಿಯ ಏ ಮಗನ ಜೆರಾಕ್ಸ್ ಎಂದು ಅವತ್ತು ಕೇಳಿ ಕೋರಿ ಸೆಟ್ನ ಇಲ್ಲ ಒಲ್ಪ ಕೇಳಿ ಕೋರಿ ಸೆಟ್ನ ಇಲ್ಲ ಒಲ್ಪ ಎಲ್ಪತ್ತೈನ ಇದು ಕಮ್ಮಿಗೆ ಪೂರೈಸುಜಿಯ ಅವು ಅಣ್ಣ ಎಂಜಿನ ಹೋಗ್ತಿಲ್ಲ ಸ್ಟೋರ್ದ ನಮ್ಮ ರೇಷನ್ದ ಗೋಧಿಪುರ ಅವೇ ತಿನ್ಪುನು ಕಾರಣ ಈರ ಗೋಧಿ ಕೊಂಚ ದೋಸೆ ಮೈ ಬೇರೆ ದಿಕ್ಕುಜಿ ಕೋರಿಯೇ ತಿನ್ಪು ಈರ ದೋಸೆಗೆ ಮಣ್ಣು ಬರಡಿ ಕೇಳಿಯ ಕೋರಿ ಸೆಟ್ರನ ಇಲ್ಲಣ್ಣ ಗೂಡ್ದ ಬಿಡಿ ಗೂಡ್ದ ಕಟ್ಟದವರಿ ಅವು ಎಲ್ಪತ್ತೈನೇ ಕೊರ್ರ ಬರೇ ಚಂದ ನಂಗೆ ಅವು ಎಲ್ಪತ್ತೈನೇ ಕೊರ್ರ ಬರೇ ಚಂದ ಅವು ಗೂಡ್ದ ಅವು ಕಟ್ಟದವು ಅಣ್ಣ ಎಂದೇ ಕಟ್ಟದ ದೇ ಕೋರಿ ಸೆಟ್ರು ಕಟ್ಟಗ ಪುರ ಬೋಪೇರು ಕೋರಿ ಸೆಟ್ರು ಧರ್ಮೇಂದ್ರಾಚಾರಿ ಬಾರಿ ಖಂಡಿತ ಮೇಲೆ ಬಾರಿ ಚೋಕೊಂಡು ಧರ್ಮೇಂದ್ರಾಚಾರಿ ಅಮೂಲೆ ತಿರ್ತಿದ್ಯಾ ಅವ್ರು ಧರ್ಮೇಂದ್ರ ಈರ ಅಮ್ಮಿ ಅವು ಬೇತೆ ಒಂದು ಕೋರಿತ ಎಡ್ಡೆ ಬೇಲೆ ಎಣ್ಣೆ ಇಲ್ಲದೆ ಮಾಡಿದ ಬೇಲೆ ರಾಜನೇನೆ ಅಂತೀನಿ ಧರ್ಮೇಂದ್ರಾಚಾರಿ ಬಾರಿ ಎಡ್ಡೆ ಬೇಲೆ ಅಣ್ಣ ಕೋರಿ ಸೆಟ್ರನ ಮೀಸದ ಮೀಸೆ ಪುರಿಂಚೋಡ ಮಗ್ಗ ದೀಪೆತ್ತೆ ಪ್ರಾಯದಕ್ಕಲೆದ್ರು ಮೀಸೆ ಪುರಿಂಚೋಣ ಮಗ್ಗ ಮೀಸದ ಕಟ್ಟಗ ಬೋಪೇರು ಕೋರಿ ಮೀಸದ ಕೋರಿ ಸೆಟ್ರು ಮೀಸದ ಕೋರ್ ನೀ ತೂತಾನ ಮಾರಿ ಎನ್ನಡದಾನೆ ಮಕರಾಲ್ ಬಣ್ಣ ಪ್ರಾಯದಕ್ಕಲೆಡ ಓ ಮೀಸದ ಪುಚ್ಚ ಅನ್ನೋದು ಕೋರಿ ತೂತಾನ ಮೀಸೆ ಪುಚ್ಚಗದ ಪಿಲಿಗಳ ಮೀಸೆ ಉಳ್ಳ ಅವತ್ತು ಕೋರಿ ಸೆಟ್ನ ಇಲ್ಲ ಕೋರಿ ಸೆಟ್ರನ ಇಲ್ಲ ಕೋರಿ ಸೆಟ್ರನ ಗೊತ್ತಾಂಡೆ ಮೀಸದ ಕೋರಿ ಸೆಟ್ರು ಇರುತ್ತೆ ಕೋರಿ ಸೆಟ್ರು ಕಮ್ಮಿ ಇದಕ್ಕೆ ಬೆಂಚ ಬುಡಾಯಿ ಇದಕ್ಕೆ ಬೆಂಚ ನಂದಿ ಏನ್ ಸಪ್ತಿಗೆ ಇದಕ್ಕೆ ಬೆಂಚ ಬುಡಾಯಿನಿ ಕೆಬಿಗೆ ತೋಟ ಇರ್ದಿದ್ದೆ ಈರ ಕೆಬಿ ಉಡದ ನೆಂಚ ఆయనకి ఏనేరా పూజ ఆయనకి నే ఓ ಅವೊಂದು ವಿಷಯ ದಾದೆ ಆನೆಯರ ಚಿಕ್ಕುನ್ಗುನ್ಯ ಹೊತ್ತಿಜ ಚಿಕ್ಕುನ್ಗುನ್ಯ ಗೊತ್ತಾಂಡು ಚಿಕ್ಕುನ್ಗುನ್ಯ ಕ್ಯಾನ್ಸರ್ ಇದೆ ಚಿಕ್ಕುನ್ಗುನ್ಯ ಹೊತ್ತದಾನಾಗ ಅದೇ ಒಂದು ನಿಮಿಷ ಏನು ಮಾಡಿ ಕ್ಯಾನ್ಸರ್ ಬರ್ತದೆ ಚಿಕ್ಕುನ್ಗುನ್ಯ ಹೊತ್ತದಾನಾಗ ರೇಟ್ ಅಜಿಪ್ಪೋರ್ಗೆ ಹೋಗಿ ಜತ್ತಿತ್ತಿದ್ಯಾ ಕೋರಿಗೆ 5 ಬುಕ್ 75 ಉಂಚಿನ ಅಂಚಿ ಮೆದಕದಿದ್ದಿ 75 ಉಂಟು 5 ಕಮ್ಮಿ ಒಂದು ಪುರಸುಜ್ಜಿಯ ದಾಳ ದಿಕ್ಕುಜಿ ಕೋರಿದ ರೇಟ್ ಹತ್ತಿಗೆ ಕೋರಿ ಸೆಟ್ರನ ಇಲ್ಲ ಸಾದಿ ಕೋರಿ ಸೆಟ್ರನ ಇಲ್ಲ ಕೂಡು ಕಟ್ಟದು ಸಾದಿಗೆ ಕೋರಿ ಸೆಟ್ರನ ಇಲ್ಲಡೆ ಬೋಪುನ ಸಾದಿ ಕೋರಿ ಸೆಟ್ರನ ಇಲ್ಲಡೆ ಬೋಪುನ ಅಂಚತ್ತು ಕೋರಿ ಸೆಟ್ರನ ಇಲ್ಲಡೆ ಬೋಪುನ ಅತ್ತಿ ಈ ರೆಂಚಿನ ಮರಳು ಕಟ್ಟನಲ್ಲ ಆಯತಕ್ಕೆ ಕೊರ್ದು ಆಪುಜಿ ಹೊರಸುಜ್ಜಿ ಅಂತ ಕೋರಿ ಸೆಟ್ರನ ಇಲ್ಲ ಒಳಗೆ ಮರ್ಯಾದೆ ಕೊಡ್ತು ಆಚಾರ ನೀನು ಕಲ್ಕೊಂಡು ಚೊರ ಮಾಡ್ಬಿಡು ಕಮ್ಮಿ ಕೊಡ್ರ ಹೊರಸುಜ್ಜಿ ಐಕೆ ಬಿರಿಯಾನಿ ದೋಜಾದು ಆಚಾರ ಪ್ರಾಯದಾಗಲೇ ಮರ್ಯಾದೆ ಕೊಡ್ತು ಆಚಾರ ಕಲ್ಕೊಂಡು ಯಾವ ಕೊರಪ ಅಂದೆ ಓ ಮೂಜಿ ಕಾಸ್ತೆ ಕೋರಿ ಸೆಟ್ರ ಇಲ್ಲ ಅಲ್ಪ ಅಂಚ ಮರ್ಯಾದೆ ಕೊಡ್ತು ಆಚಾರ ಒಟ್ಟಾರೆ ಆಚಾರ ಪ್ರಾಯದಾಗಲ್ಲ ಹೌದಾ ಒಂದು ಮರ್ಯಾದೆ ಕೋರಿ ಸೆಟ್ರನ ಇಲ್ಲಣ್ಣ ಇಲ್ಲ ಸಾದಿ ತಲ ಗೊತ್ತುಂಡೆ ಇರಿಗೆ ಕೋರಿ ಸೆಟ್ರನ ಇಲ್ಲಡೆ ಬೋಪುನ ಕೋರಿ ಸೆಟ್ರನ ಇಲ್ಲಡೆ ಬೋಪುನ ಸಾದಿ ಅಲ್ಲೇ ಇತ್ತೆ ಬುಡ ಆಯ್ನ ಮೇಲೆ ಯಕಡೆ ಬಂದ್ರೆ ಬುಜ ಅಬ್ಬಾ
ನಮ್ಮ ಈ ನೆಟ್ಟೆ ಸೀದಾ ಪೋಲ ನೆಟ್ಟೆ ಪೋನಾಗ ಅವಳು ಒಂಜಿ ಬಲತ್ತಗೆ ಒಂಜಿ ರೋಡ್ ಉಂಡು ಪಚ್ಚಾಡಿ ಸ್ವಲ್ಪ ಅವಳು ಬಲತ್ತಗೆ ಒಂಜಿ ರೋಡ್ ಉಂಡು ಬಲತ್ತಿಗೆ ರೋಡ್ ಬಲತ್ತಿಗೆ ಗೊತ್ತಾಡಿ ಎಗ್ಲೆ ಕೇಂಡಿ ಬಲತ್ತಿಗೆ ಮಾರೆ ಒಂದು ನೆಟ್ಟೆ ಪೋನ ಬಲತ್ತಿಗೆ ಎಡತ್ತಿಗೆ ಬಾಡ ಪಾಪ ಪುಡಾದ್ರೆ ಇರತ್ತ ಎಂಗ್ಲ ಸರಿ ಉಂಡು ಬಲತ್ತಿಗೆ ಬಲತ್ತಿಗೆ ಬಾಣಬು ಬಲತ್ತಿಗೆ ಪೋನಾಗ ಅವಳೊಂಜಿ ಕೋರ್ದ ಅಂಗಡಿ ಉಂಡು ಕೋರ್ದ ಅಂಗಡಿ ಅವಳೊಂಜಿ ಕೋರ್ದ ಅಂಗಡಿ ಉಂಡು ದೇವರೇ ಕೋರ್ದ ಅಂಗಡಿ ಅಂದದ್ದೆ ಗೊತ್ತಾಡಿ ಕೋರ್ದ ಅಂಗಡಿ ಅರಮನೆ ಕೋರ್ದಂಗಡಿ ಆ ಕೋರ್ದಂಗಡಿ ಆಟ ಕೇನು ಯಾನ್ ಸುಳ್ಳು ಬಂದ ಆಟಲ ಕೇನು ಅಲ್ಲ ಎಲ್ಪತ್ತೇನಿಕೆ ಮಾರು ಕಮ್ಮಿಗೊಂಡ ಬರೋದು ಜೆತ್ತ ಅನ್ನ ಕೋರಿಸಟ್ಟು ನೀನು ರೇಟಿಗೆ ಎನ್ನತ್ತು ನಿಖಿಲೆಗೆ ಎನ್ನ ಪಾತೆರ ನಂಬಿಕೆನೇ ಅವ್ರ ಪೂಜ ಎನ್ನ ಮಗಳು ಎನ್ನ ಪಾತೆರಾಗ ನಿಖಿಲೆಗೆ ನಂಬಿಕೆ ಜಿಂದಾಂಡ ಎನ್ನ ಮಗಳು ಈರ ಮಗ ಅದು ಈರ್ ಬರ್ತದೆ ಈರ ಮಗನು ಮಗಳುಲ್ಲ ಮಗಳು ಇರ್ನ ಅಜ್ಜಿ ಮಗಳ ಬಿಡ್ತಿರ ಕೇಳಿ ಅಂತ ಸುಳ್ಳು ಬಂದ್ಬಿಡ ಗೊತ್ತಾಗುತ್ತೆ ನಿಖಿಲೆಗೆ ಮಗಳ ಓ ಸತ್ಯ ಓ ಸತ್ಯ ಅಲೆ ಕೆಬಿಲಾಗಿ ಓ ಸತ್ಯ ಅಲೆ ನೀ ಕೆಬಿ ಆಕ್ಚುಲಿ ಯಾನ್ ಅಲ್ಪೋಯ್ತು ಕೇನ್ ಅಪ್ಪ ಬಾಲ ಬಾಲತ್ತು ಪನ್ಯಪ್ಪ ಪಾತ್ರ ಒಂದು ಕೋರಿ ಸೆಟ್ರನ್ನ ಇಲ್ಲೋಲು ಅನ್ನದ ಕೇಂದರ ಅನ್ಯದ ಕೇಂಜರ ಅನ್ನಡ ಕೇಂಡ ಪಂಡ ఆయన ಬುಡಾದ ಅಲಕ್ಕ ಬುಡಾದ ನಂಚ ಅನ್ನಗೆ ಗೊತ್ತು ಜೀರಗಂಡ ಗೊತ್ತುಂಡೆ ಕೋರಿ ಸೆಟ್ರನ್ನ ಇಲ್ಲೋಲು ಪಪ್ಪಡ ಕೇಂದರ ಪಪ್ಪಡ ಕೇಂಜರ ಕೇನ್ ಸೈಯಡ ಪಪ್ಪಡ ಕೇಂಡ ಅರ್ನ ಅಲಕ್ಕ ಬುಡಾದ ಕೋರಿ ಸೆಟ್ರನ್ನ ಇಲ್ಲೋಂಡು ಈರು ಪಲ್ಲೆ ಅನ್ನಗಲ ಪಪ್ಪಗ್ಲ ಉನ್ನಾಂಡ ಎಂಕಲ ಶರಣ್ ಟೆಸ್ಟ್ ದಾನಲ್ದ ವಿತ್ತ ವರ್ಗಲ್ ಬರಡು ಬಾರಿ ಪುರ್ಲ ಗಂಟದ ಪೊಂಜೊಲ್ಲ ತುತ್ತಾಯ್ತಾ ಸೀರೆ ಈ ಸೀರೆದ ಬಾರಿ ಕಾಸ್ಟ್ಲಿ ಸೀರೆ ಅಂದ ಸತೀಶ್ ಅಣ್ಣೆ ಬಂತೇರು ತಗ ಆಲದ ಪದವು ಮಸ್ತ್ ಬ್ಯುಸಿ ಇತ್ತನಲ್ಲ ಕಾನ್ಸೆಪ್ಟ್ ಉಡ್ಬೋದು ನಮ್ಮನ್ನು ಮಾತೆಲ್ಲ ತಿಳಿಪಾಯರು ಹೊರ ಜೋರ ತಾಟಿ ಪೊಟ್ಟಲೆ ಹರೀಶ್ ಆಲದ ಪದವು ಬಹುಶಃ ಈ ಕ್ಷೇತ್ರದ ಬತ್ತದ ಮೂಲು ದೇವದೇವರನ್ನ ಕೊಡಿಯಿಟ್ಟು ಮಸ್ತ್ ಕಜ್ಜಲನ್ನು ಬೆನ್ಬಿನಾರು ನಮ್ಮ ಹರೀಶ್ ಅಣ್ಣೆ ಉಲ್ಲಾಯ್ಡು ಕಂಡಪಟ್ಟ ಬ್ಯುಸಿ ಇತ್ತೀರು ಆಂಡಲ ಕಾನ್ಸೆಪ್ಟ್ ನನ್ನದು ಜೊತೆಯರು ಥ್ಯಾಂಕ್ ಯು ಹರೀಶ್ ಅಣ್ಣ ದಯಮಲ್ತದು ನಟರಾಜ್ ಮಿತ್ತ ಬರ್ಗಿಲ್ ಬಲೆ ಪೊರ್ತು ಮಸ್ತ್ ಕಡೆಸೊಂದುಂಡು ಓಕೆ ಇಂದತ್ತ ನಿಜವಾಯಿನ ರೇಟ್ ಎತ್ತಂದಿಗೆ ಎನ್ನಗ 4,200 4,200 ಓಕೆ ತಿಗಲ ಕೊಟ್ಟು ಪಂತಿನಗಲೇನು ಕುದಾರ್ಲೆ ಪೋಯನೆ ದಯಮಲ್ತದ ನಟರಾಜ್ ಆ 4 ಕುದಾರಲ್ಲ ಕೊರ್ಲೆ ಆಗಲ್ನ 4,200 ಓಕೆ ಓಕೆ ಪಾರ್ವತಿ ಅಕ್ಕ ಲತಾ ಅಕ್ಕ ಜಯಂತಿ ಅಕ್ಕ ಆಯ್ತು ಒಟ್ಟಿಗೆ
ಮಹಿಮಾ ದಯಮಲ್ತದ ಮಿತ್ತ ಮರ್ಗೆಲ್ಗೆ ಬಲೆ 4 ಜನ ಉಳ್ಳರು 4200 ಪಂದಿನಗಳು ಮಹಿಮಾ ಜಯಂತ್ ಪಾರ್ವತಿ ಆಯ್ತು ಒಟ್ಟಿಗೆ ಲತಾ ಲತಾಕ ಬೇತೆ ಉಳ್ಳಿರಲ್ಲ ಓಕೆ ಬಲೆ ಈ ಮೆಕ್ಕ ಬಲೆ ಕರೆಕ್ಟ್ ರೇಟ್ನೇ ಆಯ್ಕೆ ಮಲ್ದಿರು 4200 4200 ಒಂದು ಖುಷಿತ ವಿಚಾರದಾದ ಬಂದಾಗ ಎಂಕಲ್ನ ತಂಡದ ಗಾಯಕಿ ಆರ್ಲ ಆಯ್ಕೆ ಆಯ್ತೇರು ಒಂದು ಎಂಕಲ್ನ ಪಾಲ್ಗೊಂದು ಖುಷಿತ ವಿಚಾರ ನಿಜವಾದ ಏರಿಯಗಳು ಎಂಕಲು ಪಾರ್ಸಲ್ ಇಟ್ಟಿದ್ದೇವಲ್ಲ ಈ ಕ್ಷೇತ್ರ ದಯಮಲ್ತದ 4 ವರ್ಷದ ಪೇರು ದಿಪ್ಪುನ್ ಸತೀಶ್ ಅಣ್ಣನೆ ಎನ್ನ ಕೈಟ್ ಕೊರೊಂದುಲ್ಲೇರು 4 ಪುದಾರುಂಡು ಓಕೆ ಅಕ್ಕ ಪುದರ್ದಾದೆ ಜಯಂತಕ್ಕ ಹೊರಾಣೆ ಕೊರಂಡ ಐಟ್ ಒಂಜಿ ಮಜಾ ಪೂಜೆ ನಮಕ್ಕಲು ಒಂಜಿ ಆತಂಕ ಪಂಡದು ಬೋಡು ಜಯಂತಕ್ಕ ಒಂಜಿ ಓಟ್ ಮಲ್ಪನಕ್ಕಲು ಭಿನ್ನ ಆತುಪ್ಪೇರು ಇಮ್ಯಾಜಿನ್ ಮಲ್ಪನ್ ಜಸ್ಟ್ ಯಬ್ಬ ಈತು ಹೃದಯ ಎಲ್ಲ ಮನಸ್ಸು ಕಂಡು ದಿನಾರು ನಮ್ಮ ಜಯಂತಕ್ಕ ಸೋಲ್ ಮೇಲೆ ಅಕ್ಕ ಇರ್ನ ಬುದಾರು ಪಾರ್ವತಕ್ಕ ಅಂಜಿ 2 3 4 5 ಓಕೆ ಮೆರ್ನ ಬುದಾರು ಅಕ್ಕ ಲತಕ್ಕ ಓಕೆ ಅಕೇರಿದ ಎಂಗಲ್ಲ ಮಹಿಮಾ ಆರೇ ಓಟ್ ಮಲ್ಪನಾರು ತೋಲೆ ಅಮೇಸಿಂಗ್ 6 ನೆಟ್ಟು ವಿನ್ನ ಐಜೇರಿಂದಾಂಡಲ 3 ಪದ ಪಂಡದ ಒಂಜಿ ಆತ ಕಲಾಭಿಮಾನ ಎಲ್ಲ ಮನಸ್ಸಿಗೆ ಎಂದೇರು ಪನ್ಪಿನಕ್ಕೆ ನೆರೆದುಮಲ್ಲ ಗಿಫ್ಟ್ ಕೊಡ್ಚಿ ಅವಳ ಈ ಕ್ಷೇತ್ರ ಬರ್ತದೆ ಸೊಲ್ಮೇಲೆ ಸತತ ವಿನ್ನರ್ ಈಸ್ ಆಗ್ಲೇ ಪೂಕ ಒಂದು ಪದೇ ಮೂಜಿ ಕಣ್ಣದ ದೇವರು ಈಶ್ವರ ದೇವರನ ಧರ್ಮಪತ್ನಿ ಪಾರ್ವತಿ ಸೊ ಬಾಕಿ ದಕ್ಕಲು ಮಾತ ಬೋದು ಗುರ್ಲೆ ಥ್ಯಾಂಕ್ ಯು ಮೈಮಾ ಥ್ಯಾಂಕ್ ಯು ಸೋ ಮಚ್ ಪಾರ್ವತಕ್ಕನ ಬಿಡ್ದು ಬಾಕಿ ದಕ್ಕನ ಮಾತಾಡಲು ಬೋದು ಗುರ್ಲೆ ಪಾರ್ವತಕ್ಕ ಮಿತ್ತ ಮರ್ಗಿಲ್ಲಂತಲೇ ಒಮ್ಮೆ ನಿನ್ನನ್ನು ಕಣ್ತುಂಬ ಎಸ್ ಸಸನ್ನ ಆ ಸೀರೆನೆ ಅರೆ ಕೊರಡು ಅವರ ಜೋರಾಯನ ತಾಟಿದ ಮಾನಾದಿಗೆ ಓಕೆ ಅಪ್ಪ ಮಸ್ತ್ ಜನ ಬಂದಿರು ಮುಲ್ಪ ತುಳು ತಕ್ಕಲು ಥಿಯೇಟರ್ಗೆ ಬರ್ಪುಜೇರಿಗೆ ಬಂದ ತುಳು ತಕ್ಕಲು ಥಿಯೇಟರ್ ದಾಯ ಬರ್ಪುಜೇರಿ ನಿಂಗೆ ಗೊತ್ತುಜಿ ಅಂಡ್ ಇನಿತ ದಿನ ಸುಪ್ರಂ ಸೋಪ್ ಅನ್ಪಿನ ಸಿನಿಮಾ ಕಾಂಡ 6 ಗಂಟೆ ಹಿಡಿದು ಶೋ ಸ್ಟಾರ್ಟ್ ಆಡಲ್ಲ ಇತ್ತೆ ಮುಟ್ಟಲ್ಲ ಜನಕ್ಕೂ ಜಿಂಜಿದು ಬೋಂದಿಲ್ಲ ಎಡ್ಡ ಸಿನಿಮಾ ಕೊರಿಯರ್ ಬಂದಂಡ ಖಂಡಿತವಾದ್ರೆ ಜನಕ್ಕಳು ಥಿಯೇಟರ್ಗೆ ಬರ್ಪೇರು ಬಂದ್ಬಿನಕ್ಕೆ ಅಕ್ಕಲು ಒಂಜಿ ಮಲ್ಲ ಉದಾಹರಣೆ ಅಪ್ಪಗ ಎಂಕಲ ಮಂಡಿಡು ಒಂಜಿ ಬತ್ತಿತ್ತು ತುಳು ಸಿನಿಮಾನೆ ಬೇತೆ ಸಿನಿಮಾದ ಲೆಕ್ಕನೆ ಮಂತ್ ಕೊರಿಯ ಬಂದಂಡ ಖಂಡಿತವಾದ್ಲ ಅವು ಬೇತೆ ಭಾಷೆಗೆ ಅನುವಾದ ಮನ್ಪೊಲಿ ಇಂದ ಪನ್ಪಿನ ನಿಟ್ಟಿಡು ಎಂಕುಲು ಮಂತ್ ದಿನಂಚಿನ ಒಂಜಿ ಸಿನಿಮಾ ನೆತ್ತರಿಕೆರೆ ಪಂಡ್ರೆ ಮಸ್ತ್ ಖುಷಿ ಆವೊಂದುಂಡು ಆಜಿ ಭಾಷೆ ಬರೋದುಂಡು ಎಲ್ಲ ಜಗೋ ಬಲೆ ತಿಳಿಪೆಲೆಡು ಅಂಜನೆ ಮಸ್ತ್ ಸ್ಟೇಜ್ ಶೋಟ್ ಎಲ್ಲ ಪುದಾರ್ ಪುಗಡ್ತೆ ಪಡೆದು ಇತ್ತ ನನ್ನ ದಯಮಲ್ತದು ಏರ್ ಪೂರ ಸೋ ಫ್ರಮ್ ಸೋ ತೂತುಜಾರ ದಯಮಲ್ತದು ಪೋಲೆ ಅವಾಗ ಗೊತ್ತಾಕೊಂಡು ಮೆರ್ನ ಕಾರ್ಯಗದಾದಂದು ಮೆರ್ನಲಂಜನ ಮೆರ್ನ ತೂತರು ಅಪ್ಪಟ ಲಕ್ಷಾಂತರ ಅಭಿಮಾನಿಗಳು ನಮ್ಮ ರವಿರಾಮ ಕುಂಜರ್ನ ಸೊ ಸತೀಶ್ ಅಣ್ಣಲ್ಲ ಒಂಜಿ ಕಲಾವಿದೆ ಅಂಚಾದಾರಿಗೆ ಕಲಾವಿದೆಯರನ್ನ ಮಿತ್ತು ಮಸ್ತ್ ಮೋಕೆ ಸೊ ಬಾರಿ ಪೊರ್ಲ ಗಂಟದ ವೇದಿಕೆಡು ಇನಿ ನಮ್ಮನ್ನ ನಿರಂತರ ತೆಲಿಪಾಯಿನಂಚಿನ ಈ ಕಲಾವಿದರಿಗೂ ಶಾಲು ಪದ್ಧತಿಗೆ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯಿತ ಮಲ್ತುಲ್ಲರು ಕ್ಷೇತ್ರದ ಧರ್ಮದರ್ಶಿಲೈನಂಚಿನ ಸತೀಶ್ ಬಂದಲೆ ಓಕೆ ನಮ್ಮ ಕಾಮಿಡಿ ಕಿಲಾಡಿಡ್ಲ ಆ ಪಂತಡು ಪಾಲ್ಪಡ ಬೈದಿನಾರು ಭವ್ಯ ಪುತ್ತೂರು ಬಾರಿ ಪೊರ್ಲಗಂಟದ ಒಂಜಿ ಕಲಾವಿದೆ ಆ ಕಲಾ ಚಾತುರ್ಪು ಇಂಜನಿ ಮುಂದೆರಡು ಶಾರದನ ಅನುಗ್ರಹ ಖಂಡಿತವಾದ ಇಂಜನ ಪಡು ಅಂಜನಿ ಈ ಒಂಜಿ ಸಂಗೀತಡು ನಿರ್ದೇಶನ ಮಲ್ದಿನಾರು ನಮ್ಮ ಪ್ರವೀಣ್ ಸೊ ಅರೆಗ್ಲ ಈ ಪರ್ತುಡು ಶಾಲು ಬದ್ಧತೆ ಸಂದಾಯಿತ ಮಲ್ತಂದಿಲ್ಲ ಪ್ರವೀಣ್ ಗಣಿಯರು ಜಗ್ಗು ಕಲಾಂಜಲಿ
ಪ್ರತಿಷಣ್ಣೆ ಯುವ ಪ್ರತಿಭೆ ನಿರೂಪಕೆ ಅರ್ನನೆ ಯೂಟ್ಯೂಬ್ ಚಾನಲ್ ಬರೋದು ಚರಣ್ ದಯಮಲ್ತದೆ ಭಜನೆ ಸಂಪರಾಮ್ ಪೂಜಾರಿ ಬೆಳತ್ತರಿ ಜಾಮೂನು, ನಯನ ಮೂಡುಮನೆ ಪೂಂಜದ ಚಟ್ನಿ, ಕವಿತಾ ತೇಜ್ ತೊಯ್ಪಾಲ್ ಪುನರ್ಪುಳಿ ಎಳೆಸಾರು, ಆಶಾ ಸುಜಿತ್ ಪತ್ರಡ್ಯ, ಜಯಂತಿ ತೊಯ್ಪಾಲ್ ಕಡ್ಲೆಬಕ ಉಪ್ಪಡ್ ಪಚಿಲ್, ಭುವಿತಾ ಉಮೇಶ್ ಮೂಡುಮನೆ ಬೆಳತ್ತರಿ ವಡೆ, ಸವಿತಾ ಹರೀಶ್ ಕೇನದ ಕಂಡದ ಸೇಮೆ ಅಡ್ಯ, ಸವಿತಾ ಹರೀಶ್ ಪದಿಂಗಸಿ, ಅನುಷಾ ಅರುಣ್ ತಜನ್ ಪತ್ರಡ್ಯ, ರಿತೇಶ್ ಕುಮಾರ್ ಪೂಂಬೆದ ಚಟ್ಟಂಬಡೆ, ದೀಕ್ಷಾ ಪೆಲತ್ತರಿ ಜ್ಯೂಸು, ಚಂದ್ರಕಲಾ ಪೆಲತ್ತರಿ ಹಲ್ವಾ, ಭವ್ಯ ಕಾಯಿ ಕುಕ್ಕು ಜ್ಯೂಸು, ಚಂಚಲ ಪೆಲತ್ತರಿ ಪಾಯಸ, ಮೋಕ್ಷ ಕಾರ್ಮಿಕ ನಗರ ನುಗ್ಗೆ ಸೊಪ್ಪು ಪತ್ರಡೆ, ಮೋಕ್ಷ ಮೇರೆ ಒಂಜಿ ರಟ್ಟು ಮೂಜಿ ನಾಲ್ ಬಗೆ ಕನದೇರು, ಮೋಕ್ಷ ಮೇರೆ ಕಂದಿನ ಚಿತ್ತಿನ ನಾಲ್ ತೆನಸಲು ನುಗ್ಗೆ ಸೊಪ್ಪು ಪತ್ರಡೆ, ನುಗ್ಗೆ ಸೊಪ್ಪು ಚಟ್ನಿ, ಸಂಜೀವಿ ನೇಜಿಗುರಿ ಪೆಲಕಾಯಿ ಗಾರಿಗೆ, ವೇದಾವತಿ ನೇಜಿಗುರಿ ಪೆಲಕಾಯಿ ಪಾಯಸ, ನೇಜಿಗುರಿ ಪೆಲಕಾಯಿ ಪಾಯಸ, ಶೋಭಾ ವೈದ್ಯನಾಥ ನಗರ ಪತ್ರಡ್ಯದ ಸಜ್ಜಿಗೆ 34 ನನ್ನ 35 ಶೋಭಾ ವೈದ್ಯನಾಥ ನಗರ ಪತ್ರಡ್ಯ ಫ್ರೈ ಇಂಗ್ಲಿಷ್ ಪೂರ್ವ ವೆಸ್ಟರ್ನ್ ನಮ್ಮ ಆನಿದಲ್ಲ ಇನ್ನಿತರ ಒಟ್ಟು ನರಮನೆ ಹೆಂಗಂತೂ ತಿಗೀಜಿ ವರ್ಷ ಮಾತ್ರ ರಾತ್ರಿ ಮಾತ್ರ ಶೋಭಾ ವೈದ್ಯನಾಥ ನಗರ ಪತ್ರಡ್ಯ ಫ್ರೈ ಇಂದಿರಾ ಸರಕೋಡಿ ಪೆರ್ಗಾ ಲಾಂಬುಗಸಿ ಕೇಂದ್ರ ಇವದರ ಕೇಂದ್ರ ಎಕಡೆ ಪಂಡೆರೆಂಡ ಅವು ಪೆರ್ಗ ಬಂಡದ ಅದಂದು ಓರ್ಲೇರಿ ಇಂದಿರಕ್ಕ ಪೆರ್ಗ ಬಂಡ ಮಸ್ತ್ ದಿಕ್ಕಿನ ಪೆರ್ಗ ಅಕ್ಲೆ ಅರೆಗಳ ಲಾಂಬು ಮಸ್ತ್ ದಿಕ್ಕದೆ ನಾವು ಆಕ್ಚುಲಿ ತಿಡಿಲ್ದ ಟೈಮ್ ಉಂಡಾಪಿನ ಲಾಂಬು ಪೆರ್ಗ ಲಾಂಬು ದಾರೋಲಿ ಉರ್ಲೇರ ಇಂದಿರ ಸರಕೋಡಿ ಇಜ್ಜೇರಿ ಎಕಡೆ ಇತ್ತೇರಿ ಇಲ್ಲ ಹೋಗ್ತಾರ ಕೂಡ ಲಾಂಬು ಕೊಯ್ಯರ ಬೇರ ಜಯಂತಿ ಬಂದಲ ಗಾಂಧಾರಿ ಮೆಣಸಿನ ಗಸಿ ಅವು ಕಣ್ಣುಗು ಕುಂಟು ಕಟ್ಟದು ಮಲ್ಪುನಂಚಿನ ಗಜಿಪುಗೆ ಆ ಗಾಂಧಾರಿ ಅತ್ತ ಇಲ್ಲೇ ಗಾಂಧಾರಿ ಉಂಟು ಓಕೆ ಲಕ್ಷ್ಮಣ್ ದಾದಾಗೆ ಉಂದೇ ಪೊಣ್ಣು ಇಡೀ ನುರ್ಗ್ಯದ ಸಂತಾನ ನಿರ್ಸಂತಾನ ಮಲ್ತೀನಿ ಮರ ಇತ್ತೆ ಎಂಚೊಪ್ಪು ಜಾಗ್ರತೆ ಮಲ್ಪುಲೆ ಲಕ್ಷ್ಮೀಚಾರ ಜಾಗ್ರತೆ ಮಲ್ಪುಲೆ ಇಲ್ಲಡ ಪೂರ ನುರ್ಗ್ಯನೆಗೆ ಎಂಚ ನುರ್ಗ್ಯದ ಮರ ತವಸ್ತೇನೆ ಬೆಳಗ್ಗೆ ಇದೆ ಗಾರಿಗೆ ಭವ್ಯಶ್ರೀ ಕುಕ್ಕು ಜ್ಯೂಸ್ ಹಲ್ವಾ ಹಲ್ವತ್ತು ನಿಕ್ಕ ಹಲ್ವಾ ಬನ್ನಿ ಕೇನು ಸಮ ಭೂಮಿಕಾ ಚೂರ್ಣಕಂಡೆ ಚಟ್ನಿ, ಚೈತ್ರ ಪೆಲೆತಡಿತ ಪಾಯಸ, ದೀಕ್ಷಾ ಪೆಲ್ತಡಿದ ಜ್ಯೂಸ್ ಹೋಯ್ತಾಗೆ ಪೆಲ್ತರಿತ ಜ್ಯೂಸ್ ಪೆಲ್ತರಿ ಬಣ್ಣದಾನೇ ಆಮೇಲೆ ಇಮೇಲೆ ಪುಡವಣು ಅನ್ಬೇಕು ಅಕಸ್ಮಾತ್ ಜಾಯಿಂಟ್ ಸಿತ್ತಿನ ಬಿನ್ನೆ ಬೋಡಿಗೆ ಹೋಯ್ನಿ ಶೋಭಾ ಎಟ್ಟಿ ಉಡಿದ ಚಟ್ನಿ ಎಟ್ಟಿ ಪುಡಿದ ಇಂಟ್ರೆಸ್ಟ್ ಮನ್ಪುಜಿ ಗಟ್ಟಿ ಬನ್ಲೆ ಎಟ್ಟಿ ಉಡಿದ ಭಾರಿ ಬಂಗದ ಮಾತ್ರ ಅತ್ತಿ ಐಕ ತೂದಿಂಡು ಅವೇನು ಮಾಡಲಿಂಗ್ ಮಂತ್ ಪನ್ಪೇನಿ ಪುದರಿಂಜ ಬನ್ನಿರ್ರಿ ಶೋಭಾ ಎಂಜ ಗಂಡನ್ ಆಯ್ತು ಬಾರ್ ಶಾಟ್ನೆ ಶೋಭಾ ಪುದರ್ ಬನ್ಲೆ ಓ ಏಟ್ ಬಾರ್ ಶಾಟ್ ಎಟ್ಟಿ ಮನ ಏನು ಫ್ರೈ ಮನ್ಪಿರದ ನಕ್ಕೆ ಆತನ ಅವು ಪನ್ನಡು ಮಾರ್ರೆ ಆ ನಮ್ಮನೆ ಇಂಗ್ಲಿಷ್ ಏಟ್ ಬಾರ್ ಶಾಟ್ ಹೆಂಗ್ ಕೊರ ಏರ್ಪೋರ್ಟ್ ಹೋಯ್ ಬನ್ಲ ಕಾಣು ಮಾರ್ರೆ ಚಟ್ನಿ ಅವು ಹತ್ತೆಂಗ್ಲೆಗೆ ಅಮ್ಮ ಹಿಡಬಲೆ ಸೇಮೆ ದಡ್ಡೆ ನಮ ತಿಂತ ಅರಿ ಕಡೆಯದು ಐಟು ಒಂಜಿ ಒತ್ತುದ ಒಂದೊಂದು ಕಡ್ಡೆ ಅಂದು ಬಂತೇವು ಐಕ ಸೇಮ ದಡ್ಡೆ ಅಂದು ಬನೊಂದ ಒತ್ತುನೆಕ್ಕ ಬುದರ್ ಬನ್ನಿಯ ಒತ್ತುನೆಕ್ಕ ಬುದರ್ ಬನ್ನು ಸೇಮೆ ದಡ್ಡೆ ಸೇಮೆ ದಡ್ಡೆ ಎಂಚ ಅನ್ಪುನ್ ಒಯ್ತು ಮಾತಾ ಮನ್ಪೇರು ಸೇಮೆ ದಡ್ಡೆ ಸೇಮೆದ ಮನೆ ಒಯ್ತು ಮಾತಾ ಅನ್ಪೇರು ಅರಿಟ್ ಮಾತ್ರ ಅರಿಟ್ ಸೇಮೆ ದಡ್ಡೆ ಮನ್ಪುನ ಕುಲಿಯರ್ ಮಾತಾಡೋರ್ ಕೈ ತೆರ್ಪುಲೆ ಅರಿಟ್ ಮಾತ್ರ ಆಪಿನಿ
ರಾಮದೇವ ಮೂಲೊಂಜಿ ಸೇಮದಡ್ಡೆ ವೈದ್ಯನು ನಂಗೆ ಕೇನದ ಖಂಡದ ಸೇಮೆದಡ್ಡೆಗೆ ವಾನಮ್ನದ ಖಂಡ ಕಂತಿನಾರು ಕೇನದ ಖಂಡಿಡ ವೆಂಚ ಸೇಮೆದಡ್ಡೆ ಮನ್ಪುನು ಸವಿತಾ ಹರೀಶರೇ ಮೆರೆಗ್ಲ ಗೊತ್ತುಂಡಲ್ಲ ಯಾರು ಸೀರೆದಾರ್ಲ ಪಂಡರು ಗೊತ್ತುಂಡತೆ ಕೇನದ ಗಂಡದ ಅಲ್ಲ ಮೆರೆಗ್ಲ ಒಂದು ಫಸ್ಟ್ಗೆ ಅವು ಏನದ ಕಂಡಪ್ಪುಣತೆ ಅವು ಎಂಚಿನ ತಾರಲ್ ತಪ್ಪುಪ್ಪುಣತೆ ಐಡ್ ಬೈ ಕೇನದ ಕಂಡೆ ಬಂಡ ಎಂಚವು ಕಂಡ ಪಂಡ ಬಟರ್ ಲೆಕ್ಕೆಪ್ಪುಂಡು ಅತ್ ಸಾರಿ ಚೂರ್ಣ ಗಂಡಲ ಕೊಪ್ಪು ಸೂರಂದ ಲೆಕ್ಕೆಪ್ಪುಂಡು ಎಲ್ಲೆಲ್ಲಿ ಎಪ್ಪುಂಡು ಅತ್ ಮಲ್ಲೆ ಪೂಜೆ ಅಂಡ ಸೊ ಅವು ಬೇಯ್ಪೋಡು ನಮ್ಮ ನೆಟ್ ತಾರಲ್ ತಪ್ಪುಡು ಒಂಜಿ ಗಂಟೆ ಬೇಯ್ಪೋಡು ಅದಕ್ಕೆ ಅವು ಆಯ್ತಾ ಮಿತ್ತದ ಪುರ ಗೆತ್ತದು ಪೊಡಿ ಮಾಡ್ಪೋಡು ಮಿಕ್ಸಿಡ್ ಒಂದೆಟ್ಟು ಪಂಡ ಮಿಕ್ಸಿಡ್ ಅದಕ್ಕ ಬಲಂತರಿ ಪಾರ್ದು ಕಡೆದು ಪುಂಡಿ ಮಾಡ್ಪೋಡು ಅಂಚ ಅಪಗಾಂಡ ನಿಕ್ಲೆಗೆ ನನ್ನ ಗೇನದ ಗಂಡೆ ಅಂದತ್ತ ನಿಕ್ಲೆಗೆ ಹೋಗಲು ಬಾರದು ಮನ್ಪೋಲಿ ಒಟ್ಟಿಗೆ ಬಲಂತರಿ ಬೋಡು ಸಂಜೆ ನಿಕ್ಲೆಗೆ ಒಂದು ಔಟಿತ್ತು ಒಂದ್ಸಾರಿ ಯಾರಿಗೆ ಜೋರ ತಾಟಿ ಪಟ್ಟಲೆ ತೊಲೆ ವಿಶೇಷವಾದ ನಮ್ಮ ತುಳುನಾಡು ಲಕ್ಷ್ಮೀಶ್ವರ ಒಂದು ನಂಕಲ ಗೊತ್ತುಚ್ಚಿ ನಿಜವಾದ ಪನೋಡನ ನಂಕಲ ಗೊತ್ತುಚ್ಚಿ ಆಂಡ ಪ್ರಯತ್ನ ಮಲ್ತನದಾದಪ್ಪ ಅಣ್ಣ ನಮ್ಮ ವೆಸ್ಟರ್ನ್ ಕಾಲೋಡುಲ್ಲ ಇಲ್ಲಡ ಕಾಂಡೆ ಲೆಕ್ಕದಕ್ಕನೆ ಬರ್ಗರ್ ಪಿಜ್ಜಾ ತಿನ್ಪಿನಕಲು ಆಂಡ ತುಳುನಾಡದ ಸಂಸ್ಕೃತಿಲ ಅವು ಏತೋ ತಿಂಡಿಲುಂಡು ಆಂಡ ಅವು ಬರ್ಪಿನಿ ಆಟಿದ ದಿನತಾನಿ ಮಾತ್ರ ದಾಗಿ ದಿನ ಇಂಚ ಬರ್ರ ಅಪುಜ ಆಪುಜೆ ದಿನಕ್ಕೆ ಕೆಂಡು ಓಕೆ ಸರಿ ಅಮ್ಮ ಥ್ಯಾಂಕ್ ಯು ಇದು ನೇತ ಸುರುತ ರಡ್ಡನೆ ಬೊಕ್ಕ ವಿಶೇಷವಾದ ಚಿತ್ತಿನ ಬಹುಮಾನ ಏರೆಗೆ ಬೋತುನ ಪನ್ಪುನ ಚಿತ್ತಿನ ಒಂಜಿ ಪುದರ್ ಲಿಪ್ಪುನ ಚಿತ್ತಿನ ಹೊರತು ನಮ್ಮ ಸುರುಕು ವಿಶೇಷ ಬಹುಮಾನದ ಸುರುಮನ್ಪುಗ ವಿಶೇಷ ಬಹುಮಾನದ ಸುರುಮನ್ಪುಗ ಕಂತಿನ ಚಿತ್ತಿನ ನಿಖಲ ಭಾಷಣ ಎಂಚಿನುಂಡ ಆ ಭಾಷಣಡ್ ನಿಲಿಕ್ಕ ತೆನಸುಲು ಏದ್ರ ಇತ್ತಂಡ ಅಕ್ಲೆ ಒಂಜಿ ಪ್ರೈಸ್ ಈ ಸರ್ತಿ ಒರ್ಮನೆ ವರ್ಷಕ್ಕೆ ನಂಗೆ ನಿಲಿಕ್ಕ ಕಂತೆ ಕೊಡ್ತೀನಿ ಚೂರ್ಣ ಕಂಡೆದ ಚಟ್ನಿದಾರೆ ದಯಾನಂದ ಕುಲಾಲ್ ಮೂಡು ಮನೆ ಚೂರ್ಣ ಕಂಡೆ ಚಟ್ನಿ ಅವು ಇಡೀ ನಿಲಿಕ್ಕ ಇತ್ತು ಮಾತಿರೋದಿಲ್ಲ ಜಾಸ್ತಿ ಕಂತ ಕೊಡ್ತಿನಾರೆ ದಯಾನಂದ ಕುಲಾಲ್ ಅರ್ನ ಮಗಳು ಆರು ದಯಾನಂದ ಕುಲಾಲ್ ಹತ್ತು ಅವರೇ ನಿಘಂಟು ಗೊತ್ತು ನಂದು ಏತ್ ಜನ ತಟ್ಟನೆ ಅಂದತೆ ಇರಬಹುದರೆ ಭೂಮಿಕಾ ದಯಾನಂದ ಕುಲಾಲ್ ಮೇರ್ನ ಬದಲು ಭೂಮಿಕಾ ಅನ್ನ ಮಗಳು ದೇತನೊಂದು ಲೇರೆ ಇತ ಒಗಟ್ಟನ ಇನಾಮು ಏರೆಗುಂದು ಬಂದಾಗ ನಮ್ಮ ತೀರ್ಪುಗಾರ ನಕುಲು ಎಂಜೋಗಿ ಎನ್ನಾಗ ಅಕುಲು ಸುಮಾರು ಜನತ ಲೇಸನ್ನು ಸುಧಾರಕ್ಕೆ ಮಂದಿನ ಅಕುಲು ಬಂಡ ಐಡಿಯಲ್ ಕ್ಯಾರೆಕ್ಟರ್ಸ್ ನಮ್ಮ ರಾಜೇಶ್ ಅನ್ನ ಆದಪ್ಪು ಬೊಕ ಸುನೀಲ್ ಕುಮಾರ್ ಆದಪ್ಪು ಸುನೀಲ್ ಅನ್ನ ಆದಪ್ಪು ಮಕ್ಕಳು ಎರಡು ಜನಲ ಎಡ್ಡ ಆಗ್ಲಿಕ್ಕೆ ಸಭೆ ಸುಧಾರ್ತದೆ ಲೇಸನ್ನು ಸುಧಾರ್ತದೆ ಗೊತ್ತಿತ್ತಿನಕು ಬಂಡ ತೆನಸದ ವಿಚಾರಡೆ ಅಂಚಾದ ಅಕುಲು ಎರಡು ಜನ ತೀರ್ಪುಗಾರರಾದಿತ್ತಿನ ಅಕುಲು ಇರುವ ಮಾರ್ಕೆಡ್ ಮಾತೇಕಲ ಇರುವಡಿ ಏತು ಕೊಡ್ತೇರು ಬಂದಿತ್ತು ಮನಗ ರೊಡ್ಡನ ಇನಾಮು ವೈಕು ಪೋತುನು ಕೆನಗ ಪೆಲ ತರಿತ ಕಬಾಬ್ ಉಂದಿಯರು ಬಂಡಾರು ಅಕ್ಲೆ ಗೋರ ಜೋರ್ ತಾಟಿ ಕೊಡ್ಲೆ ತಪ್ಪುತ್ತಾರ ಪೆಲ ತರಿತ ಪಾಯಸ ಚಂಚಲ ಮೇರೆ ಇರುವಾಡು 14 ಮಾರ್ಕಡೆ ತೊಂದರೆ ಪೆಲ ತರಿತ ಪಾಯಸ ಮಂತ ಕೊಡ್ತೇರೆ ಅರೆಗೊಂಜಿ ಇಲ್ಲ ಡೋರಿದನ ಅರ್ಧ ಲೋಟೆ ಜರ್ಜುಗಾತು ಖುಷಿ ಆದ ಕೊರೋಡನ್ನ ಅರ್ಧ ಲೋಟೆ ಬರೋಡು ಬೆಲ್ತರ್ತ ಪಾಯಸ ಬೆಲಗಾಯಿ ದಕ್ಕಿನಿ ಬೆಲ್ತಾರ ದೀತೀನಿ ಹೋಗಲ್ ಬೆಲತರಿ ಪಾಯಸ ನನ್ನ ಸುರೂತ ಇನಾಮು ಒಯ್ಕುಬೋದುನಿಗೆ ಅನ್ನಗ ಅವಳ ಈ ಸರ್ತಿ ಪೋತಿನಿ ಪೆಲತರಿತ ಸೈಡಿಗೆ ಆ ಪೆಲತರಿತ ಅರೆಗೊಂಜಿ ಕಬಾಬು ಬರ್ಲಿ ತಾಯಿ ಉಪದ್ರ ಕೊಡ್ಪಾರ ದೇವರೇ ಪೆಲತರಿತ ಉಂಡೆ ಅರೆಗೆ ಇರುವಡು 17 ಮಾರ್ಕ್ ತಿಕ್ಕಿರ್ನ ಮೀನಾಕ್ಷಿ ಪದವಿನಂಗಡಿ ಶೇಖರನ್ನೇ ದೇವರೇ ಶೇಖು ಐ ಲವ್ ಯು ಕಡೆಯನೇಕು ಸಾರ್ಥ ಇರುವೆರ್ಲ ಈಚೆ ಐಕ್ಯ ಪನ್ಪಿನಿ ಪೊಣ್ಣುಲಗಳ ಆನಾತಲ ಸಮಾನತೆ ಬೋಡು ರಾತ್ರಿ ಬರಿತಾರನ ಕೈ ತುಲ್ಲೆ ದಡ್ಡು ಕಟ್ಟಬೋತು ಸುರುತ ಇನಾಮು ನಮ್ಮ ಟೈಗರ್ ಕ್ಯಾಂಪದ ರಾಜವನ್ನೇ ನೀವು ಇನಾಮನು ಬಡವಾಡ ಮತ್ತೊಂದಿಲ್ಲೇರಿ ಮೊದಲ 3 ಜನಕ್ಲ ಜೋರದ ತಾಟಿ ಕೊಡ್ಕ ದಯಾನಂದ್ ಕುಲಾಲ್ ಮೇರೆಗೆ ಚಂಚಲ ಬಗ ಸುರುತ ಇನಾಮಿಗೆ ದಿನ ಮೀನಾಕ್ಷಿ ಪದವಿನಂಗಡಿ ಮಕ್ಕಳಿಗೆ ಅವರ ಜೋರದ ತಾಟಿ ಮುಪ್ಪತ್ತ ಏನಮ್ಮ ತೆನಸುಲೇನೆ ಕಂತ ಕೊರ್ಮನ್ ಚುತ್ತಿನ ಮುಗಿಲು ಬರ್ಪಿ ವರ್ಷಲ ಖಂಡಿತವಾದ್ಲ ನೇರ್ದು ಜಾಸ್ತಿ ನಿಖಿಲು ಕಂತದ ಕೋರಡು 10 ವರ್ಷ ಬರ್ಪಿ ವರ್ಷ ಅವೊಂದುಂಡು 10 ವರ್ಷನೇ
ಶ್ರೀಮಂತರಾಜಗುಳಿಗರ ಆಶೀರ್ವಾದ ನಮ್ಮ ಖಂಡಿತ ಮೊದಲ ಜಾತೆ ನಮ್ಮ ಧರ್ಮದರ್ಶಿಲನ ಕನ ಉಂಡು ಆ ಕನತ ಪ್ರಕಾರವಾದ ನಮ್ಮ ಮಲ್ಪೆರವಿಲ್ಲ ಐಕೆ ನಿಖಲ ಸಹಕಾರ ಬೋರ್ಡು ಸೊಲ್ಮೇಲು ಇರುವರ ಮುಟ ಬತ್ತದಿ ಆಟಿದ ದಯಮಲ್ತದಿ ಈತನಟ ಕಾರ್ಯಕ್ರಮ ಅಂತೂತರ ಅಕೇರಿಗೆ ದೇವರನ ಸ್ಮರಣದ ಒಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿ ಪಾಡೊಂದಿಲ್ಲ ಆಯ್ತು ಒಟ್ಟಿಗೆ ನಮಕ್ ಪರೋಕ್ಷವಾದ ಏರ್ಪೂರ್ವ ಸಹಕಾರ ಮಂದಿರ ಆಗ್ಲಿಲ್ಲ ಈ ವೇದಿಕೆ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಭಕ್ತಿಗೀತೆ ಒಟ್ಟಿಗೆ ಅಜನೆ ಒಂಜಿ ವಿಶೇಷವಾದ ಚಿತ್ತಿನ ವ್ಯಕ್ತಿ ನಮ್ಮ ಒಟ್ಟುಗುಲ್ಲೇರಿ ನಮ್ಮ ಕ್ಷೇತ್ರದ ಉಜಾತೆ ಕಾರ್ಯಕ್ರಮಗಳಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದು ಬತ್ತಿನಾರೆ ಕೊರಳಿ ಮರಣಿ ನಡೆತಿನ ಚಿತ್ತಿನ ಮಹಾ ಕುಂಭಾಭಿಷೇಕದ ಪುರ್ತುಗು ನಮ್ಮ ಇಂಚಿನ ಪುದ ಕಾಣಿಕೆಯನ್ನು ಮಲ್ತಾನ ಆ ಪುದ ಕಾಣಿಕೆಗಳು ಒಂದು ಮಲ್ಲ ಸಹಕಾರ ಮಲ್ಲ ಸಹಕಾರ ಕೊರನ ಚಿತ್ತಿನ ಟೈಗರ್ ಕ್ಯಾಂಪದ ಟೈಗರ್ ಕ್ಯಾಂಪದ ರಾಜಣ್ಣಗ ನಿಜವಾದ ರಾಜಹೊಂದೆ ಫೇಮಸ್ ಅವ್ರನ್ನ ಪುದರೆ ದೇವರಾಜು ಜಪ್ಪು ಮಾಡಿದೆ ಸೊ ದೇವರಾಜು ಜಪ್ಪು ರಾಜಹೊಂದೆ ನಮ್ಮ ಒಟ್ಟುಗುಲೇರೆ ಸೊ ಅವರಿಗೆ ಈ ಪುರ್ತುದ ಒಂಜಿ ಮಾನಾದಿಗೆ ಈ ಪುರ್ತುಡು ಸಂದಾಯಿತ ಮಾಡ್ತೋದಿಲ್ಲ ಆಟಿದ ಒಂಜಿ ದಿನತ ಈಲೇಸಿಗಾರ್ ಬತ್ತಿನಿಗೆ ಸಮೇಲು ರಜನ ಆಯ್ತು ಒಟ್ಟಿಗೆ ಏಕಾಡ್ದಿಂಚಿ ಬಾರಿ ಸಂಕ್ಷಿಪ್ತವಾದ ಮನಸ್ಸು ಮುಟ್ಟುದು ನಂಕ ಮಾತೆರಗಳ ನಿರೂಪಣ ಪ್ರಕಾರ ಇಂಪು ಕೊಡ್ತಿನಾರು ಬೇತೆ ಇರ್ಲತ್ತು ಗರುಡ ಖ್ಯಾತಿಯ ನಮ್ಮ ಕುಡ್ಲದ ಗರುಡ ಖ್ಯಾತಿಯ ವಿಜಯ ಲಕ್ಷ್ಮೀ ಸುವರ್ಣ ಅರೆಗೆ ನಮ್ಮ ಧರ್ಮದರ್ಶಿಲು ಶಾಲು ಬದ್ಧತದ ಸ್ಮರಣಿಗೆಯನ್ನು ಬರೆದು ಗೌರವ ಸಂದಾಯಿತ ಮಲ್ತೊಂಡು ಭ್ರಷ್ಟಂ ಪ್ರತಿ ಆಪಿನಂಚಿನ ಈ ಲೇಸದು ಸುರುಟು ಬತ್ತದು ಜನಕಲ ಫಲ ಪಂದದು ಆ ಸಭಾ ಕಾರ್ಯಕ್ರಮ ಭಾರಿ ಪೊರ್ಲ ಗಂಟೆ ದರಿಗಿದ್ದನ್ನು ಮುಗಿತಲದ ಚುಕ್ಕಿ ಗೊರ್ಪಾಯರು ಸುರು ಮಲ್ತದು ಅಂಜನ ವಿಜಯ ಲಕ್ಷ್ಮೀ ಸುವರ್ಣ ಅರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದೊಟ್ಟಿಗೆ ಈಗೆಲ್ಲ ತಂಡದ ಮಾತ ಗಾಯಕಿಯರ್ಲ ಭಜನದ ಪನ್ನಗ ಭಕ್ತಿಗೀತೆಗೆ ಸ್ವರ ಒಂದೆಲ್ಲರು ದಯಮಲ್ತದ ಏರ್ಲ ಪೋರ್ಚಿ ಕೈಟ್ ಪೂರ ಎಂಚಿನ ಸುತ್ತಲೆಲ್ಲ ನಾ ಮಟ್ಟೆ ಡಿಜಿನ ಬರಿಟಾಚಾರ್ಯದ ಕೈತಾಟಿದ ಒಟ್ಟಿಗೆ ಆ ಭಜನೆಯನ್ನು ಪನ್ನದ ಕಾರ್ಯಕ್ರಮವನ್ನು ಮುಗಿಪುಗ ಹೆಂಗಲ್ಲ ಅರ್ಜುನ ಹಿನಿತ ಈ ಒಂಜಿ ಕಾರ್ಯಕ್ರಮನ ಸೀದಾ ಪ್ರಸಾರ ಮಾಡ್ತೀನಿ ಚುಕ್ಕಿನ ನಮ್ಮ ಮೀಡಿಯಾ ಆಕ್ಲೆಗ್ಲ ವಿಶೇಷವಾದ ಸೊಲ್ಮಿನ ಸಂದಾಯಿತ ಮಾಡ್ತೊಂದಿಲ್ಲ ಈ ಪೊರ್ತುಗು ನಮ್ಮ ಸ್ವರನ ಪೊರ್ಲುಡು ಸ್ವರಲಕ್ಕಾಯಿನ ಚುತ್ತಿನಾರೆ ನಮ್ಮ ಬಾರಿ ಪೊರ್ಲಗಂಟದ ಸೊರಲಕ್ಕಾಯಿನಾರು ನಮ್ಮ ಜಯಂತ್ ಅಣ್ಣೆ ಯಾನ್ ಎಕಡೆ ದಿಂಜಿ ಬಂತೆ ಸೌಂಡ್ ಇಂಜಿನಿಯರ್ ಇತ್ತಿನಕಲಿರದ ಹತ್ರ ಎಂಗಲು ಕಲಾವಿದರಪ್ಪನ ಎಂಗಲ್ನ ಪಾಲ್ದ ಸ್ಪೈನಲ್ ಕಾರ್ಡ್ ಹಾಕಲು ಸೊ ಅರೆಗ ಇನ್ನಿತ ಲೇಸರು ಭಾರಿ ಕೈ ಚಾತರ್ ಇರ್ತದೆ ಪದ ಒಡಕು ಮಲ್ಪನಂಚಿನ ಪಾತ್ರ ಸ್ಪಷ್ಟತೆ ನಿಗಲ ಮನಸ್ಸು ಮುಟ್ಟು ನಂಚಿನ ಗಜ್ಜನ ಮಲ್ದೇರೆ ಜಯಂತ್ ಅಣ್ಣಗ ಸೊಲ್ಮೇಲೆ ಸಂದಾಯ್ತ ಮಲ್ತನೊಟ್ಟಿಗೆ ఒక ಲೈಟಿಂಗ್ ಸಿಸ್ಟಮ್ ಜೊತೆ ಆತೀನಿ ಲಕ್ಷ್ಮೀಶ್ವರ ಬಂದಿಲ್ಲ ಒಂಜಿ ವಿಶೇಷ ಲೆಪ್ಪು ನಿಗ್ಲಿಗೆ ನಮ್ಮ ಕೋರೊಂದಿಲ್ಲ ದಾದಕ್ಕೆ ಎನ್ನಗ ನಮ್ಮ ಶ್ರೀಮಂತ ರಾಜಗುಲಿನ ಕೋಲ ನಮ್ಮ ಪ್ರತಿ ಸಂಕ್ರಾಂತಿ ದಾನಿ ತಗೊಂಡುಪ್ಪುವ ಅವು ಮಧ್ಯಾಹ್ನ 11:30 ಗಂಟೆ ಬೊಕ್ಕ ಸುರುವಾಪನ ಚಿತ್ತಿನ ಕೋಲ ನಮ್ಮ ತಗೊಂಡುಪ್ಪುವ ಅಂಡ ಈ ಸರ್ತಿ ಒಂಜಿ ವಿಶೇಷమైన ಚಿತ್ತಿನ ಕೋಲ ನಡಪೆರಗೊಂಡು ಅವು ಆಗಸ್ಟ್ 23 ಅಮಾವಾಸ್ಯದ ಒಂಜಿ ಕೋಲ ನಡಪೆರ ಉಂಡು ನಡಪುನಿ ರಾತ್ರ 11 ಗಂಟೆದ ಹೊರ್ತುಗು ಐಕೆ ನಿಕುಲು ಮಾತೆರ್ಲ ಬಲಡು ಆ ಕೋಲಡೆ ಪಾಲ್ ದೆತನೋಡು ಶ್ರೀಮಂತ ರಾಜಗುರಿಗನ ಪ್ರಸಾದನ ದೆತನೋಡು ನಡುವೆ ನಿಕಲ್ಡ ಧರ್ಮದರ್ಶಿಲಿನ ನಮ್ಮ ಇಡೀ ಕ್ಷೇತ್ರದ ಪರವಾದ ನಿಕಲ್ಡ ಭಿನ್ನೈತೊಂದಿಲ್ಲ ಆಗಸ್ಟ್ 23 ರಾತ್ರ ಅಮಾವಾಸ್ಯದ ಕೋಲ ನಡಪೆರ ಉಂಡು ನಿಕುಲು ಮಾತೆರ್ಲ ಪಾಲು ಪಡೆಯೋಡು ಲೈಟಿಂಗ್ ದ ಸಹಕಾರ ಮಲ್ದಿನ ನಮ್ಮ ಚೇತನ್ ಬಂದಲ್ಲ ಬೆರೆಗ್ಲ ಸೊಲ್ಮೇಲೆ ಸಂದಾಯಿತ ಮಲ್ದೊಂದು ಅಕೇರಿದ ಪದತೊಟ್ಟಿಗೆ ಎಂಗಲ ಕಾರ್ಯಕ್ರಮ ಮುಗಿಯುತ್ತುವ ಐದೊಕ್ಕ ರಾಷ್ಟ್ರಗೀತೆ ಬನೊಂದು ಭಾರಿ ಪೊರ್ಲ ಗಂಟದ ಆಟಿಡು ಒಂಜಿ ದಿನ ಕಾಂಡೇರ್ದು ಪತಿನ ಬಯ್ಯಂ ಆಜು ಗಂಟೆ ಮುಟ್ಟ ನಿರ್ವಿಘ್ನವಾದ ನಿಕಲ್ನ ಸಹಕಾರದೊಟ್ಟಿಗೆ ಭಾರಿ ಪೊರ್ಲ ಗಂಟದ ರೀತಿ ಮುಗಿದು ಬರ್ತದೆ ದಯಮಲ್ತದ ಏರ್ಲ ಪೋರ್ಚಿ ದೇವರ ಒಂಜಿ ಭಕ್ತಿ ಸುಗಿಪ್ಪು ದಯಮಲ್ತದ ಮಾತ 4 ಕಲಾವಿದರ್ಲ ಮಿತ್ತ ಮಾರ್ಗೆಲ್ ಬರಡು ಪ್ರಶಾಂತ್ ಕಂಕನಾಡಿ ಮಹಿಮಾ ಭಂಡಾರಿ ಶ್ರೀಜಾಲ್ ಪೂಜಾರಿ ಐತೊಟ್ಟಿಗೆ ರಾಮ್ ಯಾನೆ ಕಡೆ ಬಂದಾಗ
ಸಕಲ ಬರ್ಪಿನಂಚಿನ ಸೀಗ ಸಂಕಟವಾಡು ಸಂಕಷ್ಟ ಆವಡು ದೂರ ಆವಡಂದಾಂಡ ನಮ್ಮ ದೇವರನ್ನ ಸ್ಮರಣೆ ಮನ್ಪೊಡ್ಗೆ ಅಂಚ ಅದು ಪನಗ ಎಂಗಲ 4 ಕಲಾವಿದೆಯರ್ಲ ಆ ಪದ ಪನ್ನಗ ನಿಗಳು ಮಾತಿರ್ಲ ಸೊರಾಲೆ ಐತು ಒಟ್ಟಿಗೆ ರಡ್ಡು ಕೈನು ಗೋಡೆ ಅದು ಮಾತಿರ್ಲ ಜೋರು ತಾಟಿ ಇತ್ತೆತ್ತು ಶುರು ಮಲ್ಪ ಹಿಡಿದು ಪಕ್ಕ ನಂಗೆ ಅಮಸರ ಜಾಸ್ತಿ ಅತೆ ದಾನಡು ಮಲ್ಲ ದಾನವು ನಿಧಾನ ಹಲೋ ಛೇ ಹರಿ മനോജവം മാരുതതുല്യവേദം ജിതേന്ദ്രിയം ബുദ്ധിമതാ വരിഷ്ഠം വാദാത്മജം വാനരയൂഥമുഖ്യം ശ്രീരാമദൂതം ശിരസാ നമാമി ബുദ്ധിർബലം യശോധൈര്യം ನಿರ್ಭಯತ್ವಮರೋಗತ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮತ್ ಸ್ಮರಣ ಭವೇತ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ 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 ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಫಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ನೀನು ಮಾಡುಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಫಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ನಮ್ಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ. ಜೋರ್ ಬರೋದು ಕಾಟಿ. ಜೈ ಹನುಮಾನ್ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ನಿರ್ಭಯತ್ವಾರೋಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪದ್ಮತ್ವ ಹರಿ ಸ್ಮರಣೆ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ನಿರ್ಭಯತ್ವಾರೋಗ್ಯ ಕರುಣಿಸು ಪದ್ಮತ್ವ ಹರಿ ಸ್ಮರಣೆ ಕರುಣಿಸು ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಬಲಧಾಮ ಹನುಮಂತ ನಮ್ಮ ರಕ್ಷಿಸೋ ನಮ್ಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯು ಒಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯು ಒಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ದಾಸಾಖ್ಯ ಶಮಸುತ ಮಾರುತಿ ಹನುಮ ಹನುಮಂತ ಗುರುವಂತ ಮಾರುತಿರಾಯ ಹನುಮಂತ ದಾಸ
ಅಕ್ಷರ ಜೈ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಚೌಡಭದ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತ ಬಲ ತುಳಿತ ಬಲಧಾಮ ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಾಮ ಭೀತರನು ನಿಂದರಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಚೌಡಭದ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಭಕ್ತ ಬಲ ತುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ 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 ಚೌಡಭದ್ರ ಹನುಮಾನ್ ಕಿ ಜೈ ಪವನಪುತ್ರ ಹನುಮಾನ್ ಕಿ ಪವನಪುತ್ರ ಹನುಮಾನ್ ಕಿ ಬೋಲೋ ಭಾರತ್ ಮಾತಾ ಕಿ ಆಯ್ತು. ಒಟ್ಟಿಗೆ ಮಾತಿರಲಗುತ್ತಂತೋಡು ನಮ್ಮ ರಾಷ್ಟ್ರ ಗೀತದೊಟ್ಟಿಗೆ ನಮ್ಮ ಇನಿತ ಲೇಸನ್ನು ಮುಗಿತಲು ಮತ್ತೊಂದಿಲ್ಲ ಮಾತಿರಲ್ಲ. जनगणमनाधिनायक जय हे भारत भाग्य विधाता पंजाब सिंधु गुजरात मराठा द्राविड उत्कल बंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभाशिष मागे गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಜೊತೆ ಒಟ್ಟಿಗೆ ಈ ಕಾರ್ಯಕ್ರಮ ಮುಗಿತಲ್ಲ ಮತ್ತೊಂದಿಲ್ಲ ಸಲ್ವೆಲು.